ವಿಘ್ನ ವ್ಯಾಳ ಕುಲಾಭಿಮಾನ ಗರುಡ ವಿಘ್ನೇ ಪಂಚಾನನ. ಆರತಿ ಎತ್ತಿರೆ ಗಜಮುಖದ ಬಗೆ ಗಣಪಗೆ ಕರದೋಳು ಪರಶು ಪಾಶಾಂಕುಶಧಾರಗೆ ಹರುಜದಿ ಭಕ್ತರ ಪುರಿಮವಾಗಿ ಉರಗ ಭೂಷಣನ ಕುಮಾರ ಗಜವದನ ಚರಣ ಕಮಲಗೆ ಆರತಿ ಎತ್ತಿರೆ ಆರತಿ ಎತ್ತಿರೆ ಗಜಮುಖದವಗೆ ಗಣಪಗೆ. ಜನರೆಲ್ಲ ಗುಣಯುಗನ ಮೂರ್ತಿ ಮನವೂರ ಗಣನಾಥನ ದೇವರ ದೇವ ಕೃಪಾಗರನಾಯ ಆ ದೇವರು ದೇವ ಕೃಪಾಕರ. ದೇವರ ದೇವ ಕೃಪಾಕರನ ಪಾವನ ಚರಿತ ಪುಣ್ಯೋದಯ ಭಾವಜ ವಿಷಯ ತಿರುಗರನ ಭಾವಜ ವಿಷಯ ತಿರುಗದನ ಸುರಮುನಿ ನಮಿತ ಸರ್ವೇಶ್ವರನಾಯ ಪಾದವ ನೆನೆವೆ, ನಾನಿಲ್ಲ ಪಾದವ ನೆನೆವೆ. ಗಜಮುಖ ನಾನಿಲ್ಲ ಪಾದವ ನೆನೆವೆ, ನಾನಿಲ್ಲ ಪಾದವ ನೆನೆವೆ. ನಿಜವಾಗಿ ಕರುಣಿಸೋ ವರಗಳ ಪ್ರಭುವೇ, ನಿಜವಾಗಿ ಕರುಣಿಸೋ ವರಗಳ ಪ್ರಭುವೇ, ವರಗಳ ಪ್ರಭುವೇ. ಗಜಮುಖ ನಾನಿಲ್ಲ ಪಾದವ ನೆನೆವೆ, ನಿಜವಾಗಿ ಕರುಣಿಸೋ ವರಗಳ ಪ್ರಭುವೇ. ಮೋದಿಗ ವಾಹನ ಮೋದಗ. ವಾಹನ ಮೋದಗ ಪಾಶಾಂಕುಶಕರ ಕಮಲ ಪ್ರದತ್ತ, ಮೂಷಿಕ ವಾಹನ ಮೋದಕ ಪಾಶಾಂಕುಶಕರ ಕಮಲ ಪ್ರದತ್ತ, ಶ್ಯಾಮಲಾವರ್ಣ ವಿಳಂಬಿತ ಸೂತ್ರ. ಶ್ಯಾಮಲಾವರ್ಣ ವಿಳಂಬಿತ ಸೂತ್ರ, ವಾಮನಾರೂಪ ಮಹೇಶ್ವರ ಪುತ್ರ. ಶ್ಯಾಮಲವರ್ಣ ವಿಳಂಬಿತ ಸೂತ್ರ, ಭವನ ರೂಪ ಮಹೇಶ್ವರ ಪುತ್ರ. ಗಜಮುಖ ನಾನಿಲ್ಲ ಪಾದವ ನೆನೆವೆ, ನಿಜವಾಗಿ ಕರುಣಿಸೋ ವರಗಳ ಪ್ರಭುವೇ. ಬುದ್ಧಿ ಪ್ರದಾಯಕ ಪುಸ್ತಕ ಹಾರಿ. ಓ ಓ ಓ ಓ. ಬುದ್ಧಿ ಪ್ರದಾಯಕ ಪುಸ್ತಕ ಹಾರಿ. ಪ್ರದಾಯಕ ಪುಸ್ತಕ ಹಾರಿ ಸಿದ್ಧಿ ವಿನಾಯಕ ಪಾದ ನಮಸ್ತೆ. ಬುದ್ಧಿ ಪ್ರದಾಯಕ ಪುಸ್ತಕಧಾರಿ ಸಿದ್ಧಿ ವಿನಾಯಕ ಪಾದ ನಮಸ್ತೆ. ಗಜಮುಖದ ನಿನ್ನ ಪಾದವ ನೆನೆವೆ ನಿಜವಾಗಿ ಕರುಣಿಸೋ ವರಗಳ ಪ್ರಭುವೇ. ದಿಂದಲ ದಿಂದಲ ದಿಂದನ ದೆಯ್ಯತ ದೊಂಬಲ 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 ದೆಯ್ಯತ ದೊಂಬಲ ದೆಯ್ಯತ ದಿಂದನ ದೆಯ್ಯತ ದಿಂದಲ ದೆಯ್ಯತ ದೊಂಬಲ ದೆಯ್ಯತ. ಪಾಲಿಸು ಗಜವದನ, ಪಾಲಿಸು ಗಜವದನ, ಸುಗುಣ ವಿಶಾಲದಯ ಸದನ, ಸುಗುಣ ವಿಶಾಲದಯ ಸದನ. ಆ ಆ ಪಾಲಿಸು ಗಜವದನ, ಪಾಲಿಸು ಗಜವದನ, ಸುಗುಣ ವಿಶಾಲ ದಯಾ ಸದನ, ಸುಗುಣ ವಿಶಾಲ ದಯಾ ಸದನ. ಬಾಲೆಗಿರಿಜಯಳ ಬಾಲ ನೆನೆಸಿ, ಬಾಲೆ ಗಿರಿಜಯಳ ಬಾಲ ನೆನೆಸಿರಿ ಪೂಜಾಲ ಜಯ ಎಲ್ಲನೋ. ಪಾಲಿಸು ಗಜವದನ ಸುಗುಣ ವಿಶಾಲದಯ ಸದನ. ಹರೆಯೊಳು ರಂಜಿಸುವ ಹರೆಯೊಳು ರಂಜಿಸುವಾಗ, ಹರೆಯೊಳು ರಂಜಿಸುವಾಗ, ಮದಪುರ ಪುರದೊಳು ನೆಲಸಿರುವ, ಮದಪುರ ಪುರದೊಳು ನೆಲಸಿರುವ ಕರುಣದಿ ನಿಜ ಕಿಂಕರರಿಗೊಲಿದು, ಕರುಣದಿ ನಿಜ ಕಿಂಕರರಿಗೊಲಿದು ಮನದಿರಬಲು ಪಾಲಿಸುತ್ತಿರುವ ವಿನಾಯಕ. ಪಾಲಿಸು ಗಜವದನ, ಪಾಲಿಸು ಗಜವದನ, ಸುಗುಣ ವಿಶಾಲದಯ ಸದನ, ಸುಗುಣ ವಿಶಾಲದಯ ಸದನ. ನಿತ್ತಗಿಡ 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 ನಿನ್ನ ತೈರಿ ಬರಾಜ ನಿಂಬರಾಜ ನಿಂಬರದಿಲ್ಲ. ತೊಂಬಲ ತೊಂಬಲ ತೊಂಬನ ದೆಯ್ಯ ತಾಯ ನಿಂಬನ ನಿಂಬರಾಜ ನಿಂಬನ ದೆಯ್ಯ ತಾಯ. ತೊಂಬನ ದೆಯ್ಯ ತಾಯ ನಿಂಬನ ದೆಯ್ಯ ತಾಯ ನಿಂಬನ ದೆಯ್ಯ ತಾಯ ತೊಂಬನ ದೆಯ್ಯ ತಾಯ. ಒಂದೇ ದೇವರ ದೇವ. ತೋಂ ಜಗದ ದಿನ ತೈ. ದುಂಬು ಸುಗಿಪುವ ಜಂಬು ನೇರಳೆ ಕರ್ಬುನುಲ ಕೊರ್ದು ಅಂಬಿಕಾರದ ಬಾಲೆ ಭಕ್ತಿಗಳ ಅಂಬಿಕಾರದ ಬಾಲೆ ಭಕ್ತಿಗಳ. ಕಂಬ ಬುಡದಲ ಭಕ್ತಿ ದೇವರ ನಂಬಿಕೆಡಿಯಿನಿ ಕೊರುವೆ ಈ ಕಥೆ ಯಕ್ಷಗಾನಡುಲೆ. ಕಲ್ಜಿಗೊದ ಸತ್ಯಕ್ಕೇನುಲೇ ಭೂಮಿಡು, ಕಲ್ಜಿಗೊದ ಸತ್ಯಕ್ಕೇನುಲೇ, ಕಲ್ಜಿಗೊದ ಸತ್ಯಕ್ಕೇನುಲೇ ಭೂಮಿಡು, ಕಲ್ಜಿಗೊದ ಸತ್ಯಕ್ಕೇನುಲೇ. ತುಳುವೆರೆ ಮಣ್ಣಿಡು ಭಾರ್ಗವ ನಾಡಿಡು, ತುಳುವೆರೆ ಮಣ್ಣಿಡು ಭಾರ್ಗವ ನಾಡಿಡು, ಕಲದಿಂದಿ ಸತ್ಯಲು ನಿರೆವುಂಡು ದೈವಲು. ಕಲ್ಜಿಗೊದ ಸತ್ಯಕ್ಕೇನುಲೇ ಭೂಮಿಡು, ಕಲ್ಜಿಗೊದ ಸತ್ಯಕ್ಕೇನುಲೇ. ತಂದಾನಿ ತಾನೋ ತಾನಿ ತಂದಾನೋ, ತಂದಾನಿ ತಾನೋ ತಾನಿ ತಂದಾನೋ, ತಂದಾನಿ ತಾನೋ ತಾನಿ ತಂದಾನೋ. ಕಲ್ಜಿಗೋದ ಸತ್ಯಕ್ಕೇನುಲೇ ಭೂಮಿ, ಕಲ್ಜಿಗೋದ ಸತ್ಯಕ್ಕೇನುಲೇ, ಕಲ್ಜಿಗೋದ ಸತ್ಯಕ್ಕೇನುಲೇ ಭೂಮಿಡು, ಕಲ್ಜಿಗೋದ ಸತ್ಯಕ್ಕೇನುಲೇ. ತುಳುವದೆ ಮೇಟ್ ಮಲ್ಲ ಬುದರದ ಆಶೆ ತುಳುವ ಸೀಮಿಡ ಮಲ್ಲ ಪುದರ್ದ ನಿಲನೆ ಸಿರಿ ಕಟ ಪಾಡಿ ಉಡುನೋ ಅಲಟೋ ಬಾರುವೆ ಕರುಮರಾಯಿದೆ ಅಲೆದ ಸ್ವಾಮಿ ಎನ್ನಿದ. ಅಲಟೋ ಬಾರುವೆ ಧರ್ಮರಾಯಿದೆ ಮಲದ ಸ್ವಾಮಿ ಎನ್ನಿದ. ಸ್ವಾಮಿ ದೇವರಿ ರಕ್ಷಣೆ ಮಲ್ಪಲಿ. ಬ್ರಹ್ಮ ಸೃಷ್ಟಿಡು ಅವ್ಯಾತೋ ಜೀವರಾಶಿಲು ಮಾತಪಟ್ಟು ಬಗ್ಗೆ. ಆ ಜೀವರಾಶಿಲೆಡ್ ಮನುಷ್ಯ ಜನ್ಮ ಪನ್ಪುಣವು ಪ್ರಾಮುಖ್ಯತೆಯನ್ನು ಪಡೆತನಿಗೆ. ಅವ್ಯತೋ ಜನ್ಮದ ಪುಣ್ಯದ ಬಲವಾದ ಮನುಷ್ಯ ಜನ್ಮ ಪನ್ಪುಣವು ತಿಕ್ಕು. ಮಾನವ ಜನ್ಮ ತಿಕ್ಕುಣತ ಬಂದು ವೆತದೆಪ್ಪುಣ ಸರಿಯತ್ತು. ಸಾಧನೆ ಕೀರ್ತಿದ ಮುಖಾಂತರವಾದ ಸಾರ್ಥಕ್ಯ ಪಡೆವಣ್ಣಾಯನ. ಸರಿ. ಮಾನವನ ಧರ್ಮಲ ಅಂದು ಕರ್ಮಲ ಅಂದು. ಪೂರ್ವ ಜನ್ಮದ ಪುಣ್ಯದ ಫಲನೋ ಪಣ್ಪಿಲಕನಿ. ಕಟ್ಪಾಡಿ ಸೀಮೆನ ಆಳು ನಂಚಿನ ಯೋಗ ಭಾಗ್ಯ ಎನ್ನ ಪಾಲುకు ಒದಗದು ಬತ್ತನೆ. ಅಂಚ. ಧರ್ಮರಾಯೇ ಪಣ್ಪುಣಂಚಿನ ಪುದರ್ನು ಅಪ್ಪಾಜಿ ದೀಪುಣಂಚಿನ ಪಡ್ತುಡು ಎನ್ನ ಬಾಲೆ ಧರ್ಮಡೇ ಮೆರೆವೋಡು ಪಣ್ಪುಣಂಚಿನ ಯೋಚನೆ ಪಾಡ್ತಿರೋ. ಧರ್ಮ ತತ್ತದ ಇಡಮುಟ್ಟ ವ್ಯವಹಾರ ದೀನಾಯೇ ಯಾನತ್ತು. ಅಂಚ. ಧರ್ಮದ ಸಾಧಿನ ಪತ್ತೊಂದು. ಸರಿ. ಸತ್ಯದ ಪಾತೆರಟೆ ಸೇರ್ತುನಂಚಿನ ಪ್ರಜೆಕ್ಲೆಗ್ ಮಾತ ಸತ್ಯ ಪಲ್ಲೆ ಪನ್ಪುಣಂಚಿನ ಪಾತೆರ ಪಣ್ಣಾಯೇ ಯಾನೆ. ಹ್ಮ್ ಹ್ಮ್ ತುಯ್ಯರ ಬಲ್ಲೆ ಅನ್ನ ಪ್ರಜೆಕ್ಲೇನೆ. ದಾನಿ. ಮಾತ ಪ್ರಜೆಕ್ಲನ ಮೋನೆನ ತುಯ್ಯೇ ಪಂತಿತ್ತನ. ತೆಲಿಕೆ ನಲಿಕೆಡೆ ದಿಂಜಿತನೆ. ಐಕ್ ಬಲವಾಯಿನಂಚಿನ ಕಾರಣಲ ಉಂಡು. ಇಂಚ. ಏರ್ಲ ನಿರುದ್ಯೋಗಿಲು ಪನ್ಪುಣಕ್ಲೆ ನಮ್ಮ ಊರುಟ ಇಜ್ಜೆರತಿ. ಹ್ಮ್ ಹ್ಮ್ ಅವೇಕ ಕಾರಣಲ ಉಂಡು. ಮಾತೆರ್ಲ ಉದ್ಯೋಗಸ್ಥರು ಆವಡು ಪನ್ಪುಣಂಚಿನ ಆಲೋಚನೆ ಮಲ್ಪ ಮಲ್ತನಾಯೇ ಯಾನೆ. ಐಕ್ ಬಡಾತೆ ಹ್ಮ್ ಹ್ಮ್ ವಿದ್ಯೆ ಕಲ್ಪನೆಗೆ ಅನುವು ಮಲ್ತುಕೊನ್ನಾಯಲ ಯಾನೆ. ಸರಿ ಸರಿ ಸರಿ. ಅಧಿಕಾರ ದಂಡ ದೆತೊಂಡಂಚಿನ ಪೊರ್ತುಡು ಸತ್ಯದ ನಡಪಳು ಪನ್ಪುಣಂಚಿನ ಪಾತೆರ ಪಣ್ಣಾರು ಅಪ್ಪಾಜಿ. ಅಂಚ. ಮುತ್ತದ ಮುಂಡಾಸನ ತೆರೆಕದಿಯೇರಿ. ಪೊರ್ಲುಡೆ ಆಳ್ವಿಕೆ ಮಲ್ತಂದು ಬಲ ಮಗ ಪನ್ಪುಣಂಚಿನ ಪಾತೆರಲ್ಲ ಪಂಡೇರಿ. ಅವ್ವೇ ಪೊರ್ತುಗು ಮದಿಮೆಲ್ಲ ಮಲ್ತೇರಿ. ಸರಿಯಾಯಿನಂಚಿನ ಪೊಣ್ಣನ ತೂದು ಮದಿಮೆ ಮಲ್ತಿನಾರು ಆರೆನ್ನ ಅಪ್ಪಾಜಿ. ಅಂಚ. ಪೊರ್ಲದ ಸಂಸಾರ. ರಡ್ಡು ಜೋಕ್ಲುಲ್ಲಿ. ಜಿತೇಂದ್ರ ಬುಕ್ಕ ಜಯಶೀಲೆ ಪನ್ಪುಣಂಚಿನ ಪುದರಲ್ಲ ದೀನಾಯೇ ಯಾನೆ. ಅಂಚ. ವಿದ್ಯೆಯನ್ನು ಕಲ್ಪನ ಬಡಾತ್. ಗುರುಮಠ ಕರ್ಪುಡ್ದು ಕೊರಿಯೆ. ವಿದ್ಯೆ ಕಲ್ತದೇರು ಬಿಡ್ಸೇರು ಪನ್ಪುಣಂಚಿನ ಪುಗರ್ತದ ಪಾತೆರ ಕೇಳುಂಟು. ಅರಮನೆಗೆ ಬತ್ತು ಸೇರ್ತೀರಿ. ಆ ಜೋಕ್ಲೆನ ತೂನಗ ಉಡಲು ದಿಂಜಿದ ಬರ್ಪುಣ ಸ್ವಾಮಿ. ಅಂಚ. ನನ್ನ ಭವಿಷ್ಯತ್ತಿದ ಕುಡಿ ಪನ್ಪುಣಂಚಿನ ಆಲೋಚನೆ ಮಲ್ತನಾಯೇ ಯಾನೆ. ಎನ್ನ ಕಾಲ ಕರಿನೆರೆದು ಬುಕ್ಕ ಈ ಅಧಿಕಾರ ಗದ್ದುಗೆ ಏರ್ಲಾಗ್ಲಿ ಏರಿ. ಏರಿ. ಎನ್ನ ಜೋಕುಳು ಅಂಚ. ಬಿಡ್ಸೆರಾವಡು ವಿದ್ಯಾವಂತೆರಾವಡು ಇದತ್ತ ಬಗ್ಗೆ ಆಲೋಚನೆ ದೀನಾಯೇ ಯಾನೆ. ಬಿರ್ಸಾದಿಕೆದ ಪಾತೆರ ಪಣ್ಣೊಂದು ಬಿರ್ಸೇರು ಪನ್ಪುಣಂಚಿನ ಪಾತೆರ ಗುರುಕುಲ್ನ ಬಾಯಿಡ್ದೆ ಬರ್ಪುಲೆಕ್ಕ ಮಲ್ತನಾಗ್ಲಿ ಎನ್ನ ಜೋಕುಲು ರಡ್ಡು ಜನ. ಸರಿ. ಮನಸ್ಸು ಗವ್ಯತೋ ಸಂತೋಷ. ಧನೆ. ರಾಜಕೀಯದ ಬಗ್ಗೆ ಆಲೋಚನೆ ಮತ್ತೆ ಬಂದಿದ್ದನ್ನ ಕುಡಂಜಿ ಊರ್ದ ಅರಸು ಬಗೆನ ಕಟ್ಟೊಂದು ಇಡೆ ಬರೆಯರ ಸಾಧ್ಯತೆನೇ ಇಜ್ಜಿ. ದಯಬೋಡಾತು. ದಾಯಿ. ದಂಡದ ಬಗ್ಗೆನೇ ಆಲೋಚನೆ ಮಲ್ತನ ಯಾನೆ. ಮೊದಲದ ಮಂತ್ರಿನ ನೇಮಕ ಮಲ್ತೆ, ದಂಡದ ದಳವಾಯಿನಗ್ಲೇನು ನೇಮಕ ಮಲ್ತೆ. ಐಕ್ ಬೋಡಾತೆ. ವಿದಯ ಬೇತ ಊರು ತಗ್ಲಿ. ಇಡಕ್ಕೆ ದಂಡ ಬತ್ತೊಂದು ಬರೆಯರ ಸಾಧ್ಯತೆನೇ ಇಜ್ಜಿ. ಸರಿ. ಬತ್ತೇರಾ ಹ್ಮ್ ಹ್ಮ್ ಅವುಲೇ ಒಪ್ಪೇರಿ. ಅಂಚ. ದಾಯಕ ಬೋಡಾತು. ದಾಯಿ. ಎಂಕ್ಲ ಜವಣರ ಆತು ಬಿಡ್ಸೆಂದಲ ಒಂಜಿ ರೀತಿಯ ನೆಂಜಿನ ಅಭಿಮಾನ. ಆಂಡ ಇನ್ನು ಬಿಡ್ತಿಡು ಪಿದಾಡ್ತುಂತುತ್ತೆ. ಬಲವಾಯಿ ನೆಂಜಿನ ಕಾರಣಲ ಉಂಡು. ಇಂಚ ಇಂಚ. ನಮ್ಮನೆ ಕಟ್ಟಾಯಿ ನೆಂಜಿನ ಗುರುಮಠ ಇಜ್ಜಿ. ಹ್ಮ್ ಹ್ಮ್ ಅವಳು ಕಾರ್ಯಕ್ರಮ ಅಂದ. 50ನೇ ವರ್ಷದ ಕಾರ್ಯಕ್ರಮ ಅಂಚ. ಗುರುಮಠ. ಅಂಚ. ಆ ಕಾರ್ಯಕ್ರಮಕ್ಕೆ ಬರೋಡು ಪನ್ಪುಣಂಜಿನ ಆಮಂತ್ರಣ ಬರೆತು ಗುರುಕುಲ ಇಡೆ ಕಡ್ಪುಡ್ದು ಕೊಡ್ತೀರಿ. ಆಮಂತ್ರಣ ಕಡ್ಪುಂಡೆರ್ದು ಬುಕ್ಕ ಪೋಪುಣವು ಧರ್ಮ. ಒಂಜಿ ವೇಳೆ ಪೋವಂದೆ ಕುಲ್ಯನ ಗುರುಕುಲ ಗುರುಕುಲ್ನ ಮನಸ್ಸುಗಳ ಬೇಜಾರು. ಅಂಚ. ಯಾನ ಕಟ್ಟಾಯಿನಕ್ಕೆ ದಾದ ಪ್ರಯೋಜನ ಉಂಡು? ಅವಿ. ಎನ್ನ ಊರ್ ತಗ್ಲೇ ಬೋಡದತ್ತೆ ಯಾನ ಕಟ್ಟಾಯಿನ. ಅಂದು. ಕಾರ್ಯಕ್ರಮ ಪನ್ಪುಣ ಪೊರ್ಲುಡೆ ನಡಪೋಡು. ಜೋಕ್ಲೆನಲ್ಲೇ ತಂದು ಸರಿ. ಗುರುಮಠಗ್. ಪೊಲ್ಲು ಸಗಮಾಲ ಪಣ್ಣು ಶ್ರಾವಣಿ ಅರಳಿ ಮೋನೆಡು ಬುಲ್ಲಲೆ ಶ್ರಾವಣಿ. ಆ, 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 ಆ. ಪಲ್ಲು ಸಗಮಾಲು ಪಣ್ಣು ಶ್ರಾವಣಿ ಶ್ರಾವಣಿ ಅರಳಿ ಮೋಡಿದು ಮುಲ್ಲಲು ಅರಳಿ ಮೋಡಿದು ಮುಲ್ಲಲು ಶ್ರಾವಣಿ ಸಗಮಾಲು ಪಣ್ಣು. ದೇವರೇ ಈ ಓಲುಲ್ಲ ಓಲುಲ್ಲ ಬಂದು ಎನ್ನ ಕಣ್ಣು ನಾಡೊಂದೇ ಇತ್ತನದೆ ಅಂದ ನಿಂಡ ಬಾತಾ ವಿಷಯ ಪಾತೆರಡು ಪಾತೆರಡು ಬಣ್ಣದೆ ಏತ ಕಾತೊಂದಿತ್ತೆ ಗೊತ್ತುಂಡ ಅತ್ತ ತುಯ್ಯನ ಈ ಅಗಾಧವಾಯಿನಂಚಿನ ಪ್ರಪಂಚಡು ದಿನಕ್ಕೂ 84 ಲಕ್ಷ ಜೀವರಾಶಿನಿ ಆ ಬ್ರಹ್ಮದೇವರು ಉಂಡು ಮಲ್ಪಿರಿಗೆ ಐಟು ಪೊರ್ಲುಂಡು ದೆಂಗಾದ ದೀಪಿರಿಗೆ ಈ ಪೊರ್ಲುನ ಗುರುತಿಸವನು ಓಪನಿಗೆ ಈ ನಮ್ಮ ಕಣ್ಣುಲು ಮಾತ್ರ ಬೇತೆ ಸಾಧ್ಯನ ಪನಿಗೆ ಏನೋ ನೀ ನರಮಾನಿ ಅತ್ತುಂಜಿ ವಸ್ತು ದಿಕ್ಕನಂಡ ಆ ಬಾರಿ ಪೊರ್ಲುಲ್ಲೆ ಬಾರಿ ಪೊರ್ಲುಲ್ಲಲ್ಲಿ ಬಂದು ಇಂಕ್ಲ ಬಾಯಿ ಪನ್ಪುಣಿ ಎಂಚ ಈ ಕಣ್ಣು ಪ್ರಚೋದನೆ ಕೊರ್ನಿಟ್ಟು ಮಾತ್ರ ಅಂಚಿನೆ ಎನ್ನಪ್ಪಾಜಿ ವರ್ತಮಾನ ಕಾಲಡು ಸತ್ಯಡು ಹರಿಶ್ಚಂದ್ರ ಲಕ ಧರ್ಮಡು ಧರ್ಮರಾಯ ಲಕ ಫಲಟು ಭೀಮಲಕ ದಾನಡು ಕರ್ಣಲಕ ಇಂಚಿನ ಪುಗತ್ತದ ಪಾತೆರಿಗೆ ಮೆರೆಯಿನಾರು ಅತ್ತ. ಅರ್ನ ಮೋಕ್ಯದ ಮಗಲು ಯಾನೆ ಶ್ರಾವಣಿ ಒಯ್ಕ್ ಕಡಿಮೆಂಡುದಿ ಒಯ್ಕ್ರೆ ತೊಂದರೆ ನಿಜ್ಜಿ. ಪಾಡಿನಂಚಿನ ತುತ್ತೈತ ಗಾವಡು ತಿನ್ಪಿನ ತೆನಸು ಗಾವಡು ಎಡಮೆದ ಏಳು ಭಾಗದಾತನ ಲೋಪಾದೋಷ ಬರೆದಿನಕ ಮೋಕಿಡೆ ತಾಂಕೊಂದು ಬತ್ತಿನ ನಿನ್ನ ಅಪ್ಪಾಜಿ ಇನಿಕಾನಗ ಐಕುಲ ಮಠಕ್ಕೆ ಅನುಕೂಲವಂತ ಕೊರಿಯರಿ ಸರೋಬರವನ್ನು ಕಲ್ತೊಂಡೆ ತೂಲ ದಾನಿ. ಆ ಗುರುಮಠನ ಬುಡ್ದು ಈತ ಅರಮನೆ ಇತ್ತದು ಏತ್ ದಿನ ಕರಿದು ಪೋಂಡು ತೂಲ ಅತ್ತ ನಿಕ್ಕದಾಲ ಯೋಚನೆ ಜಾಂದು ಕೇರಿ ಪಂಡಿನಿದಿ ಏತು ಪುರ್ತುಗಳು ನೆನಪಾಪರಿ ಒಂಜಿ ದಾರೆ ಗುರುಮಠಕ್ಕೆ ಕುಡೋರು ಪೋಪುನಂಚಿನ ಅವಕಾಶ ದಿಕ್ಕಂಡೆ ಎಡ್ಡೆ ಇತ್ತು ಕತೊಂದೆ ಪೊಂಕು ಲೇಪ ಪೋಪಿನಿ ಅತ್ತ ಆಪುಣ ಸಾಧ್ಯ ಇಲ್ಲ ನನ್ನವರು ಪೂದ ತರಗತಿ ಕುಲ್ಲೋಡು ಪಂಡ ಸಾಧ್ಯ ಉಂಡ ಪನಿಗೆ ಎಬೇ ಅವು ಎಂಚ ಆಪುಂಡು ಎಂಚ ಪೂರ ತಾಸಾರ ಮಲ್ಪೇರಿ ಅತ್ತ ಅಕುಲು ಓದುಜ್ಜೇರು ತೋಚುಡು ಅಂದಂದು ಅವೇ ತರಗತಿ ಇಡುಲ್ಲೇರು ದುಂಬು ದುಂಬು ಪೋಪು ಜೇರು ಪಿರಾವುಡಿರ್ಲೇರು ಅಂಚ ಪನ್ಪೇರಿ ಅಪ್ಪನಾಡ ಮನಸ್ಸಿಗೆ ಬೇಜಾರ ಈ ಪ್ರಪಂಚಡೆ ಇಂಚದೆ ಎಂಚ ಓಡಾಣ ಅತ್ತು ಆತ ಪಣವಿತ್ತು ನಾಂಡ ಖರ್ಚು ಎಂಚ ಮಲ್ಪುಡೊಂದು ಯೋಚನೆ ಅಂದ್ ದಾಲ ಇಜ್ಜ ಅಯ್ಯೋ ಇಂಚ ಸಂಪಾದನೆ ಮನ್ಪುನಂಚಿನ ವ್ಯತೆ ಗೆಲ್ಲೆಗ್ ದಾನೆ ಲಂಜಿಗೆ ದಾನೆ ಎಂಕಂಚ ಉಂಡ ಇಜ್ಜಿ ದಾಲ ಇಜ್ಜಿ ವೈಕಿಲ ಕೊರತೆ ಇಜ್ಜಿ ಆಟಲ ಬೇಜಾರಿಂದ ಪನ್ಪತ್ತ ಲಕ್ಕಿరికి ಕುಲ್ಲಕ್ಲು ಗೂರಿಗ ಜನ ಕುಲ್ಲೇರಿ ಅಂದ್ ಮನಸ್ಸುಡಾಯ್ನ ಒಂಜಿ ಉಡರಡು ಸಂತೋಷದ ವಿಚಾರ ಆಂಡಲ ಒಂಥರ ಬೇಜಾರದೆ ಏಕಾಂತಡು ನಿನ್ನಲು ಎತ್ತೆ ಅಂದ್ ಲೆಪ್ಪಡ ಒಂಜಿ ಅರಮನೆ ಜೋರು ಹೋಗ್ಕೊಂದುಲೇ ಇದ್ದಲ್ಲಿ ಅಪ್ಪೆ ಆಮೆಗೆ ಈಮೆಗೆ ಪೋಂದು ಬರೋದು ಇಲ್ಲೇರಿ ದಾನಿದೆ ಅಮಾರದು ದಾನಿದೆ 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 ದಾದ ಧ್ಯಾನ ದಾದ ತಪ್ಪು ಮಲ್ತಿ ಇದಾಯ್ತು ಪಿಸಿರ್ ಅಂಚ ಕೇನುನುದೆ ನಪ್ಪೆ ಆ ದಾಲೇಜಿ ದಾಲೇಜಿ ಪಡೆದು ಎಲ್ಲ ಇಡೆ ಮುಟ್ಟ ಬತ್ತೆ ಯಾನ್ ಅವೇ ಯೋಚನೆ ಮಲ್ಪುನಿ ದಾದಾ ಏಪಲ ದಾದ ವಿಷಯತ್ತಿನ ಜೋರು ಬೊಬ್ಬೆ ಪಾಡ್ದು ಲೆಪ್ಪುವ ಇವೆಂಚತ್ತು ಚತ್ತದೆ ಇತ್ತೆ ಗುಸು ಗುಸು ಅಂದ ಅದು ಗುಸು ಗುಸು ಪಾತ್ರದಲ್ಲಿ ಎಂಕ್ಲೆಗ್ ಒಂಜಿ ಬಾರಂದಿಪ್ಪು ವಿಷಯ ತುಯ್ಯನ ಇದೆಲ್ಲ ಎತ್ತಿಂದ ಆಗುತ್ತನಾ ಏನು ಮಾಡೋ ಕನಟು ತೂಯಿನ ಕನಟು ತೂಯಿನ ಜಯಶೀಲನಾ ಪರ್ಲುನು ಪರ್ಲುನು ಕೂಡುಗಿಂಕು ಭಾಗ್ಯ ಕೂಡುವಿಂಕು ಕನಟು ತೂಯಿನ ಜಯಶೀಲನ. ಆ. ಇಂಕೊಂಜಿ ಸಮಸ್ಯೆ ಇದೆ. ಹತ್ತದೆ ದಾದ ಸಮಸ್ಯೆ ಇತ್ತು ನಿನ್ನ ಅಪ್ಪಾಜಿ ಪರಿಹಾರ ಮಂತು ಕೊರ್ಪೇನು. ಅವ ಅಪ್ಪಾಜಿ ರಾಪಿನ ಬೇಲೆ ಹತ್ತು ಬೊಕ್ಕದಾದವು ಇತ್ತ ನಿನ್ನೆ ಕೇನುವೆ ಗುರುಮಠದ ಇಡೆಮಟ್ಟ ಬತ್ತತ್ತ ಬಾರಿ ಆರಾಮ ಅವತ್ತುಲ್ಲ. ಅತ್ತ ಬುಕ್ಕದಾದ ಮಲ್ಪುಡಿಯಾನು ಮಂಟೆ ಬೆಚ್ಚ ಮಲ್ಪುನ ಅಗತ್ಯ ಜಿಂಕ್ ಬೋಡಾನೇನು ಪೂರ ಏ ಒದಗಿಸಾದು ಕೊರೊಂದುಲ್ಲ. ಅಂಚತ್ತದೆ ಪೊರ್ತು ಪೊರ್ತು ಕಿತ್ತ ನಿದ್ರೆ ಬರ್ಪುನ ನಿಕ್ ನಿದ್ರೆ ಬರಂದೆ ದಾನೆ ಜಪ್ಪುರ ಪುತ್ತುರು ಜಕ್ಕನ ನಿದ್ರೆ ಬರೋಡೆತ್ತ ಇಂಕಿತ್ತ ನಿದ್ರೆ ಬರ್ಪುಜಿದೆ. ನಿದ್ರೆ ಬರ್ಪುಜಿ ಬಂಡ ಅಜ್ಜ ಆಪುಂಡ ಬೊಕೆಂಚ ಜಪ್ಪುರ ತಿರ ಪೊರ್ತುರು ಜೆತ್ತ ನೋಡು ಎಚ್ಚರಿಕೆ ಇಪ್ಪರ ಬಲ್ಲಿ ಚಿತ್ರ ನಿದ್ರೆ ಬರ್ಪುಜಿ ಚಿತ್ರ ನಿದ್ರೆ ಬರ್ಪುಜ ಇದು ದಾದ ಸಮಸ್ಯೆ ಎಂದೇ ಗೊತ್ತು. ಲಕ್ಕದ ಕುಲೋ ನೋಡು ಲಕ್ಕದ ಕುಲೋ ನಿದ್ರೆ ಬರ್ಪುಜಿ ಅಜ್ಜಿ ನಡಕೊಡು ನಡತ್ತನಲ್ಲ ನಿದ್ರೆ ಬರ್ಪುಜಿ ಇಲ್ಲದ ಚಾವಡಿ ಇಡುಪುಡೇರಡು ದಾದ ನಾಗಮಂಡಲ ಅಂಚ ತಂಚಾನ ನಿದ್ರೆ ಬರ್ಪುಣ ತೋಡು ನಿದ್ರೆ ಬರ್ಪುಜಿ ಈತಪುರ ಬಲ್ತ ನಿದ್ರೆ ಬರ್ಪುಜ ಅಪ್ಪ ಕೊಂಚ ಎಡ್ಡೆ ತಾಟಿ ದಾದ ಉಂಟೋಂದು ದಾದಾಂಡಲ ಒಂದು ವಿಷಯದ ಕುರಿತಾದ ಯೋಚನೆ ಮಲ್ಪೋಡು ಯೋಚನೆ ಮಲ್ತೊಂದು ತಿಲಕ್ಕಾನೆ ಮುಂಚಿನಡೆಗೆ ನಿದ್ರೆ ಬರ್ಪು ಮೊಲ್ಲಂಜಿ ಬೇತೇನೆ ಉಂತೊಂದು ಏನೆಲ್ಲ ಜಪ್ಪುರಿ ದೇವ ನಾಲ್ಕಾರದ ಪ್ರಾಣಿ ಕುದುರೆ ಮಾತ್ರ ಉಂತಿನೊಲೇ ಜಪ್ಪುನು ಅಂತ ಆಪುಜಿ ಅಪ್ಪಗ ಆಪುಜಿದೆ ನಿದ್ರೆ ಬರ್ಪುಜಿ ನಿದ್ರೆ ಬರ್ಪುಜಿ ಇನ್ನು ಪನ್ನೊಂದುಲ್ಲ ನಿದ್ರೆ ಬರ್ಪುಜಿ ಬಂದಾಣ ದಾದಾನೊಂದು ಕಾರಣ ಅದು ಬೋಡತ್ತ ಕನ ಕಟ್ಟು ನಿದ್ರೆ ಮಲ್ತಿ ಕೂಡ್ಲೆ ಕನ ಕಟ್ಟು ಕಣ್ಣು ಮುಚ್ಚರೆ ಸಾಕ್ತಿಗೆ ಕನ ಅಟ್ಟು ಕನ ಕಟ್ಟುನ ಇತ್ತದ ಬೇತದಿ ಏನಕ್ಕೆ ಕನ ಕಟ್ಟು ಜೀಪನಿಗೆ ಅಯ್ಯೋ ಕನ ಕಟ್ಟುನು ಪಂಡ ಇಂಚಿನ ಇಂಚ ಸುಂದರ ಸ್ವಪ್ನ ಅಂಚ ಪಂಡದ ಆತದಿ ಅಂಚ ಅತ್ತದೆ ಈ ಕನಟ್ ಬೊರ್ಲ ಕಂಟದಂಜೆ ಆಣ ಬರ್ಪಿದ್ದೆ ಅಪಗಣ ಗೊತ್ತಾಣ ತಿಂಕ್ ದಾದಾ ಪುರ್ತು ಮಲ್ ಪುರ್ಚಿ ಇತ್ತೆ ಪಾತ್ರ ದುಂತರ ಪುರ್ತಿಂಚಿ ಆಯ್ನಾತ್ ಬೇಗ ಬಿದ್ದಾಡು ಪಂಡಿತರ ನಡೆ ಪೋದು ಬರ್ಕ ಒಂಜಿ ನೂಲು ಕಟ್ಟಾದ ಬರಡು ಮೊಲ್ಲಂಜಿ ಬೇತೇನೆ ದಾದವು ಕಲ್ಲ ಕಟ್ಟುನು ಬಂಡೆ ಅಂದು ಪೊರ್ಲ ಕಂಟಂಜಿ ನರಮನೆ ಪೊರ್ಲ ಕಟ್ಟಿದ ಜವನಿ ಕನೆಕ್ಟ್ ಬರ್ಪೇನು ಬಂಡ ದಾದ ಅರ್ಥ ಪನಿಗೆ ದಾದಾ ನಿನ್ನೆ ಕುಟುಂಬ ಏರವರು ಪೊರ್ಲ ದಾಣಿ ಎಲ್ಲಿ ಪ್ರಾಣಿ ಸೈತಿ ಪುಡ ಕುಲೆ ಬರ್ತೀನಿ ಪಾತೆ ಪುಗದ ಅರ್ಥ ಉಂಡತ್ತೆತ್ತೆ ಪೊರ್ಲ ಕಂಟದ ಆನೊಂಜಿ ಕುಲೆ ಅದ ಬರ್ಪುಣ ಅಂದತಿ ಅವು ಕುಲೆ ಅದೇ ಬರ್ಪಿನಿ ಪ್ರೇತ ರೂಪಡ ಪೊರ್ಲ ಕಂಟ ರೂಪಡು ಬರ್ಪುಣ ಅತ್ತ ನಿನ್ನನ್ನು ಮರಳು ಮಲ್ಪರ ಬುಡಾದ ಅವೇರು ಎದೆ ಮರಳು ಬರ್ಪುಣ ಮೊಲಂಜಿ ಬೇತೇನೆ ಪುಕ್ಕದಾದತಿ ದಾದ ದೇವ್ ಪೊರ್ಲ ಕಂಟದ ಜವನ ಏರೆ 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 ಏರಿತ್ತು ನಾಡು ಪತ್ತಡೊಂದು ಬಾರಿ ಆಸೆ ಇತ್ತದೆ ದಾದ ಅನ್ಕೊಡು ಒಂದಿನ ಜತ್ತೆ ಕನಟು ಬತ್ತಿದೆ ಬತ್ತಿ ಬತ್ತಿ ದಾದ ಮಲ್ ಇತ್ತೆ ತುಲ ಯಾನಿತ ಕನಟು ಬರ್ಪಿನೊಂಜಿ ಪೊರ್ಲ ಕಂಟ ಜವನೆ ಈತ ಶ್ರಾವಣಿಂದ ಲೆಕ್ಕ ಸರಪಾಡು ಆ ಕನಟು ಬೆಲ್ಲ ಬರ್ಪಿಂದೆ ಕೈತಲ್ ಕೈತಲ್ ಬರ್ಪಿನಿ ಸರಿತು ತಾನೆ ತುಪ್ಪ ಅಂಚ ಆಗ್ತದೆ ಅಂಚೆ ಬರೋ ಅಂತ ಕೂಡಿಗೆ ಆಗ್ಬಿಟ್ಟಿದೆ ಯಾರು ತಾನು ತಪ್ಪು ಮಲ್ತ ಜೀತ ದೇವರೇ ನಂಗೆ ಚತ್ತದೆ ಇಂಚಂತು ಕನಟು ಬರ್ಪಿ ನಾನು ನೋಡತ್ತಾ ಕೈತಲ್ ಕೈತಲ್ ಬರ್ಪಿನಿ ಮೋನೆ ಮುಟ್ಟ ಬರ್ಪಿನಿ ಇಂಚ ಬರ್ಪಿನಿ ಇಂಚ ಪೋ ಆತೇನ ನಿಕ್ಕಿ ಈತ ಬುದ್ಧಿವಂತದಿಗೆ ಅವು ತಾಯಿಂದ ಗೊತ್ತಾಯ್ತ ಆಯ್ಕೆ ಬಾಯಿ ಬರ್ಪುಜ ಐಕೆ ಬಾತೆರ್ಜಿ ಮೊಲ್ಲಂಜಿ ಬೇತೇನೆ ಅದು ಬಾಯಿ ಬರ್ಪುಣ ಆತ ಮುಟ್ಟ ಬತ್ತನಾಗಿ ಒಂಜಿ ಬಾತೆರೆ ಪಾತೆರ ದೂಲೆತ್ತ ನಿನ್ನ ಯೋಚನೆ ಸರಿಯಾയി ನಂಚಿನ ಕೈತಲ್ ಬತ್ತಿನ ಒಂಜಿ ಪಾತೆರದನ ಸಂಕಡನ ಅಂದವಿ ವಿಷಯ ಮತ್ತೆ ಆನಿ ಈ ಸರ್ತಿ ಬಾಯಿ ಬುಡುಪಾವಡು ಕುಡ ಜತ್ತೆ. ಅಂದ. ಕೈತಲು ಬತ್ತಿ. ಕೈತಲು ಬತ್ತದ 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 ಮೋನ ನಿಂಚ ತಿರ್ಗ ಇದೆ. ಮೋನಿನ ತಿರ್ಗಾಯನ. ಅಲಕ್ಕ ಅಂಚಿಗೆ. ಹಾ ಹಾ. ಕೆಬಿಟ್ ಮೂಜಿ ಅಕ್ಷರ ಬಂಡಿನಿ. ದಾದ? ಅಚ್ಚಪ್ಪದಿ ಈ ಪಂಡಿನ ವಿಷಯಕ್ಕೆ ಕೇಂದ್ರ ಮನ್ಪಿನಿ. ದಾನಂడి. ನಿಕ್ಕ ಮಾನ ಮರ್ಯಾದೆ ಊಲ ಇಜ್ಜ? ಅಯ್ಯೋ, ಪಿಚ್ಚ ಅದು ಪೋಯಿನಿ. ಅಯ್ಯೋ ಪೆದ್ದೆ. ದಾದ? ನಿಂದ ಬನಂದೆ ಬೊಕ್ಕೆ ಎರಡು ಅರಡ ಬಂದ್ರಾಪುಂಡ. ಅಚ್ಚಪ್ಪದಿ. ಆರಡ. ಜನಡ ಪಂಡ ಅಂತ ಆಡ ಕೋದು ಪನ ಹೊಡ್ತೀನಿ ನಾನ. ಎಂಚಿನದೆ? ದಾದ ಎಣ್ಣಿ ಬೇರೆ ಅಂಚ. ಬೊಕ್ಕೆ ನೀ ಏಡ ಪನೋಡು. ಒಂಜಿ ಪೊಣ್ಣುಲು ಇತ್ತೆ ಪುರ ಪಾತಿನ ಕ್ರಮ ಉಂಡಾಕೆ ಎಣ್ಣಿ ಯಾನು. ಕರಟು ಬತ್ತಿನ ವಿಷಯ ನಿಂದ ಪನ್ಪಿನ ತಪ್ಪ. ಇದು ನೇರ ಬದು ಪನ್ಪಿನಿ. ಕೇಂದ್ರ ಇಕ್ಕಿತ್ ನಾಚಿಗೆ ಒಂದು ಗೊತ್ತುಂಡ. ದಾದ ನಾಚಿಗೆಪ್ಪ? ಅವು ಸ್ವಾಭಾವಿಕ. ಅತ್ತದಿ. ಸ್ವಾಭಾವಿಕ ಅಂದ ಪನ್ಕ. ഒരു ആണായി പൊണ്ണല ಕೈತಲೆ ಬತ್ತಿ ಇಂಚಿನ ಪಾತ್ರ ಪನ್ಪೆಗೆ. ಅವು ಪನ್ಪಿನ ತಪ್ಪತ್ತೊಂದು ಪನ್ಪಿರ ಕೆಲವರು. ಆಂಡ ಒಂಜಿ ದಾದ? ನಿನ್ನ ಒಪ್ಪಿಗೆ ಪನ್ಪಿನ ಅವಕ್ಕೆ ವಿಷಯಕ್ಕೆ ಸಂಬಂಧ ಉಂಡು. ಅಪ್ಪಡ ನರಮನಿ ಏರಿಂದು ಗೊತ್ತಾವ ಜನಿ. ನಿನಗೆ ನಿಕ್ಕ ಗುರ್ತ ಉಂಡ. ಓ ದೇವರ ನಾಡು ಪತ್ತರ ಅಂತೆ ಬಂಗಾಂಡ ಇಂಕ್. ಕರಟು ಲಕ್ಕಿಲಕನೆ ಆಯ್ ಬಲ್ತೊಂದು ಪೋಪಿನಂಚಿನ ದೃಶ್ಯ ನಾನು ಕರಟು ತುಯ್ಯೆ. ಅಂತ. ಏರಿಂದು ಗೊತ್ತಾಂಡ್. ಏರಿ? ఆయన ಬೆರಿತುದೆ ಗೊತ್ತಾಂಡ್. ಅಂತ. ನಿನ್ನೊಂದು ವಿಷಯಕ್ಕೇನುವೆ. ಈ ಗುರುಮಠ ಆನ ಜೋಕುಲೆತ್ತೇರಿ ಪೊಣ್ಣು ಜೋಕುಲೆತ್ತೇರಿ ಪೊಣ್ಣು ಜೋಕುಲೆಟ್ ಕಲ್ಪನೆಟ್ ಬಾರಿ ಯಾರು ಬಿರ್ಸಿದ್ದೆ ಆಡಲ್ಲ. ಆನ ಜೋಕ್ಲೆಟ್ ಅವ್ರಿಗೆ ಬಿರ್ಸಿ ಇತ್ತತೆ ಏರು ಪನಿಗೆ ತುಕ. ಆಣು ಜೋಕ್ಲೆಟ್ ಬಿರ್ಸೇನಾ? ಆಣು ಲೆಟ್ ಬಿರ್ಸೆ. ಏರು? ಐವರ್ ಇತ್ತೆತ್ತ. ಏರು ಪನ್? ಕುತ್ತಿದ ಐವರಿ. ಹಾ, ಏರು? ఆయన ಪುದರ್ದಾದ ನಿಕ್ಕ ಮಾತಾಡ್ತಿರೋದು. ಜಯ ಜಯ. ಜಯಶೀಲೆ. ಇತ್ತು ಇತ್ತು ಪುರ್ದು ಪಾತಿದ್ರೆ ಆಯನ ವಿಷಯನ. ఆయన ಬಗ್ಗೆನೆ. ನಿನ್ನ ಕರೆಕ್ಟ್ ಆಯ ಬತ್ತೇನಾ? ಅಂದದೆ. ಆಯ್ತು ದಾನೆ ಬತ್ತಿ ನಾವು. ಎಂಚಿನ? ನಿನ್ನ ಕರೆಕ್ಟ್ ಬರೀರೆ. ಅಂಚತ್ತ ಕಾರಣ ಉಂಡು. ಗುರುಮಠ ಟುಪ್ಪುನ ಗಾನ ಮೋಕೆ ಮಂತೊಂದು ಇತ್ತದೆ. ಓ ರಾಮದೇವಿರೇ. ತಾಯಿ. ಎನ್ನಡ ಪೂರ ವಿಷಯ ಪನ್ಪೈ. ಅಯ್ಯೋ ಸರಿಯಾದ ಸಂದರ್ಭ ಇಂಕ ಒದಗದ ವೈದಿಜ್ಜಂಡ್. ಅಂತ. ಅಂಚೆ ಇತ್ತೆ ಪಂಡಿನಿ. ದಡೆ. ದಾದೆ? ಎನ್ನ ಆಪ್ತ ಗೆಳತಿ ಆದ್ ಒಂಜಿ ಸಹಾಯ ಮಲ್ಪುದೆ. ದಾದೆ? ಆನೆಕ್ ತೂವೊಡು ಅಡ ಬಾಯಿ ನಿಲ್ಕೆ ಪಾತೆರಡು ಎನ್ನ ಪ್ರೇಮದ ನಿವೇದನೆ ಅಡಪ ನೋಡು. ಅತ್ತು ಒಂಜಿ ಪಾತ್ರೆ ಅನ್ನು ಪನ್ಪುದಕ್ಕೆ ಎಂದೆ. ದಾದ? ಈ ಮೋಕೆ ಪನ್ಪಿನ ವಿಷಯ ಎರಡು ಬೂರ್ನಕ್ಲೆಗೆ ಓಲು ದಾದಾಂಡಲ ಗೊತ್ತಾಪುಜಿಗೆ. ಕಣ್ಣು ಕತ್ತಲೆ ಅದು ಪೋಪುಂಡಿಗೆ. ಅಂದ ಅಂದ. ನಿನ್ನನ್ನು ತೂದಾನಗ ಅವು ಸತ್ಯ ಅಂದ್ ಗೊತ್ತಾಗ. ದಾಯ್ಗದ ಅಂಚ ಬಂತ. ಅತ್ತು ಬುಕ್ಕ ತಾಯನು ತೂವೋಡು ಪಾತ್ರೆಡು ಐಕು ಬಿಡೋದು ಮಂಡೆ ಬೆಚ್ಚ ಮಲ್ತೊಂದುಲ್ಲತ್ತ. ಬೊಕ್ಕ? ಮಂಡೆ ಬೆಚ್ಚ ಮಲ್ಪುನ ಅಗತ್ಯ ಉಂಡ. ದಾನೆ ಅಂಚಿಂಚಿ ಪೂರ ತಿರ್ಗೊಂದುಲ್ಲ ನಾಯಿ. ಆತ ಬೊಲ್ಲದ ಅವಕಾಶ ನಿನ್ನ ಕೈತ ಕೈತಡೆ ಬತ್ತು. ಎಂಚವು? ಒಂಜಿ ಓಲೆ ಬೈದಂಡ ಅರಮನೆಗೆ ತೂತನಿ. ದಾದುಂಡು ಓಲೆಡು? ಓಲೆ ಬತ್ತಿನ ಉಲ್ತು ಗೊತ್ತುಂಡ. ಎಂಕ್ಲೆ ಕಲ್ತೊಂದಿತ್ತನ ಗುರು ಮಾತಾಡು ಬತ್ತಿನ ಓಲೆ. ಓಲೆದ ಒಕ್ಕಣೆನ ಓದು ತೆರಿಯೊಂದು ನಿನ್ನಡ ವಿಷಯ ಪನ್ನಡು ಒಂದು ಎಣ್ಣೆ ಒಂದು ಇತ್ತಿನಿ. ದಾದವು? ಓಲೆಡು ಬರಿನ ವಿಷಯ ಬೇತದ ಅಲತ್. ಎಂಕ್ಲೆ ಕಲ್ತನಂಚಿನ ಗುರು ಮಾತಾಡು ಬಂಗಾರ ಪರ್ಪರ ಪರ ಉಂಡಿಗೆ. ಐಕ್? ಐಕ್ ಬೊಡಾದು ಈ ಶಾಲೆಡ್ ಕಲ್ತು ಪೋಯಿನಕ್ಲು ಪೂರ ಬತ್ತ ಸೇರುಡು ಒಂದು ಪಂತೇರು. ಅಯ್ಯಯ್ಯೋ. ಆ ಬಂಗಾರದ ಪರ್ಬ ಓಲೆ ಬರ್ಪಿನಿಕ್ಕಲ ಎಂಕುಲು ಬೋದು ಗುರುಮಠಕ್ಕೆ ಸೇರಿಕ್ಲ ಒಂಜೆ ಕೊಂಜೆಗೆ ಸಂಬಂಧನೇ ಇಜ್ಜಿ. ದಾದದಿ. ಬೊಕ್ಕ? ನಮ್ಮ ಇರುವೆರು ಪೋಪನ. ಅಂಚನೆ ಆಯಲ ಬರ್ಪುನ ನಡಗ್. ಜಯಶೀಲೆ. ಬರ್ಪೇನತ್ತ. ಅಡೆ ಬರ್ತದೆ. ಎಂಕ್ಲೆ ಪಾತೆರು ಲೇವುಲು. ಹಾ ಎಡ್ಡೆ ಅವಕಾಶ. ಎಂಚಿನ ಪಾತೆರಲಿ? ದಾನೆ? ಆ ಏರ್ ನೊಟ್ಟಿಗೆ ಉಪ್ಪೆನೆ ಏರಡ ಪಾತೆರಂದುಪ್ಪೆನೆ ಏರೇ ಗೊತ್ತು. ಗೊತ್ತಾನೆ. ಐಕಲ ಮಂದಿ ತಾದಿ ಉಂಟು. ದಾದಾ? ಜನಕ್ಕಲು ಸಾವಿರಾರು ಬಂದಿ ಬತ್ತ ಸೇರುವೆ. ಅಕ್ಕಲ್ನ ಎದುರುಡು ಎಂಕ್ಲೊಂಜಿ ಪೊರ್ಲದ ನಾಟ್ಯನ ಮಲ್ಪು. ನಾಟ್ಯನ? ಎಂಕು ನಾಟ್ಯ ಬರ್ಪುಜಿದೆ. ಬೊಕ ಈತು ಪೊರ್ತು ದಾದ ಈ ಮಲ್ಪಿನ? ಅವಿ ಕಲ್ಪ ನಲ್ತೀನಿ. ಅಯ್ಯೋ ಯಾನು ನನ್ನ ದಾದ ಪ್ರಕ್ಕೆ ನೋಡೆ ಯಾನು. ಬೊಕ ದಾದ ಈ ನೊಟ್ಟಿಗೆ ನಲಿಪೋನಾ ಯಾ ನಲಿಪ? ಎಂಚಿ ನಲ್ಪಿನಿ ಪಂಡ ಮರಲುಂದೇನಿ ಯಾನಿ. ದಾದ? ದಾದೇನಿ ಮಿರಿ ಯಾನ್ ನಿನ್ನೊಟ್ಟಿಗೆ ನಲ್ತುಂಡ. ದಾನೆ? ಈ ಪರತ್ತು ತುತ್ತೈತೆ ಪಾಡ್ದು ಒಂಜಿ ಎಡ್ಡೆನ ತುತ್ತೈತೆ ಇಜ್ಜೆಂಡ. ಇಕ್ಕೆ ಏತು ಬೋಡು ತುತ್ತಾಯ್ತಾ? ಕೊರ್ಪಾನಿ. ಎಟ್ಟಿಗೆಡು ಸುಮಾರುಂಡು. ಇಂಕಿನವು. ಇಕ್ಕೆ ಇಷ್ಟವಾದ ಬಣ್ಣದ ತೆತ್ತೊಂದು. ಅಂದ. ಅತ್ತ. ಅಪ್ಪಗಡ ಅವು. ನಲ್ತು ನಾಡ ಆನ ಗಮನ ಎಂಕ್ಲ ಮಿತ್ತು ಬರ್ಪುಂಡು. ಬರ್ಪುಂಡು. ಸಾದಿಡೆ ಪೋನಕ ತಡ ತುಂತದ್ದು ಪಾತೆರು. ತಡದಾಗಿ ಬಲ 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 ಪುಯ್. ಪೋಯ್. ಮೂಡುದರಸುನ ಜೋಕುಲು ಅಣ್ಣ ಕಟ್ಪಾಡಿ ಮೂಡದ ಅರಸು ಜೋಕುಲು ಏರಿಕೆಯನ್ನು ನಾಂಡ ಮಾತೆಲ್ಲ ಪಡ್ಪುಡಂಚಿನ ಪಾತೆರ ಜಿತೇಂದ್ರಲ ಜಯಶೀಲೆ ನಾನು ಆಂಡ ಎಲ್ಲಿಪ್ಪುಡಂಚಿನ ಪೊರ್ತದು ಅಪ್ಪಾಜಿ ಬಣ್ಣ ಪಾತೆರ ವಂಜಿ ವಿದ್ಯೆ ಇಚ್ಚಂದ್ರನ ಬಾಲು ಕೈಕಂಜಿಗೆ ಸಮಾನರ ಬಲ್ಲಿ ಜೋಕುಲೆ ಅರಸು ಜೋಕುಲು ಕಲ್ಪಡಂಚಿನ ವಿದ್ಯೆನು ಕಲ್ಪಡು ಉದ್ದೇಶದ ಇದು ಯೋಗ್ಯವಾಯಿನ ಗುರುಕುಲಿನ ಅರಮನೆಕ್ಕಲೆಪ್ಪಡಾಯಿರಿ ಆರಡ ಕೈದರ್ತದ ಕೊರಿಯರಡ ಮರಟ್ಟು ಜನನು ಗುರುಮಠಕ್ಕೆ ಹೋದ ಸೇರಿಯ ಅವಳು ಎತ್ತೋ ಜೋಕುಲಟ್ಟು ಸೇರಿದು ಓಡಾಪುಡಂಚಿನ ವಿದ್ಯೆಯನ್ನು ಕಲ್ತ ಗುರುಕುಲೆತ್ತ ಬಂದ ಹತ್ತಿರ ಒಂಜೆ ಈತ ಜನ ಜೋಕುಲ ನಿಕ್ಕಲರಟ್ಟು ಜನ ಬಿರ್ಸೆರ ಜೋಕುಲೇನು ಈ ಪಾತ್ರ ಕೇಳದನಗ ಮನಸ್ಸಿಗೆ ಬಾರಿ ನೆಮ್ಮದಿಯಾಂಡು ಗುರುಕುಲೆ ಗುರುಕಾಣಿಕೆಯನ್ನು ಕೊರೆದು ಅರಮನೆಕ್ಕೆ ಬತ್ತದ ವೇತೋ ದಿನ ಕರೀದ ಬೋಡು ಇನಿ ರಾಜಚಾವಡಿ ಪ್ರವೇಶ ಮಲ್ತ ಆ ಪರ್ತಕ ಬಡಪಿನ ಭಾತರಡು ಕೇಳಣ ಜಿತೇಂದ್ರಲ ಜಯಶೀಲ ಪಣ್ಣಂದಾಂಡ ಒಂಜಿ ಮೋನೆ ರೊಟ್ಟು ಕಣ್ಣಿತ್ತು ಲೆಕ್ಕ ಒಂಜಿ ಸರಿ ರೊಟ್ಟಿ ಕೈ ಇತ್ತು ಲೆಕ್ಕ ಮುಕ್ಲೇನು ತೋಣದಾಂಡ ಸೂರ್ಯಚಂದ್ರನೇ ನೆನಪ ಒಂದುಂಡು ಅವೇನು ಬಿಡು ಐನರ್ದ ಬುಕ್ಕ ಬೇತ ವಿಷಯ ಪಾತಿರಂದಿಲ್ಲೇನು ನಮ್ಮ ಬಗ್ಗೆ ಜೋಡು ನಂದಾದೀಪ ಬೆಳಗಂಡ ತುಳುವ ನಾಡಿಡು ಬಾನ ಕಲ್ಸರ ಮುಗನ ಮಾಜಿನ ಅಮರ ಬಳ್ಳಿಲ ಮೂಡುನು ಈ ಪಾತ್ರ ಕೇಂದ್ರದನಗ ಮನಸ್ಸಿಗೆ ಬಾರಿ ನೆಮ್ಮದಿ ಅವನುಂಟು ರಾಜ ಚಾವಡಿ ಪ್ರವೇಶ ಮಲ್ತನಂಚಿನ ಪೊರ್ತುಗು ಏನಡ ದಾದನ ಕನ್ನಡೊಂದು ಯೋಚನೆ ಮಲ್ತೊಂದುಲ್ಲ ದಾದನ ಅಣ್ಣಗೇನು ಬಂಗಾರು ಪರ್ಬುನಿ ಅಣ್ಣ ಅಣ್ಣಗೇನು ಬಂಗಾರು ಬರುಮುನಿ ಅಣ್ಣ ನಮ್ಮ ಗುರು ಸಿರಿದಾರುದ ಬಂಗಾರು ಬರುಮುನಿ ಅಣ್ಣ ಅಣ್ಣಗೇನು ಬಂಗಾರು ಬರುವನೆ ನಮ್ಮ ಗುರು ಸಿರಿ ದಾಮೋದರ ಪುಣ್ಯತೋಪಿದ ಭಾಗ್ಯೋ ಪನ್ನಗನಿ ಮೆಗಿಯನೇ ಪುಣ್ಯತೋಪಿನ ಭಾಗ್ಯೋ ಮೆಗಿಯನೆ ಪನ್ನಗ ಅಲ್ಪನೇ ಅಣ್ಣ ಬಂಡಿ ಬಾತರಿಗೆ ನಾನು ಉಡಲ ದಿಂಜಿದ ಬರ್ತೇನೆ ನಿಕ್ಕೆ ವಿಷಯನೇ ಗೊತ್ತಜ ಒಂದೇ ಬಣ್ಣ ದಾದ ವಿಷಯ ವಾ ವಿಷಯ ಗೊತ್ತಾವಡ ಅವನಿಗೆ ಗೊತ್ತಾಬಜಿ ಓ ಗೊತ್ತಾವರವಲ್ಯ ಅವು ಬೇಗ ಗೊತ್ತಾಬು ವಿಷಯ ದಾದಪ್ಪ ಹಿರಿಯಕಳು ಬಾತರ ಬಂದರೆ ಗೊತ್ತಲ್ಲ ದಾದಂದ್ರೆ ಇರುವ ಭಾಗ್ಯವನ್ನೆನೆದು ಬಾರನೆಂಬುದನ್ನು ಬಿಡು ಹರುಷಕ್ಕಿದೆ ದಾರಿ ಓಹೋ. ತುಯನಯ ಮೂಲೆ ಸುಕೊಂಡು ಮೂಲೆ ನಮ್ಮ ಜೀವನದ ನೆರವಲ್ಲಿ ಮುಖ ನಮ್ಮ ಎಡ್ಡೆ ಮನಸ್ಸು ಬಿದಾದ ಬಯನ ಉಂದಿರ್ದಚ್ಚಿಗೆ ಭಾಗ್ಯ ಅವಳುಂಡು ಉಂದ ಅತ್ಯ ಕಾಡದ ರಾಜ್ಯ ಸಿಂಹ ಸಿಂಹ ಪತ್ತೆಂಚಿ ಎದುರು ಬತ್ತವರು ಪಿರೋದ ಪುಡಿಗೆ ದಯಗತನ ಯಾನ ಬರ್ತದ ಪತ್ತನ ಸಾದಿ ಎಂಚುಂಡು ಉಂದು ಅಂದ ನಮ್ಮ ಜೀವನ ಇನ್ನು ಮರ ಪರವಲ್ಲಿ ದಯಗತನ ಎಲ್ಲೆಡೆ ಕಷ್ಟಡ ನಷ್ಟಡ ಜೀವನ ಮಲ್ತಗಲ್ ನಮ್ಮ ಈ ಪೊರ್ತು ಸುಖದ ಸುಪ್ಪತ್ತಿ ಇಡಲ್ಲ ಅಂತ ಬಂದದು ನಮ್ಮ ಪತ್ರ ಸಾದಿನ ಮರ ಪರವಲ್ಲಿ ದೈತದಾಲತ್ತು ಯಾವ್ದವು? ಓಲೆ ಬತ್ತಲಿಯ ಅಂದ ಹಾ. ಒಲ್ತು ಗುರು ಮಾತಾಡುದು ಗುರು ಮಾಡೋದು ಹಾ. ವಿಷಯ ದಾದ ಫಲಿತಾಂಶ ಹತ್ತು ಪರೀಕ್ಷೆದ ಬಂಗಾರ ಪರ್ಬಗೆ ಅಂದ ಹಾ, ನಮ್ಮ ನಮ್ಮ ಗುರು ಮಟ್ಟುಂಟು ಅಯ್ಯೇ ಈತನಾಟ ಮನೆ ಬಂದ ಕುಲ್ಲುದನ ಈ ಫೋನ್ ಅಂದೆ ಬಂಡ ಹಾ. ಮುರಣಿ ಬಂತೊಲಿ ಈ ಬೇತನೆ ಮಂಡೆ ಉಂಡತ್ತ ಆ, ಅಂಚ. ಅಂಚಾಪಜಿ ಹಾ. ದೇವಗತ್ತ ನಿಕ್ಕ ಗೊತ್ತಾಯ್ನ ಎಂಚ ಎಂಚ ಗೊತ್ತಾಯ್ನ ಅಪ್ಪಾಜಿ ಪುಲ್ಯಾಂಡ ಲಕ್ಕದೆ ಹಾ. ದೇವರೇ ಕೈ ಮುಗಿದ್ದೆ ಓದು ನಿಂತೇನೆ ಅಂದ ಏನ್ ಬರೀಕ್ ಮೆಲ್ಲ ಬದುಕಿ ಬೀರಿ ಆ ಬರ್ತಿ ವಿಷಯ ಹೆಂಗ್ ಗೊತ್ತಾಳೆ ಅಣ್ಣ ಹಾ. ನಮ್ಮ ಆನೆ ಬೊಬ್ಬನತ್ತಿ ಮುಖ? ರಡ್ಡು ದಿನಕ್ಕೆ ತುಂಬ ಓಡತ್ತ ವ್ಯವಸ್ಥೆ ನಮಕ್ ಈ ಎಂಚ ಪಂಚ ಪೋಯ್ ಪೋಯ್. பிறையில தங்கின தரினாறு தொங்கி பெரிய பிராயம் ಸುರುಕು ಸ್ವಾಮಿ ಮಧು ಕರಿಗಿರಿದರೆ ಊರುಕುಲ್ಲದು ಆ ಏ ಕಾಪೊಡು ಹಾ ಕಟ್ಪಾಡಿದ ಮಣ್ಣು ದುಗ್ಗಕ್ಕೆ ಅಂದ ಮಣ್ಣನ್ನ ಮಾತ್ರೆಲ್ಲ ಗೊತ್ತಿತ್ತಿನಂತಿನ ವಿಚಾರ ಎಂಚ ಕಾರಣ ಎನ್ನಾರು ಆನಿದ ಕಾಲಡು ಈ ಊರಿಗೂ ಮದ್ವೆ ಮತ್ತು ಕುರಿಯರಿಯ ನಾನು ಸರಿ ಸರಿ ತನ್ನ ಕೈ ಬತ್ತಿನ ದೇವರಿಗೆ ಮೂರ್ತಿ ಬೇರ ಅಂದ ಅಂದ ಅರೆ ಕಲಿ ಮುರೋದಿತ್ತೇರು ಕಲಿಮೂರು ಅಂತ ಹ್ಮ್ ಅಂಚ ಅಪಗ ಆರು ಮೂರುನು ಆರೆ ಮಾರುನು ಹ್ಮ್ ಬೊಕ್ಕ ಬೊಕ್ಕ ಪ್ರಾಯನಗ ತೀರುಂಡ ಅಂದಪ್ಪ ನಡ ಬಂಡೇರು ದುಗ್ಗೋ ಹ್ಮ್ ಎಂಕ್ ನನ್ನ ಮಾರಿಯರು ಪುರಪ್ಪ ಆಪುಜಿ ಸರಿ ಯಾನು ಮೂರ್ದು ಕನಪೆ ಹ್ಮ್. ಈ ಮಾರೊಂದು ಪೂದು ಬಂಡೇರು ಅಂಚ ಆಂಡೆ ಹ್ಮ್ ಕುಲೊಂದು ಮಾರಿಯರ ಶುರು ಮಲ್ತೆ ಹ್ಮ್ ಕಲಿ ಮಾರಿಯರ ಶುರು ಮಲ್ತಿರೋದಕ್ಕ ಕಲಿ ದುಗ್ಗಕ್ಕೆ ಅಂದು ಊರ್ದ ಕುಲೆಪ್ಪರ ಶುರು ಮಲ್ತೇರು ಹ್ಮ್ ನಾಲು ರುಗ್ಲ ಎನ್ನ ಪರಿಚಯ ಉಂಡು ಎಂಚ ಎನ್ನ ಹ್ಮ್. ಆರ್ ಎನ್ನಾರು ದೇವೇರು ಆ ಎನ್ನನ್ನು ಬುಡ್ದು ಪೊಯ್ದ್ರಿಯರು ಆ ಆರು ಪೊಯ್ನಿಡ್ದಕ್ಕ ಮನಸ್ಸು ಭಾರಿ ಅತ್ತಾಂಡು ಹ್ಮ್ ಪೋಪನಂತರ ಪೊಟ್ಟು ರಡ್ಡು ಜೋಕ್ಲನ್ನು ಮಟ್ಟೆಲು ಬಾರ್ದು ಪೊಯ್ದ್ರಿಯರು ಆರು ಅಂದ ನಂದು ಹ್ಮ್ ರಡ್ಡು ಆನ ಜೋಕುಲು ಆ ಒರಿ ಮಧುಕರೆ ಒರಿ ಗಿರಿಧರೆ ಎಂದು ಆಹಾ ಜೋಕುಲಂದೆ ಹ್ಮ್. ಆನು ಜೋಕುಲು ಒಂಜಿ ಮೋನದ ರಡ್ಡು ಕಣ್ಣು ಲೆಕ್ಕ ಬುಲೆ ಒಂದುಲ್ಲ ಅಂಚ ಅಪ್ಪೇನ ಯಾನ ಪೊರ್ಲು ಪೊಲಿಗೆನ ತೂಗೊಂದುಲ್ಲೆ ಹ್ಮ್. ಆಂಡೆ ಜೋಕ್ಲೆಗ್ ಐಗುಲ ಮಟ್ಟಕ್ಕೆ ಕಡಪುಡಿಯೆ ಆ ಜೋಕುಲು ಎಂಕುಲೆಕ್ಕ ಆಯರಬಲ್ಲಿ ಹ್ಮ್ ವಿದ್ಯಾಸಂಜನಕುಲು ಆಯರಬಲ್ಲಿ ಬರವು ಬೋಡು ಒಂದು ಐಗುಲ ಮಟ್ಟ ಕಡಪುಡಿಯೆ ಅಂಚ ವರ್ಷ ನಾಲೈನಾಂಡು ಒಂಜೇ ಕೋಟುಲು ತೆರೆದು ಮುಂಬೋಪನ ತೋಜ್ಜಿ ಹ್ಮ್ ಆಂಡೆ ಹ್ಮ್ ಇಂಚ ನನ್ನ ದಾದ ಮಲ್ಪುನ ಆಲೋಚನೆ ಮಲ್ಪುನಗ ಹ್ಮ್ ಪಕ್ಕನೆ ಒಂಜೊಂಜಿ ನೆನಪಾವನುಂಡು ಎಂಚಿನ ಈ ಜೋಕುಲ ಅವಸ್ಥೆ ತಾನೇಡಪ್ಪ ಒಂಜೊಂಜಿ ಇಲ್ಲದ ಇಲ್ಲಲ್ ಮಲ್ಪ ಉಪದ್ರ ಮಿನಿ ತಗೊಂಡ ಹ್ಮ್ ಇಲ್ಲಲ್ ಉಪದ್ರ ಮಲ್ತನ ಮಲ್ಲೆಜೆ ಆ ಊರ್ದ ನೆರಕರ ದಕ್ಕಲೆಗ್ ಉಪದ್ರ ಮಲ್ಪುನು ವಾನೆರಡೆ ವಾನೆರಡೆ ಊರ್ ದಕ್ಕಲ್ನ ತಾಯಿಗಪ್ಪ ದಿನಲ ಓ ತಾಯಿಗೆ ನೆರಡೆ ದಾಯಗ ನೆರಡೆ ದಾದ ನೆನ ಕರ್ಮ ಅನ್ಕುನಿ ಹ್ಮ್. ಐಗಿಲ ಮಟ್ಟದ ಮುರಾಣಿ ಕೋಡತ್ತು ಮುರಾಣಿ ಬನ್ನಾಗ ಆ ಸಾಜಿಡವಲು ಕಂದೋಡು ಪೆತ್ತ ಕಟ್ಟಬಾರ್ದು ಇತ್ತೆರಿಗೆ ಅಂಚ ಈ ಗಿರಿದ ಗಿರಿ ಪೋಯಿನಿ ಪೆತ್ತದ ಬಲ ತಪ್ಪದು ಬುಡ್ನಿ ಕರ್ತು ಬುಡ್ನಿ ಅಂದ ಅವು ಪೋತಪ್ಪದಿಲ್ಲದ ಬಸಲೆ ಇಂದು ನನಗೆ ಹ್ಮ್ ಆ ಬಸಲೆ ನಡ್ತನಲ್ಲಿ ಬಂದಿ ಸೂಬರ್ ಪೂಜಾ ಅಂದು ಅದು ಬತ್ತೊಂಜಿ ನೆರಿಯಲು ಒಂತೆ ಮಿನಿ ಅತ್ತು ಹ್ಮ್. ಎನ್ನ ಅಪ್ಪೆ ಅಮ್ಮ ಎಡ್ತಚ್ಚಿ ನೆರಿಯಲು ಆ ಆ ಜೋಕ್ಲೆ ಬುದ್ಧಿ ಬನಿಯರ ಪೂಜಾ ಅಂತ. ಅಂತ ಒಂಜಿ ಪನ್ನಕ್ಕೆ ಎನ್ನ ಜಿಂದು ತಾನೇ ಯಾನು ಪನ್ಪುನು ಒಂಜಿ ಅಕ್ಲು ಮಲ್ಪುನು ಒಂಜಿ ಹ್ಮ್ ಅಲ್ಲೇ ಮುರಣಿ ಬತ್ತು ರಡ್ಡು ಜೋಕುಲ ಬಂಡ ಆ ಅಪ್ಪೆ ಆಟೋ ಬೋಪೆ ಆಟೋ ಬೋಪೆ ಅಂದು ಹ್ಮ್ ಬೊರ್ಚಿ ಮಗ ಆಟೋಗೆ ಪೋಚಿ ನಿದ್ರಗರ್ರೆ ಬಲ್ಲಿ ನಿದ್ರಗಜ್ಜರ್ರೆ ಬಲ್ಲಿ ಇಂದು ಬಂಡೆ ಆಟೋ ಪೋಂಡೆ ಎಡ್ಡೆ ಆಟಕ್ಕೆ ಪೋಂಡೆ ಎಡ್ಡೆ ಅಂದನ್ನ ಮುಖದನಿ ಏರೆಗವು ಏರೆಗವು. ರಾತ್ರಿ ಪೊಲ್ಪ ಮುಟ್ಟ ಆಟ ತೂದು ಆತದ ಕತ್ತೆ ಇಂಚಿನ ಅಂದ್ ಕೇಂದು ಹ್ಮ್. I ನಮ್ಮ ಮಂಡೆ ಹಿಡ್ದಿ ಒಂದು ನನ್ನೋರು ಎಡಪ್ಪ ನೋಡು ಅಂಚ ಅವು ಬುದ್ಧಿ ಈ ಜೋಕುಲು ಫೋನಗನ ರಡ್ಡು ಪಚ ಬತ್ತ ಪೋಯ ಪೋಯ. ರಂಗಸಾಧ್ಯ ತುಡು ಆಟ ಸುರನಗ ಪಾಡ್ಯ ಹ್ಮ್. ಚೆತ್ತ ಪೊಲ್ಪುನ ಕೊಂದಿಲ್ಲೆಡೆ ಬತ್ತ ಅಂಚ ಆ ಜೋಕುಲೆ ಎಂಚಿನ ಮಗ ಕತೆ ಉಮ್ಮ ಹ್ಮ್ ಐಕ್ಲೆ ದಾಯ ಆಟ ಹೋಗುಂದೆ ತಿಕ್ಕಡೆಗ ಮುಕ್ಕಲ್ನ ಒಕ್ಕಡೆ ಅಂದು ಪಾಡು ಬಂಡಿ ಇಲ್ಲಕನೆ ಕಡಪುಡಿಯ ಹ್ಮ್ ಕಡಪುಡ್ದು ಅವುಲ ಎಂಜಿನ ದೇಯಿ ಮಾತ್ನ ಪುಡ್ಸಂಗಗೆ ಅಂದ ಅಂದೆ ಐಟಿನ ಮೈಸಾಸ್ತ್ರ ಬರ್ರಂಡಿಗೆತ್ತ ಈ ಮೈಸಾಸ್ತ್ರ ನಪ್ಪೆ ಮೋಲಿನಿ ಮಾಲಿನಿ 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 ಬರ್ಪುನ ಕೊಡ್ತಾಂಡು ಆ ಪೊರ್ತುಗು ಮಗನೇ ಮೈಸಬ್ಬ ಅಂದ ಬಂದಲ್ಗೆ ಈ ಜೋಕುಲ್ದಾನೆ ಮಂತಾನೆ ಕುದುಂಬ ಆ ಮೈಸೂರು ಪೋನಾಗ ತೊಂದರೆ ರಾರಲ ಪತ್ತು ನಕಲು ಇಜ್ಜರ ಅಕಡ ಬೋದು ಬಂಡಗೆ ಅನ್ನ ಹೀರು ಜಪ್ಪುಲೆ ಜಂಕುಲು ತೊಂದರೆ ರಾಲ ಪತ್ತು ಅಂದ್ ಆಯಗಲ ಖುಷಿ ಅಣ್ಣ ಏತ್ ದಿನ ನಿದ್ರ ಗದ್ದೆ ದೇರೆ ಗೊತ್ತು ಆಯ ಮುಕುಳ್ಳ ಕೊರಿಗೆ ಪೋದು ಜತ್ತೆ ಮೋಲು ಮೋಲಿನಿ ಪೋದವ್ ಲೆತ್ತು ಜಲ ಮಗನೇ ಮೈಸ ಅಂದ್ ಮೈಸೆ ಬಲ್ತೆಗೆ ಈ ಜೋಕುಲ್ದಾನೆ ಮಲ್ತ ಮೈಸೆ ಪೋಯತ್ತ ಬಂಡ ತೊಂದರೆ ರಾಲ ಎತ್ತದು ಪಡುಪುಗು ದಕ್ಯ ಆ ಪಡುಪು ನಿಲಿಕ್ಕೆ ಮುಲಿ ಇತ್ತಂದು ಮುಲಿக்கு ತೂ ಬಾತ ಇಡೀ ಬಸ್ ಮಾತು ಬೈದಿರ್ನು ಆ ಆಟ ಮಲ್ಪೊನ್ನಾರ ನೆರಡೆ ವಾ ನೆರಡೆ ಬೋಡಿ ಆ ಗದಿನಂಜಿ ಮಾತ್ರ ಬಾಕಿ ಯಾರು ಅಂಚಿನ ಮೊದಲು ಪೋಯ್ತಿರು ಒಟ್ಟಾರೆ ಈ ಜೋಗ್ಲ ಹತ್ರ ಎಂಕು ಸುಖಾಜಿ ಎಂಚಿನ ಒಟ್ಟು ಎನ್ನ ಜೋಗ್ಲತ್ತ ಎನ್ನ ಕರ್ಲ ಕೊಡಿಕುಲತ್ತ ದೂರ ಬರ್ತಿರುತ್ತೆ ಓಡಿ ಹೋಗ್ತಾರಪ್ಪ ಬರೋ ಓಲರ್ ಮೇ ಓ ಮಾತು ಓ ಗಿರಿ ಓಲರ್ ಇರುವರು ಒಟ್ಟಿಗೆ ಮೋಗಿನು ಮಲ್ದೆನು ಅರಾದು ಬತ್ತದು ತಕ್ಕದು ಅರಾದು ಬತ್ತದು ತಕ್ಕದು ಆ ಸೈಪುನ ಸುತ್ತಿ ಮಾತಾಡ ಚೆಂಡಾದ್ರೆ ಯಾನ ಆಪೇಡ್ ಬರ್ತೀನಿ ಆಪೇಡ್ ಯಾನೆ ಯಾನೆ ಈ ಪೇಡ್ ಬರ್ತೀನಿ ಈ ಪೇಡ್ ಬರ್ತೀನಿ ಯಾನ ಆಪೇಡ್ ಬರ್ತೀನಿ ಯಾನೆ ಈ ಪೇಡ್ ಬರ್ತೀನಿ ಯಾನ ಆಮೇಟ್ ಬರ್ತೀನಿ ಈ ಮೇಟ್ ಬರ್ತೀನಿ ಯಾನ ಆಮ್ಲೇಟ್ ಓಡಿ ಬರ್ತೀನಿ ಗುರುಮಾಟ ಗುರುಮಾಟ ಬಾರಿ ಖುಷಿ ಗುರುಮಾಟ ನಾಲ ರಾತ್ರಿ చెప్పున్న ఎంగులు అన్నదా కదిపుర బత్తారెత్తినలే ఉంది ఎంగులు కూడా బత్తాది గురుమాటోటు భారీగా వచ్చి వాడని బత్తాది అన్నగా అన్నదా కాజి గురుమాటోటు భారీ ఖుషి గురుమాట చరిత్ర ಓ ದೇವರ ಗುರುಮಠ ಜತ್ತ ಬಣ್ಣ ಖುಷಿ ಜತ್ತ ಬಾಡ್ಲಿ ಮಾತ್ರ ಕಲ್ಲಗೆ ಕೆಸರು ಬಾಡಿ ಕೆಸರುಗಲ್ಲು ಬಾಡಿ ಹೊಸತ್ತು ಕಟ್ರೆ ಹೊಸತ್ತು ಕಟ್ಟರೆ ಕೆಸರುಗಲ್ಲು ಐವನೇ ವರ್ಷದ ಐವ ವರ್ಷ ಗುರುಮಠ ಗುರುಮಠಕ್ಕೂ ಗುರುಕುಲಗೆ ಗುರುಕುಲ ಅಂಚೆನಿ ಅವಮಾನೆಟ್ಟೆಜ್ಜಿ ಅಂಚೆನೆ ಅವು ಪರಾತ್ತಿ I ಕಾಜಿ ಪಾವನ್ ಬರ್ತೀನಿ ಗುರುಮಠಕ್ಕೆ ಐವ I ಕಾಜಿ ಪಾವ ಅರೆ ಗುರುಮಠ ಗುರುಮಠ ಅಣ್ಣದಾದನಿಗೆ ಎಂಗ್ಳು ಎಲ್ಲೆಪುರ ಭಾರಿ ಮಲ್ಲ ಕಾರ್ಯಕ್ರಮ ಉಂಟು ಎಲ್ಲ ಭಾರಿ ಮಲ್ಲ ಕಾರ್ಯಕ್ರಮ ಮಾತಾ ಜೋಕುಲ್ ನಾಕಲ್ಲ ಅಪ್ಪೆಮ್ಮಲ್ ಮಾತೆಲ್ಲ ತೊಂಬರಿಯರೆ ಬಂತೀರು ಮಾತಿರ್ಲ ತೊಂಬರ್ಪೇರು ಎಂಗಾಗ ಅಮ್ಮೇರಿ ಜತೆ ಅಪ್ಪೆ ಇರ್ಲರ್ತ ಇರನೆಲ್ಲ ಎಂಕುಲಿ ತೊಂಬರಣ್ಣು ಗುರುಮಠ ಸೇರ್ಸದ ಬುಕ್ಕ ಗುರುಮಠಕ್ಕೆ ಇರ್ ಬೈದಾರ ಎಲ್ಲ ಇರ್ ಬರೋಡು ಕೆಲವು ಜೋಕ್ಲೆಗೆ ಎಂಕುಲು ಉತ್ತರ ಕೊರ್ರಂಡು ಇಂದು ಎಂಕಲ್ ಅಪ್ಪೆ ಅಂದ ಪಂಡದು ಬಾರಿ ಎಂಕುಲೇನು ಸಸರ ಬಲ್ತಂದುಲ್ಲೆ ನಿಕ್ಲೇನು ಕುಲ್ಲಾದ ಪ್ರಶ್ನೆಗೆ ಏನು ಮಗ ನಿಕ್ಲೇನು ಮಾತಿಡ್ಲಾಗ ಏನುವರ ಮಾತಿಡ್ಲಾಗ ಏನುವರಿ ಎಂಕಲ್ಡ ಹೂಕ ಏನುವರ ಅಂತ ಗೊತ್ತು ಅಪ್ಪೆ ಏರಿ ಅಮ್ಮೇರೆ ಏರಿ ಮಾತು ಕೇಳುವರಿ ಎಂಕಲ್ಡ ಅಪ್ಪೆಗಳ ಅಮ್ಮೇರಿಗಳ ದಾದ ಸಂಬಂಧ ಸಂಬಂಧ ಕರ್ಮ ಏಯ್ ಅದಾವು ಕೇನ್ವೇರಿ ಎಲ್ಲ ಕೇನ್ವೇರಿ ಜೋಕುಲೆ ನಿಕ್ಕುಲು ಪನಪುನ ಕೇನಾಗ ಕೊಂಚ ಮಂಡೆಗೆ ಬೈದಿರ ಮಗ ಅನ್ನಮ್ಮ ಹೂವೆ ಅಪ್ಪೆಮ್ಮೆ ಆವಡು ತನ್ನ ಜೋಕುಲ ಗುಟ್ಟುದ ಪುಟ್ಟದ ಗುಟ್ಟುನು ಸರಿಪೋಡು ಅವು ಅಪ್ಪೆಮ್ಮನ ಕರ್ತವ್ಯ ಹುಟ್ಟುದ ಗುಟ್ಟು ಅಪ್ಪನೆಗಳು ಗುಟ್ಟುಡು ಬಿಡು ಅಷ್ಟತ್ಯ ನಮ್ಮ ಎಂಚ ಪುಟ್ಟುದಿನಿಂದ ಅರ್ಪಣೆ ಎಂಚ ಪುಟ್ಟುದಿನಿಂದ ಗೊತ್ತಾವಚ್ಚ ಬಲೆ ನಿನ್ನೆ ವಿಷಯ ಪನ್ಪುಂದಣ್ಣ ಸುಬ್ರಾಯ ಭಟ್ರ ಹತ್ತಂದ ಈ ಪುಟ್ಟರಿತ್ರಮೆ ಅಪ್ಪಣ ಇಮ್ಮೇನೆ ಅಮ್ಮೇರು ಸುಬ್ರಾಯ ಭಟ್ರ ಎಲ್ಲ ಗುರುಮಾಟೋಡು ನಾದಾದ ಬಿಡ್ಪಿ ವಿಷಯ ಮರಳು ಬರ್ತೀರಿ ಸರಿಗೇನು ಕತೆಗೇನು ಕತೆಗೇನು ಬಲೆ ಮತ್ತೆ ಅದು ಕೆಲವು ಕಾಲ ಕರಿನ ಮಗ ಎಂಕಲೆರ್ದು ಬೊಕ್ಕ ಮದ್ಮೆ ನಕಲೆಗ್ ನಾನಾಲ ಜೋಕುಲಾಂಡು ಎಂಕ್ ಜೋಕುಲಿಜ್ಜಿ ಜೋಕುಲ ತೋಡ ಆಸೆ ಅನ್ನುವಾಗ ಐದೀರೆಗೆ ಅಂಗನಾಡ್ದು ಎದುರು ಇಲ್ಲಿ ಕಟ್ಟರಲ್ಲಿ ಮತ್ತೆ ನಾವು ಸಜ್ಜಿಗೆ ತಿಂಡ್ರೆ ಜೋಕುಲು ಬರ್ಪಾತ ಅವಾಗ ನಿಕ್ಕ ಮಂಡ್ಯ ಸುದ್ದ ಉಂಡ ಅವ ಅರ ಜೋಕುಲು ನಾಪುಣ ಎನ್ನ ಜೋಕುಲ ನಮ್ಮ ಮನ್ಪಿನಕುಲು ಅಂಚ ತಾನೇ ಮಲ್ಪುನೊಂದು ಆಲೋಚನೆ ಮಲ್ಪುನಾಗ ಪಕ್ಕ ಸುಬ್ರಯ ಭಟ್ರ ನೆನಪಾಣ ಮಗ ಸುಬ್ರಯ ಭಟ್ರು ಸುಬ್ರಯ ಭಟ್ ನಡೆಪಾಯ ಇಸಯ ತೆರಿಪಾಯ ಆ ತರ ಕವಡೆ ಮಂತದ ಏರು ಮಗ ಮಂತದ್ದು ಬಂಡೇರು ಮರದೊಟ್ಟೆ ಅರವೈದತ್ತೆ ಕವಡೆಕಾಯಿ ಕವಡೆ ಮಗ ಕವಡೆಕಾಯಿ ಮಂತದ್ದು ಬಂಡೇರು ನಿಕ್ಕಲ್ನ ಹಿರಿಯರಂಜ ಪಂತಿನ ಸುಬ್ರಹ್ಮಣ್ಯಗೂ ಪಂತಿನ ಪರಕೆ ಬಾಕಿ ಉಂಡು ಆ ಪರಕೆಯನ್ನು ಬೂಟಿಯರನ್ನ ನಿಕ್ಕ ಸಂತಾನ ಆಪುಂಡು ಬಂಡೇರು ಮಗ ಅಂಚ ಸುಬ್ರಹ್ಮಣ್ಯಗೂ ಪೋಯ ಪರಕೆಯನ್ನು ಸಂದಯ ಬಲೆ ಸುಬ್ರಹ್ಮಣ್ಯ ಪೋದು ಮೂಯಿ ತಿಂಗಳು ಆತನ ಇಜ್ಜ ಮಗ ಈ ಎನ್ನ ಪಂಜಿ ಉಲೈ ಎನ್ನ ಅವಸ್ಥೆ ತುಲ ಸುಬ್ರಹ್ಮಣ್ಯ ಅಡಿತ್ರೆ ಬೇರ್ನ ಪಂಜಿ ತುಲ ಎಂಚಿನ ಕರ್ಮ ಎಂಬಿ ಪರಕೆ ಮುಗ ದಾಯ ಪಂಜಿ ಬಾಲೆ ಅಂಚ ಅತ್ತಮ್ಮ ಪರಕೆ ಬಂಡನ ಪರಕೆನ ಬೂಟ್ಯನ ಬೂಟದ ದೇವೆರ್ರ ಕಾರ್ನಿಕೊಡು ಈ ಎಂಕ ಸುಬ್ರಹ್ಮಣ್ಯ ದೇವರೇ ಪರಕೆ ಬಂಡಿ ಬೂಟಿ ನಿನ್ನಾಂಡ ಏನು ಉಲ್ಲನೆ ಮೇ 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 ಬರ್ಸ ಮೇ ಐದು ಬೊಕ್ಕದಿಜ್ಜ ಮೇ ನಮ್ಮೆನ ಮಂತ ಮೈಸಂದೆ ಆಯ್ತು ನಮ್ಮೆ ಬಿಟ್ಟರೆ ನಮ್ಮೆ ಅಪ್ಪಣೆ ನಮ್ಮೇರು ಮೈಸಂದೆ ಇದತ್ಯ ಮೈಸಂದೆ ನಿನ್ನ ಜವಾಬ್ದಾರಿ ನೀನು ವಹಿಸಂದೆ ಎಂಚಿನ ಕರ್ಮ ಈಗ ಪಾಯಸ ಬಲ ಸರಿ ವಹಿಸೋಣ ಬಲ ಸರಿ ಇಂಬೆ ಪುಟ್ಟಿದಾಯಿನ ಕುರಿಂಜಿ ಬಾಲೆನ ಮೂತು ಓಡುಂದಾಂಡು ಆತು ಬರ್ತಾನೆ ಪಕ್ಕ ಸುಬ್ರಾಯ ಭಟ್ರು ನೆನಪಾಣ ಮಗ ಈ ಸುಬ್ರಾಯ ಭಟ್ರು ನಮ್ಮ ಕುಟುಂಬ ಪೂರ್ತಿ ಹೋಪು ಪುಲೆಜ್ಜಿಯೋ ಅದೇ ಮಗ ಇಂಜಿ ಹೋಪಿಗಾಲ ನಮ್ಮ ಬೇತೆಗಳು ಬಲಿಮೆ ಗುಲ್ಲೇರಬೆ ಆರು ಒರಿಯ ಪುನತ ಇತ್ತಂಡಲ್ಲ ಅರ್ನಾಡಿಗೆ ಪೋ ಅರ್ನಾಡಿಗೆ ಪೋ ಅಂಚ ಅದೇ ಪೋಯ ಮಗ ಅರು ಪೋನಗ ಪಂಡೇರು ಪಂಡೇರು ನಿಕ್ಕಲ್ನ ಕುಟುಂಬದ ದೈವ ಮೈಸಂದಾಯೆ ಮೈಸಂದಾಯಗ್ ಬಾರಿ ಕೋಪಡುಲ್ಲೆ ಪಂತಿನ ಪರಕೆ ಬಾಕಿ ಉಂಡು ಆಯನ ಬೋದು ಸಮಾಧಾನ ಮಾಡ್ತಾರ ನಿಕ್ಕ ಸಂತಾನ ಅಪ್ಪನು వండేరు ಮಗ ಮಾಡ್ತಾರ ಸಮಾಧಾನ పోదు ಪ್ರಾರ್ಥನೆ ಪೂರ ಮಲ್ತ ಮಗ ಪಂಡದು ಒಂಜರ ತಿಂಗಳು ಆ ಊರ್ದಂಡ ಈ ಲಾಯಲಕರೆ ಬಂದಿದ್ದು ಉಲ್ಲೈ ಸಮಾಧಾನ ಬರ್ತೀನಿ ಆಯ್ತ ಮೈಸೂರಿನಾಗ ಪರಕೆ ಉಂಟು ಕುಟುಂಬ ಆಗ ಕೊಂಬು ಏಚೆ ಕೊಂಬು ಎಂಚಿನ ಮೈಸೂರು ಅನ್ನಬೆ ಮರಲಿ ವಾಕ್ಯ ಅಂಚ ಪುಟ್ಟಿದ ಗುಟ್ಟು ಪಂಡೆ ಮಗ ನನ್ನ ಏನ ಕೇಂದ್ರ ಹರಿಯರ ಭಾರಿ ಖುಷಿ ಏರಾನ್ಲ ಇರ್ನ ಬಗ್ಗೆ ಎಲ್ಲ ದಾದ ಅಂಚ ಅವು ಪರಪ್ಪು ಆಯ್ತಾ ಕಣ್ಣೆಟ್ಟೇಚಿ ಆಯ್ತಾ ಮೂಂಕೆಟ್ಟೇಚಿ ಮಂಡೆ ಗುಜಲ್ ಸರಿಚಿ ರಾಕೆಟ್ಟೇಚಿ ಸೀರೆಟ್ಟೇಚಿ ದಾಲ ಏರಲ ಪಂಡೇರ್ನ ಅಪ್ಪ ಮಗನೆ ಪೋಪುನ್ ಕುತ್ತುನೆ ಕುತ್ತುನೆ ಇರ್ನ ಬಗ್ಗೆ ದಾಲ ಪಣಿಯರ ಬಲ್ಲಿ ಇರು ಸಮಾಜೀರೆಗ್ ಇರು ತರಬುಲ್ದಾತಲು ಕಣ್ತೋಚಿ ಗಂಟೆ ಬತ್ತೊಂದೇರು ಪರಬುಲ್ಲೆ ಬೈದೇರು ದಾದಾನ್ಲ ಏರಾನ್ಲ ಪಂಡೇರ್ನ ಅನ್ನೆ ಕುತ್ತಿನ ಬೆರಿಕೆ ಯಾನ್ ಗುತ್ತು ಉಪಕಾರ ಎಂಕಲಾಗ ಅಪ್ಪೆ ಮಲ್ಲೆ ಎಂಕಲಾಗ ಅಪ್ಪೆ ಮಲ್ಲೆ ಅಪ್ಪೆ ದೇವೆ ಓಪನ್ ಗುತ್ತುನೆ ಬಂಡ ನಿಕ್ಕುಲು ಮಗ ಜೋಕುಲು ಬಂಡ ನಿಕ್ಕುಲು ಬಾರಿ ಖುಷಿ ಅಣ್ಣ ಅಪ್ಪೆ ಅಪ್ಪೆ ಬೋಡತ್ತ ಮಗ ಎಂಕ ಅಪ್ಪೆ ಬಂಡದೆ ಅಪ್ಪೆ ಬಂಡದೆ ಎಲ್ಲೆ ಯಾನ್ ಮಂಡೇಡು ಬತ್ತುನೆ ಆಯ್ ಕಾರ್ಡ್ ಬತ್ತು ತುಂಬದ ಬರೆ ಅಪ್ಪೆ ಎಲ್ಲ ಬರೋಡು ಇರ್ ಬರೋಡು ಎಲ್ಲ ಬಾಲೆ ನಿಕ್ಕಲೆ ಗೊತ್ತಾಪ್ಜಮ್ಮ ಎಂಕ ನಾಲಜ್ಜ ನಡಪನಗ ದಮ್ ಗಟ್ಟುಂಡು ಯಾರು ಅಡ್ಡೆ ಮುಟ್ಟಿ ಎಂಚೆ ಬರ್ಪಿ ನಿಂಬೆ ಈರೆ ನಡಪರಾಪಜಿಂದ ಮಂಡೆ ಚಾಲ್ ಪಡ್ಚಿ ರಟ್ಟು ಜೋಕ್ಲಿಕ್ ಜನ ಬೊಕ ಈ ದಾಲ ಮಂಡೆ ಚಾಲ್ ಪಡ್ಚಿ ಉಯಿರ್ನ ಒಂಜಿ ಕಾರ್ ಎನ್ನ ಪುಕೇಲ್ ಒಂಜಿ ಕಾರ್ ಮುಳ್ದಿ ಒಂಜಿ ಪುಕೇಲ್ರಿ ಆನ ಪುಕೇಲ್ರಿ ಬುಕ್ಕೊಂಜಿ ಕಾರ್ ಯಾನ್ ತುಂಬೋಪೆ ನಿಕಲ್ ಮಧ್ಯಾಹ್ನ ದುಃಖವಲ್ಲಿ ಅಂಚೆ ಬರ್ಚಿ ಮಂಡೇಡ್ಲ ಕಾರ್ಡ್ಲ ಬತ್ವ ಕೈ ಕರಡು ಪೊಲ್ತು ಮಾಡ್ಲೆ ಮಗ ಬೊಲ್ದು ಕುಟ್ಟು ಮುಸ್ಕುದು ಮಾಡ್ಲಿ ಅಂಜತ್ತ ಸರಿ ತುಂಬೊಂದು ಬೋಪ ಎಲ್ಲ ತೂಲೆ ಎಲ್ಲ ಅಗಲೆ ಪ್ರತಿಯೊರಿ ಅಗಲ ಉತ್ತರ ಕೊರಡು ನೀರಿನ ಬಗ್ಗೆ ದಾಲ ಬಂಡ ಪೋಪುನ್ ಕುತ್ತುನೆ ಮಾತಿರ್ಲ ಅಪ್ಪೆ ಮೇ ಪೂರ ಬಣ್ಣಾಗ ಪೊರ್ಲು ಪೊರ್ಲು ತುತ್ತೈತ ಬಾಡಂದು ಬರ್ಪೇರು ಈ ಸೀರೆ ತುತ್ತ ಬರೀ ಬಳ್ಳಿ ಅವು ಇಂಚ ಬಾಡ್ನ ಏ ಅವು ಬರ್ಚ ಈನ ಏನ ಮರಲ ಅವನಿಗೆ ಅವು ಅಪ್ಪೆ ಬಾಡ್ನ ಬರ್ಚ ಯಾರು ಒಂದ್ ಮೇಲೆ ಇಂಚ ಇಂಚ ಬಾಡ ಒಂದ್ ಬತ್ತೇರು ಬತ್ತಗ ನಮಾರೇನು ತುಂಬೊಂದು ಬೋಪನಾತ ಮರತ್ತ ಗೆಲ್ಲು ಮಿನಿ ತಿಕ್ಕದು ಇಂಚ ಅಂಡ ಅವರ್ಚಿ ಅಪ್ಪಣ ಸೀರೆನ ಪಾಡು ಬೊಕ್ಕ ಪೋಣಗ ಬೊಲ್ಪ ಮುಟ್ಟ ಕಾರ್ಯಕ್ರಮ ಉಂಟು ಈರಿನ ಬಚ್ಚಿನ ಬಜ್ಜೆ ಮುಂಕುದ ಪಡಿ ಬೊಕ್ಕ ಇಂಜಿನ ಮತ್ತ ಮಾತ್ರೆ ಒಂದು ಉಂಟು ಪೂರ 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 ಇರು ಮಜ್ಜೋಡು ಆಯ್ಪಿರಾವೆ. ಹಾ, ಪೋಯಿ ಪೋಯಿ. ಕಡಲಾಮರಿ ಕಟಪಾಡಿ ಬುಡ ಗುರುದಾ ಮೋಡುಲ. ಕಡಲಬರಿ ಕಟಪಾಡಿ ಬುಡ ಗುರುದ ಮೂಡುಲ ನಡಪೂನವೂವಿ ಬಂಗಾರು ಪರ್ಪ ಇಡಕೋರೆ ಮೂಡರನೆ ಪಲ್ಲಿಂದು ಮೂಡಾಯಿ ಬೇಲಿಡು ರಾಮ ಶಾಸ್ತ್ರಿ, ರಾಮ ಶಾಸ್ತ್ರಿ. ಸ್ವಾಮಿ ದೇವರ ರಕ್ಷಣೆ ಮಲ್ಪುಲೆ. ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ಕಡಲ ಬರಿತ ಭಾರೀ ಪುರ್ಲದ ಊರು ಒಂದು ಕೆಂಡ ಅವೇ ಈ ಕಟಪಾಡಿದ ಮಣ್ಣು. ಅಂಚ. ಧರ್ಮಾತ್ಮೆ ಸತ್ಯಾತ್ಮೆ ಪಂಡಲ ತಪ್ಪ ಒಂದು ಈ ಬೂಡುದ ಅರಸುಲು. ಧರ್ಮರಾಯೇ ಪನ್ಪಿನಂಚಿನ ಪುದರು. ಆರಿಮಲ್ಲ ಎಡ್ಡೆ ಕಜ್ಜನು ಮಲ್ತಿರು. ಆನಿ ಪುರಾಣದ ಕಾಲಡು ಎಡೇನ ವಿದ್ಯೆ ಗೊತ್ತಿತ್ತಿನಂಚಿನ ದ್ರೋಣಾಚಾರ್ಯರಿಗೆ ಮಲ್ಪರೆ ಕಜ್ಜ ಎತ್ತಿಜಿಗೆ ಬಂಜಿದ ಬಡವುಗು ಬೋಡಾದು ಬೇಲೆನ್ನು ನಾಡೊಂದು ಪೋಯರು. ಆ ಪೊರ್ತುಗು ತಿಕ್ಕಿನಾರು ಭೀಷ್ಮಾಚಾರ್ಯರು ಕೌರವರಿಗಳ ಪಾಂಡವರಿಗಳ ವಿದ್ಯೆ ಕಲ್ಪಾವನಂಚಿನ ಅವಕಾಶನು ಮಲ್ತು ಕೊರಿಯರಿಗೆ. ಅಂಚನೆ ರಾಮಶಾಸ್ತ್ರಿ ಪನ್ಪಿನಂಚಿನ ಪುದರದ ಎಂಕ್ ಗುರುದಾಮನು ಕಟ್ಟಾದು ಕುರಿಯರು ಈ ಬೂಡುದ ಅರಸುಲು. ಅಂಚ. 10 ಜೋಕ್ಲಿಗೆ ವಿದ್ಯೆ ಕಲ್ಪಾವನಂಚಿನ ಅವಕಾಶ ಮಲ್ತು ಕೊರಿಯರು. ವಿದ್ಯೆ ಪನ್ಪಿನಂಚಿನ ಜ್ಯೋತಿಗ್ ಬುದ್ಧಿ ಪನ್ಪಿನಂಚಿನ ಎಣ್ಣೆನು ಪಾರ್ದು ಪ್ರಕಾಶ ಪನ್ಪಿನಂಚಿನ ಪ್ರತಿಫಲನು ಕೊರ್ಪಿನಂಚಿನ ಭಾರೀ ಮಲ್ಲ ಕಜ್ಜವು ಒಂದು ಕೇಂಡ ಅವು ಗುರುನ ಸ್ಥಾನಗೆ. ಅಂಚ. ಮಾತೃದೇವೋಭವ, ಪಿತೃದೇವೋಭವ, ಸರಿ. ಆಚಾರ್ಯ ದೇವೋಭವ. ಆಚಾರ್ಯ ಬಂಡ ಗುರುಕ್ಕು ಪನ್ಪಿನಂಚಿನ ಪಾತಿರವು ದೇವರನ ಸ್ಥಾನನು ಕೊರಿಯರು. ಕಾಲ ಕಲ್ಜಿಗ ತುಲೆ ಅಂದು. ತುಂಬು ಪೂರ ಗುರುಕುಲೇನು ತೂನಗ ಎಡ್ಡೇನ ನಮಸ್ಕಾರ ಮಲ್ತಂದಿತ್ತೇರು. ಈ ಕನ್ನಡ ಎಡ್ಡೆ ಶಬ್ದ ಉಂಟು, ಸಂಸ್ಕೃತ ಉಂಟು. ಪ್ರಾಂಜಲಿ ಬದ್ಧ ಪಂಡ ಎಂಚ ನಮ್ಮ ಪಾತಿರ್ನಗ ನಮ್ಮ ಈ ಉಬ್ಬಿ ನೀರು ಉಂಡದು ಅವು ಎದುರ್ದಾಯ ರಟ್ಟರೆ ಬಲ್ಲಿ ಇಂದು. ಅಂತು. ಪಂಡ ಪ್ರಾಂಜಲಿ ಬದ್ಧ ಎಡ್ಡೇನ ಮರ್ಯಾದೆ ಕೊರೊಂದಿತ್ತೇರು. ಗುರುಕುಲೆ ನಮಸ್ಕಾರ. ಇತ್ತೆಂಚತ್ತು ಪಕ್ಕ. ಆ ಗುರುಕುಲ ಅಡೆಗು ಓಂಡು ಸ್ವಾಮಿ ಗುರುಕುಲೆಗೆ ಮರ್ಯಾದೆ. ಒಂದು. ಉಪ್ಪಡು ಕಾಲ ಕಲ್ಚಿಗ ಮಾತ ಜೋಕುಲ ಒಂಜೇಲಕ್ಕ ಉಪ್ಪೇರೊಂದು ಪನ್ನೀರ ಸಾಧ್ಯ ಇಜ್ಜಿ. ಸರಿ. 10 ಜೋಕುಲೆಟ್ ರಡ್ಡು ಜೋಕುಲ ಅಂಚಿನ ಉಪ್ಪುವ ಅಂದು. ಐಕೂರ ತರಬೆಚ್ಚ ಮಲ್ಪರ ಹೆಜ್ಜಿ. ಗುರುನ ಜಾಗೆ ಎಂಚಿನ ಎಂಚಿನ ಅಂಚಿನ ಜೋಕುಲೆನು ಸರಿಮಲ್ಪವನ ಬೇಲೆ. ಅಂದಪ್ಪ. ಬೊಕ್ಕ ಒಂಜಿ ಸ್ವಾಮಿ ಒಂಜಿ ದಿನ ಗುರುಮಠಟ್ ಗುರುಕುಲ ಎಡ್ಡೇನ ವಿದ್ಯೆನ ಕಲ್ಪಾಯರಿಗೆ ಮನದಾನಿ ಬತ್ತದು ಅವಿನ ಕೇಂದ್ಯರಿಗೆ ಒವ್ವೊಂದು ಕೇಂದಾಂಡ ಓ. ಒಂಜಿ ಸಾಹಿತ್ಯ ಸ್ವಾಮಿ. ಒರಿ ಶಿಷ್ಯನು ಲಕ್ಕದಂತ ಅದು ಕೇಂದ್ಯರಿಗೆ. ಎಂಚಿನಗೆ. ಬಾಲೆ ಕೋಡಂಜಿ ಸಾಹಿತ್ಯನ ಕಲ್ಪಾಯತ ಅವಿನ ಕಲ್ತದ ನಮಗ ಅಂದು ಗುರುಕುಲೆ ಕಲ್ತದೆ ಲಕ್ಕದಂತದ್ದು ಪಣಿಯರ ಸುರುವಂತೆ. ಆ ಗುರುಕುಲ ದಾನೆ ಪಂಡೆರನ್ನು ಬೊಕ್ಕವಂತೆ. ಅಂದು. ಈ ಶಿಷ್ಯ ದಾನೆ ಪಂಡೆ ಬೆಟ್ಟದ ತಪ್ಪಲಿನೋಳು ಶಿಲೆಪಾಲ್ ಕರಿಯಲ್ ಬ್ರಾಹ್ಮಣ ಕಾಗೆಯ ಮಾಂಸ ತಿನ್ನಲ್. ಅಂಚ. నేను ಕೇಂದ್ಯಂಚಿನ ಎಂಚಿನ ಆ ನೂಲು ಪಾಡಿನ ಜೋಕುಲು ಇಚ್ಚಾವರೆ ಸ್ವಾಮಿ ಅವನ್ ಚತ್ತು ಬೊಕ ಗುರುಕುಲು ಪಂಡುಕೊರ್ನೆಂಚಿನ ವಿದ್ಯೆನು ಸರಿಯಾದ ಕೇನೋಡು ಅದು ಒಟ್ಟು ಗುರುಕುಲು ಪಂಡ್ಯರಿಗೆ. ಎಂಚ? ಅಂಚತ್ತು ಮಗ. ಬೊಕ? ಗುರುಮಠ ಟೀಯವೇನು ಪಂಡ ಬಿದೈಬೋದು ಪನಡ ಅಂದ್. ಸರಿ. ಪಂಡ ಎಂಚ ಬೆಟ್ಟದ ತಪ್ಪಲಿನಲ್ಲಿ ಶಿಲೆ ಬ್ರಾಹ್ಮಣ ಪಾಲ್ಕರೆಯಲ್ ಕಾಗೆ ಮಾಂಸ ತಿನ್ನಲ್. ಅಂಚ. ಅವೆ ನಾಯಿ ಒಟ್ಟು ಮಲ್ತದು ಬಂಡಿ ಬಿಡಿ ಮಿಡಿ ಮಲ್ತದು ಬನೋಡು ಒಂದು ಅಂದ. ಅಂಚ ಕಲ್ಪಾಯಿನಂಚಿನ ವಿದ್ಯೆನು ಸರಿ. ಸರಿಯಾದ ಗುರುಮಠ ಕೇಂದು ತೆರಿಯ ನೋಡುಗೆ. ಅಂದು. ಅಂಚ ಪಾತಿರೊಂದು ಕುಲ್ಲುಂಡ ವ್ಯವಸ್ಥೆಗೆ ಗೊತ್ತಾಗುಂಡು. ಬಾರಿ ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮ ಅತ್ತಿ ಬಂಗಾರು ಪರ್ಬ ಮಲ್ಪಡು ಮನ್ಪಿನಂಚಿನ ಮನಸ್ಸುದ ಅಂಗಲಾಪು ಗುರುಕುಲು ಬಾರಿ ಪೊರ್ಲುದ ಗುರುಧಾಮನು ಕಟ್ಟಾದು ಕೊರಿಯರು ಪ್ರತಿ ವರ್ಷಲ ವಾರ್ಷಿಕೋತ್ಸವ ಒಂದಿಪ್ಪುಂಡು. ಇನಿ ಬಂಗಾರು ಪರ್ಬ ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮ ಪೂರ ಒಂದುಂಡು. ಜೋಕುಲು ಮಾತ ಬತ್ತು ಸೇರ್ದಿರು ಅರಸುಲಿಗೆ ಓಲೆ ಬರೆದು ಕಡಪುರ್ದೆ ಸರಿ ತೂಕ ಅರ್ಣ ಸಾಧಿನೆ ಕಾಪುನು ಆರು ಬರಿಯಂದೆ ಕಾಪ್ ಕಾರ್ಯಕ್ರಮ ಶುರು ಬರುವೇರು ಪಟ್ಟದರಸುಗು ಸೊಲ್ಮೆ ಮಾಡೊಂದು ಜೋಗ್ಲಿನು ಮುಟ್ಟಲತ್ತದ ಬಂಡಿರಲ್ಪ ನಿಷ್ಠೆಡಾವಡು ಬಲ್ಪ ಗಟ್ಟಿನತ್ತ ನುಡಿಗೆ ಪಟ್ಟದೇವರ ದುಡಿಬುಡುಂಟು. ಅರಸುಲೆ ಗುರುಕುಲೆ ರಾಜ ಪ್ರತ್ಯಕ್ಷ ದೇವತಾ ಕಣ್ಣಿಗೆ ತೋಜಿನಂಚಿನ ದೇವರೇರೆಂದು ಕೇಂಡ ಅವು ಅರಸುಲಿಗೆ ಈ ಕಟಬಾಡಿ ಮಣ್ಣದ ಪ್ರತಿಯೊಂಜಿ ಪ್ರಜಾವರ್ಗಲಿಲ್ಲ ಭಾರಿ ಪೊರ್ಲುಡು ತೋಂದು ಬತ್ತಿನ ಅರೀರು ಸರಿ. ಹತ್ತು ಜೋಕುಲು ವಿದ್ಯೆ ಕಲ್ಪವಡು ಬನ್ಪಿನಂಚಿನ ಆಸೆಡ್ ಒಂಜಿ ಗುರುದಾಮನ ಕಟ್ಟ ಅದು ಕೊರಿಯರು ಅಂದೆ ಬಂಗಾರು ಪರ್ಬ ನಡತೊಂದುಂಡು ಅತ್ತೆ. ಓಲೆನು ಬರೆದು ಕಡಪುರಿಯ ಈತು ದೂರ ಬತ್ತರು ಪಾದೊಗು ಸೊಲ್ಮಿನ ಸಂದವಣ್ಣ ಗುರುದೇವ ತುಂಬಾದ ತರೆನ ತಗೊಂಡ ಬೆರಿನ ಬಕ್ಕೊಂಡ ದೇವಿರೆಡ್ಡೆ ಬಲ್ಪಡುವಾಗ ಇರ್ನನೆ ಜೋಕುಲು ಅಂದೆ. ಭಾರಿ ಎಡ್ಡೆ ವಿದ್ಯೆ ಕಲ್ಪ ಹೊರ್ತುಗು ಬರ್ತದೆ ಒರ್ತುಗು ಬರ್ತದೆ ಅಂಡ ಮಾತಾ ಜೋಕುಲು ಬತ್ತದೇರು ಆ ರಡ್ಡು ಜೋಕುಲು ಬತ್ತದೇರುಂದಾಂಡ ಈ ಗುರು ಮಟ್ಟಟ್ಟು ಒಕ್ಕೆಲೆ ಜಿಂದು ಉಲ್ಲೇರ ಅಕ್ಕಲು ಬೋಡೆ ಈ ಕಾರ್ಯಕ್ರಮದ ಒಲ್ಲರು ಬೇ ಏಯ್! ಪೂರ ಜನ ಕುಲ್ದೇರು ನಂಕ ಕುರ್ಚಿ ಕೂತ್ಕೊಂಡಿಯಾ? ಅವು ನಮ್ಮನ್ನ ಬೇಜವಾಬ್ದಾರಿ ಕುರ್ಚಿಕೊಡೆ ಕೂತ್ಕೊಂಡಿಯಾ? ಕೂತ್ಕೊಂಡಿಯಾ? ಎಂದ್ರೆ ಅಪ್ಪೆ ಕುರ್ಚಿ ತನ್ನ ಪ್ರತಿಭಟನೆ ಉಂಟು ಬೆಕ್ಕೆ ಬೇಕು ನಾಯಿ ಬೇಕು ನಾಯಿ ಬೇಕು ಅಂತ ಕರ್ಮ ಇಲ್ಲ. ಬಂಡಿ ಬುಡ ಕಾಡು ಅಣ್ಣ, ಅಣ್ಣ, ಓ ಅಣ್ಣ, ಇಡಣ್ಣ. ಅರ್ನ ಬಚ್ಚಿರದೊಂಡ್ಯಾ ನಾ ಬಚ್ಚಿರೆ ಬುರ್ರೆ ನೆಟ್ಟು ಬಚ್ಚಿರ ಬುಗ್ಗೆ ರೇಟ್ ಉಂಡಾ ಬಚ್ಚಿರೆ ಬುಗ್ಗೆರೆ ಮಾತು ನೆಟ್ಟು ಸುಣ್ಣ ಉಂಡ್ಯಾ ನಮ್ಮಳು ಓ ಇಲ್ಲು ಕೊರ್ರೆ ಬೇರೆ ತಿಂಪಿನ ತಿನ್ಯಾರೆ ಬೊಲ್ಪುಟ ಬೊಲ್ಪುಟ, ಅಪ್ಪೆ, ಅಲೆ. ನಾ ಏರ್ಗೆಲ್ಲ ಬರುತ್ತ ಸುಣ್ಣದಿಲ್ಲ ಅಪ್ಪೆ ಸುಣ್ಣ ಬಚ್ಚಿರೆಗೆ ಬಾರ್ದು ನಾ ಉಪೇಂದ್ರ ಏಯ್ ಉಪೇಂದ್ರ ಇಡಲ್ಲ ನಾವು ಎಂಕಲ ಅಪ್ಪೆ ಉಪೇಂದ್ರ ನಿನ್ನ ಅಮ್ಮೆ ಜಿತೇಂದ್ರ ಜಿತೇಂದ್ರ ಎಂಕಲ ಅಪ್ಪೆ ಏಯ್ ಸಾದಿಲ್ಲ ಏಯ್ ಜಯಶೀಲಿ ಆ ಜಯಶೀಲ ಎಂಕಲ ಅಪ್ಪೆ ಅದಿಲ್ಲ ಆತಲ ಮುಲ್ತನ ನಮಗರಣ್ಣ ಏಯ್ ಏ ಅಪ್ಪೆ ಆರು ದಾಮೋದರ ಲೈದಾಸ ಲೈದಾಸ ಅಲೆ ಏಯ್ ಎಂಕಲ ಅಪ್ಪೆ ಅತ್ತಣ್ಣ ಅಲೆ ಎಂಕಲ ಅಪ್ಪೆ ನಾ ಗಡಿ ಗಡಿಗೆ ನಚ್ಚಿ ರತ್ನನೇರು ಬೇರೆ ಅವ ಎಂಕಲ ಅಪ್ಪೆ ನಿಕ್ಲ ಎಂಚಿನವೇ ಡೊಂಬರಾಟ ಎಂಕಲ ಅಪ್ಪೆನ ಸುದ್ದಿಗೆ ಏರಲ್ಲ ಬರ್ತೀರಾ ಸುದ್ದಿಗೆ ಬರ್ತಾರೆ ಏರು ನಿಕ್ಲ ಅಪ್ಪೆ ಅದು ಗುತ್ತು ಆಯ್ತು ಅಪ್ಪ ಗುತ್ತು ಉನ್ನಿತ ನಿಕ್ಲ ಅಪ್ಪೆನಾ ನಮಸ್ಕಾರ ಒಂದು ಬಂದ್ರೆ ಅಲ್ಲಿ ಮೇರು ಬೇರೆ ಒಂಜಿ ಶಿಸ್ತು ಬಡುಮೆ 10 ಜನ ಸೇರ್ದಿನಂಚಿನ ಜಾಗ ಉಂಟು ಗುರುಕುಲ ಎಂಚ ಕಲ್ಪಾದಿರಿಂದ ನಿಕ್ಲಂಜಿ ವ್ಯವಹಾರ ಜನ ಜನ ಸೇರಿದಿನ ಜಾಗ ಉಂಟ ಜಾಗದೆ ತೊಂದ್ರೆ ಬೈದಿನ ಎಂಕುಲು ಎಂಚಿನ ಜಾಗ ಒಂಜಿ ಶಿಸ್ತು ಬಡುಮೆ ಗುರು ಮಠಟ್ಟು ಅಪ್ಪೆ ಅಜಿಪೋರ್ ಸಂಜೆ ಮೋನೆ ಗುರು ನಿಕ್ ಬದಲ ಕೂಡ ಮನಿ ಬಂದ ಕುಲ್ಲೋಡು ಕಾರ್ಯಕ್ರಮವನ್ನು ಮನಿ ಬಂದ ಕುಲ್ಲ ಅಂತ ಓಡು ಅರಟೆ ಅಲ್ಲಿ ಬರಲಿ ಏರು ಹೋರಾಟ ಮಾಡ್ತೀರಿ ಏರು ಬರಟೆ ಅರಟೆ ತಿಂದ್ರೆ ಹೋರಾಟ ಮನಿ ಬಂದ ಕುಲ್ಲೋಡು ಮನಿ ಬಂದ ಕುಲ್ಲೋಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಟು ಐಕೆ ಅಂದ ನೋಡು ಬಲ್ದೆ ನೋಡು ಕತ್ತೋನು ಅವಂಜಿ ಬಾಕಿ ಒಟ್ಟಾರೆ ಬಾತೇರು ನೋವು ನಮ್ಮ ಅಪ್ಪನ ಎದುರು ನಮ್ಮ ಅಪ್ಪನ ಎದುರು ಬಾತೇರ್ಲ ಗುತ್ತು ಐತೆ ನಾನು ಬೂರದರಿಕ್ ಯಾನ ಅಪ್ಪನ ಎದುರು ಆಕಾರ ಅಲ್ಲಿಂದ ಮನಿ ಬಂದ ಕುಲ್ಲುಂಡು ಈ ಗುರುಕುಲ್ನ ಬಾಯಿಗೆ ಗುರು ಆಯ್ ಪೆಟ್ಟು ತಿಂದು ತಿಂದು ಹಂಚಾತೀನಿ ಎಕ್ಕಲೆ ತಿಂತಿನ ಬುಚ್ಚದಲ್ಲ ಎಂತ ಮಾಡೋಣ ನಾನು ಬಲ್ಲೆ ನಾ ಅಪ್ಪಗೆ ಎಲ್ಲ ಬಂದ್ರೆ ಅಪ್ಪಗೆ ದಾಲ ಬರಡ್ಚಿ ಬಾಯಿಗೆ ಬಾಯಿಗೆ ಏರಗ ಏರಗ ಕೋಪ ಅರ್ಪಣೆ ಇಂಕಲ ಗುರುಕುಲ ಹಂಚೇನಿ ಒಂದು ಮಾತೆಲ್ಲ ಬತ್ತು ಸೇರಿ ನನ್ನ ಕಡೆಸುನ ವಿನಾಶಕ್ಕೆ ಆಯ್ನಂಚಿನ ಗಣಪತಿ ದೇವರು ಇದೊಂದು ಸುರೂತ ನೃತ್ಯ ಕಾರ್ಯಕ್ರಮ ಏನಲ್ಪ ಜೋಗ್ಲಂಡು ಬರೆಯರವಲ್ಲ ಸಾಲದಿಡೆ ಬುಡುಬಾದು ಭೂಮಿದ ಬಾರು ತುಂಬಿನ ಸ್ವಾಮಿಗ ಎರಗದು ಊರ ಮಂದೆಗ್ ಏರಿಸೊಲು ಮೆನು ಕುರುದು ಬಾಲೆದ ನಾಟ್ಯನು ತೂಲಿ ಬಾಲಿದ ನಾಟ್ಯನು ತೂಲಿ ಆ ಆ ಆ ಆ ಸಿರಿಪಾದುಗುಲ ಬಂದನಿ, ಸಿರಿಪಾದುಗುಲ ಬಂದನಿ, ವಿಘ್ನೇಶ್ವರ ಸಿರಿಪಾದುಗುಲ ಬಂದನಿ. ಸಿರಿಪಾದು ವೈವಿಧ ತುಲು ಪೂಜೆ ಸಂದಾವಿ, ಸಿರಿಪಾದು ವೈವಿಧ ತುಲು ಪೂಜೆ ಸಂದಾವಿ. ಕೊರುವವಯ ಜಗದುಡೆಯ, ಕೊರುವವಯ ಜಗದುಡೆಯ, ಈ ನೆಲದ ಬಲ್ಲಾಯ ಸಿರಿಪಾದುಗುಲ ವಂದನಿ, ಸಿರಿಪಾದುಗುಲ ವಂದನಿ, ವಿಘ್ನೇಶ್ವರ ಸಿರಿಪಾದುಗುಲ ವಂದನಿ. ದೇವಾ ವಿಘ್ನೇಶ್ವರಾಯ. ತೋಪ್ತನ ದಿರಿಣ ತೋಪ್ತನ ದಿರಿಣ ದೀಪ್ತ ದೀಪ್ತ ದಿನ ತಗದಿನದೇ ತೋಪ್ತನ ದಿರಿಣ ದೀಪ್ತನ ದಿರಿಣ ತೋಪ್ತ ತೋಪ್ತ ದಿನ ತಗದಿನದೇ ತಕ್ಕಿಟದ ಗದಿಮಿ ತಗದಳ ಅಂದುದಗ ತಕ್ಕಿಟದ ಗದಿಮಿ ತಗದಿನದೇ ದಿಕ್ಕಿಡದ ಗದಿಮಿ ತಗದಳ ಅಂದುದಗ ದಿಕ್ಕಿಡದ ಗದಿಮಿ ತಗದಿನದೇ ತಕ್ಕಿಡದ ಗದಿಮಿ ತಗದಿನದೇ ದಿಕ್ಕಿಡದ ಗದಿಮಿ ತಗದಿನದೇ ತಗದಿಮಿತೈ ತಗಜನುತೈ ಸಿರಿಪಾದುಗುಲ ವಂದನಿ ವಿಘ್ನೇಶ್ವರ ಸಿರಿಪಾದುಗುಲ ವಂದನಿ ಸಿರಿಪಾದುವೈವಿರ ಸುರುಪೂಜೆ ಸಂದಾನಿ ಸಿರಿಪಾದುವೈವಿರ ಸುರುಪೂಜೆ ಸಂದಾನಿ ಪೂರ್ವಭಯ ಜಗದೊಡೆಯ ಈ ನೆಲಕುಲ್ಲಯ ಸಿರಿಪಾದುಗುಲ ವಂದನಿ ಪಾದುಗುಲ ವಂದನಿ ಜಯ ಜಯ ಆ ಜಯ ಜಯ ಆ ಅಪ್ಪೆ ಬೂರ್ಲು ಅಪ್ಪೆ ಬೂರ್ಲು ಅಪ್ಪೆ ಬೂರ್ಲು ಓಡಿ ಅಪ್ಪೆ ಅಪ್ಪೆ ಓಡ್ಯ ಅಪ್ಪೆ ಬೂರ್ಲು ಓ ಮಾರಿಲೆ ಓಡಿ ಅಪ್ಪೆ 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 ಸುಣ್ಣ ಮೂಲೆ ಉಂಡು ಏ ಅಪ್ಪೆ ಬೂರ್ಲಿ ಮಾರೆ ಅಪ್ಪೆ ಬೂರ್ಲಿ ಈ ಬರಿಟಿದ ಕುಲೊಂದಿನಿ ಅತ್ತೆ ಅಪ್ಪೆ ಬೂರ್ದುಲು ಆಜೆ ನಲ್ಪ ಕೂತ ಕೊಡುದು ಅದು ತೂಯನೇರು ಕುಲ ಪ್ರಾಯದಾರ ಊರ್ಲ ಲಕ್ಕೋಚ ಅರಸ್ಲೆ ಗುರುಕುಲೆ ಪಿದೈದ ಜೋಕುಲತ್ತು ನಮ್ಮದೇ ಗುರು ಮಠ ಕಲ್ತಿನ ಜೋಕು ಮಾತಿರ್ನ ಕೇರ್ನಗನೆ ಗೊತ್ತಾಂಡು ಗುರುಕುಲೆ ಗುರುಕುಲೆ ಒಂಜಿ ಕಾರ್ಯಕ್ರಮ ಸುರಾವುಡು ಬಂದಿದ್ದನ ದೇವೇರ್ನ ಸ್ತುತಿನ ಮಲ್ಪ ಆ ಜೋಕುಲತ್ತೆ ಈ ಜೋಕ್ಲೇನು ಏರು ಈ ಜೋಕುಲ ಆ ಗುರುಕುಲೆ ಕಾರ್ಯಕ್ರಮ ತುಂಬಾ ಆವಡು ಬಂದಿತ್ತು ದೇವೇರ್ನ ಆಶೀರ್ವಾದ ಬಂದ್ಕೊಂಡು ನಮಕ್ ಬೋಡಾತ. ಅಂಚನೆ ದೇವೇರ್ನ ಪದ್ಯ ಪೊರ್ಲುಡೆ ನಾಟ್ಯನ ಮಲ್ತನಂಚಿನ ಜೋಕು ಸೇರ್ತನಂಚಿನ ಜನಮಾನ್ಯಲನ್ನ ಉಡಲು ಗೆಂದಿಯರು ಎನ್ನ ಮನಸ್ಸನ್ನ ಗೆಂದಿಯರು ಜೋಕು ಮನಸ್ಸು ಗವ್ಯೇತೋ ಸಂತೋಷ ಅಂಡು ಈ ಗುರುಮಠದ ಲೆಕ್ಕ ಜೋಕ್ಲೆ ಒಂಜಿ ಎಲ್ಲೆ ಮಠದ ಕಾಣಿಕೆ ಮಗ ದೇವೇರು ನಾನು ನಿಗ್ಲೆ ಕಾರ್ಯಕ್ರಮ ಕೊರಡು ಎಡ್ಡೆ ಮಲ್ಪಡು ಬರ್ಪಾರ ಗುರುಕುಲೆ ಪುಲಿ ತಿಂದ ಬಾಯಿದಾದ ಪೂರಂತವ ಬಾಯಿದಾದಕ್ಕೇನು ಗುರುಕುಲೆ ನೃತ್ಯ ಕಾರ್ಯಕ್ರಮ ನನ್ನ ದುಂಬುದ ಕಾರ್ಯಕ್ರಮ ದಾದಾಗೆ ಪ್ರಶ್ನೋತ್ತರ ಕಾರ್ಯಕ್ರಮ ಪ್ರಶ್ನೆ ದಿಯರೆ ಪ್ರಶ್ನೆ ಸ್ಥಳ ಪ್ರಶ್ನೆ ತಲಾ ಪ್ರಶ್ನೆ ಹೆಚ್ಚಿನ ಸಲ ಪ್ರಶ್ನೆ ಈ ಬಣ್ಣತ ಅಂಚದೋಜ ನಾನು ಒಂದಂಜನಿ ಪ್ರಶ್ನೆಗೇನು ಪ್ರಶ್ನೋತ್ತರ ಏನ್ ಪ್ರಶ್ನೆ ಯಾನಿಗೇನು ಉತ್ತರ ಏನು ಉತ್ತರ ನಿಕ್ಕುಲು ಜೋಕುಲು ಗುರು ಹೌದಾ ನೀರೇ ಗೊತ್ತು ಎಂಕ ಗೊತ್ತ ಜಿಂದಕ್ಕೆ ನತ್ತುವೆ ನಿಕ್ಲೆಗೆ ಏತು ತೆರಿತುಂಡು ನಿಕ್ಲೆ ನಂಜಿ ಪರೀಕ್ಷೆ ಆಗ್ತದೆ ಎಂಗ್ಲ ಇತ್ತ ಏಳೆಂಟು ಮೂರು ಸಾಂಡ್ ಇರ್ಮೂಲೆ ಇಲ್ಲ ನಿಕ್ಲ ಅನೆ ಬರ ಗೊತ್ತಾಗ್ಬಿಟ್ಟೆ 2 ವರ್ಷದ ಇಂಚಿ ಮೂಲೆ ಹೆಚ್ಚಾರ ಬೊಕ ಇರ್ ಕೇಳಿನವ್ರದೆ ಇರೇ ಮಂಡ್ಯ ಜಾಗ ನಿಕ್ಲ ಕನೆ ಮಾತಿರ್ಲಿಲ್ಲ ಅಕ್ಕಲ್ಡೆಗೆ ವರೆಗೆ ಉರು ಅಪ್ಪಣೆ ಕೇಳಿ ಎಂಜಿನ ಉರು ಅಪ್ಪ ಅಪ್ಪ ದಾಲ ಬೋಡಿ ಅಜ್ಜಿ ಈರ್ನ ಬಗ್ಗೆ ದಾಲ ಬಂಡ ಬೋದು ಗೊತ್ತು ಈ ಮನಿ ಪಂದೆ ಫುಲ್ ಜನ ನಿಕ್ಕೆ ಆನ ಗೊತ್ತು ಗೊತ್ತಿಲ್ಲ ಮಲ್ಲೇಗಿ ಜೋಕುಲೆ ಅವೇತೋ ಪುರಾಣದ ಕತೆಕ್ಲೇನೆ ಅನ್ನು ಗುರುಮಠ ನಿಕ್ಲೆಗೆ ಬಂತೆ ಕತೆಕ್ಲೇನು ನಿಕ್ಲು ಕೇಂದಾರು ಒಂಜಿ ಪೆಜ್ಜಿದ್ದು ಎಲ್ಲೇ ಕತೆ ಅನ್ನು ಕೇನು ಉತ್ತರ ಬನೋಡು ಮೇನಿಲಿಕ್ಕೆ ಕಿವಿಯಾದ ಕೇನ್ಲೆ ಅಡ್ಡೆಟ್ ಕೇಳಿದ ಪುರಾಣದ ಕಾಲಡು ಪರಶುರಾಮ ದೇವರು ಗುರುಕುಲಾದಿಪ್ರಂಚಿನ ಪೊರ್ತುಡು ತನ್ನ ಶಿಷ್ಯನ ಮಟ್ಟೆಳ್ಳು ಜೆತ್ತಿತ್ತೆರಿಗೆ ಆ ಶಿಷ್ಯ ಏರು ಆ ಪೊರ್ತುಡು ಮಚ್ಚರಡುವರಿ ಕುರುವೈದ ಒರಟು ಬತ್ತದು ತುಚ್ಚಿಯಗೆ ಆಯ ಏರು ಆ ವ್ಯಕ್ತಿ ಏರು ಉತ್ತರನು ಬಲ್ಲ ಅಲ್ಲ ಪೆರುವ ಹಿಡಿದು ಬತ್ತು ಒರಿ ತುಚ್ಚಿದೆ ಏರೇ ಪೆರುವ ಹಿಡಿದು ಬತ್ತೀನಿ ಕುರುವಾಯಿ ಆ ಕುರುವಾಯಿ ಇವತ್ತು ಅದು ತುಚ್ಚಿದೆ ಏರೆಲ್ಲ ಉತ್ತರ ಬರಲಿ ಉತ್ತರ ಬಲ್ಲೆ ಅಲ್ಲ ಏನು ಉಂಟು ಇಲಾಖೆ ಧನು ಜೇಸಿ ಇಲಾಖೆ ಧನು ಜೇಸಿ ಏರಿಯಾ ಧನು ಜಿತೇಂದ್ರ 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 ಉದರ ಗೊತ್ತಿಜ್ಜಿನ ಪಣಿರಲ್ಲಿ ಮನಿ ಬಂದ ಕುಲ್ಲೋಡ ಅಧಿಕ ಪ್ರಸಂಗ ನಾವು ತೂಕ ಗುರುಕ್ರೆ ಕುರುವಾಯಾದ ಮತ್ತು ತುಚ್ಚಿದಿನ ಏರಿಂದ ಕೇಳಂಚಿನ ಪ್ರಶ್ನೆ ತಮೂಲು ఒక ಏರು ಮರುವ ಇಂದು ಬಂಡಿ ಇರುತ್ತೆ ಕಣ್ಣೆ ನೀರದೇ ಹೇಗೆ ಬಂದು ಕೂಡ ವಿಷಯ ಉತ್ತರ ಕೊಡ್ತೇವೆ ಅಂಚತ್ತು ಮಾರ ಯಾರು ಕೇರ್ನ ವಿಷಯ ಎತ್ತ ಐಕ್ ಉತ್ತರ ಕೊರಿಯರ ಕುರುವಯ್ಯಾದ ಬತ್ತಿನ ಏರ್ಲ ಇಂಜಿ ಓ ಗುರುಕುಲೆ ಕುರುವಯ್ಯಾದ ಬತ್ತಿನ ಏರ್ಲ ಇಂಜಿ ಕುರುವಯ್ಯ ಬತ್ತು ತುಚ್ಚಿದಿನ ಅವ ಕುರುವಯ್ಯಾದ ಬರಿಯರ ಏರ್ಲ ಇಂಜಿ ಪಂಡ ಏರ್ಲ ಬರಿಯರ ಏರು ಬರ್ತೀನಿ ತುಚ್ಚಿನಿ ಕುರುವಯ್ಯ ಮಗ ಅವೇ ಕುರುವಯ್ಯ ಏನ್ರಿ? ಕುರುವಯ್ಯದ ಒರಟು ಏರು ಬತ್ತೀನಿ ಏರು ಒರಟು ಬರ್ತೀನಿ ಎರುಟು ಏರಿಯ ಬತ್ತೀನಿ ಎರುಟು ಯಮೆದೇವೇರು ಬರ್ತೀನಿ ಎರಟು ನೀನು ಅಂಬೆ ಬತ್ತು ಒರಟು ಅವು ಉತ್ತರ ಹತ್ತು ಮಗ ಮುಖ ಕುಲ್ಲು ಹೋ ದಾಯ ಬೊಕ್ಕ ನಾಚಿಕೆ ಏನು ಮರ್ಯಾದೆ ಪೋರ ಏರಿಲ್ಲ ಗೊತ್ತು ಮೇಲಕ್ಕೆ ಮೇಲಕ್ಕೆ ಗುರುದೇವ. ಅಪರೂಪ ಲಕ್ಕುನೆ. ಆಯ್ ಭಾರಿ ಬಿಡಿಸಿ ಭಾರಿ ಸಂತೋಷ ಗುರು ಪರಶುರಾಮನ ಕೈತಡಿ ಶಿಷ್ಯಾದ ಬತ್ತನೆ ವೇತೆಲ್ಲ ಪರಶುರಾಮರಂಜಿ ನಿಬಂಧನೆ ನಿರ್ಧಾರ ಮಲ್ತಿತ್ತೀರ ಬ್ರಾಹ್ಮಣರ ಜೋಕ್ಲೆ ವಿದ್ಯೆ ಕಲ್ಪ ಅಂದು ಅಂದು ಮಗ ಆ ಪೊರ್ತುಗು ಪಾಂಡವೆರಡು ಮಲ್ಲಯ್ಯ ಕರ್ಣಿ ವಿದ್ಯೆ ಕಲ್ಪನ ತಾವಕನ ಆಸಕ್ತಿ ಹೆಚ್ಚಿಗೆ ಅಂಡು ದಾದನ ಸುಳ್ಳುವನ್ನು ಅನಿವಾರ್ಯತೆ ಬಲ್ಲ ಬತ್ತಂಡು ಜನಿವಾರ ಪಾಡೊಂದು ಬರ್ತದೆ ಇಂಕ ವಿದ್ಯೆ ಕಲ್ಪನ ಗೆಂಡಿ ಅಂಡ ಗುರುದೇವಿ ಶಿಷ್ಯನ ಮಟ್ಟಲ್ ಜೊತೆ ಬರ್ತುಗು ಸ್ವರ್ಗಲೋಕದ ದೇವೇಂದ್ರಗ ಮಚ್ಚರಾಂಡಿ ಕುರುವಾಯ್ದ ಹೊರಟು ಬತ್ತಿ ತುಚ್ಚಿ ಆ ಪೊರ್ತುಗು ಸಾಮಾನ್ಯ ಜನಗಳಿಗೆ ಆ ಬೇನಿನ ತಡೆಯೊಂಡ್ರ ಶಕ್ತಿ ಇಜ್ಜಿ మీరు ಶಕ್ತಿ ಪನ್ನ ಯೋಚನೆ ಪರಶುರಾಮನ ಉಡಲ್ಬಿಟ್ಟು ಅರೆಗೆ ತೆರಿಂಡು ಅತೆ ಶಾಪ ಎಂಚ ಎಂಚ? ಯಾನ ಕಲ್ಪೈನ ವಿದ್ಯೆ ನಿಕ್ ಪೊರ್ತುವಾನಗ ಬರಂದನೇ ಪಾಡು ಆ ಶಾಪ ಬಡಲ್ಲ ಮಲ್ಲೆಜ್ಜಿ ದಾನಶೂರಿ ಮಹಾರಥಿ ಕರ್ಣವರ್ಮ ಬುದ್ಧನ ನಾಯಬಡಿ ಬಿಡ್ಸೆ ಮಗ ಗೊತ್ತಾನ ಏರದ್ದು ಪರಶುರಾಮ ದೇವೇರ್ನ ಮಟ್ಟೆಳ್ಳು ಜೆತ್ತಿತ್ತಿನೇರ್ನ ಕರ್ಣನ ಮಚ್ಚರಡು ಬತ್ತಿನ ಏರು ದೇವೇಂದ್ರನ ಸಾರ ಕಣ್ಣುದಾಯ ದೇವೇಂದ್ರೆ ಅಂದ ಎಂಕೆ ಆ ಕಡೆ ಉತ್ತರ ಗೊತ್ತಿತ್ತು ಬೊಕದಾನ ಪನಿಯರ ನಿಕ್ ಆಗ ಬೇಲೆ ಕೆಂಪುದೀಪ ಅಧಿಕ ಪ್ರಸಂಗ ಜೋಕುಲೆ ಪುರಾಣದ ಬಗ್ಗೆ ಗೊತ್ತು ಸಾಮಾನ್ಯ ಜ್ಞಾನದ ಪ್ರಶ್ನೆ ಏನು ಐಕಾಂಡಲ ಪುರುಳುಡು ಉತ್ತರ ಬರು ನೀರು ಹೂವು ಬೊಂಡ ಕೇಳಿನ ಕೊರ್ಪುನೇ ಆಗತ್ತ ಮಂಡೆ ಜೋಕುಲೆ ಪೇರುಮಾರ್ ನಂಚಿನ ಪೊಂಜವು ತಲೆಟ್ಟು ಪೇರುನು ತುಂಬೊಂದು ಸಾದಿಡು ನರತೊಂದು ಪೊಂದಿತ್ತಲಿಗೆ ಆ ಪೊರ್ತುಡು ಬಾನುಡು ರಾವಂದಿತ್ತಿನಂಚಿನ ಗಿಡಿ ತನ್ನ ಆಹಾರವಾಯಿನಂಚಿನ ಉಚ್ಚುನು ಪತ್ತೊಂದು ಪೊಂದಿತ್ತನಿಗೆ ಪ್ರಾಣನು ಒರಿಪರೆಗೆ ಬೋಡಾದು ಉಚ್ಚು ತುಲ್ಲರೊಂದಿತ್ತನು ಆ ಪೊರ್ತುಗು ಉಚ್ಚುದ ಬಾಯಿಡಿತ್ತಿನಂಚಿನ ಇಸ ಪೇರ್ದ ಕಡ್ಡೆದ ಉಲಾಯಿ ಪೂರ್ಂಡುಗೆ ಆ ಪೇರುನು ಪರ್ನೆಂಚಿನ ಊರ್ದ ಜನಮಾನಿಲು ಮಾತಿರ್ಲ ತೀರ್ದು ಪೋಯರ್ಗೆ ಅಪಗನ್ನ ಅಂಡ ಅಕ್ಲಿನ ಸಾವುಗು ಮೂಲ ಕಾರಣ ಏರು ಪೇರುಮಾರ್ನಂಚಿನ ಪುಂಜವ ಅತ್ತು ರಾಪಿನಂಚಿನ ಗಿಡಿಯ ಉಚ್ಚ ನೆಟ್ಟು ತಪ್ಪು ಏರ್ನ ಬನ್ನಿ ಮೇಲಕ್ಕೆ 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 ಮಣಿಪುರ್ಜಿ ಉತ್ತರ ತಪ್ಪು ಏರ್ನ ಕೇಳತ್ತ ತಪ್ಪು ಪೊಂಜವು ಪೊಂಜೋನ್ ಪೊಂಜೋನಗೆ ಪೊಂಜೋ ಏರ್ ನಿನ್ನ ಕುಟುಂಬದಲ್ಲ ಪೊಂಜೋ ಇನ್ನ ಮಾಮಿ ಕೇಳಲೆ ಪನ್ಪೆ ಇತ್ತ ಪೇರು ಬತ್ತಂದು ಪೋನಾಗ ಪೊಂಜೋಗು ಐಕ್ ಬಾಯಿ ತೀದು ಕೊಂಡೋಡೊಂದು ಗೊತ್ತು ಜಾ ಕಾಲು ಇಂಚನ ತುಂಬೊಂದು ಪೋಪಿನ ಬುಕ್ಕ ವಿಷ ಊರಂದ ಕುಲ್ಲುಣ ಪೊಂಜೋನವೇ ತಪ್ಪು ಹತ್ತು ಮಗ ಬುಕ್ಕ ಕೆಲವೊಂಜಿ ಆಹಾರ ಪದಾರ್ಥನ ಪತ್ತೊಂದು ಪೋನಾಗ ಮುಚ್ಚಳ ದೀಪಿನಂಚಿನ ಕ್ರಮ ಉಪ್ಪು ಕೆಲವು ಬರ್ಚಿ ಪೇರಿಗೆ ಬಾಯಿ ತೀತ್ತೊಲೆತ್ತ ಅಣ್ಣ ತಪ್ಪು ಅತ್ತ ಇಸ ಬೂರುಣದಲ್ಲೇ ಗೊತ್ತಿತ್ತನ ಗೊತ್ತಿಪ್ಪು ನಾನು ಅಂಚೆ ತುಂಬೊಂದು ಪೋಪಣ ಅಲ್ಲಿ ಅವು ಉತ್ತರ ಅತ್ತತ್ತ ಇದು ಒತ್ತ ಉತ್ತರ ಅವತ್ತು ಏನಿಲ್ಲ ಗೊತ್ತು ಜಮೆ ಬಿಡಿಸಿ ತಪ್ಪು ಏರ್ ನಾನು ತಪ್ಪು ಏರ್ ಅಂದು ಗಿಡಿ ಬತ್ತೊಂದು ಪೋಂದಿತ್ತು ಅಂದು ಹೂವೇನೆ ಉಚ್ಚುನು ಉಚ್ಚು ಆಯ್ತಾ ಆಹಾರ ಆಹಾರ ಅದೇ ತಿನಿಯರೆ ನೆಟ್ಟಿದ್ದ ಗಿಡಿತ ತಪ್ಪ ಆಯ್ತಾ ಉಚ್ಚುದ ತಪ್ಪ ಅದು ಕೊಂದೋಣ ತಪ್ಪ ತಪ್ಪು ಗಿಡಿತ ಗಿಡಿತನ ಗಿಡಿತ ತಪ್ಪು ಅವಂಚೆ ಆ ಉಚ್ಚುನ್ ಪತ್ತದಂದೆ ತಿನಿಯರಿಗೆ ಓಲು ಪತ್ತದಂಡ ಅವಲೇ ತಿನ್ನೋಡ ಅದು ಅಮ್ಮಾಡೆ ಓಡೆ ತುಂಬೊಂದು ಹೋಗ್ತೀನಿ ಓಡೆ ತುಂಬೊಂದು ಪೋತಿನ ಅಡೆ ಪೋನಾಗ ಬೇತೆ ದಾದನ್ಲ ಹಾಳಾಪುಜ ಅಲ್ಪನೆ ತಿನ್ನರಲ್ಲ ಎಂಚಿನ ಹಾಳಾಪಿನ ಇಕ್ಕ ಮಂಡ ಸರಿಜ್ಜವೆ ಆ ಗಿಡಿಕ್ ಕಿನ್ನಿಲ್ ಇಜ್ಜನ ಕಿನ್ನಿಲೆಗ್ ಪತ್ತೊಂದು ಬೋವಿನ ಗೂಡುಗು ಗೂಡುಗು ತಾಯಿ ಕಿನ್ನರ ಬೋರ್ಡ್ ನಲ್ಲ ಕಿನ್ನಿಲೆಲ್ಲ ತೊಂಬರು ಎಂಗಲ ಅಪ್ಪೆನ್ಲೆ ತೊಂಬ ಇಜ್ಜನ ಇಡಿ ಬರಡಿ ಇದೆ ಕಿನ್ನಿಲ್ ಇದೆ ಬರಡು ಬಡ ಪುಂಡ ಅಡೆ ಕೊನದು ಮೂಲು ಒಣ ಸುಣ್ಣು ಮಾಡುದು ಮುಲ್ ಪಡ್ದು ಅಡೆ ಕೊನಾರ ಪುಂಡ ಉಣ ಸುಣ್ಣು ಇಡೆ ಆರೋಡು ಎಂಜಿನ ಉತ್ತರ ಇದು ಎಂಗ್ಲ ಅಪ್ಪೆಲ್ಲ ಜನ ನಮ್ಮ ನರಮಾನಿ ಲತ್ತ ನರಮಾನಿ ಗಾಡಿಡು ಪೋಪ ಗಾಡಿಡು ಬೋರ ಕಿನ್ನಿಲೆಗ್ ನಡಪರ ಇಲ್ಲ ಕೊರ್ಲೆ ಒಟ್ಟೆ ಗಾಡಿ ಕೊರ್ಲೆ ಈರು ಮೂಳು ಚಟ್ಟ ಮಾಡಿ ಅವರಿಲ್ಲ ಕೊರ ಪೂಜಾರಿ ಇಲ್ಲ ಏರ್ ಕೊರಪಿಲ್ಲ ಮುಂತಾನ ಅಂದು ಕೋಟೆ ಹೋಲಿಗೆ ಕೊಂಡತರ ಬಂತು ಅಂದಂದೇನು ನಿರ್ಮೆ ಅತ್ತ ಬಕ ಅತ್ತ ನೇರ್ವಂಡಿ ಅವು ಉತ್ತರ ಹತ್ತು ಮಗ ಏರಗ್ಲ ಗೊತ್ತು ಚಬೆ ಸುಭದ್ರ ಸುಭದ್ರ ನೋಡಿದ್ದು ಸುಳ್ಳಾಗಬಹುದು, ಕೇಳಿದ್ದು ಸುಳ್ಳಾಗಬಹುದು, ನಿಧಾನಿಸಿ ಯೋಚಿಸುವಾಗ ನಿಜವು ತಿಳಿಯುವುದು. ಗುರುದೇವ, ಕೆಲವೊಂಜಿ ವಿಷಯಗ ಕೆಲವೊಂಜಿ ಪ್ರಶ್ನೆಗೆ ಉತ್ತರಿಜ್ಜಿ ದಯವನ್ಪೆ ಗಿಡಿ ಬಡವ ನಿವಾರಣೆ ಮಲ್ಪರ ಬಡ ಅದು ಉಚ್ಚಿನ ಪತ್ತೊಂದು ಬೋಂಡು ಬದುಕುಡ ಮಾಸೆ ಏರಿಗಿಜ್ಜಿ ಬಲ್ಲೆ ಮೂಡಿನ ಬುರ್ನಗಲ ಬದುಕುಡ ಮಾಸೆ ಉಂಡು ಉಚ್ಚು ಬುಡೇರ್ನ ಸಹಜ ಆ ಪರ್ತು ವಿಷ ಬರುಂಡು ಕೊಂಜೋಗು ವಿಷಯ ಗೊತ್ತಿಜ್ಜಿ ಅದೇ ಒಂಜಿ ವಿಷಯ ಪನ್ಪೆ ಈ ಭೂಮಿದ ಮಿತ್ತಿ ತೆರಿದು ತಪ್ಪು ಮಲ್ಪಡು ತೆರಿಯಂದನೆ ತಪ್ಪು ಮಲ್ಪಡು ಶಿಕ್ಷೆ ಕೊರ್ಮಾರೋರಿ ಉಲ್ಲೇರಿ ಆರೇ ಪರಮಾತ್ಮೆ ಅಂಚಾದೆ ಈ ವಿಷಯ ಗೊತ್ತಾರೆ ಜಿದ ಮಂಡದಲ್ಲಿ ಅಲ್ಲ ಬಿರ್ಸೆ ಮಗ ಸರಿಯಾದ ಅರ್ಥ ಮಲ್ತಂದೆ ಈ ಪ್ರಶ್ನೆ ಸರಿಯಾದ ವಿಮರ್ಶೆ ಮಲ್ತಂದ ಈ ಪ್ರಶ್ನೆಗೆ ಉತ್ತರ ಇಜ್ಜಿ ಪಂಡ ತಪ್ಪೇರ್ನಲ್ಲಿ ಇಜ್ಜಿ ನೆಟ್ ಇರೇಗಿ ಗೆಪ್ಪು ಹುಲ್ಲಾಂಡಾಗ್ಲಿ ಬೇಜಾರ ಮುಖಂಜಿನ ಈರ್ಕೆಂದಿನ ಶಿಷ್ಯರ ಪ್ರಶ್ನೆ ಅಂದು ಪ್ರಶ್ನೆ ಪಾಡ್ನು ಗುರುಕುಲ್ದೆ ಜೋಕ್ಲು ಶಿಷ್ಯರು ಉತ್ತರ ಕೊರಡುಂದು ಅಂದು ಒಂದು ಪ್ರಶ್ನೆಗೆ ಎಣ್ಣೆ ಹಿಡ್ದು ಬುಕ್ಕ ಸರಿಯಾದ ಪ್ರಶ್ನೆ ನೆಕ್ ಉತ್ತರ ನೆಜ್ಜಿ ಉತ್ತರ ಹೆಚ್ಚಿಂದ ಕೊರ್ನಾಗ ಇರೋ ಸ್ವಯಂಜಾನ ನಿಕ್ ಸ್ವಯಂಡ ನಿಕ್ಲಿಗೆ ವಿಮರ್ಶೆ ಅಲ್ಪರ ಗುರುಕುಲ ಆ ಪ್ರಶ್ನೆಗೆ ಉತ್ತರ ಜಿ ನೆಟ್ಟೇರ್ನ ತಪ್ಪು ಇಜ್ಜಿ ವಿಮರ್ಶೆ ಮಲ್ಪರ ಪೂಜಾ ಅನ್ನ ಇನ್ನು ಮಾತಿರ್ಲ ಪನ್ಪುನ ಅವೇ ಒಂಜೆ ಹಿರಿಯ ಕೇರ್ನಾಗ ಸ್ವಯಂಜ ನಿಕ್ಲು ಬೊಕ್ಕ ಎಂಚಿನವೇ ಈ ಸಮಯ ಕಲ್ತದೀವಿ ಇತ್ತಂಜಿ ಹೊಸತ್ತು ಕ್ರಮ ಬರ್ತದ ಶಿಕ್ಷಣ ಗೊತ್ತದ ಓ ಕಡ್ಡಾಯ ಅಂದ್ ಕಡ್ಡಾಯ ಕ್ರಮ ಬರ್ತದ ಜೋಕ್ ಗುರುಕುಲು ಪ್ರಶ್ನೆ ಮಾಡಿದಾಗ ಪಿರ ಜೋಕುಲು ಗುರುಕುಲಿಗೆ ಪ್ರಶ್ನೆ ಮಾಡೋಲಿ ಆ ಕ್ರಮ ಬರ್ತದ ನಿಕ್ಲೆಗಳ ಪ್ರಶ್ನೆ ಮಾಡೋಲಿ ತಾನೆ ಮಾಡೋಲಿಯಾ ಅಪ್ಪಗೆ ಎಂಗ್ಲು ಪ್ರಶ್ನೆಗೆ ನೋಲಿಯಾ ಏನ ತರಗತಿ ಡಾತ್ ಮುಲ್ಪಲ ಕೇನು ನಾನೆ ನಿಕ್ಲು ಕೇಳು ಅಂಜಲ ನಮ್ಮನೆ ಗುರುಮಾಟು ಹೆಡ್ಡೆ ದಡ್ಡೆ ಎಂದು ಪೂರ ಪಣೊಂದಿತ್ತೇನೆ ಇಡೀತ ಒಂಜಿ ಅವಕಾಶ ಸಿಕ್ಕಿದ ನಮಕ್ ಪ್ರಶ್ನೆ ಮಾಡ್ರೆ ಅಕ್ಕಲು ಉತ್ತರ ಕೊರಿಯರೆ ಈ ಕೋ ರಾತ್ರಿ ಒಂಜಿ ಎಂಟು ಒಂಜಿ ಪ್ರಶ್ನೆ ಮಾಡಿ ಆತ ರಾತ್ರಿ ಪಾಡ್ಲಿ ಅವ ಎಂಕಲ್ಲ ಅಂಚೇನೆ ರಾತ್ರಿಗೆ ಪಾಡು ರಾತ್ರಿ ಪಾಡ್ಲಿ ಅವೇ ಪ್ರಶ್ನೆ ಹೇಳುತ್ತೆ ಮೂಲ ಪಾಡು ಮಕ್ಕಳು ತೀರ್ನ ಉತ್ತರ ಕೊಡು ತೀರ್ನ ಉತ್ತರ ತೀರ್ನ ಅತ್ಯ ಸಾಮರ್ಥ್ಯ ಇತ್ತೀರ ಬಲೆ ಇಡಲೆ ಎದುರು ಇತ್ತೆ ಅಪ್ಪಗ ಜೋಕುಳು ಇರಡ ಪ್ರಶ್ನೆಗೆ ಏನು ಇತ್ತೆ ಎಣ್ಣ ಅಣ್ಣೆ ಒಂಜಿ ಪ್ರಶ್ನೆಗೆ ಏನು ಈರು ಕೆಬಿಯಾರಕ್ಕೆ ಎಂದು ಉತ್ತರ ಗುರುಡು ಕೆಬಿಂದ ಕೆಬಿಪ್ಪ ಅಂದೆ ಮಕ್ಕ ಉತ್ತರ ಎನ್ನೈತ ಪ್ರಶ್ನೆ ಉಂಡು ಇರ್ನ ಇರ್ ಪನ್ಯಕ್ಕೆ ಬೋಡದು ಅವರ ಮೂಲ ಮತಕ್ಕೆ ಎನ್ನ ಪ್ರಶ್ನೆ ಅಂದು ಓ ಅಂತಾರಾಷ್ಟ್ರೀಯ ಮಟ್ಟದ ಮತಕ್ಕೆ ಎನ್ನ ಪ್ರಶ್ನೆ ಇರ್ ಕೇನೊಳ್ಳಿಂದ ಪನ್ನಿ ಇರ್ತಾವ ಗುರುಕುಲ ಏರ್ಲ ಸರಿ ಉತ್ತರ ಅಂಚ ಅರ್ಥ ಬರಡು ಅರ್ಥ ಇತ್ತ ಒಂಜಿ ಮೈದಾನಡು ಮೂಜಿ ಪಿಜಿನ ಸಾಲ್ಗೆ ಪೋದಿತ್ತು ಮೂಜಿ ಪಿಜಿ ಮೂಜಿ ಪಿಜಿನ ಮೈದಾನ ಮೈದಾನಡು ಮೂಜಿ ಪಿಜಿನ ಸಾಲ್ಗೆ ಪೋದಿತ್ತು ಸರಿ ಆತನಗ ಪಿರೌದ ಪಿಜಿನ್ ಪನ್ಪುಡು ಎನ್ನ ಎದುರುಡು ರಡ್ಡು ಪಿಜಿನ್ ಪೋನುಂಡು ಅವು ಸಮ ಎನ್ನ ಎದುರುಡೆ ರಡ್ಡು ಪಿಜಿನ್ ಪೋನುಂಡು ಅಂಟದು ಪಿರೌದ ಪಿಜಿನ್ ಪನ್ಪುಡು ಎದುರ್ದ ಪಿಜಿನ್ ಪನ್ಪುಡು ಎನ್ನ ಪಿರೌಡು ರಡ್ಡು ಪಿಜಿನ್ ಬರೋನುಂಡು ಅಂದು ಎದುರ್ದ ಪಿಜಿನ್ ಪಿರೌಡು ರಡ್ಡು ಪಿಜಿನ್ ಬರೋನುಂಡು ಒಂದು ಎದುರ್ದ ಪಿಜಿನ್ ಪನ್ಪುಡು ಅವು ಸಮ ಮಧ್ಯದ ಪಿಜಿನ್ ಪನ್ಪುಡು ಎನ್ನ ಎದುರುಡು ರಡ್ಡು ಪಿಜಿನ್ ಪೋನುಂಡು ಎನ್ನ ಪಿರೌಡು ರಡ್ಡು ಬರೋನುಂಡು ಎನ್ನ ಪ್ರಶ್ನೆ ಈತೆ ಆ ಮಧ್ಯದ ಪಿಜಿನ್ ಅಂಚದ ಏ ಪಣ್ಣಿ ಉತ್ತರ ಅವು ಎಂಚ ಈ ನಿನ್ನೆಂಚಿನ ಮೂಕಾಭಿನಯನ ಎಂಕಲ ಕೆಬಿಗೇನು ಜಾ ಅರ್ಥ ಅರ್ಥ ಆಪುಣ ಎಂಕ್ ಅದು ಮಧ್ಯದ ಪಿಜಿನ್ ಅಂಚದಾಯಿಗೆ ಬನ್ನಿ ಎನ್ನ ಪ್ರಶ್ನೆ ಎದುರುಡು ಒಂಜಿ ಪಿಜಿನ್ ಪಿರಡು ಒಂಜಿ ಪಿಜಿನ್ ಅಂದ ಎದುರುಡು ರಡ್ಡು ಅಲ್ತು ಬತ್ತೀನಿ ಅವೇ ಬೊಕ ನಾವು ಸುಂದೆಂಜಿನ ಗಿಡಿ ಬತ್ತೊಂಬ ಒಂಜಿ ಮಂಡೆ ಊರ್ನ ಒತ್ತುಂಡು ಒಂಜೆಲ್ಲ ಕೈತಿ ನೆಕ್ ಪ್ರಶ್ನೆಗೆ ಉತ್ತರ ಉಂಡೆ ಬಾರಿ ಒಂಜಿ ಮಲ್ಲ ಯಕ್ಷ ಪ್ರಶ್ನೆ ಅದು ಯಾನೇ ಉತ್ತರ ಪನಡುಂದ ಅಲಜ್ಜಿ ಏರ್ಲಾಪು ಅರಸುಲು ಪಟ್ಟದ ಮನೆಟ್ಟು ಕುಲ್ದು ಎಂಚೆಂಚಿನ ಪ್ರಶ್ನೆಗೆ ಉತ್ತರನು ಕೊಡ್ತೀರಿ ಅರುಡನಕ್ಕೆ ದಾನೆ ಅರಸುಲತ್ತೆ ಅರಸುಲೆ ಅರಸುಲೆ ಜೋಕುಲು ಉತ್ತರ ಕೊರ ಕೇರಳ ಏರಿಯಾ ಕಾರ್ಬೇನ ಸರಿ ತೂಜಿ ಏನು ಕುಲೊಂದಿರ ಉತ್ತರ ನಾನೊಂಜಿ ಪ್ರಶ್ನೆ ಒಂಜಿ ಕಠಿಣವಾದ ಪ್ರಶ್ನೆ. ಜಟಿಲ. ಭಾರಿ ಭಾರಿ ಬಲ್ಲ ಪ್ರಶ್ನೆ. ಚರ್ಚಾ ಸ್ಪರ್ಧೆ ಒಂದುಂಡು. ಅಂದಪ್ಪ ಎಂಕಂತೂ ಉತ್ತರ ಗೊತ್ತಿಜ್ಜಿ, ಇರೇ ಗೊತ್ತಿತ್ತು ನಾ ಬನೋಲಿ. ಅರಸುಲೆ ಗೊತ್ತು, ಅರಸುಲೆ. ಪ್ರಶ್ನೆ ಕೇಂತೇನೆ. ಕೇಂದಿ. ಬಿಡ್ಸೆ ಪಾಂಡ. ಭಾರಿ ಬಿಡ್ಸೆ. ದಾದ ಮಗ ಪ್ರಶ್ನೆ ನಿನ್ನ. ಅರಸುಲೆ, ಒಂಜಿ ಮೈದಾನಡು ಮೂಜಿ ಪಿಜಿನ್ ಪೋಂದುಪ್ಪುಂಡು. ಐಟ್ ಎದುರ್ದ ಪಿಜಿನ್ ಪನ್ಪುಂಡು ಪಿರೌಡ್ ರಟ್ಟು ಪಿಜಿನ್ ಬರೋದುಂಡು ಪನ್ಪುಂಡು. ಪಿರೌದ ಪಿಜಿನ್ ಪನ್ಪುಂಡು ಎನ್ನ ಎದುರು ರಟ್ಟು ಪೋನುಂಡು. ಸರಿ ಅತ್ತ. ಮಧ್ಯದ ಪಿಜಿನ್ ಪನ್ಪುಂಡು ಎನ್ನ ಎದುರು ರಟ್ಟು ಪಿಜಿನ್ ಪೋನುಂಡು, ಪಿರೌಡ್ ರಟ್ಟು ಪಿಜಿನ್ ಬರೋದುಂಡು ಪನ್ಪುಂಡು. ಆ ಮಧ್ಯದ ಪಿಜಿನ್ ಅಂಚೆದಾಯ ಬನ್ನಿ ಎಂಕ್ ಈತೆ ಕುತ್ತರಗಳು. ಅತ್ತು ಮಾರೆ, ಪ್ರಶ್ನೆ ಪ್ರಶ್ನೆ ನೀ ಕೇಂದು ಆಂಡ ಮಧ್ಯದ ಉದಾಯ ಅಂಚ ಪಂಡು ಬಂತು. ಅವು ಪಿರೌಟ್ಲ ರಡ್ಡು ಎದುರುಟ್ಲ ರಡ್ಡು, ಪಿರೌತ ಬಣ್ಣವು ಸರಿ ಏನಾರ್ಥ ಎದುರು ರಡ್ಡು ಉಂಡು ಬಂತು, ಎದುರುದ ಬಣ್ಣವಲ್ಲ ಸರಿ ಎನ್ನ ಪಿರೌಟ ರಡ್ಡು ಉಂಡು ಬಂತು. ಆಂಡ ಮಧ್ಯದ ಉದಾಯ ಮಾರಾಯ. ಮಧ್ಯದ ಪಿಜಿನ್ ಅಂಚೆದಾಯ ಬನ್ನಿ ಎಂಕ್ ಈತೆ ಕುತ್ತರ ದಿಕ್ಕಂಡ. ಕೆಲವು ಮಾತ ಪ್ರಶ್ನೆಯಲ್ಲಿ ಆಸ್ಥಾನಕ್ಕೆ ಬತ್ತದ ಬತ್ತನಂಚಿನ ಪ್ರಶ್ನೆಲೆಗೆ ಮಾತ ಸರಿಯಾಯಿನಂಚಿನ ಚರ್ಚೆ ಮಲ್ತದೆ ತೀರ್ಮಾನನ ಕೊರ್ನಾಯ ಯಾನ್. ಆಂಡ ಕಿನ್ನ ಪ್ರಾಯದ ಆಣೆ ಒಂಜಿ ಪ್ರಶ್ನೆ ಕೇಂಡೆ ಪಂಡ ಉತ್ತರ ತಿಕ್ಕೊಂದಿಚ್ಚಿ ಗುರುಕ್ಲೆ. ಅರಸುಲೆ, ಪ್ರಶ್ನೆಗೆ ಉತ್ತರ ಹಿರೇಗ್ಲ ಗೊತ್ತುಜ್ಜ ಗೊತ್ತುಜ್ಜಿಡ ನಮ್ಮ ನೇರವಾದ ಗೊತ್ತುಜ್ಜಿಂದು ಬನೋಲಿ. ಇಟ್ಟಿದಲ್ಲ ಎಲ್ಲೇ ಅವರ ಹೆಜ್ಜಿ ನಮ್ಮ ಪೂರ ಸರ್ವಜ್ಞನ ಕ್ಲಿಯರ್ಲ. ಮಾತೇರಡಲ ನಮಕ್ ಎಲ್ಲಿಯ ಪ್ರಾಯದ ಬಾಲೆಡಲ ನಮಕ್ ಕಲ್ಪೆರ ತಿರಿಯರೆ ಉಪ್ಪುಂಡು. ಅತ್ತ. ಅತ್ತೆ. ನಬಾಲೆ ಎಂಕ್ಲೆಗ್ ರಡ್ಡೆ ಜನಕ್ಲ ಉತ್ತರ ಗೊತ್ತುಜ್ಜಿ. ಅದೇ ಬಲೆ, ಅದೇ ಬಲೆ. ಅಂದ? ಅಣ್ಣ ಅವನು ಮಾಡು. ಒಂದು ಅಂತಾರಾಷ್ಟ್ರೀಯ ಮಟ್ಟದ ಪ್ರಶ್ನೆ. ಅಂದ. ಅಂಚಾದ ಸಾಧಾರಣ ಉತ್ತರ ಹೆರೆಗಿಲ ಕೊರ್ರೆ. ಆದಿಪ ಆದಿಪ. ಎಂದಾದ ಬಂಡೆ ಅವಾಗ ರಡ್ಡು ಜನಕ್ಲ ಗೊತ್ತು. ಗೊತ್ತುಜ್ಜಿ ಗೊತ್ತುಜ್ಜಿ. ಎಂದಾದ ಬಂಡೆ ಮೈದಾನಡು ಮೂಜಿ ಪಿಜಿನಡು ಪಿರೌದ ಪಿಜಿನ್ ಪನ್ಪುಂಡು ಎದುರು ರಡ್ಡು ಪೋಂದುಂಡು, ಎದುರುದ ಪಿಜಿನ್ ಪನ್ಪುಂಡು ಪಿರೌಡ್ ರಡ್ಡು ಬರೋದುಂಡು, ಮಧ್ಯದ ಪಿಜಿನ್ ಪನ್ಪುಂಡು ಎನ್ನ ಎದುರು ರಡ್ಡು ಪೋಂದುಂಡು ಪಿರೌಡು ರಡ್ಡು ಬರೋದುಂಡು. ಅವು ಅಂಚೆ ದಾಯ ಬನ್ನಿ. ದಾಯ ಬನ್ನಿ. ದಾಯ ಬನ್ನಿ. ದಾಯ ಬನ್ನಿ. ಅವು ಸುಳ್ಳು ಬನ್ನಿ ಬೊಕ್ಕ. ಗುರುಕುಲ ಓ ಗುರುಕುಲ ಉಲಾಟದ ಇಜ್ಜ. ಆಯಗ್ ಪೂರ್ಣ ಪೂರ್ದ ಆತುಂಡು ಆಡ ಪಾತ್ರದ ಪೇಜನೆ. ಈ ಅವಕಾಶ ಕೊರಿಯರ ಅಂತ. ಒಟ್ಟಿಗೆ ಇಪ್ಪು, ಅವು ಸುಳ್ಳು ಬನ್ನಿ. ఆయన హెడ్ ಎಂದು ಪನ್ಪೆರತ ಅಕ್ಲೆಗ್ ಮಂಡೆ ಸರಿ. ಅತ್ತ. ಆಯ್ ತೂಪಿಲಕೈತಿ ಸಾಧಾರಣ ಮೂರ್ತಿ ಅತ್ತ. ಬುದ್ಧಿವಂತೆ. ನಾನುಂಡ. ಅರಸುಲೆ, ದಾದಗೆ. ನಾನೊಂಜಿ ಮುಖ್ಯವಾದ ಪ್ರಶ್ನೆ ಉಂಟು, ಅವೇನೊಂಜಿ ಕೇಂದ್ ಈ ಕಾರ್ಯಕ್ರಮ ಮುಗಿತು. ಈಡೆ ಉಂತ ಬಾರ. ಈರ್ ಮನ್ಪಡ್ತಿ ಈರ್ನ ಬಗ್ಗೆ ಎಲ್ಲ ದಾಲ ಬಂಡ ಕೂತು. ಕೊಡ್ತೇಮ್ಮ ಕುಲ್ಲೆ ಕುಲ್ಲೆ. ಜೋಕ್ಲೆ, ಮುಖ್ಯವಾದ ಪ್ರಶ್ನೆ ಸರಿಯಾದ ಕೇಳನೆ. ಈ ಪ್ರಪಂಚಡು ಪೆದ್ದಿನಂಚಿನ ಅಪ್ಪೆ ಶ್ರೇಷ್ಠನ, ಜನ್ಮಗುರ್ನಂಚಿನ ಅಮ್ಮೇನ ಶ್ರೇಷ್ಠ? ಎಲ್ಲ ಮಾರ್ರೆ. ಸೈಪೋಣ. ಮಾತಿಗಳ ನಿಕ್ಕು ಗೊತ್ತಿಲ್ಲ. ಕಡೆಗುಡಿ ಬರ. ನಿಕ್ಕು ಗೊತ್ತಿಲ್ಲ. ಎಂಡದಾಲ ಕೇಂದ್ರ. ಕೇಂದಿನ ಏರಡ ಕೇಂದಿ ನಮ್ಮನ ಮಾತೆರಡ ಕೇಂದಿ ನಿಕ್ಕು ಗೊತ್ತು ಜತ್ತ ನಡಪು. ಲಕ್ಕದ ತಾಯಿ. ಈ ಬೋ. ಹೋಗ್ಬಂಡ್ರಿ ಬಂತು. ಆಸಕ್ತಿ ಅರಸು ಮಗೆತ. ಮಕ್ಕಳೇ. కొంచెం ಆಸಕ್ತಿ ಸಾರ್ನೆ ಒಂದು. ಅಪ್ಪ ಶ್ರೇಷ್ಠನ ಅಮ್ಮೆ ಶ್ರೇಷ್ಠನ ಈತೆತ್ತ ಐಕ್ ಸರಿಯಾದ ಉತ್ತರ ಕೊರಡು ಲಕ್ಕದಿನಿ. ಲೋಕಡ ಅಮ್ಮೆಣೆ ಶ್ರೇಷ್ಠ. ಇಂಜ ಬಗಲಿ. ಅಮ್ಮೆಣೆ ಶ್ರೇಷ್ಠ. ಇಂಚೋಳ ಬಲಾಜಿ ಇಂಜಾಲೆ ಕೇಳಿನ ಮಾತ ಮಾತ ಪನ್ಪೇರಿನ ಅಪ್ಪೆ ಈರ್ ಮನ್ಪಡ್ತಿ. ಗುರುಕುಲಗೆ ಏನ ಪ್ರಶ್ನೆ ಇಂಜಿನ ಲೋಕೋಡು ಅಮ್ಮೇರಿ ಶ್ರೇಷ್ಠನ ಅಪ್ಪೆ ಶ್ರೇಷ್ಠನ? ಅಂದು. ಅಮ್ಮೇರು ಮಲ್ಲೇನ ಅಪ್ಪೆ ಮಲ್ಲೇನ? ಐಕ್ ಬಹುಶಃ ಆಗ ಅಪ್ಪೆ ಇಜ್ಜಿ. ಅಪ್ಪೆ. ಅಪ್ಪೆ ಇಜ್ಜಿ. ನಮ್ಮ ಅಪ್ಪನ ಬಗ್ಗೆ ಗೊತ್ತು. ಅಪ್ಪೆ ಏತು ಶ್ರೇಷ್ಠ ಏತು ಮಲ್ಲೆ ಬಂದ್ಬಿಡೇನೆ ఆయన ಎದುರು ಬನ್ ಬನ ఆయన ಎದುರು ಬಿಡುಜಿ. ಇತ್ತಪ್ಪಗ ನಿಖಲ್ ನಿಖಲ ಪ್ರಶ್ನೆ ಇಂಚಿನ ಪ್ರಪಂಚಡು ಅಮ್ಮೇರು ಶ್ರೇಷ್ಠನ ಅಪ್ಪೆ ಶ್ರೇಷ್ಠನ ನೆಕ್ ಉತ್ತರ ಈತತ್ತ ಅಪ್ಪೆನ ಅಗತ್ಯನೇ ಇತ್ತು. ಓಯ್, ಏಯ್, ಗೆಳೆ, ಮಾರಿ ಬತ್ತೀನಿ. ನಿಕ್ ತರದ ಸಮಾಜ ನಿಕ್ ಇಲ್ಲಲ್ಲ ಬಂಡ ಗಿಂಜ ಬಂಡ ನಂಗೆ ಅಪ್ಪನೇ ದೇವರು, ನಮ್ಮ ಅಪ್ಪನ ಸುದ್ದಿಗೆ ಏರಲ್ಲ ಬತ್ತಿಲ್ಲ ಅಪ್ಪಗನೆ ಕುತ್ತು ಎಂದು ಬಂಡ ಇತ್ತೆ ಆಯನೊಟ್ಟು ಸೇರೊಂದು ಅಮ್ಮೇರು ಮಲ್ಲೆ ಅಮ್ಮೇರು ಶ್ರೇಷ್ಠ ಬರುದಿಲ್ಲ ನಿಕ್ಕು ಸ್ವಯಂಡೆ. ಅದು ಇತ್ತ ಈತ ಜನ ಉಳ್ಳೇರತ್ತ ಮುಲು ಪೊಂಜವನಾಗ್ಲೆ. ಉಳ್ಳೇರಿ. ಇತ್ತ ಮಲ್ಲ ಸಬೆಟ್ಟೆ. ಉಳ್ಳೇರಿ. ಆ ಪೊಂಜವನಾಗ್ಲ ಕಾರ ಮುದ್ದೆಲಕ್ಕೆ ಬೋದು ಕಾರ್ ಬತ್ತದ ಬಣ್ಣ ದಾನಪ್ಪೆ ಅನ್ಕೇನು ಎಡ್ಡೆ ಮಗ ಅಮ್ಮನ್ ಪನ್ಪೇರು. ಈತ ಜನ ಅಂಜವನಾಗ್ಲು ಉಳ್ಳೇರತ್ತ ಐಟ್ ಒರಿಯನ ಕಾರ್ ಬತ್ತದಕ್ಕೆ ಏನು ದಾನೆ ಅಮ್ಮೇರೆ ಅಂತ ಬರಿಟಿತ್ತು ನಮಗೆ ನಿನ್ನೆ ಗೆಬ್ಬುಗುಲ್ಲ. ಕಾಕನೇ. ಎಂಚಿನ ನಾಡು ಯಾನ್ ಎನ್ನ ಅಪ್ಪೇನ ಬಿಡ್ತು ಕೊರೆ ಎಂಕ ಅಪ್ಪೆ ಮಲ್ಲೆ ಎಂಕ ಅಪ್ಪೆ ಅಮ್ಮೇನೆ ಶ್ರೇಷ್ಠ. ಆರ್ ಪ್ರಶ್ನೆಗೆ ಇನ್ನ ಜನ ಓಡಿ ಬೋಡು ಮಾರೆ ಬೇರೆ ಕೇಳಿ ಆ ಇಂಜಿನ ಮಲ್ಲೆ ಆಗ ಅಮ್ಮೇರ ಮಲ್ಲೆ ಅದು ಎಂಕ ಅಪ್ಪೆ ಮಲ್ಲೆ ಪ್ರಪಂಚ ಅಪ್ಪೆ ದಾಯ ಮಲ್ಲೆ ಆಲೆ ಒರ್ಮ ತಿಂಗಳು ತಲೆಟು ತುಂಬುದು. ತೋಟಕ್ಕೂ ಗೊಬ್ಬರ ಹೊಡಕು. ಎಂಚಿನ ಬಂಜಿಡ್ದು. ಒರ್ಮ ತಿಂಗಳು ಬಂಜಿರ್ ತುಂಬುದು ಈ ಲೋಕದ ಬಲ್ಪು ಏರಂದು ಕೇಳ ಇನಿಕ ಅಪ್ಪೆ ನಮ್ಮ ಅಮ್ಮೇರದು ಲೆಪ್ಪೋಡು ನನ್ನ ಕಾರಣ ಏರಿ ಅಪ್ಪೆ ತೋಜದಾವಡು ಅಂಚದ ಅಪ್ಪೆನೇ ಮಲ್ಲೆ ಅಪ್ಪೆನೇ ದೇವರು ಬೇಕೇ ಬೇಕು. ಅಮ್ಮೇನೆ ಮಲ್ಲೆ. ಅಮ್ಮೆ ದಕ್ಕೆ ನಿನ್ನ ಅಮ್ಮೇರನು. ಏಯ್ ನಿನ್ನ ನಿಕ್ಲೆಗ್ ತೆರಿದಿನಂಚಿನ ಉತ್ತರ ನಿಕ್ಲು ಪಂಡರ್ ಮಗ. ಗುರುದೇವ, ಪುಣ್ಯమైన ಪ್ರಪಂಚ ಈ ಪ್ರಪಂಚಡು. ರಾತ್ರಿ ಪಗೆಲು ಅಂಚಿ ಇಂಚಿ ತಪ್ಪು ತಾಂಗು ವಿಷ ಅಮೃತ ಏರು ಬೇರು. ಅಣ್ಣ, ಎಂಗ್ಳು ದೈವದ ನೊಡಿಕ್ ಪ್ರಾರ್ಥನೆ ಪಂಡ್ರ ಪಂಜತ್ತೆ ಆರ್ನ ಪ್ರಶ್ನೆಗೊಂಜಿ ಉತ್ತರ ಕೊರ್ಂಡೆಯ. ದೈನಿಕ ದರ್ಶನ ಆಪುಣೆ. ನನ್ನೆಲ್ಲ ರಟ್ಟು ಶಬ್ದ ಹೆಚ್ಚ ಬಣ್ಣ ಎಂಕು ಕುಂಬಾರು. ಅಂದ ಗುರುದೇವ, ತುಯ್ಯರ ಈ ಪ್ರಪಂಚದ ಬಲ್ಪು ತೋಜನೆ ಅಪ್ಪೆ ಆಣಾಡು ಪಣ್ಣಾಡು ಜೀವನ ಯೋಚನೆ ಬಲ್ ತಿಪ್ಪಲ್ಲ. ತನ್ನ ಮಗೆ ವಿದ್ಯಾವಂತೆ, ಬುದ್ಧಿವಂತೆ, ಮಾನವಂತೆ, ಗುಣವಂತೆ, ನೀತಿವಂತೆ ಈ ನಿಟ್ಟಿಡು ಬುಳೆ ಒಡಂದು ಜನ್ಮ ಕೊರ್ನ ಅಪ್ಪೆ ತಾನು ತಿಂದು ಜಲ್ಲ ಮಲ್ಲೆಜ್ಜಿ, ಬಾಲೆ ಕೊಡು ತಾಂಕ್ವಾಲೆ. ತಾನು ಪರತ ದುತ್ತಾಯ್ತ ಬಣ್ಣ ಮಲ್ಲೆಜ್ಜಿ, ಬಾಲೆಗೆ ಹೊಸ ದುತ್ತಾಯ್ತ ಬಾರ್ ತಾಂಕ್ವಾಲೆ. ಅಮ್ಮ ಮಂಡ ಸರ್ವಸ್ವ, ಅಮ್ಮ ಮಂಡ ಬದುಕು, ಅಮ್ಮ ಮಂಡ ಸ್ವರ, ಅಮ್ಮ ಮಂಡ ಜೀವನ, ಅಮ್ಮ ಮಂಡ ಪ್ರಪಂಚ ಅಂಚಾದ ಬಣ್ಣ ಮೊಲ್ಲೆ. ಈ ಪುಣ್ಯమైన ಪ್ರಪಂಚಡು ಅಪ್ಪೆನೇ ಶ್ರೇಷ್ಠ, ಅಪ್ಪೆನೇ ಶ್ರೇಷ್ಠ, ಅಪ್ಪೆನೇ ಶ್ರೇಷ್ಠ. ಅಮ್ಮನೇ ಶ್ರೇಷ್ಠ, ಅಮ್ಮನೇ ಶ್ರೇಷ್ಠ, ಅಮ್ಮನೇ ಶ್ರೇಷ್ಠ. ಆಂಡ ಆಂಡ ನಿಕ್ಲೆಗ್ ತೆರಿದಿನ ನಿಕ್ಲು ಬಂಡರತ ಆಂಡ ಜೋಕುಲೆ ಸರಿಯಾದ ವಿಮರ್ಶೆ. ಸರಿ ಬನ್ನಿ, ಏರು ಶ್ರೇಷ್ಠ ಅಂದ್ರೆ ಈರ್ ಬನ್ನಿ. ಸರಿಯಾದ ವಿಮರ್ಶೆ ಮಲ್ತನಂದ ಅಂಡ ಈ ಪ್ರಪಂಚಡು ಅಪ್ಪೆಲ ಶ್ರೇಷ್ಠನೇ, ಅಮ್ಮೆಲ ಶ್ರೇಷ್ಠನೇ. ಇತ್ತ ಹಾಕಂದ ಕೈದೆ ಬುಕ ಎಂಚಿನ ಅಪ್ಪೆ ಪೂರಾ ಪ್ರಶ್ನೆಗಳ ಒಂದೇ ಲೆಕ್ಕ ಉತ್ತರ ಕೊಂಡ ಉತ್ತರ ಪನ್ಪಿನ ಉಂಡು. ಅಮ್ಮೆಲ ಬೋಡು ಅಪ್ಪೆಲ ಬೋಡು ಅವಳೊಂಜಿ ಪ್ರಶ್ನೆ. ಒಂಜಿ ಬಾಲೆ ಡೈನ್ ಎಂಚಕೇನು ಇದಕ್ಕೆ ಅಪ್ಪೆ ಬೋಡ ಅಮ್ಮೆ ಬೋಡ, ಅಮ್ಮೆ ಬೋಡು ಬಾಲೆ ಬಣ್ಣ ಅಪ್ಪೆಲ್ಲ ಕೊಂದು ಹೋಯಾರನ್, ಅಪ್ಪೆ ಬೋಡು ಬಾಲೆ ಬಣ್ಣ ಅಮ್ಮೆಲ್ಲ ಕೊಂದು ಹೋಯಾರನ್. ಎಡ್ಡೆ ಸಂಸ್ಕಾರದ ಬಾಲೆ ಅಂಡ ಎಂಕ್ಲು ರಡ್ಡು ಜನಲ ಬೋಡು ಪನ್ಪುಂಡ ಬಾಲೆ. ಇಂದ ಒಂಜಿ ಮೋನೆಡು ರಡ್ಡು ಕಣ್ಣುಪ್ಪುನಾಗ ಆ ಕಣ್ಣು ಶ್ರೇಷ್ಠನ ಈ ಕಣ್ಣು ಶ್ರೇಷ್ಠನ ಅಂದ್ ಕೇಂಡ ಐಕ್ ಉತ್ತರ ಉಂಡ ಮಗ, ರಡ್ಡು ಕಣ್ಣುಲ ಶ್ರೇಷ್ಠನೇ. ಈರ ಆತು ಗೊತ್ತಿನಾರು ಈರು ಗೊತ್ತಿನ ದಾಯಕೇಂದ್ರೆ ಹೋಯ್ನಿ ಇದು ಎಲ್ಲ ಎನ್ನ ಫಲ ಎಲ್ಲ ಎಂಚಿತ್ತ ಒಂಜಿ ಅಪ್ಪ ಜೋಕುಲು ಎಂಕುಲು ಎಂಕುಲು ಒಂಜಿ ಎಂಚಿತ್ತ ಗೊತ್ತನೆ ಆತು ಮೋಕೆಡಿತ್ತ ಇರ್ಲ ಒಂಜಿ ಪ್ರೆಸಿಡೆಂಟ್ ಹತ್ರ ಯಾಲ ಎಲ್ಲ ಧರ್ಮ ನಿಷ್ಠುರ ಜನ ಇರ ಕಂಚಲ ಒಂಜಿ ಪ್ರಶ್ನೆ ಕೇಂದ್ರ ಹತ್ರ ಆಮೇಲೆ ಪ್ರಶ್ನೆ ಕೇಳೋಡ ಬೇತ ಪ್ರಶ್ನೆ ಇಜ್ಜಾಡ ಗಂಗಾಸಾರ ಮಲ್ಲೆನ ನೀರು ಮಲ್ಲೆನ ಸೀದಾ ಪೆರ್ಮುದಿಗೆ ಹೋಯ್. ಈ ಪ್ರಪಂಚಡು ಅಪ್ಪೆಮ್ಮೆ ಎಂಚ ಶ್ರೇಷ್ಠನ ಅಂಚನೆ ದೈವದೇವರ್ಲ ಶ್ರೇಷ್ಠ. ಅಮ್ಮೆ ಶ್ರೇಷ್ಠನ ಅಪ್ಪೆ ಶ್ರೇಷ್ಠನ ಅಂದು ಸರಿಯಾದ ಪ್ರಶ್ನೆ ಕೇಂದ್ರ ಐಕ್ ಸರಿಯಾದ ಉತ್ತರ ಎಂಕಲು ಕೊರಿಯ ಆವಡು ಐನಡ್ದು ಬುಕ್ಕಂಜಿ ಬಾತೆರ ಬಂಡಾರಿ ದೈವ ದೇವರು ಬಣಪಿನ ಶ್ರೇಷ್ಠ ಅಂದು ದೈವ ದೇವರು ಬಣಪಿನ ಲೋಕಡು ಇಜ್ಜಿ. ಏ ಆತೆರ್ರಗ ಆಲೋಚನೆ ಮಲ್ತು ಬಾತೆರಡು ಮಗ, ನಮ್ಮ ಬಾಯಿದ ಉಲೈಡುಪ್ಪುನಂಚಿನ ನಾಲಗೆದ ತುಂಡುಂಡತ ಅವು ಕೇವಲ ಚರ್ಮದ ತುಂಡತ್ತ. ಕಾಟು ದೈವ ಸರಸ್ವತಿ ದೇವರು ನೆಲೆ ನೆಂಚಿನ ಜಾಗೆವು ಇನಿ ಈತ ಪಾತೆರದ ಕಾರಣ ಏರು ಆ ಸರಸ್ವತಿ ದೇವಿ ತೇನ ವಿನ ತೃಣಮಪಿ ನ ಚಲತಿ. ಈ ಪ್ರಪಂಚದ ಒಂಜಿ ಕಟ್ಟಿ ಅಂಚಿಂಚಿ ಬೋಡು ಅಂಡಲ ಐಕ್ ದೇವರ ಸಂಕಲ್ಪ ಬೋಡು ಮಗ. ಈರು ಏತ್ಲ ತೆರೆದಿಪ್ಪಿ ಈರಿಗೆ ಏತ್ಲ ದೈವ ದೇವರಿಪ್ಪು ಆಂಡ ಈ ಜಿತೇಂದ್ರಗ ಮೂಲ ದೈವ ದೇವರ ಪಡ್ಪಡದ ಆಲಂಚಿ ದೈವ ಪಡ್ಪಡ ಕಾಟು ಭೂತ ನಾನೇ ಬೇಗ ಸೈಯರ ಮನಸ್ಸುಂಡ ನಾನು ಕೆಲವೊಂದು ಏನು ಸರಿಪೇನಾ ಈ ಸಬೆಟ್ಟ ಈ ಜಿತೇಂದ್ರಗ ಮರ್ಯಾದೆ ಚಿನ್ನಾಂಡ ಒಂಜಿ ಕಲಿಗೆ ಮೂಲ ಉತ್ತೆ ಪಿದಾರ್ಯ ಎಂಕಲ್ನ ಪಾತಿರಗು ಬಿಲೆ ಚಿನ್ನಂಡ ಈ ಜಾಗೆಗೆ ರಾಜು ನಮ್ಮೆ ರಾಜೀನಾಮೆ ಎತ್ತು ರಾಜೀನಾಮೆ ಈ ಸಭೆಟ್ ಎನ್ನ ಅಪ್ಪಗೆ ಅಪ್ಪ ಮರ್ಯಾದೆ ಸಿಗಿಜ ಯಾಲ್ಲ ಉಂತೆ ಅಪ್ಪೆ ಇದಾರಿ ವಜ್ರ ಹೋದೆ ಅಮಲ ಬುಡಿ ಅಮಲೆ ಅಪ್ಪ ಮರ್ಯಾದೆ ಸಿಗಿಜ ಅಪ್ಪನ ಸುದ್ದಿಗೆ ಏ ಸುಮ್ಮನೆ ನಿಮ್ಮ ಏ ವಜ್ರ ಸಮಾಧಾನ ಮಲ್ತನಿ ಗುರು ರಾಮ ಶಾಸ್ತ್ರಿಳೇ ಕ್ಷಮೆಗೇಳುವೆ ಧರ್ಮರಾಯಿ ಗುಮ್ಮೆಲುನ ಕೋಪೊಡು ಸಮಪ್ರಾಯ ಪುಳೆದೆಜಿಜಮೆದೀದು ಹೃದಯ ಶಾಪ ಗುರುಕುಲೇ. ಆದಾಗ ತರಿನ ತಂಗಾಯ ನಾಯಕಯ್ಯ ತಗ್ಗಾಪುಣಂಜಿನ ಪರಿಸ್ಥಿತಿ ಬತ್ತದ ಪೋಂಡು ಕಾರ್ಯಕ್ರಮ ಪನ್ಪುಣ ಪೊರ್ಲುಡೆ ನಡಪೋಡು ಪನ್ಪುಣಂಜಿನ ಆಲೋಚನೆ ಬತ್ತುನಾಯೆ ಯಾನ್ ಮಾತ ವ್ಯವಸ್ಥೆ ಮಲ್ಪಾಯಿನಾಯೆ ಆಂಡ ಎಂಕ್ಲ ಮನೆತನಡ್ತೆ ಈ ಕಾರ್ಯಕ್ರಮ ಪನ್ಪುಣ ಹಾಳಾತು ಪೋಂಡತ್ತ ಪನ್ಪುಣಂಚಿನ ಮನಸ್ಸುಗೆ ಬೇಜಾರು ಆಯ್ ಪಾತ್ಯರಿ ಏರೆಗ್ ಎಂಕ್ ಪಾತ್ಯರ್ದುಲ್ಲ ಬೇಜಾರು ಇಜ್ಜಾಂಡು ವಿದ್ಯೆ ಕಲ್ಪಾಯಿನಂಚಿನ ಗುರುಕುಲಾಯಿನಂಚಿನ ಇರೆಗ್ ಪಾತ್ಯರಿ ದಾದ ಪಾತ್ಯರೋಡು ಪನ್ಪುಣಂಚಿನ ಆಲೋಚನೆ ಪುಟ್ಟೊಂದಿಜ್ಜಿ ದಾಯಗ ಬೋಡಾತು ಈರು ಪ್ರಶ್ನೆ ಕೇಣ್ಣ ತಪ್ಪು ಪಂತತ್ತು ಪ್ರಶ್ನೆ ಕೇಣ್ಣ ತಾತ್ರನೇ ಎನ್ನ ಈರುವೇರು ಜೋಕ್ನು ಎಂಚ ಆಗ್ಲ ಮನಸ್ಥಿತಿ ಎಂಚ ಪನ್ಪುಣಂಚಿನ ವಿಚಾರ ತೆರಿದು ಪೋಂಡು ಆಯ್ ಕೋಪ ದಾದ ಮಾತ ಪಾತೇರುವೆ ಇಂದೆತ್ತ ಬಗ್ಗೆ ಒಂಜಿ ಎಲ್ಲಿಯ ಸಂಶಯ ಇತ್ತು ಆಂಡ ಸೇರಿದ ನಂಜಿನ ಜನಕ್ಕಲ ನಡುಟು ಅವೇನ ತೋಜಾತು ಕೊರಿಯತ್ತ ఆయన ಸ್ವಭಾವ ಎಂಚಂದಿರೆ ಗೊತ್ತಾನ ಅಂದಪ್ಪ ಅರಸುಲೆ ಯಾನ ಬಿಸಿರು ಮಲ್ಪುನ ಏನ ಇಜ್ಜಯ್ಯ ಇರು ಪಂಪಿನಂಚಿನ ಪಾತೆರ ಸತ್ಯ ಹರ ಮುನಿದರೆ ಹರಿ ಕಾಯುವ ಹರಿ ಮುನಿದರೆ ಹರ ಕಾಯುವ ಗುರು ಮುನಿದರೆ ಕಾಯುವರಾರು ಅತ್ತೆ ಅತ್ತೆ ಕೆಲವು ಮಾತ ಗುರುಕುಲ ಮುನಿಯರು ಬಂತಿತ್ತು ಕೆಲವು ಜೋಕುಲ ಪರಿಸ್ಥಿತಿ ಕಣ್ಣ ತುಂಬೆ ತೋಜುಜೆ ಖಂಡಿತವಾದಲ ಯಾನು ಮುನಿಯರ ಸಾಧ್ಯನೇ ಇಜ್ಜಿ ದಾಯ ಬಲ್ಲೆಗೆ ಆಯೆ ಇರ್ನ ಮಗೆ ಪನ್ಪಿನಂಚಿನ ವ್ಯಾಮೋಹ ಎಂಕಿಜ್ಜಿ ಪೂರ ಜೋಕುಲ ಒಂಜೇ ಲೆಕ್ಕ ಇನಿ ಕೂಡ ಆಯನ ఆయన ತೂಪುಜಿ 14 ವರ್ಷದಿಂಚಿ ಎನ್ನ ಗುರುಮಟ್ಟೆ ಕಲ್ತೊಂದು ಪುನಯೇ ಆಯೆ ఆయన ಸ್ವಭಾವನೇ ಅಂಚ ರಡ್ಡು ಜೋಕುಲೆಟ್ಟು ರಡ್ಡು ಜನಲ ಸರಿಪು ಇರೋದು ಪನಿಯರ ಸಾಧ್ಯಜ್ಜಿ ఆయన ಸ್ವಭಾವದ ಲೆಕ್ಕ ఆయననే ಕಾನುಡು ತೋಜುನಂಚಿನ ಆ ಮೋಡ ಒರಿಯಗ ದೇವೇರ್ ಲೆಕ್ಕ ತೋಜಿನ ಅಂಡ ಕುಡೋರಿಯಗ ರಕ್ಕಸ ಲೆಕ್ಕ ತೋಜುಣಿಗೆ ఆయన ಮನಸ್ಥಿತಿ ಇದೆ ಐತ ಅರ್ಥ ಅಂಚ ಅತ್ತೆ ಯಾನು ಪಿಸಿರು ಮಲ್ತನಯ್ಯ ಅಂದೆ ವ್ಯವಸ್ಥೆ ವನಸ್ಥ ವ್ಯವಸ್ಥೆ ಮಲ್ತದೆ ಬಲೆ ಮಾತರನ್ನು ಗುರುಕುಲ ಬಣ್ಣ ಭಕ್ತರ ಒಂಜೆ ಗುರುಮಠಂಜೆ ವಿಷಯ ಪಂಡರು ನಿಕ್ಕಲ ರೊಟ್ಟಿ ಎಲ್ಲ ಒಂಜೇ ಜೋಕುಲೆ ಭಾರಿ ಬೊರ್ಲಡ ವಿದ್ಯೆ ಕಲ್ತಂದಲ್ಲಾರು ಆರು ಕೇಳಂಚಿನ ಪ್ರಶ್ನೆಗೆ ಸರಿಯಾದ ಉತ್ತರ ಕೊರಜಿ ಬಣ್ಣ ಉದ್ದೇಶ ಇದು ಏನಂಜಿ ಎಲ್ಲೇ ಮಲ್ತು ಮಾತಿರಿಯರ ಅವಳು ಆತ್ತ ಮಾತ್ರ ಅತ್ತಿ ಮುಕ್ಕಂಜೆ ವಿಷಯ ಪಂಡರು ದೈವ ದೇವರು ಬಣ್ಪುನ ಶ್ರೇಷ್ಠ ಅಂದು ಈತ ಎಲ್ಲಿರ್ದೆ ದೈವ ದೇವೇರಿ ನಮ್ಮನೆ ಅನತ್ತು ಅಣ್ಣ ಮೀರು ಬಣ್ಣಂಚಿನ ಪಾತ್ರನ ಕೇಳಿದು ದೈವ ದೇವೇರಿ ನಂಬೋಣ ದೈವಪುರ ಬಣ್ಪುನ ಕಾಟು ಭೂತಾಳಿ ಅನ್ನು ಏಪಲ ಯಾನ್ ನಮ್ಮನೆ ಅತ್ತು ಅಣ್ಣ ಯಾನು ಯೋಚನೆ ಮಲ್ಪುನು ದಾಯಗಿಂಚಾಂಡು ಬಿದರ್ದ ಬತ್ತನಂಚಿನ ಯಾನು ಭಾರಿ ದೂರ ನಡ್ತೊಂದು ಬತ್ತೆ ಬತ್ತಿನಂಚಿನ ಯಾನು ಯೋಚನೆ ಮಲ್ಪುನು ಓಲಾಂಡಲಂಜುಗಳಿಗೆ ಕುಲ್ಲೋಡತ್ತ ಓಲು ಕುಲ್ಲುಡು ಆ ಪೊರ್ತಗು ದೂರ ಕಲ್ಲು ತೋಜೋದಂಡು ಅಪ್ಪನಾಡ ತಡ ಮಲಪುಡದಾಯೆ ಯಾರದು ಕುಲ್ಲು ಅದಕ್ಕೋ ಕೊಡಪು ಸರ್ಪ ಬಾಯಿಗಾಪಿ ನಿನ್ನ ಬೇಲೆಲ ಕಡು ತಗುಲಿಗೆ ಕಲ್ಲಿಯೇದು ಗೀಯ ಕುಂದರ ಕುಡಪು ದೈವ ನಮ್ಮ ಬಾಗ ಸತ್ಯದೈದನ ನಡೆದೆ ದಾದಾ. ಮಲ್ಪ ಬೇಗ ಬಗ್ಗೆ ಯೋಚನೆ ಮಲ್ತಾನ ದಾಯಿ ಪಿಸಿರು ಇಂಚಿನ ವ್ಯವಹಾರ ಮಲ್ತದಲ್ಲ. ಮಲ್ಪನ ಜೀವನಡು ಕೋಪ ಹಾಳಿಯ ಕೋಪವೆಂಬುದು ಕೇಳು ಪಾಪದ ನಲಗಟ್ಟು ಕೋಪದ ಮೇಳು ಹರಿದಂತೆ ಕೋಪಿತ ಇಳಿವ ನರಕಕ್ಕೆ ಗೊತ್ತಂಡ ಗರ್ವ ಪಣ್ಣ ಈ ಜೀವನಡು ಸರ್ವಲ್ಲ ಕೊರೋಗೆ ಅಣ್ಣ ಕೈ ತೆನ್ನೆ ಕಣ್ಣು ಮುಟ್ಟುಂಚಿನ ಬೇಲೆ ಮಲ್ಪಡ ಈ ಯಾವಡು ಯಾನೇ ಆಡು ನಮ್ಮ ಜೀವನ ಮಲ್ತನ ಎಲ್ಲೇ ತಪ್ಪುಡ್ದವ್ರ ನಮ್ಮ ಸಂಸಾರ ನಾಶ ಬಲ್ಲಿ ಯಾನು ಓಲ ಸತ್ತದ ಪೋಯ ನನ್ನ ದಾದ ತಪ್ಪು ಮಲ್ಪರಂಡು ಏಳು ದಿನ ಏರ್ದು ಕುಲ್ಲಂಜ ಕಲ್ಲು ಒಂದು ಯೋಚನೆ ಮಲ್ತಾನ ದೈವ ನೆಲೆಯೂರ್ನ ಕಲ್ಲು ಇತ್ತ ಯೋಚನೆ ಮಲ್ಪು ಗುರುಬರಡು ಏನು ದಾದ ಬಂಡೆ ಸರಿ ದೈವ ದೇವರು ಪಣಪುಣ ದಾಲ ಇಜ್ಜಿಂದೆ ಅಂಚಾಯಿನ ಹಿಡ್ದವರ ಯಾನು ದೈವದ ಕಲ್ಲಿಡ್ಲ ಕುಲ್ಲುವೆ ಅತ್ತು ದೇವರ ಗುಡಿಟ್ಲ ಕುಲ್ಲುವೆ ಐನಕ್ಕೆ ಏನಾರ ಈ ಜನನೆ ತಪ್ಪತ್ತು ದಯವನೇ ಜವನಟ್ಟಿಗೆ ಪೊರ್ತು ಆ ಪೊರ್ತು ಮರಕ್ಕೆ ತಾಂಡಗನ ಬಂಡೆಗೆ ತಾಂಡಗನ ಯೋಚನೆ ನಮ್ಮ ಉಡಲ್ಲು ಪುಟ್ಟುನು ಸತ್ಯಾಂಶ ಏಪದೇರ್ನ ಗೊತ್ತುಂಡ ಒಂಜ ಕೈಕಾರ ಪೊಳ್ಳಿದ ಮೂಡಿಯಡು ಬರುಡು ಇಜಿನ ಪ್ರಾಯ ಸಂದನ ಪೊರ್ತುಗು ತನ್ನ ಜೀವನ ತಾನು ಮಂತ್ರ ಬೇಲದಾನೆ ಸತ್ಯವು ಧರ್ಮವು ಅಧರ್ಮವು ಒಂದು ಪೂರ್ವ ಯೋಚನೆ ಬರ್ನು ಇತ್ತೆ ಒಂದೇನು ಬಳೆರೆ ಕೊಡೋದು ಈಡೆ ಬತ್ತಿನ ದೈವ ದೇವರು ಇದ್ದಿಲ್ಲ ಮನ್ಬನ ಈ ಎಟ್ಟೆ ಅಂದ್ರೆ ಎಂದ ಅವಳು ಗುರುವನಡು ಯಾರು ಲಕ್ಕದ ಬಣ್ಪಣಂಚಿನ ಪೊರ್ತು ಅಮ್ಮೇನೆ ಶ್ರೇಷ್ಠ ಅಂದ ಬಂಡೆ ನಮ್ಮನ್ನು ತಾಂಕದನೆ ಏನು ಅಮ್ಮೇರೆ ತಾಂಕದನೆ ಅಪ್ಪ ನಾನು ಆರ್ಯ ಶ್ರೇಷ್ಠ ನಿಕ್ಕ ಬಂತಲೆತ್ತ ನಿಕ್ಕ ಅವಳು ಬಣ್ಣದ ಹೇಳ್ದಾರೆ ಈಡದೆ ಇವತ್ತಿನೇ ದಯವಣ್ಣನ ಎನ್ನನ್ನೇ ತಪ್ಪು ಮಲ್ಪರಬಲ್ಲಿ ಈ ಪ್ರಪಂಚದ ದೈವ ದೇವರ ಜೀವನ್ಮನ ಸರ್ರವನ್ನು ಮಣ್ಣದ ಬೊಂಬೆ ಆತ್ಮಸ್ವರೂಪಿ ದೇವರ ನೆಲೆ ಹೊಡ್ದಿರಿ ಈ ದೇವರು ಈ ಸರ್ರನ್ನು ಬಿಡ್ದು ಪೋನಗ ಮಣ್ಣೇ ಅಪ್ರನ್ನ ಅವಳು ದೈವ ದೇವರಿದ್ದಿಂದ ಬಂದಾಗ ನಿಕ್ಕ ಲಕ್ಕದ ಬಂತಲೆತ್ತ ಪ್ರಪಂಚ ದಯವತ್ತಿನೇ ಪ್ರಪಂಚ ಬಂಡ ದ್ವಂದ್ವಮಯ ಗೊತ್ತಾಂಡ ನಿಕ್ಕಿ ಇಷ್ಟ ನಾವು ಎಂಕಿ ಇಷ್ಟ ಉಂಡು ಅಲೆಜ್ಜಿ ಎಂಕಿ ಇಷ್ಟ ನಾವು ನಿಕ್ಕಿ ಇಷ್ಟ ಉಂಡು ಅಲೆಜ್ಜಿ ಎಂಕಿ ಜೀಪಿ ಇಷ್ಟ ನಿಕ್ಕಿ ಅವಾಪಣ ಇದೆ ಬತ್ತನೇ ಎಂಕಿ ಇಷ್ಟ ನೀನನ್ನ ತಿದ್ದರ ಬಡದು ಬತ್ತೆ ಎನ್ನಳು ತಿದ್ದರ ಈ ಜನ ಪ್ರಸಂಗ ಅಣ್ಣ ತರಕ್ ಮೈತ ನೀರು ಕಾರು ಜಪ್ಪು ಅವು ಈ ಅತ್ತೀತಿಲ್ಲ ಜೋಕಳಿಗೆ ಅಲ್ಲ ತಿಪ್ಪಡೆ ಹಣೆ ಬರೋಣ ತಿದ್ದರೆ ಯಾರು ಎಲ್ಲ ಹಣೆ ಬರದ ಮೆತ್ತ ಕೈ ಆದಿಕ್ಕ ಪ್ರಸಂಗ ಮೂಲ ಬರ್ತದೆ ಎಂಕ ಒಳ್ಳೆ ಬರ್ತದೆ ಜಿತೇಂದ್ರ ದಾದ ಮಲ್ಪ ಆ ಕಡತ್ತು ಬತ್ತೆ. ಸರಿ. ಭಗವತಿ ಅಪ್ಪನ ಜೊತೆ ಸೇರುಂಡೆ, ಗಡ್ಡ ಸೀಮೆಗೂ ಸೇರುಂಡೆ. ತುಳುನಾಡು ಜಪ್ಪುನ ಚಿನ್ನ ಬೋರ್ತುಡು ಕಡಪಾಡು ಸೀಮೆಗೂ ಪೋಯೆ. ಬೊರ್ಲುಡೆ ನಮ್ಮೊಂದು ಬತ್ತೇರು, ಗುಡಿಮಾಡ ಗಟ್ಟ ಏರು, ನೇಮ ಭೋಗ ಕೊರೊಂದು ಬತ್ತೇರು. ಕಡಬಾಡಿಡು ಗುಡ್ಡೆಡು ಕಟ್ಟೆ ಕಟ್ಟದ ನಮ್ಮೊಂದು ಬತ್ತೇರು. ಪಾಂಡ ಅರಸು ನಮಗೆ ಮಲ್ತಿನ ಬೇಲೆದಾನೆಗೆ ಅಹಂಕಾರನೇ ಕಟ್ಟೆಡು ಕುಲ್ಲೇನಾ? ಆಹಾ, ದೈವನೇ ಇಚ್ಛೆ ಬರೋದು ಬತ್ತಿ ಅನ್ಯಾಯ ಆಚರಣೆ ಮಲ್ತೊಂದುಲ್ಲಿ ಅಚ್ಚ ನಾನೇನ್ ಬೇಕು ತಕ್ಕ ಶಾಸ್ತಿ ಮಲ್ಪಡು ಯಾನು ಏರು ಎನ ಕಲಕಾರಿಕ ದಾಯ ತೋಚ್ಪಾಡು ಇಂಚತ್ತು ತೋಚ್. ಭತ್ತ ಸೇರಿದಂಚಿ ಮಾತಾ ಕಲಾಭಿಮಾನಿ ಲಘು ಸಸಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶವತಾರ ಯಕ್ಷಗಾನ ಮಂಡಳಿದ ಪರವಾದ ಒಡಲು ದಿಂಜಿ ಸೊಲ್ಮೆಲೆ ಈ ಪರ್ಲಗಂಟದ ಕಥಾಭಾಗದ ನಡುಟು ರಸಭಂಗ ಮಲ್ತಿನಿಕ್ ಕ್ಷಮಿನ ನಟೊಂದುಲ್ಲ ಇನ್ನಿತ ಈ ಸೇವೆಯಾಟನು ಗುಬ್ಬೇನೆಂಚಿತ್ನ ಎಸ್ ಎಸ್ ಸಿ ಪೆರ್ಮುದೆ ಊರ 10 ಸಮಸ್ತರು ಕುಡುಬಿ ಸಮಾಜ ಬಾಂಧವರು ಪೆರ್ಮುದೆ ಪದವು ಮಕ್ಕಳಿಗೆ ಮೇಳದ ಪರವಾದ ಉಡಲು ದಿಂಜಿ ಸೊಲ್ಮೆಲು ನಿಕ್ಲೆಗು ಮಾತೆರೆಗ್ಲ ಎಂಕುಲು ನಮ್ಮೊಂದು ಬತ್ತಿನಂಚಿತ್ನ ಶ್ರೀ ಮಹಾಗಣಪತಿ ದೇವಿರು ಬೊಕ್ಕ ದೈ ಬಿತ್ತಿಲ್ದ ಅಪ್ಪೆ ಭಗವತಿ ಆಯುಷ್ಯ ಆರೋಗ್ಯಂಚನೆ ಸಕಲ ಸಂಪತ್ತನ್ನು ಕೊರ್ದು ರಕ್ಷಣೆ ಮಲ್ತು ಕಾಪಾಡಿ ಬಂದು ಪ್ರಾರ್ಥನೆ ಮಲ್ಪುವ. ಎಂಕಲ ಮೇಳದ ನನ್ನ ದುಂಬುದ ಕಾರ್ಯಕ್ರಮದ ವಿವರ ಬರ್ಪಿನ ರಾತ್ರಿ ಎರ್ಮಾಳ್ದ ಕೈತಲು ಶ್ರೀ ಕ್ಷೇತ್ರದ ಕಲೆ ಕಾರ್ಣಿಕನ ತೀರ್ಪುವನ ಚಿತ್ನ ಪುಣ್ಯಕಥೆ ಶ್ರೀ ಭಗವತಿ ಮಹಾತ್ಮೆ ಶ್ರೀ ಭಗವತಿ ಮಹಾತ್ಮೆ ಪಣಿಪಿನ ಚಿತ್ನ ಪುಣ್ಯಕಥೆನ ಗೊಬ್ಬುದು ತೋಜ್ ಬರಲ್ಲ. ಅಂಚನೆ ನನ್ನ ದುಂಬಗಲ ಒಂದು ರೀತಿಯು ಹೆಚ್ಚಿನ ಸಂಖ್ಯೆಡು ಬತ್ತದು ಪ್ರೋತ್ಸಾಹ ಸಹಕಾರ ಕೊಡುವನಿಗೆ ನಂದು ಎಂಕಲ ಮೇಳದ ಅಟ್ಟ ತಂದೆ ಬೇತೆ ಮೇಳದ ಆಟೋಗಳು ಒಂದು ರೀತಿಯು ಹೆಚ್ಚಿನ ಸಂಖ್ಯೆಡು ಬತ್ತದು ಪ್ರೋತ್ಸಾಹ ಸಹಕಾರ ಕೊಡುವನಿಗೆ ನಂದು ಕಥಾಭಾಗವನ್ನು ಮುಂದುವರಿಸರೆ ಭಾಗವತರು ವಿನಂತಿ ಮಲ್ತೊಂದಿಲ್ಲ. ಯಕ್ಷಗಾನ ವಿಶ್ವಗಾನ ಪುಣ್ಯೋ ಭೂಮಿಡು. ಆ ಜಯಶೀಲೆ. ಓ ಶೀಲೆ. ಜಯಶೀಲೆ. ಹಾ ಆರೆ ಪಾತಿರ್ ಬೇಬಿ. ಹಾ ಸೊಲ್ಮೆಲು ಇದು ಯಾನೆ ಶ್ರಾವಣಿ ನಾಟ್ಯ ಮಲ್ತಿನ ತುಲಿ ನೀರು ಬಾಡಿ ತಾತನ ತೀವಂದಿರಿ ಬಾಡಿ ತಾತನ ಆದಿ ಬೀಡ ತಿಂಪ ಅಭ್ಯಾಸ ಉಂಡ ಅಲೆ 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 ಇಜ್ಜಿ ಏನ ಪರಿಚಯ ಅಂಡ ಛೇ ಅಂದ ಅಂದು ಒಬ್ಬ ಏರಿಗೆ ಅಂಚತ್ತು ಆರ್ ಪಾತೆನ ಶಕ್ತಿಯೇ ಕಳೆಯೊಂದೆರದಾದನ ದೇವೆರೆ ಏತಂಜಿ ಕ್ರೂರಿ ಈನ ಮಾಡಿಯರು ಛೇ ದಾದ ಅನ್ಪು ಮರ್ದು ಮಿಲ್ಲಿ ಬಂತೊಮ್ಮೆ ನನ್ನ ತಿಕ್ಕವೆ ಜಾಗೃತೆ ಬರ್ಪೇವೆ ಪಾಪ ದಾದ ಶ್ರವಣಿ ದಾನೆ ಸಸಾರ ಶ್ರಾವಣಿ ಬಗೆಯರ್ಲಿ ಏರ್ತುಲಿ ಏರ್ ಲೆಕ್ಚರಪ್ಪ ಇದೇ ಉತ್ತದಿ ನಿಮ್ಮೂಲು ಸಮಯ ವ್ಯರ್ಥ ಮನ್ಪೊಚ್ಚಿ ಓಲೆ ಅವೇ ಶ್ರಾವಣಿ ಈತ ಪೊರ್ಲುಡಿ ಈತ ಪಾತ್ಯರಿ ದಾಲ ಬಂದ ಅಂಚ ಅರ್ಥ ನಿನ್ನ ಪರೀಕ್ಷೆ ಮಲ್ತನೆ ವಾವಾ ನಮ್ ನೆಡುಪುರ ಪರೀಕ್ಷೆ ಜೀವನ ಮಂಡ ಪರೀಕ್ಷೆನೆ ಪರೀಕ್ಷೆ ಮಲ್ ಪರೀಕ್ಷೆ ಗೊತ್ತಾಂಡ ಅತಿ ದಟ್ಟಿನೇ ನಿಕ್ಕೆ ಈ ಜೋರು ಬತ್ತ ಬುಕ್ ಎಂಕಲಾನೆ ಎಂಚ ಜೋರು ಬತ್ತೇರಿ ಯಾನು ಬುಕ್ಕ ಎಕ್ಕಡ್ದು ಅಬತ್ತರ ಬರಂದುಲ್ಲ ಅಬತ್ತರ ಬರ ಇರಿನ್ ತೂದ ನಮ್ನೆ ಕುಸಿಟ್ಟು ಅಂದ ಅಂದ ಯಾನ್ ಲಂಚನೆ ಕುಸಿಟ್ಟವ ಕುಸಲ್ ಮಲ್ತೀನಿ ಬೊಕ್ಕೆಂಜಿನ the one ನಾ ಜೀವನ ಕುಸಲ್ ಬೋಡೆ ದಯವನು ನರಮ್ಮನಿಗೆ ಮಂಡೆ ಬೆಚ್ಚ ಇತ್ತನವೇ ಮುನ್ನೂತ್ತೈವದಿಲ್ಲ ಆ ಮಂಡೆ ಬೆಚ್ಚುಡು ತರಂಗಂತ ಪಡ್ದು ಇತ್ತನ ಗಲಿಗೆಡಿ ಬರ್ಪ ಸಂತೋಷನು ಏರು ಪೊರುಳುಡೆ ಸ್ವೀಕಾರ ಮಲ್ಪೆರ ಆಯ್ ನರಮನಿಂದ ಅರ್ಥ ಅಲ್ಲ ಇರೇನ್ ತೂದು ನನ್ನ ಬಾಕಿದ ಜನತೆ ಕಲ್ಪು ನಿಜಿ ಯಾನಂದತ್ತು ಪ್ರಪಂಚದ ಮಾತೆಲ್ಲ ಕಲ್ಪುಡು ಬನ್ನಿ ಯಾನ ಕಲ್ತೋನೆ ತಿರಿ ಅಂದಾಗ ಕಲ್ಪಡೆ ತಿರಿ ಜನ ಕಲ್ತೋನೆ they ಬದಲಾತ ಎಂತ ಅಂದಪ್ಪ ಬಚ್ಚಿದೇನೆ ಏರು ಯಾನು ಎಂಚ ಇತ್ತರಾನಿ ಇತ್ತೆ ಬೊಕೋಡೆ ಬದಲಾತಿನಿ ಬದಲಾತಿನಿ ಅಂತ ವ್ಯತ್ಯಾಸ ಮೋನಡಿ ಎನ್ನ ಮೋನಡಿ ಅಂದಪ್ಪ ಅಂಡ ಆ ಮುಂಗುರುಡು ಆ ವಿಶಾಲವಾಯಿನಂಚಿನ ಹಣ್ಣೆ ಐಕ್ ತಕ್ಕ ಉಪ್ಪು ಆ ఏంది ಮೂಕುರ್ದು ತಿಟ್ಟು ತುಟಿಡ್ದು ಮಿತ್ತು ಅವು ಮೀಸೆ ಔಷಧ ಪತಾಕಿ ಪೌರುಷ ಬಂದಾಗ ತೆಲಿಕೆ ಬರ್ತೀನಿ ಆ ಪೌರುಷವನ್ನ ಮಾತ್ರ ತೆಲಿಕೆ ತಿಕ್ಕಿ ಇನ್ನ ಮೀಸೆ ರಚನೆ ತೀಡಲೆ ಬರ ಮನಿಪಂದ ಕುಲ್ವನಿ ಎಂದಾತ ಪಾತೇರಿ ಯಾನ್ ಬಂಗಾರ ಬರ್ಬವನ್ನ ಪೂರ ಬರ್ಚಿದೆ ಹತ್ತನ ಮೀಸೆಲ್ಲ ತರ ಕುಜಲ್ಲ ಯಾನಂತ ಹೆಂಗತ್ತಾಂಡಿ ಹಿಡಿಕ ಅಂಚದಾನ ఒకదాನೆ ఒకದಾನೆ ಅಸಿಯ ಬೊಕ್ಕ ಎಂಚಿನ ಒಂದು ಅದು ಒಂತೆ ಬದಲಾವಣೆ ಆತರಿ ಇರ್ನ ಮೋನಡೆ ಮಾತ್ರ ವಂಚನೆ ದಯಗೊತ್ತನ ಇಂಕ ದಿಂಜ ಪ್ರಾಯ ನಿಂಜ ಒಡ್ಚಿ ಇತ್ತನ್ ಪಂಡು ಜತ 25 ವರ್ಷ ಅಂದ 20 ವರ್ಷ ಅನಗ ಮೀಸೆ ಬರ್ಪುನ ಸಹಜ ಅಂದ ಅಂದ ಆಂಡ ಬದಲಾವಣೆ ಆತಿನಿ ವೈಟ್ ಇರ್ನ ಪಾತೆರಡು ದೇಕಿಡು ಅಂದ ಅಂದಪ್ಪ ಒಂದು ಇರಡೊಂಜಿ ವಿಷಯ ಪಾತೆರಡು ಬಂದ ಇಡ ಮುಟ್ಟ ಬರ್ತೀನಿ ಎರಡನೇ ಅಂದಪ್ಪ ಏನ ನಾಟ್ಯ ತುಯ್ಯರ ತುಳು ಬರ್ಪಾಡು ನಾಟ್ಯ ಅಂದ ಹೌದಾನೆ ಮೋನೆ ಪಿಂಟವನಿ ವಾ ನಾಟ್ಯ ಯಾವ ಅಟ್ಲ ಹೇಸಿಗೆ ಆತಲ್ಲ ಅದಕ್ಕೆ ನಾಟ್ಯ ಅಂದ್ ಮನ್ಪೇರ ಹೇಸಿಗೆ ಆತಲ್ಲ ಇದು ಬಂಗ ಬೈದೆ ಗೊತ್ತುಂದೆ ಬಂಗ ಬರಡು ಬಂಗ ಬರಂದು ಸುಲ ಬಡವಲ ಅಪ್ಪುಜಿ ಅವೊಂದು ಗೊತ್ತಂಡ ಅದು ಹೇಸಿಗೆ ಅಂಡ ಹೆಜ್ಜಿಯ ಅಂಚ ಮನುವೆ ನಾನೆ ವಾರಿ ಪರ್ಲದ ನಾಟ್ಯ ಅಂದ ಆ ವಿದ್ಯಾರ್ಥಿ ದೇವತೆ ಶಾರದೆ ಮನಸ್ಸು ಸಂತೋಷ ಅನಗ ವೀಣೆ ಪತ್ತದ ನಲ್ತಂಡ ಏತು ಪೊರ್ಲವು ಅತೆ ಆ ಪೊರ್ಲಿತ್ತುಂಡಿ ತಾಳ ಲಯ ಮುಕ್ತಾಯ ಅತೆ ಪೂರ ಸರಿಯಾದಿತ್ತು ಸರಿ ಸತ್ಯ ಬನ್ನಡಿ ಇರೆಗೋಸ್ಕರನೇ ಆ ನಾಟ್ಯ ಮಲ್ತೀನಿ ಎಂಕ್ ಮಾಡೋದು ಅಂದಪ್ಪ ಪನ್ನ ಸೇರಿದ ಸಭೆಕ್ ಮಾಡೋದತ್ತು ಅಕ್ಲೆಗಂದು ಇದು ಎಂಕ್ ಮಾಡೋದು ನಾಟ್ಯ ಮಲ್ತಂದನ್ನ ನನ್ನ ಕಾರಣ ಇಪ್ಪಡು ಆ ಉಂಡು ಉಂಡು ಉಂದು ಯಾರು ಸೀದೊಂದು ವಿಚಾರ ಪನೋಡೆ ದಾದ ಮನ್ಪುರ್ ಪಲ್ನಿ ಪೊಣ್ಣು ಜೋಕ್ಲ ನಾಚಿಕಿದ ಕೋಟೆ ಪನ್ಪಿನ ಬಾರಿ ಎತ್ತರ ಬಾಯಿ ನಂಚಿನ ಒರ ಕಾರ್ ಜಾರದಂಚಿ ಬೋರುಂಡ ಬೊಕ ಮಿತ್ತು ಬರ್ರ ಪುಜಿ ಇಂದಕ್ಕೆ ಪನ್ಮ ಇಳಿಜಾರಿನ ಒಂದು ಪ್ರಯಾಣ ಉಂಡತ್ತೆ ಒರ ಜಾರ್ದ ಪೋಟ ಬೊಕ ಮಿತ್ತು ಬರ್ರ ಜೀವನಡು ಉಪ್ಪು ಪುಳಿ ಖಾರ ಏರ್ ತಿನ್ಪೆರ ತಪ್ಪು ಮಲ್ಪನ ಸಹಜ ಏರು ತಪ್ಪಾಂಡು ಬಂಡದು ಯೋಚನೆ ಮಲ್ತು ಜೀವನ ಮಲ್ಪೆರ ಆಯನ್ ನರಮಾನಿ ತುಯ್ಯನ ಜೀವನಡು ಪೊಣ್ಣೊಡ್ತಿ ಮಾನವನ ಕಳೆ ಅಂಡ್ರ ಬಲ್ಲಿ ಇದಕ್ಕೆ ಬಂದನ ಹೆಣ್ಣು ತಿರುಗಿ ಕೆಟ್ಟಳು ಗಂಡು ಕೂತು ಕೆಟ್ಟ ಕುಲ್ಲೋಳು ಕುಲ್ಲು ಜರ ಹೆಂಗ್ ಗೊತ್ತುಂಟು ಕುಲ್ಲೋಳು ಕುಲ್ಲು ಗೊತ್ತಪ್ಪ ತಿರ್ಕೊಂಡಪ್ಪ ರಂಚಿಂಚಿ ಬೊಚ್ಚಪ್ಪ ಯಾ ನಾನಮನಿ ತಿರುಗುಜಿ ಅಂತ ಓಡಪ್ಪನಡೆ ಮಾತ್ರ ಅವೆಡ್ಡೆ ದಾದ ಗೊತ್ತದೆ ಗುರುಮಠ ಟುಪ್ಪು ನಗನೆ ಯಾನು రెండు ಮೋಕೆ ಮತ್ತೊಂದು ಮೋಕೆ ತಪ್ಪತ್ತು ಪ್ರೀತಿ ವಿಶ್ವಾಸ ನಂಬಿಕೆ ಈ ಪ್ರಪಂಚ ಒಂದೆಟ್ಟೆ ನಡಪನ ಮೋಕೆ ಸಹಜನೆ ಎಂದು ತೇರೇನು ಮೋಕೆ ಮಾತ್ರ ಈರೇನೆ ಏನನೆ ಅಂದು ದಾದೆ ಇಂಕುರು ಪೋಡಿಗೆ ಅಂಡಿಯಾ ಚಪ್ಪಂಡ ಇರೆ ಹೌದೇ ಪೋಡಿಗೆ ಆಪಿನಿ ಮೋಕೆ ಬಣ್ಣ ಪೋಡಿಗೆ ಅಂದೆ ಪೇರೆಗಳ ಹೌದೇ ಬುಕ ಅಯ್ಯೋ ಅವನ ಸಂತೋಷ ಸ್ವೀಕಾರ ಮಲ್ಪೊಡಿ ಮನಸ್ಸಿಗೆ ಒಪ್ಪಿಗೆ ಬಡತ್ತಾ ಓ ದೇವರ ಅಪ್ಪ ನೀರು ಆಹಾ ಪನ್ಪರ ಊ ಪನ್ಪರ ಇದು ದಾದ ಮರಡ್ಯಾನೆ ನೀರು ಆಹಾ ಪಂಡಿಟ್ಟೆ ಶ್ರವಣಿ ಬರ್ಪಿನಾ ಪೊರ್ತುಗು ಬರ್ಪಿನ ಬೊಟ್ಟು ಬರ್ಪಿನ ಬೊಟ್ಟು ಬರ್ಪಿನ ಬೊಟ್ಟು ಬರ್ಪಿನಾ ಪೊರ್ತುಗು ದುಂಪೋಪುಜಿ ಆ ಜಯಶೀಲಿನಿ ಪುರ್ಪದ ಮೋನಿದ ಶ್ರಾವಣಿನಿ ಪುರ್ಪದ ಮೋನಿದ ಶ್ರಾವಣಿನಿ ಆ ಆ ಆ ಬರ್ಪಿನ ಬರ್ತುಗು ಜಯಶೀಲಿನಿ. ಬರ್ಬಿನ ಬರ್ತುಗು ಬರ್ಬಿನ ಬರ್ತುಗು ಬರ್ಬಿನ ಬರ್ತುಗು ಆ ಜಯಶೀಲನೆ ಆ ಜಯಶೀಲನೆ ಪುಷ್ಪಮೋನಿದ ಪುಷ್ಪದ ಮೋನಿದ ಶ್ರಾವಣಿ ಪುಷ್ಪದ ಮೋನಿದ ಶ್ರಾವಣಿ ಬರ್ಪಿನ ಪೊತ್ತುಗು ಬರ್ಪಿನ ಪೊತ್ತುಗು ಆದಿಯಶೀಲಿನಿ ಪುರುಪದ ಮೋನೆ ಶ್ರಾವಣಿ ಐಸಿರೋ ಐಸಿರೋ ತೂಯಿನೇ ತೂಯಿನೇ ಅರ್ಪಿತ ಒಡುವಲೆಗಿಂದು ಅರ್ಪಿತ ಅಲೆಗಿಂದು ಶ್ರಾವಣಿ ಆ ಬೆಪ್ಪುದ ಗಂಡು ತೂಯಿನೇ ಅರ್ಪಿತ ಒಡುವಲೆಗಿಂದು ಬರ್ಪಿನ ಪಟ್ಟುಗು ಆ ಜಯಶೀಲಿನಿ ಉಪದ ಮೋನೆದ ಶ್ರಾವಣಿನಿ ಪೂಲ ಗಂಡು ತೂಯಿನಿ ಅರ್ಪಿತ ಆವಡು ಗೊತ್ತಾಯ್ಜಿ. ಅಯ್ಯೋ ತಾನೇ ಸಂತೋಷ ಇರಗಿ ಮುಖ ಉಂದಿರ್ದು ಮಲ್ಲ ಸೌಭಾಗ್ಯ ನನ್ನ ಜೀವನದ ದಾದಿ ದಾಲೆಜ್ಜಿ ದಾಲೆಜ್ಜ ದಾಲೆಜ್ಜಿನ ಪಾಕ ವರ್ಷ ಕೇಳಲೆ ಹೆಚ್ಚಿಗೆ ಮಲ್ಪೇರಿ ಅಂಚೆ ಮನಿರವಲ್ಲಿ ನಾನೆಂದಿಗೆ ಅನ್ನಗ ಇಟ್ಟೇನು ಮರಡು ಅಂದ ಅಂದ ವಿಷಯದಲ್ಲತ್ತೆ ಇದೇನೋ ಮೋಕೆ ಮಲ್ತಾನ ಅಂದಪ್ಪ ಸತ್ಯ ಸತ್ಯ ನೂದು ನೂದು ಬಾತೀರಾ ಅಯ್ಯಯ್ಯೋ ಯಾ ನೂದು ನೂದು ಬಾತೇರಾಗಿ ನೂದು ನೂದು ಇರ್ನೂದು ಅಪ್ಪ ಪಾತೆರಿಗೆ ದೇಗಂಡ ಏರು ಹೆಚ್ಚಿಗೆ ಸಲುಗಿಡಲ್ಲ ಕೊಂಡಾಟದ ಪಾತೆರ ಹೋಗ್ಬಿಡು ತಪ್ಪೆಣ್ಣಿರವಲ್ಲಿ ಇಜ್ಜಪ್ಪ ಯಾಲ ಪ್ರೀತಿ ಮಲ್ತೇ ನೀನು ಅಂದ ಇರ್ಬೇಕಾದ ಪಂತಿನಿ ಇಜ್ಜಿ ಅಂಚೆ ಪಂಡಿ ರಾಪುಜಿ ಹೌದಾ ಹೌದಾ ಪ್ರೀತಿ ಬಂಡ ದಾನೆ ಮನು ದಾದೆ ಒಲ್ಪಡ್ದು ಬಿಟ್ಟಡು ಉಡಲ್ದು ಬಿಟ್ಟಡು ಗೊತ್ತಾಂಡ ಉಡಲ್ದು ಪುಟ್ಟನ ಪ್ರೀತಿ ಜೀವನದ ಕಡೆ ಬಿಟ್ಟು ಅವ್ರಿಗೆ ಬಂದ ಅರ್ಥ ಶಾಶ್ವತ ಅತಾ ಕಾಲ ಕಲೆಯವರಣ್ಣ ಅರೆಗಳಿಗೆ ಸುಖಕ್ಕ ಪ್ರೀತಿ ಬಿಟ್ಟು ನಾವು ತಪ್ಪಾಪುಲ್ಲ ನಮ್ಮ ಜೀವನ ಚಾರವಲ್ಲಿ ಈ ಈಶಾನ ದಯ ಬಂಡಿಜಿ ನಮ್ಮ ಅಪ್ಪಮ್ಮೆ ಎಡ್ಡ ಉದ್ದೇಶದ ಒಂದು ಐಗುಲ ಮಟ್ಟ ಪ್ರವೇಶ ಮಲ್ತು ವಿದ್ಯೆ ಕಲ್ಪರ ಅವಕಾಶ ಮಲ್ತು ಕೊರಿಯರು ದಯೆ ಎಂಕಲ ಜೋಕುಲು ವಿದ್ಯೆ ಕಲ್ತದ ಎಡ್ಡೆ ಬುಧರ ಪಡೆಯವಡೊಂದು ನಮ್ಮ ಪ್ರೀತಿ ಪ್ರೇಮದ ಬಲಕ್ಕೆ ಬುರ್ದು ಅಂದಪ್ಪ ಜೀವನ ಸರ್ವನಾಶ ಮಲ್ತಣ ದಾನ ಪ್ರಮಾಣ ಅಪ್ಪೆಮ್ಮೆ ಕಣ್ಣೀರು ಮಾಡಿ ಈ ಭೂಮಿದ ಮಿತ್ತು ದೇವರೇತ ಮುಖ್ಯನಾ ಅಪ್ಪೆಮ್ಮಲ ಮುಖ್ಯ ಗೊತ್ತಾಣ ಅಪ್ಪೆಮ್ಮೆ ಜೋಕುಲಿಂದ ಸಾಂಪೇರಿ ತಮ್ಮ ಪ್ರಾಯ ಸಣ್ಣ ಬರ್ತದು ಜೋಕುಲು ರಕ್ಷಣೆ ಮಲ್ಪೇರಿ ಜೋಕುಲು ಹಿಡ್ದಾರ ಉಪಕಾರ ಅವನು ಆ ಯೋಚನೆ ನನ್ನ ಮಕ್ಕಳ ಬೋಡು ಖಂಡಿತವಾದ ಈ ಪರ್ತು ಮನಸ್ಸು ಬಿಚ್ಚಿದೆ ಉಡಲು ಬಿಚ್ಚಿದ ಬಣ್ಣದಲ್ಲೇ ಶ್ರವಣಿ ನೀನು ಮೋಕೆ ಮಲ್ತೆ ಪ್ರೀತಿ ಮಲ್ತೆ ಅಪ್ಪಣ ಮದಿನ ಪಿನೇನಾನೆ ಇಜ್ಜಿ ಬುಕ್ ಕೊಡ್ತೀನಿ ಹೌದಾದೆ ಅಂಚ ಏನಂಚ ಬನ್ವೇನಾ ಬುಕ್ಕ ಪ್ರೀತಿ ಮಲ್ತೆ ಎನ್ನ ಜೀವನ ಏ ಬಿಡದಿ ಅವಂದು ಈ ರೀತಿ ಗೊತ್ತುಂಡಾರು ಇಲ್ಲಡ ಅಪ್ಪಾಜಿ ಅಪ್ಪಾಜ ಖಂಡಿತ ಮನೆ ಅಪ್ಪಾಜಿನ ವಿಚಾರ ತೆರಿಪಾಯ ಓ ಇದು ತೆರಿಪೌಡಿ ಒಕ್ಕ ಗುರು ಹೇರಿ ನಂಗೆ ಆಶೀರ್ವಾದ ದಿತ್ತಂದು ಮದ್ವೆ ಮೇಡ ಬಾರಿ ಎಡ್ಡೆ ಖಂಡಿತ ಬೋಡು ದಾಯ ತೆರಿಪಾಜಿ ಮನೆ ಮುರಳಿ ಬಂಗಾರ ಬರ್ಮಾಡತ್ತ ಅರಮನೆಟಿ ಅಪ್ಪಾಜಿ ಅವ್ರು ಗುಣವಂತಾರತ್ತ ಅಪ್ಪಾಜಿ ಅವು ಮುಖೇರಿ ಹಿಂಗ ಅಂದಾಜು ಆಯ್ತು ಆರ್ ನಿನ್ನನ್ನೇ ತಗೊಂಡಿತ್ತೀರಿಯಾ ನಿನ್ನನ್ನೇ ತಗೊಂಡಿತ್ತೀರಿ ಬರ್ಪೇನ್ ಏಡಲ್ಲ ಪಾತ್ರೆ ಚೀಂಚೆ ಮತ್ತೆ ಹೇಸಿಗೆ ಅವಶ್ಯಕತೆ ಅಮ್ಮೇರೇನು ತಗೊಂತೇನೆ ಕಾಲ ಕಲ್ಚಿಗತ್ತ ಕಾಲ ಕಲ್ಚಿಗನೆ ಬಲ ಇಡಲ್ಲ ದಾದಿ ಕಾಲ ಕಲ್ಚಿಗನೆ ಏರತ್ತು ಮಣ್ಣ ಬುಕ್ಕದಿರ ಅಪ್ಪಾಜಿ ತಗೊಂಡಿದ್ದೀರ ನಿನ್ನ ನಾಟ್ಯದ ಬರಲು ತಗೊಂತಾರ ಬಣ್ಣ ಅವ್ ನಾಟ್ಯ ಸೇರ್ಬದೊಡು ಸೇರ್ಬಾರ ನೀವು ಅಮಸರ ಬಿಡಲೆ ಅಮಸರ ತೀರ್ ಸುರ್ಕೆ ಬಂಡೆ ತತ್ತರಿ ತಾನೆ ಯಾನ್ ತತ್ತರ ತೀ ತತ್ತನ ಅಪ್ಪಾಜಿ ತಗೊಂಡಿತ್ತೀರಿ ಅಪ್ಪಾಜಿ ನಾಟ್ಯ ತಗೊಂಡಿತ್ತೀರಿ ಅಂತ ಬಲ್ಲೆ ಪುರ್ಸತ್ ಕೊಂಡತ್ತ ಪುರ್ಸತ್ ದಾದೆ ನನ್ನ ಮಿತ್ತಿಗೆ ಅವಸರ ಮಲ್ಪರಲಿಕ್ಕೆ ತಂಡ ಅವಸರವೇ ಅಪಘಾತಕ್ಕೆ ಕಾರಣ ಚಾರವಲ್ಲಿ ಖಂಡಿತ ಏನ್ ಮಾಡ್ಪೆ ಕೇವಲ ಶ್ರಾವಣ ಮಣ್ಣು ಬುಧಾರ ಬಂಡೆಯವ್ ಅಪ್ಪಾಜಿ ಒತ್ತು ಒಂತೆ ಒತ್ತು ಒತ್ತುದು ಪಲ್ಲೆ ಅವೇ ನೋಡ್ದಿಜ್ಜಿ ಗೊತ್ತಾಗ್ತದೆ ಅಪ್ಪಣ್ಣ ಗೊತ್ತಾಗ್ತದೆ ನನಗೆ ಗೊತ್ತಾಗ್ತದೆ ಅಪ್ಪಣ್ಣ ಏನದಿಂದಲ್ಲ ಭೇಟಿ ಭೇಟಿ ಅಪ್ಪಣ್ಣ ಮದಿಮೆದಾನಿ ಅತ್ತೆ ಎಲ್ಲೆತ್ತೆ ಎಲ್ಲಂಜಿ ಹರಿವನಡು ಬಜ್ಜೆ ಬಜ್ಜಿರ ಬತ್ತಂದು ಪೊಣ್ಣು ತೂಪನ ಶಾಸ್ತ್ರ ಉಂಡತ್ತ ನಾನೇ ಬರ್ಪೆ ಬರ್ಪಳತ್ತೆ ನನ್ನ ಹೆಚ್ಚಿಗೆ ಪುಟ್ಟತ್ತು ಅಯ್ಯೋ ಖಂಡಿತ ಬಂದ್ಪೆ ಮತ್ತೆ ಇದು ನಮ್ಮ ಮದುವೆ ಆವಿ ಬುಕ್ಕದಾಗ ಆವ ನಿರೀಕ್ಷೆ ಿ. ಪದ್ಮರಾಜರ ಬಂಡ ಯಾನೆ ದಾನೆ ಬತ್ತೀನಿ ಆ ಬಾರಿ ಕಾರಣ ಉಂಡು ಎಂಚ ಒಂದು ಇಲಿ ಕೋಡದ ಹತ್ತು ಪಟ್ಟದ ಮನೆ ಬೊಕ ಹಿರಿಯ ಅಕ್ಕಲೆ ನಡತೊಂದಿತ್ತಿನ ಪಟ್ಟದ ಮನೆ ಅಕ್ಕಳು ಎಂಚ ಆಲಿಕೆ ಮತ್ತೊಂದಿತ್ತೀರ ಅವೇ ಕ್ರಮಟು ಯಾನು ಜೀವೊಂದುಲ್ಲೆ ಸರಿ ಗೊತ್ತಾನತ್ತೆ ಏರ್ಲ ಪ್ರಜೆಕ್ಲು ಹೊರಡಿಗೆ ಯಾನ್ ಕಮ್ಮಿ ಮಲ್ದೆ ನಂದು ಇಜ್ಜ ದುಂಬುಲಕುಲು ಎತ್ತು ಕೊರಂತೇನೆ ಅವೇ ಕ್ರಮಟು ಯಾನ್ಲ ಕೊರಂದುಲ್ಲೆ ಐಕ್ ಓಡದು ಜನಕುಲು ಎಂಚ ಮನ್ಪೇರು ಎಂಚ ಪದ್ಮರಾಜನಿಗೆ ಜಯವಾಡಿ ಅವು ಅರ್ಥನಡು ನಮ ಅಂಚ ದುಂಬುದ ಕಾಲಡು ನಡತದಿತ್ತೇಳಿ ಅವು ಬಿರಬು ರೆಬಲ್ಲಿ ದುಂಬು ದುಂಬೆ ಬೋಡು ಅಂಚ ಏನಾರ್ದ ಬೊಕ್ಕ ಬೊಕ್ಕರಿ ಅಂಚ ನಡಪೇನ ಯಾನ ನಡತಿಲ್ಲ ಕಡೆ ಆಯ್ನ ನಡಪೋಡು ಸರಿ ಆ ಅಂಚ ದಾನೆ ಗಡಿ ಗಡಿ ಬಿಡಿದಾನೆ ಗಡಿ ಬಿಡಿ ಕಾರಣ ಉಂಡು ಸಂಪತ್ತುಂಡು ಸೌಭಾಗ್ಯ ಉಂಡು ಅಂಚ ಏತಿತ್ತುಂಡ ದಾನೆ ಇರಗಾಸೆಜ್ಜ ಉಂಡು ನನ್ನಲ ಬರಡು ನನ್ನಲ ಬರಡು ನನ್ನಲ ಬರಡು ಅಂಚ ಆ ಅವೇ ಎಂಕಲ ಆಸೆ ಬಂಡರ ಜಿಂಜ ಉಂಡು ಒಕ್ಕಲ ಬರಡು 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 ಆಸೆಜ್ಜ ಅಂದು ಎಕ್ಕಲೆಗೆ ಮೀಸೆ ಮಲ್ಲೆ ನರಮನೆಗೆ ಆಸೆ ಮಲ್ಲೆ ಆ ಅವೇ ಎಂಕಲ ಆಸೆ ಏತಿತ್ತುಂಡಲ ಒಕ್ಕಲ ಬೋಡುಂದು ಆಸೆ ಅಂಚ ಆಂಡ ಒಂಜಿ ಊರಿಗೂ ಕಣ್ಣು ಬಾರ್ದೈತೆ ಅಂತ ಅವಳು ಪಡೆವಡೆ ಪಡೆವಡೆ ಅಂಚ ಯಪ್ಪ ದೃಷ್ಟಿ ದೀಯನ ಆ ಊರಿಗೂ ನಮ್ಮ ಪಿರದೆ ಪಿಳ್ಳೆಯ ಗೊತ್ತಾನತ್ತೆ ಆ ಊರು ಗೊತ್ತಾಡ ಕಡುಪಾಡಿದ ಊರು ಕಡುಪಾಡಿದ ಊರು ಸ್ವಾಧೀನ ಮಲ್ಪಾಡು ಯಾನು ಒರಿಯ ಬಾಪಿನತ್ತೆ ಎನ್ನೊಟ್ಟಿಗೆ ಕೆಲವು ಜವಣರು ಬರಡು ಕಡುಪಾಡದವರು ಕಡುಪಾಡದವರು ಸ್ವಾಧೀನ ಮಲ್ಪಡದ ಆಸೆ ಉಂಟು. ಕಡುಪಾಡದವರು ನಿಕುಲು ದುಂಬು ಬಲೆ ಪಿರಾವಡಿ. ದಂಡನು ಬತ್ತಂದು ಬತ್ತದಾಗೆ ಬತ್ತನಾಗೆ ಉತ್ತರ ಓಳು ಕೊರಡು ಅಂಕ ತಕಲಾಟಿ ನಮ್ಮ ಜವನೇರನ್ನು ಒಟ್ಟು ಸೇರ್ಸಾನೆ ಪೋಯ್ ಬಾಯ್. ಅಪರಿಚಿತೆ ನೇರವಾದ ಗಂಡ ಬಾಡಿದ ಮಣ್ಣು ದಾರಿ ಮಾಡ್ತಾನೆ ಪತ್ರ ಉದ್ದೇಶ ದಾನಂತರಿಜಿ ಎಡ್ಡ ಉದ್ದೇಶದಿಂದ ಮತ್ತೊಂದನ್ನು ಬದುಕರ ಅವಕಾಶ ಮಲ್ತುಕೊರುವೆ ಈ ಚಿನ್ನನ್ನು ತರಗಟ್ಟುವೆ. ಊರನ್ನು ಬಿಡ್ತು ನಡಪ್ಲ ಇಜ್ಜಿನ ಕರೆ. ಇನಿ ಮುಟ್ಟಂಕಲ ಕಟ್ಪಾಡಿ ಮೂಡುಗು ಏರ್ಲ ದಂಡಗೈತೆ ಬತ್ತನಕ್ಕಲಂಚಿ ಆಂಡ ನಿಕ್ಕಲು ಬತ್ತಾರೆ ಮಾಡುವ ವಿಚಾರಣೆ ತೆರೆದು ಅಡ್ಡ ಸಾಧಿಗೆ ಬತ್ತದ ಮರ್ಯಾದಿನ ಬಣ್ಪೆ ಬತ್ತಿನ ತಪ್ಪಾಡು ಬಣ್ಣದಲ್ಲ ಕಾಲು ಬರ್ತದೆ. ಕಟಪಾಡಿದ ಊರನ್ನು ಬಿಡ್ತು ಪೋಯ ಪೋಯ. ಉತ್ತಡಿ. ತಿಳಿಯುತ್ತೆ. ಪದ್ಮರಾಜ್ ಅಧಿಕಾರ ಪಣ್ಪುಣಂಜಿರ ಗೋಡು ಪಣ್ಪುಣಂಜಿರ ಉದ್ದೇಶಕ್ಕೆ ಬೋಡ ಈ ಕಟ್ಪಾಡುಗ ಮಣ್ಣದ ಮೆತ್ತ ದೃಷ್ಟಿಲು ಪಾಡ್ಯನಯ ಸರಿ ಇಡಮುಟ ಬಗೆ ಮಾನಿಲೆಲ್ಲ ತೂತುರಾಯಿ ಯಾನತ್ ದಾಯಿಗು ಬೋಡಾದ ಬಗೆ ಮಾನಿಲ್ ಇಜ್ಜಾರು ಕಾರಣ ಉಂಡು ಏರೆ ದಂಡು ಬತ್ತೊಂದು ಬರಡು ಬತ್ತನಾಯ ಜೋಪ ಮುಲ್ತು ಪೋಯಿನ ಏರ್ಲೈಜಿ ಆಯಕ ಬೋಡಾತೆ ನಾಲ್ಕು ಓಡ್ದ ಜನ ಮಾನಿಲ ಮಾತಿರ್ಲ ಏತೆ ದಂಡಿ ಪಡಗ್ಲಡ ಸರಿ ದೃಷ್ಟಿ ಬಾಂಡಂಜಿನ ಆಲೋಚನೆ ಮಂತ್ರಗ್ಲಿ ಏರ್ಲೈಜಿ ಈ ಆದಿಯೇ ಬತ್ತ ಬಂದಿದ್ರೆ ನಿನ್ನ ಸ್ಥಿತಿ ಅಂಚಾನು ಗೊತ್ತುಲ್ಲ ತರೆದೆ ತೊಂಡಂಚಿನ ಸ್ಥಿತಿ ಅಣ್ಣ ನಿನ್ನ ಅಂದ ತರೆ ಕೊರ್ಪಾನ ಆತನ ಅತ್ತಿಯ ಪ್ರದರ್ಶನ ಕೊರಿಯರ ಬಡ ಇವತ್ತಾನ ಎಂಕ್ಲೆಡೆ ಈತ ಮಾತ ಪ್ರತಿಭೆ ಉಂಡು ತೋಜಾವಡು ಬಂದು ಕಟ್ಕೊಂಡಿದ್ದ ಪಿಸಿರಿ ಬಂದಾಗ ಓ ಮಾತ ಬರ್ಪುಂಡ ಬಂದ್ರ ವಾ ಸಂದರ್ಭ ಇಂಚಿನ ಮಾತ ಬಂದ್ರ ಗೊತ್ತಾಗತ್ತ ಏ ಯಾನು ಜನರು ಗೊತ್ತಲ್ಲ ಪದ್ಮರಾಜ ಬಾರ್ಕೂರ್ದ ಬಾರ್ಕೂರ್ ದಾನೆ ಊರು ಬಿಡಿಯನ ಊರು ಬಿಡ್ಲತ್ತಿಯ ಎಲ್ಲರದು ತುಂಬು ಕೆಲವು ಜವಳಿಯರು ಬರ್ತಾರೆ ಅಂದ ಅಕ್ಲಿಗೆ ನೋತದ ಗಿಡತ್ತಾರೆ ಅತಿ ಎಂಕ್ಲ ಕ್ರಮನೇ ಅಂತಾರೆ ಅವೇನು ಕೇಳರ ಬೈದಿನ ಯಾನು ಓಹೋ ಅಂದಯ ಈ ಏಪ ದಿಕ್ಕೋ ಏಪ ದಿಕ್ಕೋ ಏಪ ದಿಕ್ಕೋ ಅಂದು ನಿರೀಕ್ಷಣೆ ಇತ್ತೆ ಆ ಸರಿಯಾದ ಸಂದರ್ಭಡು ಸಿಕ್ಕ ನಿನ್ನ ವಾಯ್ದ ಮುಗಿಲು ನಿನ್ನ ವಾಯ್ದ ಮುಗಿಲು ಇದೇ ನೀರು ಮುಗಿತು ಜೀವನ್ ಪುನಂಜಿನ ಆಲೋಚನೆ ಅಧಿಕಾರ ಏರ್ತು ಎನ್ನ ಪ್ರಜೆಕ್ಲೇನ ತೂವೊಂದು ಬತ್ತನ ಯಾನ್ ದಯ ಗೊತ್ತಿಲ್ಲ ಬಳ್ಳೆ ಕಡ್ಪಾಡ್ದ ಊರುನು ಏಪಡೋ ಪಡೆವಡಂದು ಆ ಸಡಿ ತಿನಯ್ಯಾನು ಓಹೋ ಗೊತ್ತಾಣತ್ತ ಕಡ್ಪಾಡ್ದವರು ಒಂಜತ್ತು ಒಂಜಿತ್ತು ಒಂಜತ್ತು ದಿನ ಪಡೆವಡು ಪಡೆವಡಂದು ಇತ್ತಿನ ಯಾನು ಇಂದು ಸಂದರ್ಭ ದಿಕ್ಕಂಡು ಅತ್ತ ಎಟ್ಟೆ ಪಾತ್ರೆರಡು ಮನ್ಪೇನಿಲ್ಲ ನಿನ್ನಡನೆ ಬೊಕ್ಕ ಎರಡ ನಿನ್ನಲ್ಲ ಎಡ್ಡೆ ಪಾತ್ರೆ ಎಟ್ಟೆ ಪಾತ್ರೆರಡು ಹೋಗಿ ಮನ್ಪೆ ಗೊತ್ತಿಲ್ಲ ಕಡ್ಪಾಡ್ದ ಊರನ್ನು ಮರ್ಯಾದೆ ಬಿಡ್ದು ಕೊರಿಯ ಈ ಬದುಕಿಯ ಅತ್ತಿಯ ಪದ್ಮರಾಜ ಮರ್ಯಾದೆ ಆಳ್ವಿಕೆ ಮಲ್ತೊಂದು ಬತ್ತನೆ ಮರ್ಯಾದೆ ತತ್ತದ ಬೇಲೆ ಮಲ್ತು ಜಾವ ಮರ್ಯಾದೆ ಪೋವೋಡ ದುಂಬು ಮುಲ್ತು ಪೋಯಂಡ ಈ ಬದುಕಿಯ ತರೆಬೋಡ ಒರ್ಪು ಜನ ಇಂಚಿನ ಇಂಚಿನ ಈ ಗೊತ್ತಿದ್ದದ ಬತ್ತ ಎಂಕ್ ಗೊತ್ತುಂಡು ನಿಕ್ಕು ಗೊತ್ತುಂಡ ಅತ್ತೆಂಕ್ ಗೊತ್ತಿದ್ದಂದೆ ಕತ್ತಿ ಕತ್ತಿ ಅಗ್ಲ ಸ್ಥಿತಿ ಇಂಚ ನನ ದುಂಬಗೆ ಯಾರು ದೃಷ್ಟಿ ಬಾಡ್ಬೇರು ಪನ್ಪುನ ನಿರೀಕ್ಷೆ ಮೋಗಿ ಪ್ರೀತಿ ಡೊಲ್ಲಿ ಮಧುಕರಿ ಆ ಭಾಗ್ಯ ಎಂಕು ನೀಲಿ ಗುರುವೇಲಿಸು ಪಂಡಿನಿ ಆ ಮೋಗಿ ಪ್ರೀತಿ ಡೊಲ್ಲಿ ಮಧುಕರಿ ಆ ಭಾಗ್ಯ ಎಂಕು ಮೋಗಿ ಗುರುವೇಲಿಸು ಪಂಡಿನಿ ಈತ ದಿನದ ಕನಟು ಯಾನು ಸೋತು ಪೋಯಿ ಎನ್ನು ಅಲೆನು ಈತೋ ದಿನದ ಕನಟು ಯಾನು ಸೋತು ಪೋಯಿ ಎನ್ನು ತೆಲೆನು ಮಾತ ಬಂದಿ ನಂಜ ಬಂದು ಮೆಕ್ಕಿಗಿರಿ ಮೇಲಿತ್ತು ಚನುವೆ ಮೋಗಿ ಬೀಡು ಮಧುಕರಿ ಗುರುಮಠದಲ್ಲಿ ಕಾರ್ಯಕ್ರಮ ಬಾರಿ ಗೌಜಾಣತಿ ಭಯಂಕರ ಸಭೆ ಜನ ಜನೋರ್ದು ಹೆಚ್ಚು ಸಭೆ ಜನ ಜಂಗುಲಿ ಏತ್ ಕಾರ್ಯಕ್ರಮ ಒಂಜ ರಡ್ಡ ಬೇತೆ ಬೇತೆ ಪ್ರಶ್ನೋತ್ತರ ರಡ್ಡು ಪೊಣ್ಣುಲ್ ನಲ್ತಿರತಿ ನಾಟ್ಯ ವೈಭವ ನಾಟ್ಯ ನಾಟ್ಯ ವೈಭವ ಎಲ್ಲಿ ಅಲ್ಲ ನಾಟ್ಯ ಭಾರಿ ಖುಷಿ ನಿಂಗೆ ಆಲೆ ನಾನು ಒಂಜಾರೇಕ್ ಮೂಜಿ ಸರ್ತಿ ತೂದು ತೆಲ್ತಿದ್ದಾನೆ ಅವೆಂಚ ಆ ಎಂಡ ಇಷ್ಟ ಅಂಡ ಅಂದ ದಾದನ ಗೊತ್ತು ತೆಲ್ತಾಲೆ ಯಾನ್ ಒಂಜಿ ಮುಕ್ಕಲೆಕ್ಕೆ ಯಾನ್ಲ ತೆಲ್ತಿದೆ ಬಟ್ ನಾನು ಅಂಚಿಂಚಿ ಪೂರ ತೂದು ತೂದು ಬುಕ್ಕ ತೆಲ್ತೆ ಏನನ್ನೇ ತೂತು ನನ್ಗೆ ಗೊತ್ತಾಗ್ತಾ ಇತ್ತೆ ಎಂಕಲ ಇಲ್ಲಲ್ಲ ಬಂಗದ ಸ್ಥಿತಿ ಅಪ್ಪೆಗ್ಲ ಪ್ರಾಯ ಅಡಿಗೆ ಮಲ್ಪುಲ್ಲ ಆರೆ ಗುಂಟಾಡ್తున్నಲ್ಲ ಆರೆ ನೀರು ಕಣ್ಣಪ್ಪುಲ್ಲ ಆರೆ ಇಲ್ಲಡೆ ಇತ್ತು ಪೊಣ್ಣು ಪೊಂಜುವ ಅವಳು ಆವಡು ನನ್ನ ಮದ್ಮೆ ಅವಳು ಮದ್ಮೆ ಅವಳು ನನ್ನ ಪೊಣ್ಣು ನಾಡೊಂದು ಬೋಡೆ ಏನವೇ ಬಾಕಿ ಅಂತ ಇಯತಿ ನಾಟ್ಯದಲ್ಲಿ ಆಲೇನೆ ಆಂಡ ಆವು ಉಂತೋಜುಂಡು ಅಂಡ ಪನ್ಪುನೆಂಚ ಓಡಿಗೆ ಆಪುಂಡು ಆಲ್ ತೆಲ್ತನ ಉದ್ದೇಶಿಂಚಿ ನನ್ಗೆ ಗೊತ್ತು ಜತ್ತ ಎನ್ನ ಅಭಿಪ್ರಾಯ ನಾಲ್ದ ಪನೋಡುಂದಾಂಡ ಎಂಕ ಧೈರ್ಯಜಿ ಎನ್ನ ಮೆಗ್ಗೆ ಆಯ್ತು ಮಾತ ನಿರ್ದೇಶನ ಕೊರ್ಪುನೇಟ್ ಮಾತ ಹುಷಾರ್ಲಿ ಅಂಡ ಎಂಕ್ಲೆಗ ಪುರಾಣಿ ಅಮ್ಮೇರು ಶ್ರೇಷ್ಠನ ಅಪ್ಪೆ ಶ್ರೇಷ್ಠನ ಅಂದ್ ಕೇಂದೊಂಚೂರು ಅಂಚಿಂಚ ಆತನ ಎನ್ನನ್ ಪುರ ಇಲ್ಲಡೆ ಬರೋಚ್ಚು ಅಂತೇರಿಗೆ ಎನ್ನ ಬಟ್ಟಾಲು ಒಣಸ್ದ ಪಿದಾಯ್ತಿತ್ತೇರ್ದು ಸುದ್ದಿ ಅಲ್ಲೇ ಬತ್ತು ಉಂಡುದು ಪೋಡಂದು ಅವ್ರದ್ದು ಅವು ಬುಕ್ಕದ ವಿಷಯ ಇದೊಂದು ಪೊನ್ನಣ ವಿಷಯ ಕೇಳೋಡು ನನ್ನ ಇಂಪಿ ಬೋಡು ಮೆಗ್ಗಿ ಅಡ ಕೇನ್ಗ ಗಿರ್ತಾರ ಗಿರ್ತಾರ ಮೋಕಿ ಇಡ್ಲಿ ಗಿರ್ತಾರ ಇಜ್ಜ ಅವಳು ಅಷ್ಟೋಡುತ್ತೇನೆ ಗಿರ್ತಾರ ಗಿರ್ತಾರ ಗಿರ್ತದ ಹೋಯ್ತು ಕಟ್ಟದೇನು ಅವಳು ಅಂದ ದೊಡ್ಡ ಬಳಿಲ್ಲ ತಾನೆ ಬೆಚ್ಚ ಮರ ಬೆಚ್ಚ ಮಂಡ ಮೊನ್ನೆ ಗುರುಮಠ ಬಗ್ಲಿ ಆಯಿ ಮಾತೇರ್ಲ ಎದುರ್ಲ ದಾದಾವ್ ಅವಳು ಅಮ್ಮೇರು ಶ್ರೇಷ್ಠ ಅಂದ್ ಬಂಡ ತಾಯಿ ಅಂದು ನಿಕ್ಕು ಸ್ವಯಂ ನಿಕ್ಕು ಇಲ್ಲೆಲ್ಲ ಬೊಗ್ಗೆರೆ ಬಲ್ಲಿಗೆ ಅಮ್ಮೇರು ಶ್ರೇಷ್ಠ ಅಂತ ಪನರ ಕಾರಣ ಉಂಡು ಏನು ಅಯ್ಯ ಒಂದ್ ಸಾರ ಕೊರ್ಪೆ ಅಂತಿ ಒಂಜಿ ಸಾವಿರಕ್ಕೂ ಅಮ್ಮೇರು ಮಲ್ಲೆ ತನಕ್ಕೆ ಅಪ್ಪಗ ಮಾತ್ರ ನನ್ನೋರು ಏರಲ್ಲ 2 ಸಾವಿರ ಕೊರ್ಪೇರು ಅಕ್ಲೆ ನಮ್ಮೇರು ಮಲ್ಲೆ ಮಣ್ಣು ಬಂಡ್ರೆ ಅಜ್ಜಿ ಇಲ್ಲಡೆ ಬೊಗ್ಗೆರೆ ಅಜ್ಜಿ ಅಲ್ಲ ಓಳ ಅವಳು ಜೊಪ್ಪುಡು ಗೋಲಿಡು ಅವಳು ನಾಯತ್ತ చెప్పుಡು ಆ ನಾ ಜೊಪ್ಪುಡು ಜಾಗಡಿ ಈ ಜೊಪ್ಪುಡು ನಾಯಿ ಅವಳು చెప్పು ನಾಯಿ ನಿನ್ನ ಅಮ್ಮ ಅವಳು ಜೊಪ್ಪುಡು ಮಂಡ್ಯ ಸಮಾಜ ಬಟ್ಟಲ್ ಬಿದೆ ಬಾಡಿ ಇದೇ ಹಾಕಿದೇರು ನಿನ್ನ ಮಂಡ್ಯ ಬೆಚ್ಚಡು ಅಪ್ಪನ ಅವಸ್ಥೆ ಗೊತ್ತು ನಿಕ್ಕು ದಿನಕ್ಕೂ ನಾಲ್ ಮಾತ್ರ ನಿಂಗೊಂದು ಇತ್ತಲ್ಲ ಇತ್ತ ಎಡುಮ ನಿಂಗೊಂದು ಹೆಚ್ಚಿರೆ ಹೆಂಗ ಬಡ ಹೋಗು ಅಂದೆ ಅವ ಏನಾರ ಪಾತಿರ್ವೆ ಓರ ಮಾತ್ರ ಬಂತೀನಿ ಮೋಕೆಜ್ಜಂದ ಇತ್ತದಾನೆ ಬತ್ತಿಂದಾನೆ ಹಾಲು ಪುಣ್ಣಿತ್ತಲ್ಲ ತನ್ನಲ್ತೊಂದು ಅಂದೆ ಆಯ್ತು ಕುತ್ತಿಯದಾಲ ಅಂದೆ ಹಾ ಅಲ್ಲೇನ ಮೂಜಿ ಸರ್ತಿ ತೆಲ್ತಾಲ್ ತೂದು ಒಂಜಾರೆ ಇವಾಗ ಸತ್ಯ ಬಂಡೆ ಮಾರೆ ಆ ತಾರೆ ಕೊಂಚೂರು ಎಣ್ಣೆ ಬಾಡಿ ಎಣ್ಣೆ ಬಾಡಿ ಆ ತಾರೆ ದುಡ್ಡು ಏನೋ తెలిపಲ್ಲ తెలిపి ಎಂದುದಾತಿ ಏನೊಂದು ತೆಲ್ತೀನಿ ಏನಂತದು ಹಾ ಎಲ್ಲ ಒಂಜ ಮುಕ್ಕಲ್ಲಿಗೆ ಏನೋ ತೆಲ್ತಿದೆ నీకಲ್ಲ ಜುಗಲ್ ಬಂದಿ ಅವಳು ಖುಷಿ ಖುಷಿ ತೆಲ್ತಿರಕಿದಾನೆ ದಾದ ಗೊತ್ತು ನಮ್ಮ ಇಲ್ಲಡೆ ಪೊಣ್ಣು ಪೊಂಜು ಬೋಡಿ ಅಪ್ಪೆ ವೃತ್ತಿ ಬಂಗಾರ ಪಿಣತ್ತ ಮಾತಾ ಬೇಲೆಲ್ಲ ಅಂಚ ಅಲ್ಲೇ ನಂಗೆ ಮದ್ಮೆ ಹೊಡೆದ ಇಂಕ ಆಸೆ ಉಂಟು ಅಂಚ ಅಲೆ ಈತ ಸಾಧ್ಯ ಅಂಚಿಡುಲ್ಲ ಅಂಚ ಅಲ್ದ ವಿಷಯ ಪನೋಡತ್ತ ಎಂಕ ಧೈರ್ಯ ಇತ ನೀ ಕಾಲ ಮಿತ್ತು ಮೋಕೆ ಬಿಟ್ಟುದಿಲ್ಲ ಮದ್ಮೆ ಹೊಡೆದು ಮನಸ್ಸು ಒಂಚೂರು ಪಂಡದವ್ರ ಪಣ నీకు పండుగ పెద్ద జనం అవడ మొకేళ్ళ పేరయ్యా అయ్యాడు ఒప్ప పుట్టిన ఫలయత్త ఆ దృష్టి నీకేను మనుగొరపే ఇతని కాడ పాతేడత గుడు శుద్ధి ಬರ್ಪೀನ ಸಾದಿನುರ ತೋಲೆಯ ಒಂಜಿ ಪೊರ್ಪೋಲು ಕೈಟುಲ ಕುರ್ಲಯ ಬರ್ಪೀನ ಸಾದಿನುರ ತೋಲೆಯ ಒಂಜಿ ಪೊರ್ಪೋಲು ಕೈಟುಲ ಕೊಲ್ಲಯ ಒಂಜಿ ಪೊರ್ಪೋಲು ಕೈಟುಲ ಕೊಲ್ಲಯ ಕೊಲ್ಲಯ ಪುರ್ಪ ಕೊಲ್ಲಯ ಕೊಲ್ಲಯ ಪುರ್ಪ ಕೊಲ್ಲಯ ಕೊಲ್ಲಯ ಪುರ್ಪ ಕೊಲ್ಲಯ ಮೋನಿಡು ದಿಂದ ತಿಳಿಕೆ ಉಪ್ಪುಡು ಮೋನಿಡು తెలికే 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 మోనిడు ದಿಂద ತಿಳಿಕೆ ಉಪ್ಪುಡು ಆ ಮೋಗೀಡು ಕಣ್ಣು ತಿರ್ಗಾವುಡು ಆ ಮೋಗೀಡು ಕಣ್ಣು ತಿರ್ಗಾವುಡು ಕಣ್ಣು ತಿರ್ಗಾವುಡು ಕಣ್ಣು ತಿರ್ಗಾವುಡು ಮೋಗೀಡು ಕಣ್ಣು ತಿರ್ಗಾವುಡು ಆನ పొర్లుడయి తోడు ఆన పొర్లుడయి ఆన పొర్లుడయి ఆన పొర్లుడయి తోడు ఆన ದಾನ ಪೊರ್ಲುಡೆ ಈ ತೂಡು ಮುಂದು ಯಾನು ಪಂದಿನ ಸರಿಕೆ ನೋಡು ಬಂದಿನ ಸಾಲಿನ ರತುಲಯ ಒಂಜಿ ತುಕೋನು ಕೈ ತಿರ್ಲ ಗುಲ್ಲಯ ಒಂಜಿ ತುಕೋನು ಕೈ ತಿರ್ಲ ಗುಲ್ಲಯ ತುಕೋನು ಕೈ ತಿರ್ಲ ಗುಲ್ಲಯ ಗುಲ್ಲಯ ಮುತ್ತ ಗುಲ್ಲಯ ಗುಲ್ಲಯ ಮುತ್ತ ಗುಲ್ಲಯ. చాలా ಮಂಡೆ ಚಾಲು ಪೊಡಿಸಿ ನಿಕ್ಕಿತ ಆ ತೂತು ಮನಸ್ಸು ಆತೀನಿ ಅಂದು ಮದುವೆ ಆವಡು ಅನ್ಕೊಂಡು ಆಸೆ ಅಂದು ಓಲ್ ತಿಕ್ಕೊಳ್ಬೇಡ. ಎಲ್ಲ ದಾಸನ ಬರ್ಪಲಂದು ಸುದ್ದಿ. ಮಾಲಿಂಗೇಶ್ವರ ದೇವಸ್ಥಾನ ಬರಲಿ ಬತ್ತಿ ಸತ್ತಿಗೆ ಆ ದೇವಸ್ಥಾನ ರಡ್ಡು ಮುಟ್ಟುಂಡು ಒಂಜಿ ಮೇಟಿ ಜಪ್ಪರೆ ಒಂಜಿ ಮೇಟಿ ದೇವಸ್ಥಾನ ಮಿತ್ತು ಪೋರೆ ಆ ಅಪೆದ ಮುಟ್ಟುಡು ಬಣ್ಣಗ ಈ ಇಪೆದ ಮುಟ್ಟುಡು ತಯಾರಾದ ಉಂಟು ಗೊತ್ತಾಗುತ್ತಾ? ಬತ್ತಿ ಸತ್ತಿಗೆ ಅಲ್ಲ ಅಲ್ಲ ಅಂಚಿರ್ದು ಬಣ್ಣಗ ಈ ಇಂಚಿರ್ದು ಬರೋಡು ಬಣ್ಣಗ ಇಂಚೆನೆ ಬರ್ಬಿಡು ಒತ್ತೆ ಮಾರೆ ತುಗ ಪೊರ್ಲುದ ಸುತ್ತೈತ ಮತ್ತೆ ಪಾಡು ಆ ತಲೆಗೆ ಒಂಚೂರು ಎಣ್ಣೆ ಪೂರ ಪಾಡು ಗೊತ್ತಾಗದ? ಒಕ್ಕ ಪೊನ್ನನ್ನು ತೂವರೆ ಪೋಣಗ ಕಾಲಿಗೆ ಇಟ್ಟು ಪೋಚಿ ಯಾನ್ ಪೋಡಿ ಚಿತ್ತುಪುಳಿ ಬಂತ ಹೆಚ್ಚೆ ಪೋಡಿ ಏರ್ ನಿದ್ರೆ ಬರ್ಪುಣಗಲೇ ಪೋಡಿಯಾ ಪತಂಪೋಪೆಯ. ಹಾ ಪೊನ್ನನ್ನು ತೂವರೆ ಪೋಣಗ ಪೊಣ್ಣು ಜೋಕ್ಲೆ ಇಷ್ಟವಾಯಿನ ಎಂಚಿನವು ಪೂ ಅಂಚದ ಪುಣಗ ಒಂಜಿ ಮಲ್ಲಿಗೆ ಬತಂಪು. ಏ 380 ಅಂದೆ ನಡೆದೇ ಒಂದು ಇಕ್ಕೊಂಜಿ 380 ಖರ್ಚು ಮಾಡ್ಬಾರ ಸೀರೆ ಅಂದ್ರೆ ಹೇಗೆ ಬಕ್ಕ ದಾಯಕ ಮಾರೆ ಪೊಣ್ಣು ದಾಯ ಕಡಿಮೆ ಖರ್ಚು ಮಲ್ಲಾಜಿ ನಷ್ಟ ಅಂದ. ಹಾ ದೋಟ ಹೋಗ್ಬೋದು ಒಂಜಿ ಗುಲಾಬಿ ಹೂ ಬತ್ತಂದು ಅವ ಇತ್ತ ಗುಲಾಬಿ ಬತ್ತೊಂದು ಬೋಡಿ ಹಾ ಇತ್ತ ತುಕ ಬಲಗಿ ಬಲಗೆ ಬೋಡಿ ಅಂಚಿದ ಬಲ ಹಾ ಅಂಚಿದ ಬಲ ಪುಣ್ಯಾತ್ಮ ಈ ಎಂಚಿನ ಕೈಟ್ ಬಾಲ್ದಿ ನೀರು ಬತ್ತವ ಪುಣೆ ಒಂಜಿ ದೇಕಿಡ ಬಲಯ ದುನ್ನ ದುನ್ನ ಕರ್ಮ ನಿನ್ನ ನೀ ಚೀಡು ಬಲ ಕೈ ಕೊಡು ಸಮ ಕೈಟ್ ಗುಲಾಬಿ ಉಂಡು ಗುಲಾಬಿ ಹಾ ಹೋ ದುಂಬು ಓ ಕರ್ಮನೆ ಅಂಚ ತೋನೆ ಈಗ ಕುಂದ್ರ ಈ ಬಣ್ಣ ತುಲ ಕೈಟ್ ಗುಲಾಬಿ ಮೂರು ಬತ್ತೊಂದು ಅವ ಈ ಒಡೆ ಇಲ್ಲಗಾಟ್ರ ಸಾಲ ಏನ್ರ ನಮ್ಮ ಫೋನಾಗ ಕಿಸೆಟ್ ಮುಕ್ಕಾಲು ಇಂದು ಗೊತ್ತಾರವಲ್ಲಿ ಮಾರೆ ಅಂಚ ಹೋಗಲ ಗುಲಾಬಿ ఏ దారా చెప్పారు విత్తు మరి తిరుతురా ఆ తొడుతులగా నిన్న పొన్ను బాగి ಭಾಗ್ಯ ಸಾಗುವಣಿ ಭಾಗ್ಯ ಆ ಭಾಗ್ಯ ಅಬಲ ಪುಡಿ ಬರ್ಪಲೆ ಹೌದು ಕುಂಟಾರ ಆಳು ಬರ್ಪುಡು ಮಾರೆ ಒಂದು ಪೌಲಿಕ್ ಅವ ಶುಕ್ರವಾರ ಶುಕ್ರವಾರ ಹತ್ತು ಮಾರೆ ಅಂತೀನಿ ತುಲಾ ಗುಲಾಬಿ ಬತ್ತ ಉಂಟು ಇನ್ನು ಪೊಣ್ಣು ಬರ್ಪಲೆ ಭಾಗ್ಯ ಬರ್ರೆ ಬನ್ನಿ ಮಾರೆ ಪುರಿಯೋಲು ಬರಿಯರ ಬನ್ನಿ. ಓ ಪುಣ್ಯಾತ್ಮ ಇಂಚಿನ ಮಾರೆ ನೆತ್ತಲೆಕ ಅವು ಕೈ ಪುರ ಇಂಚಿನ ತುಂಡಾದು ತೊಟ್ಟೆ ದಿಕ್ಕೆಲ್ವ. ಓ ಪುಣ್ಯಾತ್ಮ ಪೊಣ್ಣು ಜೋಕುಲು ನಡಪುಣ ಅಂತೀನಿ ಅವು ಒಂಜಿ ವಯ್ಯಾರ ವಯರ ತುಂಡು ಸಾರಿಗೆ ಶೃಂಗೇರಿ ಹತ್ತು ಕೊಪ್ಪ ಪೊಣ್ಣು ಬರ್ಪುಣ ಅಂಚ ಅವ ಸಮತಲ ಓಲು ಸೈದಯ ಇದೆಲ್ಲ ಮಣಿ ಪೂಜೆ ಬಕ್ಕ ಮಣಿ ಇದಾದ ಮನೋಡು ಬಂತಾನ ಅವೆಲ್ಲ ಯಾಳೆ ಮಣಕೊರಡು ಬತ್ತಿ ಸಾತಿಗೆ ಅಲ್ಲಿ ಲೆಪ್ಪೋಡಿ ಸುವತ್ತು ಲೆಪ್ಪೋಡು ಲೆಪ್ಪಣ ಕಾಲು ತಿರುಗು ತೂಪಾಲ್ ತುಲಗ ನಿನ್ನ ಮೋನೆ ಒಂಜಿ ಮುಗ್ಗುರು ತಿಳಿಕೆ ಅವು ಹೆಂಗ್ ಗೊತ್ತು ಗೊತ್ತಿರತಾ ಕೇಳಿ ಹೆಂಗ್ ಪ್ರಚಾರ ತುಲಾ ಬತ್ತು ಉಂಟು ಲೆಪ್ಪು ಹಾ ಸೂಸು ಸೂಸು ಅತ್ಯ ಅವೆಲ್ಲ ಮಂಡೇನು ಪುಗಿಯಲ್ಗೆ ಅಂಟಾದಿನ ಏ ಪೊಣ್ಣು ಜೋಕುಲು ತೂಪುಳ ಅಂಚೇನೆ ಮಾರೆ ಅವ ಮುಗುರು ತಿಳಿಕೆ ಇವೇ ಹಣವುలు ತಿಳಿಕೆ ಮಾರೆ ನಿನ್ನ ಮುಗುರು ಕಾಲು ಒಂತದಲ್ಲಿ ಬೊಲ್ತೆ ತುಗ ಅದು ಬರ್ಸಿ ಅದು ಬರ್ಸಿ ತುಲ ಓ ಅವು ತುಲ ಬೆದ ಬೆದಕ ಪಾಡುವೆ ಈ ಎನ್ಪದ ಮಾಡಿ ಯಾವ ಆತ ಯಾವ ಯಾವ ಆತ ಆತ ಬರ್ಸಿ ಐದು ಒಕ್ಕ ಕಂಡು ತಿರ್ಗವ ದೆತ್ತದ ಹತ್ತು ಮಾರೆ ಓರೆ ನೋಟ ಲೆಪ್ಪು ತಿರ್ಗುಂದಲೇ ನಮ್ಮ ಗುಡ್ಲ ದಿಕ್ಕು ನಮ್ಮ ಗುಡ್ಲ ನಮ್ಮ ಸಾಗುಡು ಕುಲ ಮುಗುರು ತೇಲಿಕೆ ಓರೆ ನೋಟ ಕಣ್ಣು ತಿರ್ಗ ಕಣ್ಣು ತಿರ್ಗ ಅವ ಆಯ್ತು ಅರ್ಥ ಬೇತೆ ಅಪ್ಪನು ಮಾರೆ ಖಾಲಿ ಖಾಲಿ ಇಂಚ ಹಾಂ ಖಾಲಿ ಚಾ ಹಾಂ ಖಾಲಿ ಚಾ ಪಾತೇರಿ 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 ಏರಿ ಈ ಪಾತೇರಿ ಈ ಪಾತೇರು ಮರೆ ಯಾನೇನ ಪಾತೇರು ನೀ ಪಂಡನ ಅಯ್ಯೋ ಅವೆಲ್ಲ ಯಾನ್ ಪಾಡುಕೋರಲ್ಲ ಮರೆ ಇಜಳ ಯಾವಲ್ಲ ಅಂಚು ತುಪ್ಪ ಚುರುಕು ಅಂಚುತುಲ ಇತ್ತೆ ಈ ಭಾಗ್ಯ ಏ ಬೇತರ ತಿರ್ಗಿಲಾಕ ಹೊರಲು ತಿರ್ಗ ಮಾರೆ ಅಂಚತ್ ಮೆಲ್ಲನೆ ಮೆಲ್ಲನೆ ಇತ್ತೆ ಮುಗುರು ತಿಳಿಕೆ ಐದಕ್ಕ ಓರೆ ನೋಟ ಹಾಂ ಐದಕ್ಕ ಪ್ರಿಯಾ ದುಡ್ಡು ಕೊಡ್ತೆ ದುಡ್ಡು ಯಾರ ಗೊರ್ರೆ ಬರ್ತೀನಿ ಮಾರೆ ಅವು ಅಷ್ಟೇ ಪ್ರಿಯಾ ನೂತಾಯ ಬರ್ತಾ ಏರಕ್ಕೆ ನೂತಾಯ್ವಾ ಆಲ್ದ ಪನ್ಪುಡಿ ಗುಲಾಬಿ ಕೊರ್ನಾಗ ಓ ಪ್ರಿಯೆ ಓ ಪ್ರಿಯೆ ಓ ಪ್ರಿಯೆ ಎತ್ತೋತಿ ನೋಡ್ದಿಂಚಿ ಎನ್ನ ಉಡಲ್ಲೊಂಜಿ ಭಾರಿ ಮಲ್ಲ ಆಸೆ ಇತ್ತು ಎನ್ನ ಬದುಕಿಡು ಮದುವೆ ಅಂದಾಂಡ ದಾದ ಉಷ್ಣ ಶುರು ಆತಲೇ ಅದಕ್ಕೆ ಅವರಿಯತ ಖಾಲಿ ಅವು ಅವು ಓ ಓ ಅವತ್ತು ಖಾಲಿ ಹ್ಞೂ ಎಲ್ಲ ಉಡಲ್ಡು ಖಾಲಿ ಹ್ಞೂ ಖಾಲಿ ಹೂಂಜ ಎಲ್ಲ ಉಡಲ್ಡು ಮದುವೆ ಅಂದಿತ್ತಿಲ್ಲ ನಿನ್ನನೇ ಆವಡುದಿಲ್ಲ ಖಾಲಿ ಬರ್ಪ ಯಾಕೆನ್ನಾಯೆ ನಾನೆನ್ನಿಂದ ನಾಚಿಗೆಟ್ನೆ ಮಾನಚನ್ನೆ ಮರ್ಯಾದಿಚನ್ನೆ ಯಾರು ಪಂಡುಗುರಿ ಏನು ಮಾರ ಯಾರು ಪಂಡುಗುರಿ ಹಾಲಂಚ ಪಂಡಲ್ದ ಹಾ ಒಂಜಿ ವೇಳೆ ಹಾಲು ಮುಗುರು ತೆಲಿಕೆ ತೆಲ್ತಾರ ಗುಲಾಬಿ ಎಲ್ಲ ಕೈಟ್ಕೋರು ಒಂಜಿ ವೇಳೆ ಅಂಚಿನ ಬಂಡಲ್ ಅಡೆಗೆ ಪಿರವಟ್ಟು ಪೂಜೆ ಪೋ ಪೋ ಮಗಕ್ಕೆ ಬೂರುಡ ಈ ಸರ್ತಿ ಬೂರೋಡು ಏಪ ಒಂಜಿ ಸಾರೋಗ ಅಮ್ಮೆ ಮಲ್ಲೆ ಬಂತೇನಾ ಬೇಗ ನಾನು ಸೊಂಟ ಪುಲಿಯೋಡಿ ಮೇಲೆ ಗುಡಿತ ಬಾಜುನು ಭಾಗ್ಯನು ಭಾರಿ ಬಗತಿರು ಬತ್ತಲು ಸೂರ್ಯ ನೆತ್ತಿಗ ಏರು ಪೋತುದು ಪುರ ಪೂಜೆ ಕರಿಗುಡು ಭಾಗ್ಯ ಪೊಣ್ಣ ಜನ್ಮ ಶ್ರೇಷ್ಠ ಜನ್ಮಾನ ತಿರಿನಕ್ಲು ಪಂಡೇರು ಅವು ಸತ್ಯಾನಿತ್ಯಂ ಕರ್ತಾ ಒಂದುಂಟು ಒಂಜೇ ಮೋನಿದ ರಡ್ಡು ಕಣದಲೆಕ್ಕೆತ್ತಿನಕ್ಲಿ ಆನಮುಖ ಶ್ರಾವಣಿ ಜಯಶೀಲನು ಮೋಕೆ ಮಲ್ತೆ ಆಯನ ಮದ್ಮಾವಡು ತೀರ್ಮಾನ ಮಲ್ತದೆ ಎಂದು ಪಂಡಲು ಆಯಡ ವಿಷಯ ಬಂದಾನಗ ಆಯಲ ಒಪ್ಪಿಗೆ ಕುರಿಯಗೆ ಇನಿಯ ಎಲ್ಲನ ಆಯನ ಮತಿಮಾದ ಆಯನ ಇಲ್ಲಿ ಸೇರುವಲ್ಲ ಶ್ರಾವಣಿ ಆಂಡ ಯಾರು ಯೋಚನೆ ಮಲ್ಪುನಿ ಇಡಮುಟ್ಟ ಒಟ್ಟೆಗಿತ್ತಿನಕ್ಲು ಆಲ ಮದಿಮಾದ ಪೋವಿಕ್ಕೆ ಆನ ವೃತ್ತಿಯಾದ ಪೋವೇನ ಅಂಚಾಯರೆ ಬಲ್ಲಿ ಉರಿ ಇಡ್ಡ ಆಣನ ತೂದು ಯಾಲ ಮದ್ವೆ ಅವಳೊಂದು ಯೋಚನೆ ಮಲ್ತದೆ ಐಕ್ ಬೋಡಾದ ದೇವರನ ಆಶೀರ್ವಾದ ಬೋಡತ್ತೆ ದೇವಸ್ಥಾನಗಂದು ಪಿದಾಡ್ದೆ ಪೊರ್ತು ಮಲ್ಪುರ ತಾಯಿ ಆಯ್ನಾತು ಬೇಗ ದೇವಸ್ಥಾನ ಗುಲಾಬಿ ಪೀರ ಪಂಡಿನ ಒಂಜಿಲ ನೆಂಪಿಜಾತ ಮೇರೆ ಛೇ ತುಕ ಆಯ್ನಾತು ಸತ್ನಾಳು ದಾನೆ ಬರ್ತಿದ್ದನಿಕ್ಕೆ ದಾನೆ ಮರಲೇ ಲೆಕ್ಕ ಮಲ್ಪ ಮಲೆ ಇದ್ದು ತೂಪ ದಾನೆ ಪೊಣ್ಣುಲೇನು ಕಣ್ಣಿಡು ತೂತು ಜನಿ ಈ ದಾನೆ ಮರಲೇನ ನಿಕ್ಕ ಮಾನಸಿಕಾನ ಅಂದೆಯ ಪೂರ ಪಿರೌಡಿ ಸತ್ತೇ ಹೋಯ್ತು ಗುಲಾಬಿ ಒಕ್ಕಡಿ ಆವತ್ತು ನಾಷ್ಟ ಹಿಂದಿ ಹಿಂದಿ ಈರೆ ಬೀರೆ ಈರೆ ಈರೇನು ಲೆತ್ತಿನಿ ಅಂದ ಆ ದಾದೈಶೆ ಎಂಕಿರಿಡ ಪಾತೆರಿರುಂಡು ನೆರ್ಪುನಗಡ ಪಾತಿರ್ ನೆಂಚಿನೇನು ಏನು ನೆರ್ರಿಯೇ ಯಾನು ನಿಂಡ ಪಾತಿರಂದೆ ಬತ್ತಿನಿಯ ಬೊಕ್ಕ ಪಾತೆರಿಂದ ಬತ್ತಿನ ನಾತೆಗೆ ಪೂಂದುಲ್ಲ ಬೊಕ್ಕ ಆ ನಮೂನೆ ನೆರ್ನ ಮೂಗಿತ್ತನೆ ಉಂಟೇನು ಇತಿಯ ನೆರ್ನೆ ಇರು ಬೊಕ್ಕ ಈ ನೆರ್ನ ಅತ್ತ ನಿಕ್ಕಂಡೆ ಒಂಜಿ ಗುಲಾಬಿ ಬಾತೊಂಬತ್ತಿತ್ತೆ ಅಂದೆ ಬೊಕ್ಕ ಯಾನು ನೆರ್ನ ಅತ್ತವು ಬೊಕ್ಕ ಯಾನು ಒಂದು ವಿಷಯ ಬನ್ನೇರ ಪಿತಾಡ್ನಿ ದಾದವು ಕೆಲವು ಪೊಣ್ಣುಲು ಆಣುಲು ಎದುರು ಬನ್ನಗ ಪಾತೆರೇರು ದುಂಬಾನಗ ಇಂಚಪುರ ನೆರ್ಪೇರಿಗೆ ಎಂದು ಪನ್ನೋಡು ನೆನ್ನಿದೆಯಾನು ಅಂಚ ಅಂಚನ ಈತೆಂಕ್ ನಿಜವಾದ ನಿರ್ಣಯ ಅತ್ತ ನಿರ್ಣತ್ಯಾನ ಗುಲಾಬಿ ಒಂಜಿ ಧರ್ಮಗ್ ನಷ್ಟ ಆಂಡ ಕಾಮರೆ ಯಾನೆ ನಿಕ್ಕಂದೇ ಗುಲಾಬಿ ಬಾತೊಂಬಾತದೆ ಒಂಜಿ ರಡ್ಡು ಶಬ್ದ ನಿಂಡ ಪಾತೆ ರೋಡ್ ಒಂದು ಬಾತದೆ ಆ ನಮೂನೆ ನೇರ್ನ ಏರಾನ್ಲ ಉಂಟು ಇದು ತಪ್ಪೇ ನೀನಿ ಗುಲಾಬಿ ಲೇಜಿ ಅಲ್ಪ ಜಿಲೇಬಿ ಲೇಜಿ ಅವಿಚಿನ ಮಲ್ಲೇಜಿ ವಿಷಯ ಉಂಟು ಬಂದರತಿ ಆತರಡು ವಿಷಯ ಪಂಡ್ರೆ ಅನ್ ಬರ್ತೀನಿ ಕೇಳದೆ ವಿಚಾರ ಕೊಡ್ತೀಯ ಅನ್ಬೇಕೆ ಮಾನಿಗುಲ್ಜಿ ಆಸೆ ಬೋಡು ಆಸೆಗುಲ್ಜಿ ಪುಲ್ಲು ಬೋಡು ದಿನಲ ನಮ ಕುಸಿಟೇ ఇప్పుడు ఓ భాగ్య దినల నమ కుసిటే ఇప్పుడు మానిగుల్జి ఆసి బోడు ఆసిగుల్జి పుల్లు బోడు దినల నమ కుసిటే ఇప్పుడు ఓ భాగ్య దినల నమ కుసిటే ఇప్పుడు ఓ భాగ్య దినల నమ కుసిటే ఇప్పుడు ಕೈತಲಿ ಬಲ್ಲಾಂಡ ಎನ್ನ ಎದುರು ಬುಲ್ದುಂಡ ಮೆಲ್ಲವರ ತಿರ್ತಾಂಡ తెలుపు వస్త ముగురు తెలియడు ಕೈತಲಿ ಬಲ್ಲಾಂಡ ಎನ್ನ ಎದುರು ಬುಲ್ದುಂಡ ಮೆಲ್ಲವರ ತಿರ್ತಾಂಡ తెలుపు వస్త ಮುಗುರು తెలియడు ಈ ಲಿಕ್ಕಿ ಸಾಟಿಗೆ ಯಾಗವರ ತಿರ್ತಂಡ ತೆರಗಂತ ಭಾಗ್ಯ ಓ ಭಾಗ್ಯ ಈ ಲಿಕ್ಕಿ ಸಾಟಿಗೆ ಯಾಗವರ ತಿರ್ತಂಡ ತೆರಗಂತ ಭಾಗ್ಯ ಓ ಭಾಗ್ಯ ತೆರಗಂತ ಭಾಗ್ಯ ಮನುಂಜಿ ಆದಿ ಮೂಡು ಆದಿ ಮುಂಜಿ ಪುಲ್ಲು ಮೂಡು ದಿನಾನ ಮತಿಸ್ರಿ ಕೊಡು ಓ ಭಾಗ್ಯ ದಿನಲಾನ ಮತಿಸ್ರಿ ಕೊಡು ಓ ಭಾಗ್ಯ ದಿನಲಾನ ಮತಿಸ್ರಿ ಕೊಡು ಭಾಗ್ಯ ಭಾರಿ ಖುಷಿ ಆಂಡ್ ಅಂದಿ ಎಂಕ್ ನೆರ್ನಿ ಅತ್ತೊಂದು ಮಂಡತ ಅಲ್ಪಡ್ದು ತೆಂಕು ಉಲ್ಲಾಸ ಬರ್ತೀನಿ ಅಂದಿ ನಮ್ಮ ಒಂದೇ ತರಗತಿ ದಿತ್ತನಾಕಲ ಕೋಟೆ ನಿನ್ನ ನಾಟ್ಯ ತುಯೆ ಹರಿಪುರ್ಲಾತನ ಅಂದಿ ಹೈಡ್ದ ಬುಕ್ಕ ಈ ಫೋನಾಗ ಏನನ್ ತೂದು ತೆಲ್ತ ಜನ ಅಂದಿ ಎಲ್ಲ ತೆಲ್ತೆ ತಾಯಿ ಈರು ತೆಲ್ತರಂದು ಅಂಡ ಒಂದು ಬುರ್ತು ಕರಿತ ತೆಲ್ತಿನ ತೀರೆ ಈ ಏರೇನ್ ತೂದು ತೆಲ್ತಿನ ಎಂಕ್ ಗೊತ್ತಾಡತ್ತ ಅಂಚನೆ ಅಂಚೆ ಅಂಚಿಂಚಿ ತೂದು ತೆಲಿಪುನಾಗ ತಡ ಒಂಜಿ ಮನಸ್ಸು ಒಂಜಿ ಆಸೆ ಇತ್ತು ಎಂಕ್ಲು ಬಡವೇ ಎನ್ನ ಇಲ್ಲದ ಬೇಲೆನ್ ಮಾತ ಎನ್ನ ಅಪ್ಪೇನೆ ಮಲ್ಪೋಡು ಅಡಿಗೆ ಮಲ್ಪೋಡು ಗುಂಟಾಡ್ದೋಡು ಪೂರ ಬೇಲೆಲ್ಲ ಅರೆ ಮಲ್ಪೋಡು ಇಲ್ಲಗೊಂಜಿ ಪೊಣ್ಣು ಪೊಂಜವು ಗಂಜಿ ಮಲ್ಪರ ಅಡಿಗೆ ಮಲ್ಪರ ಒಂಜಿ ಬೋಡು ಉಂದೆಂಗ್ಳು ಇಲ್ಲ ಅಲ್ಲಿ ಗಂಟು ಮಲ್ತ ಅಪ್ಪಕ್ಕೆ ಎಂಕ ಮದ್ಮೆದಲ್ಲಿ ಗಂಟು ಮಲ್ಪನಾಗ ಏರೇನಾದ್ರೂ ಆತ ನಾನು ಯೋಚನೆ ಮಲ್ಪಡು ಎಂತೂ ಎನ್ನ ತರಗತಿ ಇತ್ತು ನಾಳೆ ಅವತ್ತ ಈ ತೆಲ್ತ ಎಂಗ ಉದ್ದೇಶದ ಅದನ್ನು ಗೊತ್ತುಜ್ಜಿ ಅದೇ ನೀನು ಒಂಜಿ ಅಭಿಪ್ರಾಯ ಪನ್ನೋಡು ಒಂದು ಬತ್ತಿ ದಾದಿ ಕದಾಲತ್ತೆ ಗೋಪಾಲ್ ಪರಲಿ ಇಚ್ಚಿ ಇಲ್ಲಡೆ ಗಂಜಿ ಮಲ್ಪರ ಅರ್ಪಣ ಇರ್ನ ಇಲ್ಲದ ಬೇಳೆ ಮಲ್ಪನಲ್ಲ ಯಾನು ಬೇಳೆ ಅಲ್ಪನಾಗ ಮಾತ್ರ ಗಂಜಿ ಮಲ್ಪಣ ಪುಕೇರಿ ಅಂಚತ್ವನ್ಯಾನ ಪುಕೆಂಚ ನಿಕ್ ಜವಾಬ್ದಾರಿ ಬರೋಡು ಗಂಜಿ ಬಂಡ ಮಲ್ ಪಂಡೇದ್ ಮಲ್ಪರ ಅರ್ಪಣ ಅಂದಿ ಅವೆಂಚ ಕತ್ತೆ ಎನ್ನ ಅಪ್ಪೆಗೆ ಇರ್ನ ಅಪ್ಪೆಗೆ ಎನ್ನ ಅಪ್ಪೆಗೆ ನಾರ್ಮಲ್ ಆದ್ ಬರ್ಪಣ ದಾದಿ ನಾರ್ಮಲ್ ಆದಿಯಾ ಅಚ್ಚ ಬಂಡ ದಾದಿ ಗೊತ್ತುಚಿ ಅವು ಗೊತ್ತುಜ ತಾಳೆ ಗೊತ್ತುಜಿ ಬುಕ್ಕ ಗೊತ್ತಿತ್ತು ನಾವು ಇರ್ನ ಅಪ್ಪೆಗೆ ಯಾನು ನಾರ್ಮಲ್ ಅದು ಮರ್ಮಲ ಮರ್ಮಲ ಅದು ಉಪ್ಪಾರೆ ಅವು ದಾಯ ಬಂಡಾನ ದಾಯಿಗೆ ಎನ್ನ ಅಪ್ಪೆಗೆ ಮರ್ಮಲ ಅವಡಂಡ ಎಂಕೀದಾದವಡು ದಾದಾವುಡು ಡುಬೇದಿ ಇರು ವಾ ಊರ್ದಾರಿಗೆ ವಾ ಊರ್ದ ಭಾಷೆ ಮಾತಿರ್ ನೀರು ಡುಬೇದಿ ಅಂಚತ್ತವು ಬುಡೇದಿ ಬುಡೇದಿ ಅದು ಗೊತ್ತು ಇಪ್ಪಡು ಮಲ್ಲೆ ಎಂಟಾಂಡ ಲವ್ ಇದೆ ಅಪ್ಪ ಗಂಡ ಎಂಕೊಂಜ ಅಭಿಪ್ರಾಯ ಬೋಡು ಯಾನ ನೀನು ಮನಸ್ಸಿಟ್ಟು ಮೊಕೆ ಮಲ್ತೆ ನಿನ್ನನೇ ಮದ್ಮೆ ಅವಡು ಬಂದ್ಪುನ ತೀರ್ಮಾನ ಮಲ್ತೆ ನಿನ್ನ ಒಂಜಿ ಅಭಿಪ್ರಾಯ ದಾದ ಅಂತ ದಾದ ಅಂದು ತುಂಬು ಪೋಪೆ ಅಂಚಿಂದಂಡೆ ವಿಷಯ ಬಿಡ್ಪೆ ಕೆನ್ನ ವಿಷಯ ಕೇನು ಬರೀ ಏದು ಎನ್ನ ಮನ್ಮಥ ಎನ್ನ ಮನ್ಮಥ ಮನ್ಮಥ ಏತು ಪುಲ್ಲುದ ಎನ್ನ ಮನ್ಮಥ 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 ಆ ಆ ಕುಲುದಿಯ ಕಾದು ಕುಲುದಿಯ ನಿನ್ನನು ಯಾನು ಕಾತು ಕುಲುದಿಯ ನಿನ್ನನು ಮನ್ಮತ ಬುಕ್ಕ ಒಂಜಿ ತೀರ್ಮಾನ ಮಂತಿತ್ತೆ ಮದಿಮೆಯಿಂದ ಅಂಡ ಈರಿನೇ ಆವಡು ಅಂಡ ನೇರವಾದ ವಿಷಯ ಪನ್ನೀರ್ ಆಪುಂಡೆ ಪಲ್ಲೆ ಸಂದರ್ಭ ತಿಕ್ಕಿಜಿ ಅತ್ತಿ ಇನಿ ದೇವಸ್ಥಾನಕ್ಕೆ ಬರ್ಪಂದು ಎಂಕ ಗೊತ್ತಿತ್ತು అంటే ಒಂಜಿ ಅಭಿಪ್ರಾಯ ನಿಂಡ ಕೇನುಗ ಅಪಗ ನಿಕ್ಕಲ ಮೋಕೆ ಉಂಡು ಎಂಕ್ಲ ಮೋಕೆ ಉಂಡು ಅಂದೆ ಅಪಗ ಯಾನು ಯಾನು ನೀನ ಮದ್ಮೆ ನಿಡ್ದುಕ್ಕ ಯಾನು ಇತ್ತೆ ಬಡವೆ ನನ್ನಲ್ಲ ಬುಕ್ಕ ಶ್ರೀಮಂತ ಆಯರೆ ದಾಯಬಲ್ಲಿ ಅತ್ತಿ ಒಂಜಿ ಪೊಣ್ಣನ್ನು ನನೊಂಜಿ ಇಲ್ಲಡೆ ಕೊರ್ನಗಲ ಒಂಜಿ ಲಕ್ಷಣ ಉಂಡು ನನೊಂಜಿ ಪೊಣ್ಣನ್ನು ನಮ್ಮ ಇಲ್ಲಡೆ ಪಾತ ಲೆತೊಂಬಣ್ಣಗಲ ಒಂಜಿ ಲಕ್ಷಣ ಅಂದುಪ್ಪುಂಡು ಪ್ರಪಂಚದ ಬದಲಾವಣೆ ಅಪಗ ನಿಕ್ಕಲ ಎಂಡ ಮೋಕೆ ಉಂಡು ಉಂಡು ಎಂಕ್ಲ ನಿಂಡ ಮದ್ಮೆ ಅಪ್ಪಣ ಮೋಕೆ ಉಂಡು ರಡ್ಡು ಜನಕ್ಲ ಮನಸ್ಸು ಉಂಡು ಅಂದ ಊರ್ದಾಕ್ಲೆಗ್ ಒಣಸು ಉಂಡು ಒಂದು ಲೆಕ್ಕ ಎಡ್ಡೆ ದಿನ ಎಡ್ಡೆ ಮಟ್ಟಡೆಗೆ ಎಂದು ಮದ್ಮೆ ದಿನ ನಿಘಂಟು ಮಲ್ಪುಗ ಅವಂದ ಸುದಿಬರಿದ ಉದ್ಯಾರ ಬೂಡುನು ಸುದಿಬರಿದ ಉದ್ಯಾರ ಬೂಡುನು ಉದರ್ಡಾಳಿ ಗುಜರಾತಿಲೆ ಸದರ್ ದೇವಿರ್ ಬಂದು ಊರ್ದಾಡುದಿಡುಳ್ಳಿ ಸದರ್ ದೇವಿರ್ ಬಂದು ಊರ್ದಾಡುದಿಡುಳ್ಳಿ ಗುಜರಾಜಿಲೆ ಸ್ವಾಮಿ ದೇವರ ಹಿರೇ ರಕ್ಷಣೆ ಮಲ್ಪುಲೆ ಸಿರಿ ಸಂಪತ್ತದ ಊರು ಪಚ್ಚ ಪೈರದ ನಾಡು ಸತ್ಯ ಧರ್ಮದ ಬೂಡು ಅವೋ ಒಂದು ಕೆಂಡ ಮಾತೆರ್ಲ ಬಿರಳ ತೋಜಾನು ಅವೇ ಎಂಕ್ಲ ಉದ್ಯಾವರದ ಬೂಡು ಈ ಪುರ್ತುಡು ಸತ್ಯ ಧರ್ಮಗೂ ನ್ಯಾಯ ನಿಷ್ಠೆಗೆ ಬಿಲಕರೊಂದು ಭೋಜರಾಜಗ ಜಯವಾಡನ್ನು ಕೇಣ್ಣಾಗ ಉಡಲ ದಿಂಜಿದ ಬತ್ತನ್ ಏಕೊಂಡ ದೇವರ ಕೊರ್ನ ಆಯುಷಡು ಎಡ್ಡ ರೀತಿಡು ಉಪಯೋಗ ಮಂತ್ ಹಿಡ್ದಾತ್ರ ಈ ರೀತಿದ ಜಯಘೋಷಕ್ಕೆ ಏನೊಂದು ಬರೊಂದುಲ್ಲ ಬಂಡಲ ತಪ್ಪವನು ಈ ಪುರ್ತುಡು ಉದ್ಯಾವರದ ಊರು ಎಂಚ ಬೆಲಗೊಂದು ಕೆಂಡ ನೇಸರ ದೇವರು ಉದಿತ ಬಣ್ಣಗ ಪ್ರಕಾಶಮಾನವಾಯಿನ ಬೊಲ್ಪುನ ಈ ಭೂಮಿಗೆ ಎಂಚ ಕೊಪ್ಪೆರ ಅತ್ತನ ತುನುವಪ್ಪೆನ ಮುಂಡದ ಕುಂಕುಮ ಎಂಚ ಪ್ರಕಾಶಮಾನ ಅದು ಬೆಲಗೊಂದು ಅಂಚನೆ ಈ ಉದ್ಯಾವರದ ಊರುಲ ಬೂಡುಲ ಬೆಲಗೊಂದು ಮಂಡಲ ತಪ್ಪವನು ನಮ್ಮ ಊರುಡಾಪ್ನ ಕಾರ್ಯಕ್ರಮನ ತೀರವಲ್ಯ ಅಂಕಾಯನ ಕೋಲಕಂಬುಲ ನೇಮ ನಡವಲಿ ನೆತ್ತ ಮೂಲದ ಜಾಗೆ ಒಂದು ಕೇಂದ್ರ ಮಾತೆಲ್ಲ ಜನ ಉದ್ಯಾವರ ಒಂದು ಸಂತೋಷದ ವಿಚಾರ ಅಂಚಂದು ಮಲ್ಲ ಮನೆಟ್ಟು ಕುಲ್ಲೋಡನ್ನ ಮಲ್ಲ ಮುಂಡ ಸಂಜಿ ತರಕ್ಕಿ ಏರೋಡನ್ನ ಅಲ್ಪ ಯೋಗಲ ಭಾಗ್ಯಲ ಪನ್ಪುಣ ಬೋಡಿಗೆ ಈ ಪುರ್ತುಡು ಯೋಗದ ರೂಪುಡ ಬತ್ತಿನವೇ ಪಟ್ಟದ ಮನೆ ಗುರು ಹಿರಿಯೇಕ್ಲ ಆಶೀರ್ವಾದ ಬಲಟ್ಟು ಪಟ್ಟದ ಮನೆ ಏರ್ನವೇನ ಪಾಲುಗೆ ಯೋಗ ಭಾಗ್ಯ ಬಂಡೆಯರು ಒಂಜಿ ಪೊನ್ನನ ಕೈಪತ್ತದು ಸಾಂಸಾರಿಕ ಜೋತಕವಾದ ಜೋಕ್ಲಿನ ಪಡೆ ಒಂದು ಬತ್ತಂಡ ಭಾಗ್ಯಂದಿ ಎನ್ನೊಂದು ಬತ್ತನೆಯ ಈ ಪೊರ್ತುಡು ಭಾಗ್ಯದ ರೂಪುಡು ರಡ್ಡು ಜನ ಜೋಕುಲು ಮಲ್ಲಾಲು ಶ್ರಾವಣಿಲ ಎಲ್ಲೆಯಲ ತೇಜಲ ಎನ್ನ ರಡ್ಡು ಕಣ್ಣದ ಲಕ್ಕ ಎನ್ನ ರಡ್ಡು ಕೈತ ಲಕ್ಕ ಇನಿ ಕನಗ ಅರಮನೆಟ್ಟು ಬಾರಿ ಪೊರ್ಲುಡು ಬುಲೆ ಒಂದಿತ್ತೇ ಅಪ್ಪ ಪೊರ್ತುಗಾಪ್ನ ವಿದ್ಯಾಭ್ಯಾಸಕ್ಕೆ ಬಡಾದು ಕೈತಲ್ದ ಐಕುಲ ಮಟ್ಟ ಕಡು ಒಡಾಯನತಿ ವಿದ್ಯಾಭ್ಯಾಸ ಕಲ್ತಂದು ಅರಮನೆ ಬತ್ತು ಸೇರಿ ಊರ್ದ ಗುರಿಕಾರನಕುಲು ಬಣ್ಣ ಪಾತೆರ ಒಂಜಿ ಅರಸುಲೆ ದಾನೆ ಬಾರಿ ಪಿರವುರಿಯಾರು ಮಗಲ ಮದ್ಮೆ ಮನ್ಪುನ ಯೋಚನೆ ಇಜ್ಜಾರ ಅಪ್ಪಣ್ಣ ಮಲ್ಲ ಯೋಜನೆಗೆ ಜತ್ತದೆ ಐತ ಬಗ್ಗೆ ತರ್ಕ ಮಾಡ್ಬಿಡೋಣ ಮಗಳಡೆಗೆ ನೋಡುತ್ತ ರಾವಣಿ ಅಲ್ಲೇ ಬತ್ತನ ಬತ್ತನ ಬಲಬಾಲೆ ಎನ್ನ ಪುತ್ತೊಳಿದ ಬಾಲೆ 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 ಬತ್ತನ ಬಲಬಾಲೆ ಎನ್ನ ಪುತ್ತೊಳಿದ ಮಾಲೆ ಎನ್ನ ಪೈಡಿನ ಭಕ್ತನ ಬಲಬಾಲಿ ಎನ್ನ ಪುತ್ತಳಿದ ಮಾಲೆ ಬಾಲೆ ಬಾಲೆ ಬಾಲೆ. ಅಪ್ಪಾಜಿ ನಿನ್ನ ತೂನಗ ಸಂತೋಷ ಆವಡತ್ತೆ ದಾಯ ಗೊತ್ತುಂಡ ದಾಯಿಗೆ ಈತ್ನೇಟ ಗುರುಮಟ್ಟುಡ್ದು ಅರಮನೆಗೆ ಬತ್ತು ಸೇರ್ನಲ್ಲ ಕೈತಳಲೆತ್ತದ ಪಾತೆರ್ದನ ಯಾನತ್ ಅಂದ ಅಂದ ಆಂಡ ಈ ಪೊರ್ತುಗು ನಿನ್ನನೆ ತೂಡಾದ ಅತ್ತನೆ ನಿನ್ನನೆ ಪಾತೆರಡಾದ ಬತ್ತನೆ. ಈ ರಾಜ ಚಾವಡಿ ತೀಯ ನಾವು ಏತ ಜನಕಲು ಸೇರ್ದೆ ಅಂದಪ್ಪ ಮಗಲನೆಲೆತ್ತದ ದಾದ ಪಾತೆರ್ರೆಪ್ಪು ಆ ಪನ್ಪುನ ಅಂಚನೆ ಗೇನುಗುದೆ ತುನ್ನುಲ್ಲೆ ಅಂದ ವಿಚಾರದ ಆಲಜ್ಜಿ ಬಾಲೆ ದಾದೆ ಈ ಪುರ್ತುಡು ಗುರು ಹಿರಿಯರ್ನಕಲ ತೀರ್ಮಾನದ ಪ್ರಕಾರ ಎನ್ನ ಉಡಲದ ಆಸೆದ ಲಕ್ಕನೆ ಒಂಜಿ ಎಡ್ಡೆ ಕುಲತ್ತ ಎಡ್ಡೆ ಗುಣತ್ತ ಆನನ ತೂದು ಮದುವೆ ಪನ್ಪುಡು ಪನ್ಪುನ ತೀರ್ಮಾನಗೂ ಬೈದೆ ಮದುವೆ ಆ ಬದ್ಧತೆಗೆ ಬೈದನೆ ಯಾನ್ ಐಕು ಬಡದು ನಿನ್ನ ಅಭಿಪ್ರಾಯ ಬೋಡಿತ್ತು ಅಭಿಪ್ರಾಯ ಏನಪ್ಪಾಜಿ ಚುಟುಕುಡು ಪನ್ಪೆ ಒಂದೇ ಕೇನುಡು ಸುರುಪಾದೊಗೆ ಪಾದೊಗೆರಗಿದು ಮನಸ್ಸುಡಿತ್ತಿನ ಪಂಪೆ ಅಯ್ಯ ಸುರುಪಾದೊಗೆರಗಿದು ಪಾದೊಗು ಎರಗಿದು ಅಯ್ಯ. ಸುರೂಪಾದೊಗೆರಗಿದು ಮನಸ್ಸು ಇತ್ತಿನ ಪಲ್ಪೆ ಮನಸ್ಸುಡು ಇತ್ತಿನ ಪಲ್ಪೆ ಅಯ್ಯ ಕೇನಿ ಎನ್ನ ಸರ್ವಾಂಗೋಡುಲ ಇರಿ ಮೋಗಿನ ಪಣಿ ಈರಿ ಮೋಗಿನ ಪನಿ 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 ಈರಿ ಮೋಗಿದ ಪನಿ ಅಯ್ಯ ಕಿನಿ. ಸುರಪಾದೋಗಿರಗಿದು ಮನಸ್ಸಿಡಿತ್ತಿನ ಪಲ್ಪೆ ಅಯ್ಯ ಕೇನಿ ಎನ್ನ ಸರ್ವಾಂಗೋಡು ಪೂನು ಹಿರಿ ಮೋಚಿದ ಬನಿ ಅಯ್ಯ ಕೇನಿ ಬರವುಡಾಯಡು ಜಯ ಶೀಲೆ ಬರವುಡಾಯೋಡು ಜಯ ಶೀಲೆ ಉಡಲ ಗೆದ್ದೆ ಬರವುಡಾಯೋಡು ಜಯ ಶೀಲೆ ಉಡಲ ಗೆದ್ದೆ ಉಡಲ ಗೆದ್ದೆ ಉಡಲ ಗೆದ್ದೆ. ಸತ್ಯ ಕರುಣಿಡು ಮದಿವೆ ಮಲ್ತಿದು ಕೊರಡೀರು ಸತ್ಯ ಕರುಣಿಡು ಮದಿವೆ ಮದಿಮೆ ಮಲ್ತು ಕೊರಡೀರು ಮದಿಮೆ ಮಲ್ತು ಕೊರಡೀರು ಅಯ್ಯ ಕಿಣಿಯೇ. ಸುರಪಾದಗು ಎರಗಿದು ಮನಸ್ಸು ದಿನ ಅಯ್ಯೋ ರಾಜಕೀಯ ರಾಜಕೀಯ ಬಂದು ಪೋಪಿನಿ ಅಂದಪ್ಪೆ ಅಂದ್ ದಯಪನ್ನ ಪ್ರಜಾವರ್ಗನ ಎಡ್ಡ ರೀತಿಡ್ ತೂಂಡತ್ತ ಅರಸುಂದು ಬಂತು ನಾವು ಸಾರ್ಥಕತೆ ಆ ಒಂದಪ್ಪ ಇನಿಕಾನಾಗ ಏನಲ್ಲಿ ಎತ್ತಿದ್ದು ಅಭಿಪ್ರಾಯನ ಕೇಳಿ ದುಂಬಾಯ ಖಂಡಿತವಾದ ಒಂಜಿ ಪಾತೆರ ಸತ್ಯ ಇರ್ನ ಪುಗ್ಗಿಲ್ ಹಿಡಿದಿಲ್ಲ ಎತ್ತರಕ್ಕೆ ಬೆಳೆದು ಉಂತದೆ ಮಗಲಿಚ್ಚದ ಆಗ ಪಾತೆರಿಯಲ್ಲಿ ಬಂದು ಎನ್ನೆರೆ ಬಲ್ಲಿ ಅಲ್ಲಪ್ಪ ಓಡೆ ಆಪಿನಂಚಿನ ವಿದ್ಯಾಭ್ಯಾಸ ಕಾಲಗು ತಕ್ಕ ಕೊರಿಯರ್ ಅಪ್ಪಾಜಿ ಮದುವೆ ವಿಷಯ ಯಾರಂಜಿ ಪಾತೆರಪ್ಪ ನೋಡಿ ಇರಡ ಖಂಡಿತವಾದಲಪ್ಪ ನೋಡ್ದ ಐಕ್ಯ ಬಿಡೋದತ್ತ ಅಭಿಪ್ರಾಯಕ್ಕೆ ಏನ್ಗ ಅಂದು ಗುರುಮಠ ಟುಪ್ಪುನಾಗ ಒಂಜಾಂಡ ನಾನು ಮೋಕೆ ಮಂತೆಪ್ಪಾಜಿ ಜಯಶೀಲೆ ಪನ್ಪಿನರ್ನ ಪುದರ್ ಅಪ್ಪಗನೆಯ ನಿಗಟ್ಟು ಬಲ್ತೊ ನೀ ಮದುವೆ ಆಂಡ ಈರೇನೆಂದು ಅರಿಗೆ ಅನ್ನ ಭಾಷೆ ಕೊಡ್ತೆ ಅರೇನೆ ಮದುವೆ ಆಪಿನ ಒಂದು ಅಪ್ಪಾಜಿ ಸುಲಾಭದ ಬೇಲೆ ಮದ್ದು ಮಂತು ಕೊರ್ಪಾರಪ್ಪಾಜಿ ಅಂಚಂದು ಗುರುಮಠಡು ಒಂಜಿ ಆನನ ಮೋಕೆ ಬಂತನ ಮೋಕೆ ಬಂತದ ಮೋಕೆ ಪ್ರೀತಿಲ ಬಲ್ಬಿ ಬಿರಿಯಿದ ಬಾಗುವು ಆಕಾರ ಇಚ್ಚಿಲ ಕೀಡೆ ಸೂಗೆ ಬೂಡು ಯಾ ಸಮತಟ್ಟು ಬಂದೇನು ಪೂಜಲಿ ಆ ಒಂದು ಆಣು. ಪದ್ಮದ ವಿಚಾರ ಬಗ್ಗೆ ನಿನ್ನ ಅಭಿಪ್ರಾಯಕ್ಕೆ ಏನಗ ಪಂಪುನ ವಿದ್ವೇಷ ಹೊಡ್ಬೇಡ. ಈ ಬಣ್ಣ ಪಾತ್ರಕ್ಕೆ ಏನಾಗ ಇಂಕ್ಲವರ ಮೇಯರ್ ಮೇನ ಆ ಒಂದು ಪನ್ಪರ ಅಂದತೆ ಖಂಡಿತವಾದಲ ಅತ್ತಪ್ಪ ದಯ ಗೊತ್ತುನ ಎಂಕ್ಲ ಕಾಲೋಡ ಹತ್ರ ದುಂಬದ ಪೂರ್ವ ಹಿರಿಯಕ್ಲ ಕಾಲೋಡ ದೆಂಚ ಬತ್ತೀನಿ ಒಂಜಿ ಆನನು ತೋಡು ಆಯನ ಕುಲ ಗೋತ್ರ ಜಾತಿ ಅವಿನ ನಕ್ಷತ್ರ ಪೂರ ತೆರೆದು ಐದಕ್ಕೆ ಈ ಪೊಣ್ಣನ್ನು ದಾರ ಮೈತು ಕೊರ್ಪುನವು ಎಂಕ್ಲ ಸಂಪ್ರದಾಯ ಅವೇನ ಬುಡ್ದು ಏಕಾಏಕಿ ಗುರುಮಠದ ಒಂಜಿ ಆನನ ತೂದೆ ಆನ ಮದ್ವೆ ಅಪ್ಪೆ ಆಯನೆ ಮದ್ವೆ ಮಂತು ಕೊರ್ಲೆ ಮೋಕೆ ಮಂತದ ಅಂದ್ ಪಂಡ ಅವು ತಪ್ಪಾಪನ ಬಾಲೆ ಅಂಚಂದು ಮೋಕೆ ಕೇವಲ 4 ದಿನದ ವಿದ್ಯಾಭ್ಯಾಸಡು ಮೋಕೆ ಬಂಡ ಎಂಚೆಪ್ಪುಡು ನಿಕ್ಲೆ ತೆರಿದಿಪ್ಪನ್ ಮೋಕೆ ಬಂಡ ಎಂಚೆಪ್ಪುಡು ಬೊಂಡದೊಲ ಇದ ನೀರ್ದಲ ಕೈಪ್ಪು ಅಂಚೆನುಂಡಪ್ಪ ತಾರದ ಮೊದಲು ಏತು ಕುರ್ತೆಲ್ ನೀರು ಗೊಬ್ಬರ ಪಾಂಡಲ ಒವು ಒಂಜಿ ಗುಣಲ ದೀವಂದ ಬೊಂಡದ ನೀರು ತಿಳಿ ನೀರು ಅದು ಕೊರ್ಪುಣ ತುಲ ಆ ರೀತಿದ ಮೋಕೆ ಎಪ್ಪುಡು ಅಂಚದ ಪೊರ್ಲುದ ಮೋನೆಗೆ ನಿಕ್ಕನ ಮರಲಾದು ఆయన ಮೋಕೆ ಮಂತದೆ ఆయనే ಮದಿಮೆ ಮಂತು ಕೊರ್ಲೆ ಇಂದು ಪೂರ ಆಪುನ ಹತ್ತು ಬಾಲೆ ಐತ ಬಗ್ಗೆ ಪಕ್ಕಡೆ ಕುಲ್ಲಪ್ಪಾಜಿ ವಿದ್ಯಾವಂತೆ ಅವಡು ಬುದ್ಧಿವಂತೆ ಅವಡು ಬಂದಿನ ಕಾರಣಕ್ಕೂ ಗುರುಮಠಕ್ಕೆ ಕಡಬಹುದು ಕೊರಿಯರ್ 15 ವರ್ಷ ಕರೀಣ ಗೊತ್ತಾಯಿ ಗುರುಕುಲಕ್ಕೆ ಗುರು ಕಾಣಿಕೆ ಕೊರ್ದು ಅರಮನೆಗೆ ಮತ್ತೆ ಸೇರುಂಡೆ ಅಪ್ಪಾಜಿ ನಿಕ್ಕಳು 2 ಜನ ಪಾತ್ರ ಸರಿಯಾದ ಕೆಬಿ ಕೊರಿಯೆ ನಡುಟು ಬತ್ತಿಜಿದಾಯೆ ಎಂಕೀರಿ ಸಂಸ್ಕಾರ ಬಂದು ಕೊಡ್ತಾರೆ ಅತ್ತೆ ಮಲ್ಲಕ್ಕಲು ಪಾತ್ರ ನಡುಟು ಬರೆಯರವಲ್ಲಿ ಅತ್ತೆ ಇರ್ನ ಪಾತ್ರ ಕಡೇತ ಒತ್ತು ಜ್ಞಾನ ಬತ್ತೆ ಅಪ್ಪಾಜಿ ಎಂಕೊಂತೆ ಅಕ್ಕಳ ಪಾತ್ರ ಅವಕಾಶ ಬಂತು ಬರ್ಪರ ಈ ಎನ್ನ ಕಡೆ ಖಂಡಿತ ಇರ್ನ ಮಗೆ ಅಂದ ಅಲ್ಲ ಪಾತ್ರರೊಂದಿಗೆ ನೀನಣ ಈ ಹಂಚಿದಾನೆ ಗೊತ್ತೇಜ ಆ ಪ್ರಾಯೋಗ ಬಂದಾಗ ನರಮಾನಿನ ಗುರ್ತ ಕಣ್ಣೇ ಅವರ ಪಾನ ಪುಣ್ಯಾತ್ಮ ಅಕ್ಕ ದಾದಾ ಅವರ ಪಾನ್ ಎಂಚಲ್ಲಯ್ಯ ಗೊತ್ತಾಬಜ ತೂನಾಗ ಗೊತ್ತಾತ ನಿಂಕ್ ಹುಷಾರಿಜ್ಜಿ ಹುಷಾರ್ ನಿಕ್ಕಿಜ್ಜಿ ಎಂಚ ಶರೀರದತ್ತು ಮನಸ್ಸುದ ಅಕ್ಕ ಐದಕ್ಕ ಮೋಕೆ ಬಲ್ತಾನ ಪ್ರೀತಿ ಬಲ್ತಾನ ಅಂದ್ ಮೋಕೆ ಬಲ್ತಿನ ಮದುವೆ ಒಂದು ಶಾಶ್ವತನ ಎನ್ನ ಪ್ರಶ್ನೆ ಆತಿ ಅಪ್ಪೆಮ್ಮೆ ಬಂಡ ಏರಿಯಾ ಕಣ್ಣಿಗೆ ತೋಜು ನೆಂಚಿನ ದೇವರು ನಮ್ಮನ್ನು ಪುಟ್ಟ ನೆಂಚಿನ ಬುರ್ತುಡು ಆ ಬಾಲಿನ ಎಡ್ಡೆ ಜಾಗಕ್ಕೂ ಕೊರಡು ಆ ಇಂಚನೆ ಅವಡು ಪಂಪಿನಂಚಿನ ಕನನು ಕಟ್ಟಿದುಪ್ಪೀರು ನಮ್ಮ ಅಂಚಿನ ಕನಕು ನಮ್ಮ ಚಪ್ಪೆ ನೀರು ಮೈತೊಂದಾಂಡ ಆ ಶಾಪನಂಕ ತಟ್ಟು ಅತ್ತ ನಾ ನಿಕ್ಕೊಂಜಿ ಎಲ್ಲಿ ಉದಾಹರಣೆ ಮೇನು ಕೊರ್ಪೆ ಆನಿದ ದಿನಟು ಮನದಾನಿ ಸ್ವಯಂವರ ನಿಘಂಟು ಮಲ್ತಿತ್ತೇರೆಂದು ನಿಘಂಟಾದಿನ ಆ ಪೊರ್ತುಡು ಅಂಬೆ ದುಮ್ಮುನಾನಿ ತಿಕ್ಕಿನಂಚಿನ ಸಾಲುವಾಗ ಭಾಷೆ ಕೊರ್ಪಲ್ ಎಂಚ ನಿನನೆ ಯಾರು ಮದುವೆ ಅಂದ್ ಮೋಕೆ ಬಲ್ತಲ್ ಮನಸ್ಸಿಡು ದೀವೊಂಡಲ್ ಅಂಡ ಮೂಜಕ್ಷರದ ಮದುವೆಲೆಗೆ ತಿಕ್ಕಿಜಿ ಮೂಜಕ್ಷರದ ಮರಣಾಲೆಗೆ ತಿಕ್ಕಿಡು ಅಪಗಂದಾಂಡ ಮೋಕೆ ಬಲ್ಪಿನ ಶಾಶ್ವತನ ಅಮ್ಮೆರು ತೂಯಿನಂಚಿನ ಆಣನು ಈ ಮದಿಮೆ ಆವಡು ಆವಡು ಆವಡು. ಆಂಡ ದಾನೆ ಗುರುಕುಲ ಒಂಜಿ ಈತ ಬರೆದು ಕೊಡ್ತೀರ ಅಂಬೆ ಇಂಬೆ ಪೂರ ಬಂಡಿ ಈ ಬರಿ ಕುಂತು ಚೂರು ಇಂದೆ ಪಜಿದಲ್ಲಿ ಆಯ್ತು ಬರಿ ಕುಂತುನೆ ಬಣ್ಣ ಸತ್ಯ ಉಪ್ಪಡಂಚಿ ಇದು ಯಾನ್ ಪನ್ನ ವಿಷಯ ದಾದಾಂಡು ಇತ್ತೆ ಮದ್ವೆದ ವಿಚಾರ ಇಡವಲ್ಲ ಯಾನ್ ಏರಿಗೆ ಬನ್ನಿ ಇಂಕನ ಬೇಲೆಜ್ಜಿಂದ ಬತ್ತಿನ ರಡ್ಡೆತ್ತ ಈ ಮದುವೆ ಆವರ್ಚಿಂದ ಆಯನು ಈ ಪಕ್ಕಡೆ ಕುಲ್ಲು ನಿಕ್ಕಿ ಏರ್ನ ಬುದ್ಧಿ ಬತ್ತೀನಿ ಏನಂತದು ಕಲ್ಪ ಏನಂತದು ಕಲ್ಪ ಅಂತೆ ಸಾಲು ಸಾಲು ಬಂಡು ಜೋಕುಲು ಗುರು ಮತ್ತೆ ಬಾಯಿ ಮಿನಿ ಬುಡ್ಡೊಂಡತ್ತ ಮತ್ತೆ ಜಾನಿನ ನೇನು ಮೋಕೆ ಮಲ್ಪೆ ಮದುವೆ ಅಲ್ಲ ದಾಯಕುಲು ಬತ್ತೀರಿ ಯಾನೋರಿ ಅರಸುಮಗೆ ಎನ್ನ ಫನವನ್ನು ತೂದು ಬತ್ತೀರಿ ಬುಂಡ ಓಕೆ ಏನೋ ಅಂತೆ ಪೊರ್ಲುಲ್ಲೆಂದು ಕೆಲವರು ಅನ್ಪೇರಿ ಯಾನು ನೀವನ್ನ ಚಿಂಪಿ ನೀರಿಡೆ ಬಲ್ಲೆ ಆಯಂಗೆ ಚ ಚ ಚ ಚ ಇಂದ ಅಪ್ಪಾಜಿ ಅಲ್ಲಿಗೆ ಮರ್ಲಿ ಮರ್ಲಲಿ ಅತ ಅನುಪ್ಪಡ ಆಯ್ ಬಾಲಿಶ ನೇ ಅಪ್ಪಾಜಿ ಅಲ್ಲ ಬಾತರ ಕೇಳೋಡ್ಚಿ ಈ ಬಣ್ಣ they ಇಡೆ ಬಲ್ಲೆ ಓಂದು ಯಾರಿಗೆ ಪನ್ಪುನಿ ಅವು ಲೆಪ್ಪು ನಿಂಚ ಇಂದೆ ಅಪ್ಪಾಜಿ ಯಾಲ ಪಣ್ಣ ಪಾತೆರುಂಡತೆ ಈರು ಪೋದು ಪಾತೆರ್ನಾಂಡು ಬಜ್ಜೆ ಬಜ್ಜೆ ನೇ ಅಪ್ಪಾಜಿ ಆ ಪ್ರಾಯ ನಾಪಿನ ಮೋಕೆ ತುಲೆ ದಾದೆಯನಿಗೆ ಪ್ರೀತಿ ಮೋಗಿಗು ಮೂಲ ದಾದಿ ದೇವಿರ ಸತ್ಯ ಮಾತೆರುಡು ಇನಿದಾಯ ಚರ್ಚೆ ಮಾತೆರಿನ ಮಂಡಿದಿಲ ಬರೀ ಬಂದಿರೆ ಬರವು ವಾರದಿಲ ನಿಜ ತುಂಬು ತೆರಿಕ ಅಲ್ಲ ಈತ ಈ ಬಂಡ ಮೋಕೆ ಮಂತ ನಾನನೆ ಮದುವೆ ಮಂತ ಕೊರ್ಲೆ ಎಂದು ಮನಲ್ಲ ಅವೇ ನಿನ್ನ ತೀರ್ಮಾನವಾದೊಂದು ಅಂಚನೆ ಎಂಕುಲು ಪಾತೆರ್ನ ಇಕ್ಕ ಬಗ್ಗು ಜಾನು ತೆರಿ ಪಾತೆರುಡು ಅಂಚನೆ ಮೆಗ್ಗಿ ಬತ್ತು ಬೋಡಾಯನತ ಬುದ್ಧಿವಾದ ಬಂಡೆ ಉದಾಹರಣೆ ಎಲ್ಲ ಕೊರಿ ಐಕ್ಕಲು ಒತ್ತೊಂಜ ಇಂದ ಬಾಲೆ ಒಂಜು ವೇಳೆ ಬ್ರಹ್ಮದೇವರಿಂಚೇನೆ ಆ ನೆಟ್ಟು ನಿನ್ನ ಅವೇ ಆನಂದ ಬರದಿತ್ತಂಡ ಖಂಡಿತ ಮದುವೆ ಆವು ಆ ಬೊಕ್ಕ ಆಂಡತ ಆಂಡ ಆನಂದ ಇತ್ತು ಇತ್ತು ನನ್ನ ದೇವರಿಂಚಿನ ಪೊಣ್ಣಗಿಂಚಿನ ಆನಂದ ಬರೆದಿಪ್ಪೇರು ಅವೇ ನಿಘಂಟಂಡ ಖಂಡಿತವಾದ ಒಂಜು ವೇಳೆ ಹಿರಿಯಕ್ಲ ಗುರು ಹಿರಿಯರನಕ್ಲ ತೀರ್ಮಾನಕ್ಕೆ ಎನ್ನ ತೀರ್ಮಾನದ ಕಣಿ ಒಂಜು ವೇಳೆ ಮುಂಡ ಅಂಚನೆ ಬರೆದಿಜ್ಜರ್ನ ಇಜ್ಜೆ ಇಜ್ಜೆ ಎಂದು ಎಂಚಿನ ಬರವರ ಈ ಬ್ರಹ್ಮದೇವರ ಅಂದದೆ ಅಂದ ಈ ರಿಂಚಿ ಬಲೆ ಯಾಂತೆ ಮಣಿ ಪೂಜಿಂದು ಪೊಕಡೆ ಪಾತೆನ ಅಲೆಗೆ ಆ ಪ್ರಾಯ ಡಾಪಿನ ಮೋಕೆತ್ತು ಐಕ್ ಕಾಮ ಅಂದು ಪುರ ಬುದರ್ ಬರಿಟಿತ್ತಿನ ಅಲೆಗೆ ತಾಗುತ್ತೇನೆ ಮನೆ ರುಂಡವು ಈ ಪಂದು ಮುಗಿಪೋಚಿ they ಯಾನ್ ಪಣ್ಣ ಪಾತ್ರದ ಆದಿತ್ತೆ ಇತ್ತೆ ದಹಾಯ ಗೊತ್ತನ ಬಾಲೆ ಅಮ್ಮೇರಿಗೆ ಬೇರೆ ಬೇರೆ ತೋಜವನಿ ಅವು ಇಂಚಲ ಹಿಂಗೆ ಎಂಕ್ಲೆ ಎಂಕ್ಲೆ ಸಲಿಗೆ ಉಂಟು ಸಲಿಗೆ ಅಂಚಲ ಸಲಿಗೆ ಅಪ್ಪಾಜಿ ಇತ್ತೆ ಇತ್ತೀರಿ ಮದ್ವೆ ಮನ್ ಪೂಜಾರಿ ಇದ್ದಾರ ಇತ್ತೆ ಬಾಲೆ ಆ ಈ ಪಣ್ಣ ಪಾತೆರಿಗೆ ತೀರ್ಮಾನ ದೇತ ನೋಡಲ್ಲ ಒಂತೆ ಆಲೋಚನೆ ಮನ್ಪೊಡು ಯಾನ್ ಎಕಡೊಂಜಿ ಉದಾಹರಣೆ ಕೊಡು ಜನ ಅವೇ ನಿನ್ನ ಅನಿಟ್ಟು ಬರೆದಿತ್ತೆ ನಾನು ಅಂದ್ರೆ ಅವು ಮದುವೆ ಆವು ಒಂಜು ವೇಳೆ ಬರೆದಿತ್ತಿ ಜರ್ನ ಆಪುಜಿ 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 ಯಾರ ಆಪುಣಂದೇನು ಅಂದ ಆಂಡ ಒಂಜಿ ಮಾತ್ರ ಎನ್ನಿಲ ಬಾಲೆ ಇಂದ ಆನು ಲೇಪಲ ಕೆಸರಿತ್ತಿನಲ್ಪ ದೊಂಕುವೇರು ನೀರಿತ್ತಿನಲ್ಪ ದೆಕ್ಕುವೇರು ಒಂಜಿ ವೇಳೆ ನಿಕ್ಲಿನ ಒತ್ತಾಯ ಮೇರೆಗೆ ಮದುವೆ ಮಂತದ ಬುಂಡವನ್ಕ ನಿನ್ನ ಅಭಿಪ್ರಾಯದ ಕಡೆ ಅವಳು ಒಂದು ಸಂಸಾರದ ನಡುಟು ಒಡಕು ಬತ್ತನು ಅಪ್ಪ ಕೇನರ್ ಬತ್ತಾರೆ ಲೆಪ್ಪೆರ ಬತ್ತಾರೆ ಏರ್ಬೋಡು ಗುರು ಹಿರಿಯರ್ನಕ್ಲು ಅಪ್ಪಮ್ಮನ ಬೋಡು ಒಂಜಿ ವೇಳೆ ಏಕಾಏಕಿ ಈ ನಿರ್ಧಾರದ ಲಕ್ಕನೆ ಮದುವೆ ಮಂತ ಉಂಡ ಅಲ್ಲ ಗುರು ಹಿರಿಯರ್ನಕ್ಲೆ ಬೇಜಾರ ಆಪುಂಡು ಅಪ್ಪಗ ಒಂಜಿ ವೇಳೆ ತೀರ್ಮಾನ ಅನಗ ಅಕ್ಲು ಬರ್ಪೆರ ಮನಗೆ ಖಂಡಿತವಾದಲ ಆ ರೀತಿಗೆ ಬರ್ಪುಜೇರು ಅಂಚಂದ ಈ ಮೋಕೆ ಕಟ್ಟದ ಅಠಮಂತೊಂದು ಇತ್ತಂಡ ಆ ಇತ್ತ ಬಗ್ಗೆ ಎಂತ ಆಲೋಚನೆ ಮನ್ಪರ ಸಮಯ ಅಪ್ಪಾಜಿ ಎಡ್ಡೆ ಅಲ್ಲ ಅಂದ್ರೆ ನಮ್ಮ ಎಡ್ಡೆ ಸಾಧನೆ ತೋಜಾವ ಅಲ್ಪ ಗುಂಡಿಂಡ ಅಲ್ಪ ಪೂರ್ವ ಪಣ್ಣ ಅಪ್ಪಾಜಿ ಅಲ್ಲ ತಪ್ಪು ಪಣ್ಣ ಕಾಲದ ನಿರೀಕ್ಷೆ ಅನುಕೂಡೆ ಖಂಡಿತವಾದ ಇದಕ್ಕೆ ದೂರ ಬಿದ್ದಾಡ್ತೀನಿ ಕಂಬಳದಾಡ ಇದೆ ಉಂಡಾರ ಉಂಡಾರ ಉಂಡು ಮನಸ್ಸು ಮಲ್ತಾರ ಮಂತಿಜಿ ಇಲ್ಲಡದಲ್ಲ ಮಂತಿಜಿ ಕಂಬಳದ ಅಲ್ಪ ಅಲ್ಲ ಇದೇ ಬಲ್ಲ ನಮ್ಮ ತಿದ್ಯರ ಆಲಜಿದೆ ಅಲ್ಲ ಎದುರುಗು ನಿರ್ಣಯ ಅಲ್ಲ ಮಿತ್ತಿ ಇಂಕ ಮೋಕೆ ಇಜ್ಜ ಬಲ್ಲಿಗೆ ಅಲ್ಲ ತಪ್ಪು ಸಾಧಿ ಪತ್ತೆರ ಬಲ್ಲಿ ಬನ್ಪಿನ ಕಾರಣಗೆ ಅಂಚ ಬಂಡೆ ಎಡ್ಡೆ ಉದ್ದೇಶನೇ ನಿನ್ನ ಅಂಚನೆ ಎಡ್ಡೆ ಅಭಿಪ್ರಾಯನೇ ಅಮ್ಮೆರ್ನ ಜಾಗಡೆ ಉಳ್ಳಂದ ಒಂದು ನಾವು ಸತ್ಯ ಅದು ತಿಳಿದು ಬರ್ತದೆ ಆಂಡ ಒಂಜಿ ಮಾತ್ರ ಸರಿ ಇದ್ದೀನಿ ಅಲ್ಲಿಗೆ ಅನ್ನಿಟ್ಟು ಅವೇ ರೀತಿ ಬರೆದಿತ್ತು ನಾವೇನು ತಪ್ಪೆರೆ ಎಲ್ಲ ಸಾಧ್ಯ ಇಜ್ಜಿ ನಿಕ್ಕಲತ್ತು ಎಂಕಲತ್ತು ಆ ದೇವರ ಬತ್ತನೆಲ್ಲ ಸಾಧ್ಯ ಇಜ್ಜಿ ಅವೇ ಆನಂದ ಬಣ್ಣದ ನಿಘಂಟು ಒಂಜಿ ತಪ್ಪೆರಲ ಯಾವು ದೇವರ ಅವು ಆನ ಬರೆದಿಪ್ಪೆರಲ ಯಾವು ಅಪ್ಪ ನಮ್ಮ ಚಿಂತೆ ಮನ್ಪುಣತ್ತು ಅಯ್ಯೋ ದೇವರೇ ಇಂಕ್ಲು ಮೋಕೆ ಮಂತ ಮತ್ತೆ ಹತ್ತ ಆ ಗುರು ಹಿರಿಯರ ಸಾಧ್ಯತೆ ಪ್ರಕಾರ ಪೋಯಿನೆಟ್ಟು ಎಡ್ಡೆ ರೀತಿಯ ಆಳ್ವಿಕೆಲ ಪೋಂದು ಸಂಸಾರ ಪೋಂದು ಅಂಚಂದ ಸಂತೋಷ ಆಂಡ ಈ ಒಂಜಿ ಬೇಲೆ ಕಟಪಾಡಿ ಕೈಟ್ ತೋಜಂಡ ಯಾವು ತರೆಟ್ಟು ತುಂಬಂದು ಮಲ್ಪುವೆ ಲಡಾಯ್ದ ಕಲ್ಲಕ್ಕು ಪೋಲ ಅಂದತ್ತು ಕಟಪಾಡಿಡು ಕಂಬಳ ನಡತೊಂದುಂಡು ಎನ್ನ ಜಾಗೆಡು ಉಂತುದು ಆ ಜಾಗೆ ನಮ್ಮ ಎರುಕುಲ್ಲನ ಖಂಡಿತ ಉಲ್ಲ ಅಂದ ಅಂಚನ ಆ ಜಾಗೆ ಸೇರ್ಲ ಯಾನ್ ಬೊಕ್ಕೊಂಜಿ ಅಡಿ ಗುತ್ತದ ಜಯ ಜೀರ ಗಿರಿಧರಿ ಒಟ್ಟು ಡಾಕುಲು ಬಲ್ಲಗ. ಪುಟ್ಟಿನ ಮೋದಿ ತೋಯಡು ಪುಟ್ಟುದ ಗುರು ಗಿರಿಧರೇ. ಸ್ವಾಮಿ ದೇವರೇ ಇರೇ ಕಾಪುಲೆ ನಮ್ಮಲಂಚೇನೆ ಗಿರಿಧರ ವಾ ನರಮನೆಯ ಜೀವನೋಡು ಮೋಜಿಯನ್ನು ನಿರ್ಧಾರ ಮಾಡ್ತೀರಿ. ಓಂದ ಒಂಜಿ ದಿನ ಜನನ ಬೊಕ್ಕ ಅಕೇರಿದ ದಿನ ಮರಣ ನಡುತ ಮಧ್ಯಡೋರಿನವೇ ಜೀವನ. ಆಹಾ ನಮ್ಮ ಇದ್ದ ಜೀವನ ಬಣಬಣಂಚಿರ ತಾದಿಡದು ಮುಪೊಂದುಲ್ಲ ಸಮ ಈ ಜೀವನೋಡು ತನ್ನೆಲ್ಲ ಎಡ್ಡೆ ಬೇಲೆ ಮಾಲ್ತಿಲ್ಲ ಎಡ್ಡೆ ಮಾಲ್ತಿ ಎಂದು ಪನ್ಪೇರೆ ಸತ್ಯ. ಐನಾಲ್ ದಿನ ಬದುಕದವರಿ ಹೊಡಿಯುತ್ತೇನೆ, ಐನಾಲ್ ದಿನ ಎಡ್ಡೆ ಪಡು ಬದುಕೊಡಿತ್ತೇನೆ ಇಂದೇನು ಪನ್ಪೇರೆ. ಅವೇ ಒಂಜಿ ಅನ್ಯ ಮಾಲ್ತಂದೆ ಪೊಲಗೆ ಹೊರ ಸೈತ್ಯಂಡ ಯಾವ್ ಈ ಲೋಕನ ಬುಡಿ ಎಂಡ ಯಾವ್ ಅಯ್ಯೋ ಕೇಂಡು ಕೇಂಡದ ಸಾಕಾದ ಪೋಂಡು ಇಂಚ ಪನ್ಪೇರೆ. ನಮ್ಮ ಜೀವನ ಅಂಚ ಬನ್ನಿರ ಬಲ್ಲಿ ಪನ್ಪುಲಂಚಿನ ಕಾರಣ ನೋಡುದು 5 ವರ್ಷ ಪ್ರಾಯಡು ಐಗುಲ ಮಟ್ಟಕ್ಕೂ ಸೇರುಂಡೆ ಒಡಿತಲಂಚಿನ ವಿದ್ಯೆನ ಅಭ್ಯಾಸ ಮಾಲ್ತೊಂಡೆ ಜಯಶೀಲೆ ಪನ್ಪುಲಂಚಿನ ಪುದರ್ನ ಪಡೆಯುಂಡೆ. ಆಂಡ ಆನಿ ಒಂಜಿದಿಲ್ಲ ಐಗುಲ ಮಟ್ಟದ ಒಂಜಿ ಪ್ರಶ್ನೆ ನಡತಜ ಅಮ್ಮೆ ಶ್ರೇಷ್ಠನೋ ಅಪ್ಪೆ ಶ್ರೇಷ್ಠ ಅವು ಲಕ್ಕದುಂಟು ನೀವು ಉತ್ತರ ಕೊರ್ಲೆ ಈ ಮಾತ್ರ ಅತ್ತ ಎಂಚಿನೇ ಅವಳೆ ಮಾತಲ್ಲ ಮುಖ್ಯನೇ ನಮ್ಮ ಜೀವನ ಓ ಕಡಿಮೆ ಪಣ್ಣೆ ಅಬಿಡ್ದು ಬೊಕ್ಕ ಈ ಅನ್ನೊಟ್ಟಿಗೆ ಸೇರೋಣ ದಾಯ ಸೇರುಣಿ ಬಲವಾಯಿನ ಕಾರಣ ಉಂಟು. ಅಪ್ಪೆ ಒಂಜಿ ಪಾತ್ರೆ ಪಣೊಂದು ಇತ್ತಾರೆ ಸಾವಾಸ ಮಲ್ಪುಡು ಮಗ ಎಡ್ಡೆಂತಿರಕಲ ಸಾವಾಸ ಮಲ್ಪು ಅವಾಗ ಎಡ್ಡೆ ಸಂಸ್ಕಾರ ಬರ್ಪುಡು ಅಂತೆ ಖಂಡಿತ ಐಕ್ ಬೋಡದೆ ನಿನ್ನೊಟ್ಟಿಗೆ ಸೇರೋಣಿ ಭಾರಿ ಎಡ್ಡೆ ಅಂಚ ನನ್ನ ಫಲ ಅಂಚತ್ತು ಆಯ್ ನಿನ್ನ ಫಲ ಒಟ್ಟಿಗೆ ಸೇರುಂದಿ ನಿನ್ನ ಫಲ ಏನಂತ ಜನ ಸರಿ ಇಜ್ಜತ ಅಂದೆಲ್ಲ ಸರಿ ಇಜ್ಜತ ಸಮಾನ ಎಂಚಿನೇ ಪಡೆ ಆನಿತ ದಿನೊಟ್ಟು ಪ್ರಶ್ನೆಗೆ ಯಾನ ಉತ್ತರ ಕೊರಿಯೆ ಇತ್ತ ಯಾನ ನಿನ್ನಡು ಒಂಜಿ ಪ್ರಶ್ನೆ ಕೇಳುವೆ ಒಂಜತ್ತು ಪತ್ತು ಕೇಳು ಕೇಳೊಳ್ಳಿ ಉತ್ತರ ಕೊರುವೆ ಅಂಚನ ಕೇಳುವೆ ಸರಿ ಕೆಪಿಕೊರು ಈ ಕೋರಿ ದುಂಬ ತೆತ್ತಿ ದುಂಬ ಒಂಜಿ ಪ್ರಶ್ನೆ ಬಂದಾಗ ಒಂಜಿ ಮಲ್ಲ ಕೇಳು ಅಂದಿನಿ ಮರೆ ಅವು ಒಂಜಿ ಪ್ರಶ್ನೆನಾ ಪ್ರಶ್ನೆ ಅಂತ ಅವು ಮತ್ತೆ ಜೋಕುಳ್ಳ ಕೇಳಿನ ಪ್ರಶ್ನೆ ಕಂತದ ಎಂಡ ಕೇಳಿನ ಮರೆ ಅಂದ ಚೆಕ್ ಇದ ಓವು ದುಂಬ ಬಣ್ಣ ಕೋರಿ ದುಂಬ ತೆತ್ತಿ ದುಂಬ ಅವು ಎರೆ ಗೊತ್ತುಜಿ ಎರೆ ಗೊತ್ತಿಜ್ಜಿ ಓವು ದುಂಬು ಓವು ದುಂಬು ಓವು ಬಲೆ ಓವು ಓವು ದುಂಬು ಓವು ದುಂಬು ಓವು ದುಂಬು ಈ ಪಣ್ಣ ಓವು ದುಂಬು ಕೋರಿ ದುಂಬು ಅಂದ ನಾನು ತುಲ ಕೋರಿ ತಿನ್ನಟ ಅಲ್ಪ ತೆತ್ತಿ ತೂವರೆ ದಿಕ್ಕೊಂಡು ಅಂದ ಕೋರಿ ತೆತ್ತಿ ದೀನಿಟ್ಟ ಅಂಚ ಅದು ಕೋರಿ ಮಲ್ಲೆ ಅಂದ ಹೆಂಗ್ ಗೊತ್ತಿಜ್ಜಂಡತ್ತ ಮಾರೆ ಬಕ್ಕ ಅಂದೆಯ ಈ ತೆತ್ತಿಜ್ಜಿನ ಕೋರಿ ಅಪ್ಪನ ಅಲ್ಪಡ್ದು ಕಕ್ಕ ತೆತ್ತಿಜ್ಜಿನ ಕೋರಿ ಅಪ್ಪನ ಒಲ್ಪಡ್ದೆ ವಿಷಯ ಅಲ್ಪನೆ ನಿಗೂಢವಾದುಂಡು ತೆತ್ತಿ ಮುಖ್ಯ ಬೋಡಾಪು ತೆತ್ತಿ ತಿನ್ನಡ ಹತ್ರ ಕೋರಿ ಇತ್ತೆ ತೆತ್ತಿ ಮಲ್ಲೆ ತೆತ್ತಿ ಮಲ್ಲೆ ತೆತ್ತಿ ಮಲ್ಲೆ ಅಂದೆಯ ಈ ಕೋರಿ ಇಜ್ಜಿನ ತೆತ್ತಿ ದಿಪ್ಪನ ಎರಿಯ ಎಲ್ಲ ಕತ್ತಲೆ ಬಾರಿ ಮಂಗಾಣ ಮಾರೆ ನಿನ್ನ ಮಲ್ಲೆ ಬಣ್ಣ ಉಂತ ಆಲೋಚನೆ ಮಲ್ಪ ಕೋರಿ ಹಿಡ್ದ ಹತ್ರ ತೆತ್ತಿ ತೆತ್ತಿ ಹಿಡ್ದ ಹತ್ರ ಕೋರಿ ಕೋರಿ ಹಿಡ್ದ ಹತ್ರ ತೆತ್ತಿ ರಡ್ಲ ಮಲ್ಲೆ ಮಲ್ಲೆ ಅವೇನು ಸಾಂಕಿನೇ ಮಲ್ಲೆ ತುಲ ಮುಂಗುಲಿ ಪತ್ತಂದ ಲೆಕ್ಕ ತೂವ ನೋಡು ಕೋರಿ ಮುಂಗುಲಿ ಪತ್ತಂದ ಲೆಕ್ಕ ತುಂಡ ಮಾತ್ರ ಆ ಕೋರಿ ತೆತ್ತಿ ದೀಪು ತೆತ್ತಿ ದರಿಯಂದ ಲೆಕ್ಕ ತೂವೋಡು ದೇಪಣ ತೆತ್ತಿಬೋದು ಕೂಡ ಕೋರಿ ಆಪುಂಡು ಸಾಂಕಿನೇ ಮಲ್ಲೆ ಅಂದ ಬಕ್ಕ ಅಯ್ಯೋ ದೇವರೇ ಅವ್ರ ರಡ್ಲ ಮಲ್ಲೆನೆತ್ತೆ ಆ ಪ್ರಶ್ನೆಗೆ ಉತ್ತರವೇ ಇತ್ತು ನಿಕ್ಕ ಗುರುಕುಲ ಎತ್ತಿ ಕೈ ದೀತೇರ ಈ ಮಾತ ವಿದ್ಯಾಲಯ ಬತ್ತು ಕೇಳ ಬಿಡು ಅವ ಮಲ್ಲತ್ತೆ ನೀನಡ ಏನೊಂಜಿ ಕುಸಾಲ್ರಿ ಕೇಂಡೆ ಮಲ್ಲೆಜಪ್ಪ ಅವು ಅತ್ಯ ನಾನೊಂಜಿ ವಿಷಯ ಗೊತ್ತು ನನಗೆ ಗುರುಮಲ ಗುರುಮಠ ಬರ್ಪುಣಂಚಿರ ಪಡ್ತೊಟ್ಟು ಶ್ರಾವಣಿ ಪನ್ಪುಣಂಚಿರ ಪೋಕೆದ ಒಂಜಿ ಪೊಣ್ಣನಿ ಅನ ಮೋಕೆ ಮಲ್ತೆ ಪೊರ್ಲುದ ಪೊಣ್ಣನ ಆ ವಿಷಯ ಒಂಜಿ ಪರಣುಚ್ಚು ಮಾರೆ ಆ ವಿಷಯ ಯಾನೊಂಚೂರು ಸೋತೀನಿ ಹಿಂಗ ಆ ಬೇಜಾರೊಪ್ಪುನ ಇಟ್ಟು ಮಾತ್ರ ವಿಷಯ ಗುರುಮಠ ಶ್ರಾವಣಿ ಪನ್ಪುಣ ಚಿತ್ರ ಪೊಣ್ಣನ ಈ ತೂವೊಂದಿತ್ತ ಅಲ್ಲಿ ತೂವೊಂದಿತ್ತ ಖಂಡಿತ ಶ್ರಾವಣಿ ನಿಕ್ಕ ತಾಗಿಯಲ್ಲ ತಾಗಲತ್ತ ಒಲಿದ ಬತ್ತ ಒಲಿಯು ನಿಜ ದೈವ ನಾವು ಒಲಿಯಲ್ಲ ತಾಗಿಯಲ್ಲ ಎನ್ನ ಫಲಾನ ಮುಸುಂಡು ತೂತನ ಮಂಗ ಮುಸುಂಡುದೆ ಆಯಕ ಸಮೇತ ಭಾಗ್ಯ ಮನ್ಪುಣ ಚಿತ್ರ ಪೊಣ್ಣು ತಾಗುದಿಲ್ಲ ಆ ನೀರ್ದು ಇನ್ನು ಮುಟ್ಟ ನರಕ ಬರ್ಪೆ ಮರೆ ಎಂಕು ಒಂಜಿ ಜೀವನ ತಾಗು ಜತ ಆಯ್ಕ ಮಾತ ಯೋಗ ಬೋಡಿಯ ಮುಸುಂಡಿ ಎಂಚೈತಿಲ್ಲ ಅప్పుడు ಪೊಣ್ಣು ತಾಗುಳು ಬೇತೆಲೆ ವಿಷಯ ಅಂದ ಯೋಗ ಅಂಚತೆ ಪ್ರಯತ್ನ ನಮ್ಮ ಫಲ ಕೊರ್ಪನಾರು ದೇವರೇ ಒಂಜತ್ತು ಒಂಜಿ ದಿನ ನಿಕ್ಕಲ ಆಪುಂಡೆ ಮಲ್ಲತ್ತಿ ಏಪದ ಕಾತ್ತು ಒಡಗಲ್ಲ ಈ ಬರ್ಪುಣ ವಿಶೇಷ ಕಾರ್ಯಕ್ರಮ ಒಪ್ಪುಂಡು ಇಲ್ಲ ತುತ್ತಾಯ್ತ ಪಾಡಂದ ಒಂಜಿ ಒಪ್ಪುಣಿ ಕಟ್ಟದ ಕಂಬಳ ಅಂದ ನಿರ್ಧಾರ ಮಾಡ್ತಿದೆ ಪಾತ್ರೆಗಳ ಓಲೆ ಬರೆದು ಕಡಪಡ್ತೇನೆ ನನ್ನೆ ಕೋಡೆಲ ಹಾಕದ ಒಂಜಿ ಪಾತ್ರೆ ಬಂಡಿಂದ ಬರ್ಪುಂಡ ಬಲ ಈ ಜನಕುಳ್ಳು ಈತೆ ಪಾತ್ರೆ ನಡ ಅಂದ ಅಂಚ ಅಣ್ಣರ್ತು ತುಂಬು ನಮ್ಮ ಎತ್ತಡು ಎನ್ನ ಫಲ ಬುಲ್ಬುಲ್ ಹಾಕದ ಬಿದಾಡ್ದಿ ಬಹುಶಃ ಆಯನ ಒಟ್ಟು ಸೇರೋದು ಅಡಿ ಎತ್ತು ಎರು ತೋಜೋಡು ಆಯ್ತು ತುಂಬು ನಮ್ಮ ಬೈ ಉಪ್ಪು ನೀರು ಅಂಚಿಗೆ ಚಪ್ಪು ನೀರು ಇಂಚಿಗೆ ಆ ಕಡಲ ಈ ಸುದಿತ ಪುಲ್ಲು ಪುಲ್ಲಯ ಉಪ್ಪು ನೀರು ಅಂಚಿಗೆ ಚಪ್ಪು ನೀರು ಇಂಚಿಗೆ ಆ ಕಡಲ ಈ ಸುದಿತ ಪುಲ್ಲು ಪುಲ್ಲಯ ಆ ಕಡಲ ಈ ಸುದಿತ ಪುಲ್ಲು ಪುಲ್ಲಯ ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನ ಡೆನ್ನನ ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನನ ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನ ಡೆನ್ನನ ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನನ ಬಿತ್ತದ ಬಾಲೊಡು ತಿಲು ನವಿ ನವಿಲು ಬಿತ್ತದ ಬಾಲೊಡು ತಿಲು ನವಿ ಬಿತ್ತದ ಬಾಲೊಡು ತಿಲು ನವಿ ಮುಗಲಿ ತಿಲು ನವಿ ಮುಗಲಿ ಬಿತ್ತದ ಭೂಮಿ ನಲ್ಪು ನವಿ ನವಿಲು ಬಿತ್ತದ ಭೂಮಿ ನಲ್ಪು ನವಿ ನವಿಲು ನಲ್ಪು ನವಿ ನವಿಲು ನಲ್ಪು ನವಿ ನವಿಲು ಲೀಲೆಯ ಒಂದು ಲೀಲೆಯ ಲೀಲೆಯ ದೇವರ ಲೀಲೆಯ ಲೀಲೆಯ ಒಂದು ಲೀಲೆಯ ತಿನ್ನಾನ ತಿನ್ನಡಿನ್ನನ ತಿನ್ನಾನ ತಿನ್ನಡಿನ್ನನ ತಿನ್ನಾನ ಡಿನ್ನಾನ ಡಿನ್ನ ಡಿನ್ನನ ತಿನ್ನಾನ ಡಿನ್ನಾನ ಡಿನ್ನ ಡಿನ್ನನ ತಿನ್ನನ ಡಿನ್ನನ ಡಿನ್ನ ಡಿನ್ನನ ಕಡಲಾಯೇ ಮಡಲಾಯೇ ನೆರೆಯಿನ ಈ ನೆಲ ನಾಗನಡೆ ನಡೆಪುಂಡು ನಡಪುಂಡು ತಂಬಿಲ ಕಡಲಾಯೇ ಮಡಲಾಯೇ ನೆರೆಯಿನ ಈ ನೆಲ ನಾಗನಡೆ ಮಣ್ಣೆಡು ನಡಿಪುಂಡು ತಂಬಿಲ ನಾಗಮಂಡಲ ನಾಗ ತಂಬಿಲ ನಾಗಮಂಡಲ ನಾಗ ತಂಬಿಲ ಗುರು ಸಿರಾದು ಧರ್ಮ ನೇಮಲ ಗುರು ಸಿರಾದು ಧರ್ಮ ನೇಮಲ தென்னானா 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 டென்னானா டென்ன டென்னனா தென்னானா டென்னானா டென்ன டென்னனா தென்னானா டென்னானா டென்ன டென்னனா தென்னானா டென்னானா டென்ன டென்னனா கண்டுடுண்டு குரலு திகுழ்ஜி குரலு கண்டுடுண்டு குரலு பக்தி குல்ஜி குரலு குடும குக்கி ஒடிபு கதிரே குடும குக்கி ஒடிபு கதிரே தேவஸ்தானுலு தேவஸ்தானுலு ನಂಬುಲೆ ದೇವರೇ ನಂಬುಲೆ ನಂಬುಲೆ ದೇವರೇ ನಂಬುಲೆ ಕೊರವಂಜಿ ಪಾತಿರು ನಂಬುಲೆ ಕೊರವಂಜಿ ಪಾತಿರು ನಂಬುಲೆ ಕೊರವಂಜಿ ಪಾತಿರು ನಂಬುಲೆ ಕೊರವಂಜಿ ಪಾತಿರು ನಂಬುಲೆ ಅಕ್ಕೆರೆ ಅಣ್ಣೆರೆ ಮಾತಿರ್ಲಾಕಿ ಎಣ್ಣೆ ಅಯ್ಯೋ ದೇವರೇ ದಾದಾಶ್ಚರ್ಯ ಒಂದು ಯಾನೆ ಬತ್ತದು ಉಂತುನೇ ತಡ ಮಾತಿರ್ಲ ಕಣ್ಣು ಬಾಯಿ ಬಡ್ದು ತೂ ಒಂದು ಲೆರತ ಏರಿ ಪೊರ್ಲ ಕಂಡಿದ ಪೊಣ್ಣು ಬತ್ತದು ಕಣಿಪನೊಂದು ಉಲ್ಲರ ಉಲ್ಲಲ ತಾ ಬಂಡಿದೆ ಅಂದು ಯಾನೆ ಕಣಿಪನ್ಪು ನಾಲು ಎಂಚ ಮತ ಕಣಿಪನ್ಪೆ ಮೋನೆ ತೂದು ಕಣಿಪನ್ಪೆ ಜಾತಕ ತೂದು ಕಣಿಪನ್ಪೆ ಕೈ ತೂದು ಕಣಿಪನ್ಪೆ ಅಂದು ಇತ ಏರನ ಕಣಿಪನ್ಪು ಯಾನು ಸ್ವಾಮಿ ನಿಗನ ಕಣಿಪಣ್ಣು ಯಾನು ಇರನ ಇರನ ಕಣಿಪಣ್ಣು ಬಂದಾಂಡ ಇಂದೆ ಉಧೋ ಉಧೋ ಎಲ್ಲವ್ವ ಇದು ಭಾಗವತನತ್ತೆ ಅಂದು ಅಪ್ಪನ ಸೇವೆನ ಮತ್ತೊಂದುಲ್ಲರಿ ನಿಜ ಆಂಡ ಕೊಲ್ಪದ ಕೊಟ್ಟುಡು ಮಣಿಪದ ಕುಲ್ಲುಜರು ವಿದ್ಯಾಭ್ಯಾಸನ ಮತ್ತೊಂದುಲ್ಲರತೆ ಯಾನ್ ಪಂಡಿನ ಸರಿಯಾತಿ ಸರಿ ಅಂದು ನಿಮ್ಮೂಲಿಯರು ಬರೀ ಇಟ್ಟು ಉಂಟು ಆ ಚೆಂಡೆದಾರು they ಉಂದಲ ಅಪ್ಪನ ಸೇವೆ ರಾತ್ರಿದ ಸಮಯಡು ಅಪ್ಪನ ಸೇವೆ ಮಲ್ತೊಂದುಲ್ಲರು ಬೊಲ್ಪುಗದಾದ ಮಲ್ತೊಂದುಲ್ಲರು ಮಣಿಪಂದೆ ಕುಲ್ಲುದು ಜರಿಯರು ಬೊಲ್ಪು ಲಾವಂಜಿ ಸೇವೆನೇ ಮಲ್ತೊಂದು ಬರೊಂದುಲ್ಲರು ಎಂಚಿನ ಸೇವೆ ದೇವಸ್ಥಾನಡು ಬರೆಪುನಂಚಿತ್ನ ಸೇವೆ ಅವಳ ಅಪ್ಪನ ಸೇವೆನೇ ಅತ್ತೆ ಯಾನ್ ಪನ್ನಿನ ಸರಿಯತ್ತೆ ಆ ಮೂಲೆ ಇರ್ಪುದೋಂದಿನಿ ಆ ಮತ್ತಳೆದಾರು ಪುದರಿಕೆ ಎನ್ನಗನೆ ಆನಂದ ಆಪುಡು ಇರನ ಪುದರ ಆನಂದತೆ ಅಂದು ರಾತ್ರಿ ಅಪ್ಪನ ಸೇವೆ ಮಲ್ತೊಂದುಲ್ಲರು ಬೊಲ್ಪುಗು ಬೊಲ್ಪುಗು ದಾಲೆ ಇಜ್ಜಿ ಇಲ್ಲಡೆ ಪೂಬಾದ ಅಯ್ಯೋ ದೇವರೇ ಯಾನು ಪಾತಿರೊಂದೆ ಪೊಟ್ಟು ಕಡಸವನ ಸರಿಯತ್ತೆ ನನ್ನ ತುಂಬುಗು ಕಂಬಳದ ಬಿತ್ತಿಲು ತಂಚಿ ಎಂಚಿನ ಬಾಜನ ಬಾಜನ ಕಂಬಳಗೆ ಈ ಜನ ಈ ಜನ ಈತಲ ಕಂಬಳಗ ಜನ ಸೇರುವರ ಮರೆ ಜನ ಸುರು ತೂಯಿನ ಕಂಬಳಗ ಪೊಂಜೆ ಉಳ್ಳ ಬರ್ಪೇರು ಕಂಬಳಗ ಪೊಂಜನಗಳು ಬರೆರವಲ್ಲಿಂದ ಶಾಪ ಉಂಡ ಬರೆರವಲ್ಲಿಂದ ಬನ್ನಿ ಹತ್ತಾರೆ ಅಲ್ಲ ಎರುಕಣಪುಣ ಸುರು ತೂಯಿನಿ ಎರುಕಣಪುಣ ಎಂಚ ಗೊತ್ತನಿಕ್ಕೆ ಅಲ್ಲ ಕೈಟ್ ಬೆತ್ತ ಬತ್ತನಿ ಅಂತಿಯ ಎರು ಬತ್ತಾ ಇದೀನಿ ಓಲ ಕಟ್ಟದಾಲ ಆ ದಿಪ್ಪು ಎರನ ಅಂಜನಗಳು ಒಟ್ಟಿಗೆ ಇಪ್ಪೇರು ಅಲ್ಲಿ ಮುಲ್ಪದಲತ್ತಿ ಬೊಕ್ಕ ಅಲ್ಲಿ ಸಮತುಲಗೆ ಅವು ಅಂಚಿದ ಗಟ್ಟದ ಅಂದ ಅಕ್ಲು ಮಾತ ಅಂಚೆನೆ ಇಡ ಮುಟ ಸೀರೆ ತುರು ಅವನಿಗೆ ಎಂಚ ಗೊತ್ತು ಅವು ಗಟ್ಟದಗಳು ಅಂಚೆನೆ ತಾ ಅಂದ ತುಗ ಪಾತೇರು ಪಾತೇರು ಯಾವ ಊರು ನಿಮ್ದು ನಮ್ಮದು ಗಟ್ಟ ಅವ ಯಾ ಮಾಡಿ ಜನ ಎಂಚಿನ ಮಾರೆ ಏತು ಸುಲಭಡು ಮುಸುಟು ತುನಾನೆ ಗೊತ್ತಾಪುಣ ಒಳ್ಪದ ಅಂದ ಕಟ್ಟವ ನಿಮ್ಮ ಊರು ಹೌದು ಅಪ್ಪೆಮ್ಮೆ ಯಾರು ಒಂಜನ ಕನ್ನಡ ಹುಡುಕೆಂಡೆ ದಿನ ಅಪ್ಪೆಮ್ಮೆ ಯಾರು ಅಂದ್ಕಂಡು ಅಪ್ಪೆಮ್ಮೆ ಅಂತ ಅನ್ಪಡಣ ಅಪ್ಪ ಅಮ್ಮ ಅಪ್ಪಮ್ಮ ಯಾರು ಅಪ್ಪಮ್ಮ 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 ಯಾರು ಇದ್ದಾರೆ ಇದ್ದಾರಾ ಹೌದು ಎಲ್ಲಿದ್ದಾರೆ ಮನೇಲಿದ್ದಾರೆ ಏನ್ ಮಾಡ್ತಾರೆ ಯಾಕೆ ತುಳು ಬರ್ಬಿಡಿ ಏ ತುಳುವಾರ ಪೂಜೆ ಬಂದು ಪಾತೆ ಇರ್ಬೋದು ಮಾರ ಪೆಡಿ ತೊಡುತ್ತೆ I ತುಳುವಾರ ಬಿಡು ಅಂದ ಪಾಕ ವರ್ಷ ತೋಜೋಡು ಇಂಚಿ ಬರ್ತದೆ ಆದಿಪ್ಪ ಆದಿಪ್ಪ ಎಂಚಿನ ಕೈಟ್ ಕೋಲು ಯಾನು ಕಣಿಪನ್ ಪುನಾಲು ಓ ಪಾಪ ಗೊತ್ತಾಂಡ ಗೊತ್ತಾಂಡಿ ಅಲ್ಲಿ ಕಣಿ ತೋಡು ನಾಲ್ ಈ ಮಾತ ಸಪೂರದ ಮಾತ ತೋಡು ಮಲ್ಪ ಇರುತ್ತ ಅವು ಅಂಚಿದ ಗಟ್ಟದ ಕುಲೆ ಮಾತ ಆ ಎಳ್ಳೆ ಕೊಟ್ಟು ಬತ್ತೊಂದು ಮಾತ ಅಂಚೆ ಗಟ್ಟು ಕಣಿ ತೋಡುನ ಕಣಿ ತೋಡುನ ಅಂದು ಬಣ್ಣನಾಲು ಕಣಿ ಪನ್ಪುನಾಲು ಪಂಡ ಪಂಡ ಲಕ್ಷಣ ಪನ್ಪುನ ಲಕ್ಷಣ ಪನ್ಪುನಾಲು ಲಕ್ಷಣದಲ್ಲ ಅಂದು ಲಕ್ಷಣದಲ್ಲ ನಿನ್ನ ಪುದರು ಎನ್ನ ಪುದರು ಚೆನ್ನಿ ಪಂಡದು ಗೊತ್ತಾಡ ಎಂಚ ಪೆನ್ನಿ ಏರ್ ಬಣ್ಣ ಪೆನ್ನಿಂದ ಚೆನ್ನಿ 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 ನಾಲಿಗೆ ನನ್ನ ಪೆತ್ತ ಮುಟ್ಟಿದ್ದೀನಿ ಓಯ್ ಅಂಚೆ ಬರಿ ಮನೆ ಮೇಲೆ ಬೊಕ ಪೆತ್ತಲ್ಲ ಬೋರಿ ನೋಡಿ ಅದು ಬುಕ್ಕ ಇಚ್ಚಿನ ಯಾಲ ಕಡೆ ಈ ಎಂಜಿನ ಅಂಚೆ ಬನ್ಪ ಲಕ್ಷಣ ಲಕ್ಷಣನೆ ಯಾನು ಮೋನೆ ತೂದು ಕಣಿ ಪನ್ಪೆ ಕೈ ತೂದು ಕಣಿ ಪನ್ಪೆ ಜಾತಕ ತೂದು ಕಣಿ ಪನ್ಪೆ ಅವು ಅತ್ತಂದೆ ನಿಖಲೊಂಜಿ ಸಂಖ್ಯೆನು ಪಂಡರು ಪಂದಾಂಡ ಐತ ಪ್ರಕಾರ ಬದ್ಲ ಕಣಿ ಪನ್ಪೆ ಯಾನು ಕಮ್ಮಿದವು ಕಮ್ಮಿದ ಕೊಣತೀರ್ನು ಅವತ್ಯ ಬುಕ್ಕ ಎಂಚಿನ ಆಲ್ಟ ಅಟ್ ಕಮ್ಮಿದು ಐತ ಅಂಚ ಮತ ಉಂಡೆ ಅಂಚೆಜ್ಜ ಅಂಚೆ ಉಂಡೆ ವಾಗ್ಲ ಎಂಕಲ ಮಾತ್ರ ಗೊತ್ತು ಲಕ್ಷಣ ಬರ ಪನ್ಪತ ಲಕ್ಷಣ ಪನ್ಪೆ ಯಾನು ಲಕ್ಷಣ ಪನ್ಪುಣ ಲಕ್ಷಣ ಕೇಣ್ಣವೆಟ್ಟೆ ಕೇಣ್ಣವೆಟ್ಟೆ ಜೋರು ಮರಳು ನಿಕ್ ಹೊರಗೆ ಮನ್ಪೆಗುಳ್ಳು ವರ ಯಾನ್ ಮಾತ್ರ ನೇನು ಮಾತ್ರ ನಂಬುಜಾನ್ ಹೌದಾನೆ ಚೆಕ್ ಈ ಎಂಗಲಾಲ್ ಪುಂಜಿ ಕಥೆ ಗೊತ್ತಣಿಕೆ ಈ ಮಾತ ಲಕ್ಷಣಕ್ಕೆ ಹೆಚ್ಚ ಮರಳು ಏರಿಗೆ ಪುಣು ಇಲ್ಲದ ಪೊಣ್ಣು ಪುಂಜೊಲಿ ಅವು ಅಂದ ಹಳ್ಳಿಡು ಜಾಸ್ತಿ ಎಂಗಲಾಲ್ ಪುಂಜ ಅಂಚೆನೆ ಬೈರಿ ಲಕ್ಷಣದಾಲ್ ಮತ್ತೆ ಇಲ್ಲದ ಪುಂಜೋಡ ಬನ್ನಿ they ಇರಗ ನನ್ನ ಎಟ್ಟೆ ಆಪುಣ ಯೋಗ ಬರ್ಪುಣು ಯಾನ್ ಲಕ್ಷಣ ಬ್ಯಾನ್ ಈ ಪುಂಜ ಸತ್ಯೋಡು ಮತ್ತೆ ಜಗಲು ಗುಲ್ಲು ಕಾಲಿ ಗುಲ್ಲು ಯಾವ್ಜಿ ಮೇಟಿತ್ತಿನ ಬಂಗಾರ ಮತ್ತೆ ಎತ್ತುಕೊರ್ಲೆ ಬನ್ನಿ ಆ ಒಂಜಿ ಕುಟ್ಟು ಗಂಟೆ ಗಂಟೆ ತೀಲೆ ರಾಮ ಕಣ್ಣು ಮುಚ್ಚಿಲೆ ಬನ್ನಿ ಕಣ್ಣು ಮುಚ್ಚಿಲೆ ಬಂದು ಈ ಕೋಲು ತಿರ್ಕಾಯಿ ತಿರ್ಕಾದ ಕಣ್ಣು ಮುಲಾನಗ ಆ ಲಕ್ಷಣದ ಲಜ್ಜಾಲು ಬಂಗಾರದ ಗಂಟೆ ಲಜ್ಜಿ ಓದ್ತೇ ಬೇರೆ ಇನ್ನೇನು ಮಾತಾ ನಮ್ಮುಂಡಾವ ಅತ್ತೆ ಎಂದು ಓಲು ಸುರತ್ ಕಲ್ಲಡ ಅತ್ತ ಅವಳು ಪಂಜಾಡ ಇನ್ನು ನಿಕ್ ಓಲಾಡ್ಲದಾನೆ నేను ಮಾತ್ರ ನಂಬರ ಬೆಲ್ಲಿ ಅಂಚತೆ ಅವು ಅಂದು ಈ ಪಂಡರವ ಸತ್ಯನೇ ವಾ ಕಾರಣಗಳ ಲಕ್ಷಣ ಬಣ್ಣ ಬಣ್ಣಗಳಿಂದ ನಂಬೆರ ನಂಬರ ಬೆಲ್ಲಿ ಆಂಡ ಒಂಜಿಯ ಮಾತೇರ್ಲ ಒಂಜಿಯ ಲೆಕ್ಕ ಇಪ್ಪುಜೇರು ಅತ್ತ ಐಕೊಂಜಿ ಸಗತಿ ಅಲ್ಪ ಇತ್ತೆ ಅವು ಅಂದ ಅತ್ತ ಎಡ್ಡೆಂದ ಹಾಳ ನಂಗೆ ಪರೀಕ್ಷೆ ಅಲ್ಪೋಡು ಪರೀಕ್ಷೆ ಮಲ್ಪೋಡು ನಾಂಡ ಏನೊಂಜಿ ಕೇನು ಹೇಳ್ತ ಚೆನ್ನಿ ನಿನ್ನ ಪುದರ್ ಚೆನ್ನಿಂದ ಒಂಬೆನೊಂಜಿ ಪುದರಿಂಚ ಅಂದ ಬಣ್ಣೊಳ್ಳಿ ತುಂಬುದ ನಿಕ್ಕಳಿಗೆ ಮತ್ತೆ ಪರೀಕ್ಷೆಗೆ ಜನ ಅಲ್ಲ ಏರಲ್ ಊರಿ ಅವಡತೆ ಮೇನ ಜಾತಕದ ಪುದರಿಂಚ ಅಂದ ಬಣ್ಣೊಳ್ಳಿಯ ಜಾತಕದ ಪುದರಿ ಪನೊಲಿ ಎಲ್ಲಮ್ಮ ಎಲ್ಲಮ್ಮ ಧೋ ಎಲ್ಲಮ್ಮ ಧೋ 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 ಅನ್ನೋ ಎಲ್ಲಮ್ಮ ಧೋ ಧೋ ಎಲ್ಲಮ್ಮ ಏರವು ಉದೋ ಉದೋ ಅಂದು ಎನ್ನ ಅಪ್ಪೆ ನಿನ್ನ ಅಪ್ಪೆ ಜನಕ್ಕೆ ನಿನ್ನ ಬೇಲೆ ಎನ್ನ ನಾಳೆ ಮಗುರು ಚಿಂದು ಅಪ್ಪೆ ನಾಳೆ ಇಡ್ಲೇರಾ ಅಂದು they ಯಾರು ಪನ್ಪಿನ ಚಿತ್ತನ ಪಾತೆರ ನೂದೈಕ್ ನೂದುಲಾ ಸತ್ಯನೇ ಆದಿಪ್ಪುಂಡು ಇನ್ನ ಪುಟ್ಟಿ ಪುದರು ರವಿ ಏರವುಲಾಡಿ ಪಂಡು ಕೊರಿಯರು ಅಯ್ಯ ಮತ್ತೆ ಮುಂದಾಕಿನಿ ಅಲ್ಲ ಸತ್ಯ ಸತ್ಯ ಎಂಗಲಂಬಳಿಗೆ ಬರ್ಪುಜಿ ಅವ ಯಾನು ಕೇನು ಇತ ನಿನ್ನ ಎಲ್ಲ ಮಾಡಕೇನು ಯಾನು ಮೂಲ ಆಜಿ ತಿಂಗಳು ನಿದ್ರೆ ಕಜ್ಜರ್ದು ಬೆನ್ಪೆ ಅಕ್ಕೇರಿಗೆ ಸಂಬಳ ಪೂರ ಬರ್ತಿದ್ದಿ ಕುಲಗೇನು ಎಲ್ಲಮ್ಮ ಉಧೋ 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 ಯಾವನ್ನಿ ದಾದಿ ಮಸ್ಕಿರಿ ಬಂತೊಂದುಲ್ಲರ ಅತ್ತ ತಿಂಗಂಚ ಕೇಳಿ ನಾವು ಉದೋ ಉದೋ they ಈರು ಆಜಿ ತಿಂಗಳು ಒಂಜಿ ದಿನಲ ರಜೆ ಮಲ್ಪಂದೆ ಬೆಂದರು ಪಂದ ಬರ್ತಿ ತಿಕ್ಕೊಂಡಿರಿ ಸಂಬಳ I ಮೂಲ ಕರ್ಮ ಮೋಲ್ ಬಣ್ಣ ಇದು ಬೆಲೆ ರಜೆ ಮಲ್ಪಂದೆ ಬೆಂದ್ರೆ ವಾದ ದಿಕ್ಕು ಸಂಬಳ ಕೊರು ಪೂಜಾರಿ ಅವತ್ತೆ ಎಗಲ ತನಿಕುಲು ರಜೆ ಮಲ್ತಿಲ್ಲ ಸಂಬಳ ಕೊರ್ಪೇರು ಅಣ್ಣ ಬೊಲ್ಪಾಣ ಕೊರಿ ಅವಳು ಜಿಜ್ಜದ ಕೊರ್ಪೆ ಆಯ್ತು ನೂರು ನೂರು ತೆಪ್ಪಿ ಆಯ್ ಕೊರ್ಪೇನಗೆ ಅದೇ ಎಡ್ಡೆ ಮಲ್ತ ನೋಡಿ ಓ ಉಳ್ಳ ನಡಪುಂಡು ಕುಡಿಗೆ ಅಕ್ಕೇರಿದ ಇತ್ತೆ ಶ್ರಾವಣಿ ಮನ್ಪುಣ ಪೊಣ್ಣು ನಿಕ್ಕ ತಾಗದು ತಾಗನತ್ಯ ಒಲಿ ಒಲಿದಿ ಒಲಿದಿ ಭಾಗ್ಯ ಮನ್ಪುಣ ಪೊಣ್ಣು ಏನ ಫಲಾಗಿ ತಾಗದು ಯಾನೊಂಜಿ ಪೊಣ್ಣು ತುಯ್ಯೆ ಅಂತ ಆ ಪೊಣ್ಣು ಹೆಂಗ್ ತಾಗುಣಕೇನು ಚೊಂಚಿನ ಮರೆ ಕೋಟೆ ಕೋಟೆಗೆ ಬೈವಾಡ್ಲು ಕೇನು ನೇ ಶ್ರಾವಣಿ ಮನ್ಪುಣ ಇದ್ರ ಪೊಣ್ಣು ಮ್ಯಾಗ ತಾಗದಿನಿ ಭಾಗ್ಯ ಮನ್ಪುಣ ಪೊಣ್ಣು ಏನ ಫಲಾಗಿ ತಾಗದಿನಿ ದಾನೆ ಬೇರೆ ಅಡಿಗೆನೆ ತಾಬೆ ಅಂಚೆ ತಾಗಿದ್ರೆ ಅತ್ತಿ ಒಲಿದು ಬೈದಿನಿ ಯಾನೊಂಜಿ ಪೊಣ್ಣು ತುಯ್ಯೆ ಆಲೆಂಕ್ ತಿಕ್ಕೋಳ ತೂಲ ಕೇನು ಕೇನು ಎಲ್ಲ ಮಾಡ ಐಕೆ ಎಲ್ಲ ಮಾಡದ ಐಕೆ ನೋಡು ಯಾನೆ ಪನ್ಪವೇನು ಎಂಚ ಈರು ಮೋಕೆ ಮಲ್ತಿನ ಚಿಕ್ಕನ ಪೊಣ್ಣಿರಗೆ ತಿಕ್ಕೋಲೆ ಹೆಚ್ಚಿನ ಮರೆ ಇತ್ತೆ ಕೋಟೆ ಮುಟ್ಟಲ್ಲ ಎಂಕೊಂಜಿ ಪೊಣ್ಣ ಆವಡೆ ದೇವರೇ ಓಲ್ಲ ತಿಕ್ಕ ಜನ ಬಣಂದಿತ್ತ ಇತ್ತೆ ಎಂಕೊಂಜಿ ತಾಗದಿಂದ ಅಲ್ಲ ಆವ ಒಲಿಯ ಓಳು ತುಯ್ಯ ತಾಗದಿನಿ ಏರು ಏರು ಅಲೇನೆ ತುಯ್ಯಿ ಎಲ್ಲಮ್ಮ ದೋ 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 ಕುಸಲಾದಿಗೆ ಬೊರ್ಚಿ ಆಯ್ತು ಮತ್ತ ನಿಕ್ಕ ನಿಕ್ಕ ಕೇಂದ್ರಲ್ಲ ಹೆಚ್ಚಿನ ಎಲ್ಲ ಮಾಮಿಡ ಮಾಮಿಯ ಎಲ್ಲಮ್ಮ ಓ ಇತ್ತ ಅಲ್ಲ ಅಪ್ಪನಿಕ್ಕ ಮಾಮಿ ಅದ ಏನೋಡು ಕೇನು ಯಾನ ಕೇಳ್ವೆ ತುಕ ದೇವರೆತ್ತ ಆಡು ನಿಕ್ಕ ಚೆನ್ನಿ ಎನ್ನ ಜೀವನೋಡು ಯಾನ ಕೆಲವು ವಸ್ತುಲೇನ ಇಂಚಿನವಿ ಎನ್ನವ ಆವಡು ಒಂದು ಬಣ್ಣದ ತೀರ್ಮಾನ ಮಲ್ತನೆ ಅಯ್ಯ ಸ್ವಾರ್ಥಗಾತ್ರ ಖಂಡಿತ ಭಯಕ್ಕುಜಿ ಅಂಡ್ ದೇವರಿನಲ್ಲಿ ಐಟ್ ಎಂಕದಾನೆಲ್ಲ ತೊಂದರೆ ಬರ್ಕೊಂಡ ಅವು ಸರಿ ಅವನ ಬಲ್ಲಿಗೆ ಅವೆಲ್ಲ ಪನ್ಪೆ ಮೋನೆ ತೂದು ಪನ್ಪೆ ಎಲ್ಲಮ್ಮ ಎಲ್ಲಮ್ಮ ಉಧೋ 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 ಆಮೇಲೆ ಅಯ್ಯ ಎಣ್ಣಿನವು ಮಾತ ಸತ್ಯ ಅತ್ತಿ ನೇ ನಿಕ್ಲೆನ ಜೀವನಡು ದುಂಬತ್ತಾದು ಒಂಜಿ ವಿಚಿತ್ರವಾಯಿನ ಚಿತ್ತನ ಸಂಗತಿ ನಡಪೆರೆ ಉಂಡು ಅವೆನ್ ಯಾನು ದಾದಂದು ಪನ್ಪುಜಿ ದುಂಬಗ ನಿಕ್ಲೆಗೆ ಗೊತ್ತಾಪುಣವು ಆಂಡ ನಿಕ್ಲೆನ ಜೀವನಡು ನಿಕ್ಲೆನ ಕುಟುಂಬಕ್ಕೂ ದೋಷ ತೋಜೊಂದುಂಡು ಎಂಕಲೆಗ್ ಮಾತ ಪೋಡಿ ನಿಕ್ಲೆಗ್ ಮಾತ ದೋಸೆಗೆ ಅಲೆಬಣ್ಣಿ ದೋಸೆ ದೋಜುಂಡು ದೋಸೆ ದೋಸೆ ದೋಸನ ದೋಷ ಉಂಡು ಒಂದು ಬಂಡಲು ದೋಷ ಒಂದು ಪಂಡನು ಯಾರಂದೆ ಏರ್ எடுத்து ಎಂಚಿನ எடுத்து ಏಪ ಏಪ ನಿಕ್ಲೆನ ಕುಟುಂಬದ ಮಿತ್ತು ಗುಳಿಗನ ದೃಷ್ಟಿ ಬೂರ್ದುಂಡು ದೇವರೇ ಅಂದೆ ನಿಕ್ಕಿದಲ್ಲ ಗೊತ್ತಿಲ್ಲ ವಿಷಯ ಒಂದು ಸತ್ಯನೇ ಏನು ಇಡಬಲ್ಲ ಅಲ್ಲಿ ಪಂಡನ ಪಾತ್ರ ಸತ್ಯನೇ ಗುಳಿಗನ ದೃಷ್ಟಿ ಅವರ ಸಾಧ್ಯ ಉಂಟು ನನ್ನೇ ಗುರುಮಠ ಬರ್ಪಣಂಚಿನ ಪಡ್ತುಡು ಜಾಗ್ಯದ ಗುಳಿಗನ ಕಟ್ಟೆಡು ಗುಳ್ಳಿಜ್ಜನಯ ಆ ಗುಳಿಗೆ ಕುಳ್ಳುನ ಕಲ್ಲಡೆ ಗುಳ್ಳಿಜ್ಜನ ಮೇ ಆ ಕೊಂಚ ಕಲ್ಲು ದಿಗಿದಿನಿ ಗುಳಿಗನ ಕಲ್ಲು ಗುಳಿ ಆ ಒಳ್ಳಿ ಮಾರೆ ಒಲ್ಲ ಕುಂಟಾಡ್ದುನ ಕಲ್ಲು ಗುಳ್ಳರ ಸನ್ನಿ ಆಗಿ ಕಲ್ಲು ಬರ ಕುಳ್ಳುವೇರ ಮಾರೆ ಯಾನ ಬಂಡೆ ಇಂಚ ಮಲ್ಪೆರ ಬಲ್ಯ ಅಂದು ಎಂಕ ಬೋಡಿತನ ನೆರಿಗೆ ಪೋಯೆ ದೋಷ ಉಂಡು ಗೊತ್ತಾ ಐಕ ಪರಿಹಾರ ಇಚ್ಚೆ ಪರಿಹಾರ ಉಂಡು ನರಮನಿಯಾಯಿನ ತಪ್ಪು ಮಲ್ಪಂದೆ ಬೊಕೇರು ಮರಕಲ್ಲು ಮತ್ತ ತಪ್ಪು ಪರಿಹಾರ ಉಂಡು ಅಂದೇ ನಿಖಿಲ ನಮ್ಮೊಂದು ಬತ್ತಿನ ಚಿತ್ತನ ಗುಳಿಗೆ ಸಾಮಾನ್ಯವಾಯಿನ ಚಿತ್ತನ ಗುಳಿಗೆ ಜಾಗೆದ ಗುಳಿಗೆ ಜಾಗೆದ ಗುಳಿಗೆ ಗೊತ್ತಾ ನಿಕ್ಕೆ ಅಂಚಾದ ಉಪ್ಪುನಗ ತಪ್ಪ ಅದು ಪೋತುಂಡು ಜಾಗೆದ ಗುಳಿಗೆ ದಿಕ್ಕುಂಡು ಐಕ ಪರಿಹಾರ ನಾಡೋಡಿ ಹಾಗೆ ನಾಡೋಡು ಐಕ ಆಗಬೋಗ ಆಪಿನ ಚಿತ್ತಿನ ಪರ್ವ ನೇನು ಮತ ಮಲ್ಪಡದ ಅಂದು ಕಲ್ಲು ಕಟ್ಟುದು ಕಟ್ಟೆನಿ ಕಟ್ಟುದು ನಮ್ಮೊಂದು ಬತ್ತರು ಪಂದಾಂಡ ನಿಖಿಲ ಕುಟುಂಬದ ಮಿತ್ತು ವೃದ್ಧಿಯಾಪುಂಡು ಸಂತೋಷ ಅಂಡೆ ಮುಲ್ಪಡ್ದೆ ನಮ್ಮಂಜಿ ಪ್ರಾರ್ಥನೆ ಮಲ್ತಾನು ಇಲ್ಲಾಡಬಹುದು ಈಡದ ತೀಡ್ಕೊ ಸ್ವಾಮಿಗಳಿಗೆ ಎಂಕಲೆಗದಾದ ಅಂದು ಗೊತ್ತಿಜ್ಜಿ ತೋಜದ ಬತ್ತಿಲಕ್ಕ ಎಂಕಲ್ ಮಲ್ಪೆರ ತಯಾರುಲ್ಲ ಈ ವಿಷಯ ನೀನು ಅಣ್ಣ ನೋಡು ಅತ್ತ ಪಣವುದ ನಿರೀಕ್ಷೆ ಅಚ್ಚತ್ತೆ ಎಂಕಲ್ ಕೊರ್ಪುನ ಕಾಣಿಕೆ ಏನ್ ಕೊಡ್ತಾನೆ ಸರಿ ಸತ್ಯ ಅಲ್ಲಿ ಪಂಡ್ರೆ ನಾವು ಸತ್ಯನೇ ಸುಣ್ಣದ ಬಟ್ಟದಲ್ಲಕ ಎಂಚಿನ ಇದರ ನಮ್ಮ ಕಮ್ಮಲು ಬೊಕ ಎಲ್ಲ ತುಕ ಬೈ ಬೈ ಮುಡಿ ಮನಸದ ಮೇಲೆ ಕಲಿಯರೆ ಒಡಿ ಪೋವಲಿ ಮಧುಕರ ಮೂಡಿ ಮನಸದ ಮೇಲೆ ಕಲಿಯರೆ ಒಡಿ ಪೋವಲಿ ಮಧುಕರ ಮೂಡು ಏರುದಿಚ್ಚಿ ಮೂಡು ಏರುದಿಚ್ಚಿ ಆದಿ ತೀರ್ಗ ಸಾದಿ ತೊಗವು ಮನ್ನಗ ಮೂಡಿ ಮನಸ್ಸಿದ ಬೀನೆ ಕಲಿಯರ ಗೋಡಿ ಪೂವಲಿ ಮಧುಕರ ಮೂಡು ಏರುದಿಚ್ಚಿ ಮೂಡು ಏರುದಿಚ್ಚಿ ಆದಿ ತಿಲಕ ಸಾದಿ ತೋಜವು ಬನ್ನಗ ಆ ಆ ಮೂಳುದಾದ ತೂಪ ಅವು ಒಂಜಿ ಜನ ಮಾತ್ರ ಕಮ್ಮಿ ಕೊರ್ಲಿರು ಬಾತ ಮೂಳು ತಿರುಗು ತೂಲಂದತ್ತೆ ಬದುಕನ ಬತ್ತಿನ ತಾಂದಿ ಬಂಡ ಸಿಂಹಾವಲೋಕನ ನಮ್ಮ ಒಲ್ಪರದ ಬಿದಾರ್ದ ಓಡೆ ಎತ್ತೊಂದುಲ್ಲ ಪಣಪಣನೆ ಸಿಂಹ ಅಪಗಪಗ ತಿಪ್ಪಿರೋ ತಿರುಗು ತೂಪುಡಿಗೆ ಯಾಕೆ ಸಿಂಹಾವಲೋಕನ ನರಮಾನನ ಬದುಕಿಲ್ಲ ಯಾನು ಒಲ್ಪರದ ಬಿದಾರ್ದೆ ಓಡೆ ಮುಟ್ಟ ಬೈದೆ ನನ್ನ ಓಡೆ ಭಾರ ಉಂಡು ಯೋಚನೆ ಮಲ್ಪುಡಿಗೆ ಇನ್ನು ಯಾನು ಯೋಚನೆ ಮಲ್ಪುಡ ಎನ್ನ ಬದುಕಡಿ ದುರ್ದಿನ ಅಂದ ಪಣಪುಡೊಂಜಿ ಇತ್ತಡು ಏಪ ಬಾಲ್ಯಡು ಗುರುಮಠ ನಮ್ಮ ಸ್ವಾತಂತ್ರ್ಯ ಪೊಯ್ತದೆ ಜೀತ ತಾಳ್ಲಕ್ಕೆ ಉಪಯೋಗ ಮಲ್ಪುಣಂಚಿನ ಸಂದರ್ಭ ಬಂಡ ಅವ್ರು ಬಾಲ್ಯ ಗುರುಮಠ ಅರೇ ಎಲ್ಲ ಬದುಕಿದ ಅನುಭವ ಮಾಡ್ಬೇಕೇನೆ ಸಹಿಸೋಣ ವಿಷಯ ಅತ್ತಿ ಅಂದಪ್ಪ ಜೋಕಲನೆ ಅಪ್ಪಮ್ಮೆ ಗುರುಮಠ ಕಲ್ಪನೆ ಎಡದಕ್ಕಲಾಲೆ ಪಂಡ ಕಡಪಡ್ಬೇರಿ ಬೊಕ್ಕಕುಲು ದಾದ ಮಲ್ಪೇರಂದು ತೂಪೇರ ಗುರುಕುಲು ಏತ ಕಲ್ಪ ಬೇರಂದು ಬೋದಕ್ಕೆ ಏನು ಬೇರ ಎನ್ನ ಅನುಭವನ ಮನ್ಪೇನೆ ಗುರುಕುಲಕ್ಕೆ ಒಂಜಿ ಪಾಠ ಮಲ್ತೇರಿ ದಾದಂದು ಪಾಠ ಮಲ್ತೇರಿ ಒಂಜಿ ಪ್ರಶ್ನೆ ಎದುರ್ದಿಯೇರಿ ಜೋಕಲ ಅಪ್ಪೆ ಶ್ರೇಷ್ಠನ ಅಮ್ಮೆ ಶ್ರೇಷ್ಠನ ಅಂತ ಕೇಂಡಿರಿ ಏತ್ ಮಲ್ಲ ಪೆದಂಬುಯ ಏತ್ ಮಲ್ಲ ಪೆದಂಬುಯ ಬೇಜಾರಾಯಿನ ನಂಗೆ ಮುಗ್ಧ ಮನಸ್ಸದ ಜೋಕುಲ ಅಪ್ಪೆ ಶ್ರೇಷ್ಠನ ಅಮ್ಮೆ ಶ್ರೇಷ್ಠನ ಪಂಡ ಆ ಜೋಕುಲ್ ದಾದ ಪಣುಡು ಅದೊಂದು ಉತ್ತರ ಗುರು ಎಂಕಿಲ ಗೊಂದಲಾಂಡೆ ಕ್ಷಣಕ್ಕೆ ಎಂಚ ಉತ್ತರ ಕೊರಡುದು ಆಂಡ ನಂಗೆ ಎಲ್ಲ ಧೈರ್ಯದ ತಂದು ಪಂಡೆ ಅಮ್ಮೆರೇ ಶ್ರೇಷ್ಠ ಅಂದ ಅಪ್ಪಗಡೆ ಎಣ್ಣೆ ಮೆಕ್ಕಿ ಬಂಡೆ ಅಪ್ಪೆ ಶ್ರೇಷ್ಠ ಅಂದ ಅವಳೇ ಮೆಕ್ಕಿ ಬಲ ಮೆಕ್ಕಿ ಪಲಗಿ ವೈಷಮ್ಯ ಬರ್ರೆ ಕಾರಣ ಗುರು ಗುರುಮಠ ಏತ ಪ್ರಶ್ನೆ ಜನರಿಗೆ ಅಪ್ಪಗ ಬಿಡು ಅಪ್ಪಮ್ಮನ ವಿಷಯ ಆಣಿದಾಣ ಪಾಠ ಮಣತಂದ ಪಾಠದ ವಿಷಯವು ಜೋಕುಲೆ ಸ್ವರ್ಗ ನರಕ ಅಂದ ಪಣ್ಗುಣಂಜಿ ಲೋಕ ಉಂಡು ಎಡ್ಡ ಮಲ್ಪುಲೆ ಎಡ್ಡನ್ನ ಕುಲಾಲೆ ಬೊಕ್ಕನಿಕುಲು ಸ್ವರ್ಗೋಗೆ ಸೇರ್ಬಾರೆ ಹಾಳು ಮಲ್ಪುಡ್ಚಿ ಹಾಳು ನರಮನೆ ರಾಪರೆ ನಿಕ್ಕಲು ನರಕ ಲೋಕಕ್ಕೂ ಪೋಪಾರೆ ಇತ್ತ ಗುರು ಎಂಕ ತಿಕ್ಕೊಡಿತಿರು ರೊಟ್ಟೆಡು ಪಟ್ಟು ಉಂಟದಕ್ಕೆ ಸ್ವರ್ಗ ನರಕ ಅಂದ ಪಣ್ಪುಣ ಲೋಕ ಉಂಡ ಉಂಡ ಇತ್ತ ನಾವೇನು ಪೋದು ತೂದು ಬತ್ತನ ಏರು ಸ್ವರ್ಗ ಎಟ್ಟೆ ಉಂಡು ಏ ಬತ್ತಿಂದ ಅವಳು ಉಂಟು ಎತ್ತ ಪಕ್ಕಡೆಯ ಪೂರ ಸುಳ್ಳು ಅಂಚದ ಇಜ್ಜ ಸ್ವರ್ಗ ನರಕ ಪಡ್ಪಣ ಉಂಡು ಓಲುಂಡು ಯಾರು ಪಡ್ಬೇಕೇನು ಪುಟ್ಟುದು ತೈವರಂಗೆ ಸುಕೊಟ್ಟು ಜೀವನ ಮಲ್ಪೇಣ ಅವೇ ಆಗಿ ಸ್ವರ್ಗನೇ ಪುಟ್ಟದ ತೈವರಂಗೆ ಕಷ್ಟ ಜೀವನ ಮಲ್ಪೇಣ ಅವೇ ಆಗಿ ನರಕ ನರಕ ಅಪ್ಪ ಸ್ವರ್ಗ ನರಕ ಓಲುಂಡು ಮೂಲೆಂಡು ಮೂಲೆಂಡು ನಮ್ಮ ಮಲ್ಪುಣ ಬೇಲೆಡುಂಡು ಐಕ್ಯ ದಾರ್ಶನಿಕ ಪಾತ್ರ ಬಂತಾರೆ ಕಾಯಕವೇ ಕೈಲಾಸ ಕರ್ತವ್ಯವೇ ದೇವರು ನಮ್ಮ ಮಲ್ಪುಣ ಬೇಲೆಡು ದೇವರನ್ನು ತೋಡಿ ಈ ದೈವ ದೇವರಿ ನೀ ಏರು ಮಲ್ತೀನಿಯ ವಾ ದೇವರು ಬತ್ತದ ಹೊಂಡನೆ ಇಂಕೊಂಜಿ ದೇವಸ್ಥಾನ ಕಟ್ಟಲ ಅಂದೆ ವಾ ದೈವ ಬತ್ತದ ಹೊಂಡನೆ ಇಂಕೊಂಜಿ ಗುಡಿ ಕಟ್ಟಲ ಅಂದೆ ಅಂದೆ ನರಮಣಿ ఆయన ಸಂಕಷ್ಟದ ಹೊರತುಗು ఆయన ಎಣ್ಣಿದ ಮಲ್ತೊಂದು ಪೋಯಿನೆ ಓಟೆ ಮುಟ್ಟಂದು ಕೇಳು ದೈವ ದೈವ ಒಂಜಿ ಗುತ್ತು ಬರಿಕೆ ಬೂಡು ಇಂಚಿನ ಜಾಗಡೆ ಇಪ್ಪುಡೆ ಸಹಜ ಇನಿ ದೈವಳು ಪ್ರತಿ ಇಲ್ಲಿಲ್ಲಲುಂಡು ಅವಳ ಒಂಜಂಜ ರಟ್ ಮುಂಜಿ ಮುಂಜಿ ನಾಲ್ ನಾಲ್ ಐನ ಐನು ఆయన ಸಂಪದನ ಪುರ ದೈವಲ್ಲ ಪುದನೆ ಖರ್ಚು ಮನೆ ಮಂಚವು ಬಾಟಲ್ ದಿಯರ ಜಾಗಿ ಆನ ಇಲ್ಲದ ಅಡಿಕಟ್ಟೆ ಸರಿಚಿ ఆయన ಇಲ್ಲದಲೇ ಮೂಜಿ ದೈವಳು ಮೂಜಿ ದೈವಳು ಜಾಲ್ಡು ಮೂಜಿ ಆಜಿ ದೈವಳು ತುಳಸಿ ಕಟ್ಟೆದಲ್ಲಿ ಒಂಜಿ ಕಟ್ಟೆ ಆ ಕಟ್ಟೆಡ್ ಒಂಜಿ ಕಲ್ಲು ಕಲ್ಲು ಕೈತಲ ಒಂಜಿ ಮರ ಉಂಟು ಆ ಮರತ್ತ ಮುದ್ದಲು ಕಲ್ಲು ಕುಡೊಂಜಿ ತಿಕ್ಕಟ್ಟೆ ಕಲ್ಲು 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 ಪೂರ ದೈವಳಿಗೆ ಪೂರ ಕಲ್ಲು ದೈವಲೆ ಕಂಡ ಇಲ್ಲು ಕಟ್ಟುನೆ ನಮ್ಮ ನಾನ ಇದ ಇಲ್ಲು ಕಟ್ಟಡ ವಿಷಯ ಅತ್ತೆ ಆಯ್ ಬದುಕೋಣ ಅವೇ ಕೆಲವೆಲ್ಲ ಇಂಚಿ ಪಂಚಿ ಪಂಚಿ ಹೊಸ ಹೊಸ ಬೆಚ್ಚ ಬೆಚ್ಚ ಶುರುವಾತದೆ ಅಂಗಾರ ಶುಕ್ರವಾರ ದರ್ಶನ ದರ್ಶನಡು ಆ ದರ್ಶನ ಮತ್ತೆ ನಡಕೆ ದೈವ ಓಯ್ಯ ಒಂದು ಬಂದ್ರೆ ಗೊತ್ತುಚ್ಚಿ ದರ್ಶನ ಮಾತ್ರ ದರ್ಶನ ದೈವಜ್ಜಿ ಏತನೇಟ ಕುರಿಕುಲು ಈ ಸಮಾಜಡು ಆತನೇಟ ಕಟುಕೇರಿ ತಯಾರಾಪೇರಿ ಯಾನ ನಂಬುತ್ತಿದ್ದೇನೆ ಅಂಚೆ ನನ್ನ ನಾಸ್ತಿಕೆ ಅಂದ ತಾಸ್ತಿಕೆನೆ ದೈವ ದೇವರ ಬಿದ್ದ ನಂಬಿಕೆ ಇಜ್ಜ ಉಂಡು ವಾ ದೈವ ತಳ ತಳಂತರ ಕಾಲೊಡ್ದು ವಾ ಗುತ್ತದ ಇಲ್ಲ ನಡತೊಂದುಡ ಅವು ಸರಿ ಅವು ಊರು ಒಂಜ ರಡ್ಡ ಗುತ್ತದ ಇಲ್ಲಿ ಇಪ್ಪಣೆ ಅವಳು ಇಪ್ಪಣ ಇದ್ದಾನೆ ಒಂದು ಪ್ರತಿ ಇಲ್ಲಿ ಇಲ್ಲಳಿಗೆ ಕೂಡ ತುಲ ಒಡೆ ಮುಟ್ಟ ಎತ್ತಿರಿಕೆಂಡ ಇಲ್ಲಳಿಗೆ ಕೋರ್ದ ಕೋರ್ದ ಕಿಣ್ಣಿನ ಕಜ್ಪ ಮಾಡ್ತದ ಅಗೇಲಿ ಒಂದು ಕಲ್ಲುಟ್ಟಿಗಾಗೇಲಿ ಒಂಜಿ ದೈವದ ಬಂಜಿ ದಿಂಜಾರ ಸಾಧ್ಯ ಉಂಡೆ ಈತ ಮಲ್ಲ ಕೋರ್ದ ಕಿಣ್ಣಿ ದೈವಗೂ ಬಳಸುಣ್ಣ ಬಳಸುಣ್ಣ ಆ ದೈವ ಒಂಜಿ ವೇಳೆ ತಿಂದಾಣ ಅವು ಯಾರು ಯಾರು ಅಂತ ಕುಡೋರ ಬಳಸುದು ಬಳಸುನ ಒಡೆ ಆ ಜಿಪ್ಪೆ ಇಜ್ಜಿ ಬಂತು ನೀವು ದಿನ ಸಾಧಿಪು ಒಂದು ಏ ಪಲ್ಲ ಒಲ್ತುಂದು ಆಚಿ ಜನ ಇಪ್ಪುಣದನ್ನ ಆಚಿ ಜನಕ್ಕೆ ಅತೇ ಮಲ್ಲ ಕೋರ್ತಾಳಾಕಿ ಅಪ್ಪಗ ಅಕ್ಲೆಗೆ ಬರ್ತಿ ಮಲ್ತಂಡ ದೈವಕ್ಕೆ ದಾದ ಸಾರ ಅಪಗ ಆ ನೆಕ್ಕೆ ದಾದ ಬೇರೆ ಗೊತ್ತುಲ್ಲ ಉದರ ನಿಮಿತ್ತಂ ಬಹುಕೃತ ವೇಷಂ ಬಂಜಿ ತಿಂಜಾರು ಒಂಜಿ ಏಸಲವು ನಂಬಿಕೆಗೆ ಅರ್ಹವಾಯ್ನತ್ತಿ ದೈವ ದೇವರ ಹೊಣ್ಬಿಡವು ನಮ್ಮನೆ ಸುಳ್ಳು ಸುಳ್ಳು ಒಂಜಿ ವೇಳೆ ದೈವ ಉಂಡು ನಾಡ ಹೊಣ್ಣೊಂದುಲೆ ದೈವ ಇಜ್ಜಿ ಅತ್ತದ ಹೊಣ್ಣೊಂದುಲೆ ಏನ ಏನನ್ನ ಒಂಜಿ ಇತ್ತ ಭಕ್ತ ಮಾಡೋಡು ಆ ದೈವ ಇಜ್ಜಿಂದ ನಂಗೆ ಇತ್ತೊಂಜಿ ಹೆಚ್ಚು ಕಡಿಮೆ ಮಾಡು ಒಂಜಿ ಮೂಜಿ ದಿನದ ಬಕ್ಕ ಹಿಂಗೆ ಹುಷಾರಿಜ್ಜತೆ ಮೈ ಕೈ ಅದು ಬೇನಾದಿ ಜ್ವರ ಬತ್ತ ಜೆತ್ತ ಮಾಡ ಐನ್ ಬಕ್ಕ ಬಂಡ್ರಿ ಅಲ್ಲಿ I ಮುರಾಣಿ ದೈವದ ಬಗ್ಗೆ ಬಾರಿ ಭಾತೇರಿ ಅಲ್ಲ ಈತ ಜ್ವರೊಟ್ಟು ಜೆತ್ತದೆ ಅವು ಜ್ವರ ಇಜ್ಜಿಲ್ಲ ಬರ್ಪುಣಾನೆ ಭೂತ ಇಜ್ಜಿಲ್ಲ ಆನಿ ಬರ್ಪುಣಿ ಬರಡಿ ಇತ್ತ ಬರಡಿ ಬರಡಿ ನಮ್ಮ ಕೇಳ್ಗ ಕೇಳ್ಗ ದೈವ ಕೊರ್ಪುಜಿದ ಹೊಣ್ಪುಜಿ ಕೊರ್ಕ ಆ ದೈವ ಹೊಣೋಡು ನಿನ್ನ ಸಮಸ್ಯೆ ಇಂಜಿನ ಮಗ ಆ ಸಮಸ್ಯೆಗೆ ಪರಿಹಾರ ಎಂಡ ಉಂಡು ಬಂಡ ದೈವ ಬನ್ನಡೆ ಅವು ಕೇಳಿರ್ ಕೋಲನ ನೇಮನ ಎಂಚಿನ ಬೋಡು ಓಡು ಪೂರ ಕೊರ್ಕ ನಮ್ಮನ ಬೇಲೆಲ್ಲ ಬಲ್ಪಡತಾವು ಬೊಕ್ಕ ತಿಂಗಳು ತಿಂಗಳು ಒಂಜಿ ಕಂತು ಕಟ್ಟುನಂಡ ಒಂಜಿ ದೈವಕ್ಕೆ ಬಿಡು ದುಡ್ಡು ಬಣ ನಮ್ಮ ಕಂತನ ಕಟ್ಟೊಂದು ಬೊಕ್ಕ ಪತ್ತನ ಜಿಗ ಗಿಲ್ ಕೊರ್ಕ ಪೂರ ಪೊಕ್ಕಡೆಯ ಪೂರ ಪೊಕ್ಕಡೆ ಆಕೆ ಸಣ್ಣ ಮೀರಾಡೆ ಇತ ವಿಷಯ ಒತ್ತು ಎಂಕದಾಳ ಉಲ್ಲಾಸ ಇಜ್ಜಿ ಬುವ ಇದಾಲ ಉಲ್ಲಾಸನೆ ಬರ್ಪುಜೀನಿ ಒಂದ ಪೂರ ಇತ್ತಿನಲ ಸುಖತ್ತ ತೋಜ್ಜಿ ಒಂಜಲ ಸೊರಲ ಬಿದರ್ಜಿ ಇತ್ತಿನ ಒಂತ ಇತ್ತಿನ ಪಿರಾಗುಲು ನಮ್ಮ ನಮ್ಮರ್ದು ಪಿರಾಗುಲು ಉಂಡದ ಅದು ಅರ್ಥ ಆಪುನೊಂದು ಎಂಕದಾಲ ಉಲ್ಲಾಸ ಇಜ್ಜಿ ಉಲ್ಲಾಸ ಉಲ್ಲಾಸ ಬರೋಡ ದಾದನ ಮನೋರಂಜನಾತ್ಮಕವಾದ ಕಾರ್ಯಕ್ರಮ ತೂಂಡೋಲ್ಲ ಉಲ್ಲಾಸ ಪರ್ಪುಡ ಇಜ್ಜ ಗೊತ್ತಿದ್ದು ಪಂಡ್ರಾಬಜಿ ಅಪಂಡ ಅಂಚಿನ ದಾಲ ಇತ್ತಿನ ಪಣ ಅಪ್ಪ ನಂಗೆ ಸಂಗಾತಿ ಒಲ್ಪ ಇರೇ ಉಲ್ಲಾಸ ಬರೋಡ ಉಲ್ಲಾಸ ಬರು ಆಟೋ ಪೋಯ್ ಆಟೋಗು ದ ಪೆಲತಾರೆ ಪೆರ್ರ ಆಟೋ ಆಟೋ ಉಂಡೆ ಚೆಂಡೆ ಬೊಟ್ಟುದು ಮಾತ ಅವು ಆಟೋ ಅತ್ತಿಯ ಯಕ್ಷಗಾನ ಯಕ್ಷಗಾನ ಆಟ ಬಯಲಾಟ ಬಯಲಾಟ ಆಟ ಬರ್ಪುಜಿ ಆಟ ತೂಪುಜಿ ಆಟ ಬರ್ಜ ಆಟ ತೂಪುಜಿ ಒಂದು ಆಟದ ವಿರೋಧಿ ನತ್ತಿ ಯಕ್ಷಗಾನ ತೂಪುಣ ಮಂಡ ಒಂಜಿ ಯಕ್ಷಗಾನ ತೂಣದಾನ ಒಂಜಿ ರಂಗ ಪೂಜೆ ಮಲ್ಪೈನ ಪುಣ್ಯದ ಫಲ ಉಂಡೈತೆ ಗೊತ್ತುಂಡು ಇನ್ನು ಯಾನ ಬರ್ಪುಜಿ ಕಾರಣ ಕೇಳಿ ಯಕ್ಷಗಾನ ಬಂಡ ಸಾಧ್ಯ ಬೀದಿಯ ಹೋಣಗ ಕೆಂಡದ ಪೆಟ್ಟಿಗೆಯನ್ನು ಮಾಡುವರ ಇಂಚ ತಿರುಗು ತೂಪುಣ ಕಲೆ ತವು ಅವು ಶ್ರೇಷ್ಠವಾದ ಕಲೆ ಧಾರ್ಮಿಕವಾದ ಜನ ಕಲೆ ಯಕ್ಷಗಾನ ತೂಪುಣ ಎಂಚ ಅಂತ ಕೇಂಡ ಆಣಿಗಾಣಿಗೆ ತಯಾರಾದ ಮತ್ತು ತುಯರಾಬುಜಿ ಈ ರಡ್ಡು ಮೂಜಿ ದಿನಕ್ಕೂ ದುಂಬೆ ತಯಾರೋಡು ಎಲ್ಲ ಎಲ್ಲ ತೆಲ್ಲ ಎಂಗಳ ಊರು ಯಕ್ಷಗಾನ ಆಟ ಉಂಡು ಆಯ್ನಿಗೆ ಪೂರ್ತಿ ತೂಡು ಪಣಪುಣ ಭಾವನೆಡು ಬತ್ತ ತೂಡು ಇನಿಕೋಡೆ ದಾದಾತದ ಕೇಳಿ ಏರೋ ಒಂಜಿ ಆಟಗೊಬ್ಬ ಬೇರೆ ಮಾತ ಊರ್ದ ಬರಲೆಪ್ಪ ಬೇರೆ ಬರ್ಪೇರಕಲು ಬಾತ್ತೇರಿ ಮಗಳು ಅನ್ನದಾನ ಉಂಡು ಒಣಸು ಮಲ್ತೇರಿ ಒಣಸು ಮಲ್ತೇರಿ ತಟ್ಟದ ಕೇರಿ ಫೋನು ಇಲ್ಲ ಕಾರ್ ಕುತ್ತ ಮಲ್ತ ಜೆತ್ತೇರಿ ಒಣಸು ಮಲ್ಪಳ ಒಂಜಿಗಳಿಗೆ ರಂಗವೇದಿಕೆ ದಾದಾಪುಡಿ ತೂಪೇರಿ ಹಾತಿ ತೂತಲ ಆತೆ ಒಣಸು ಮಲ್ಪಳ ಊರ್ದು ತೂಪುನತ್ತು ನುಪ್ಪು ಬಾಡಿನ ಚೂರು ತಡ ಆನಂದ ಇಂಚ ತೂಪು ತೂದು ಒಳ್ಳೆ ಪೋಯಿ ಇಲ್ಲ ಜೆತ್ತಿ ಮಣದಲ್ಲಿ ಯಾರ ಸೂಯಿನ ಏನು ಬಿ ಇರ್ಕೋಟೆ ಆಟದಲ್ಲಿ ಬಿತ್ತರ ತಲ್ದು ಎತ್ತ ಬರ್ತು ಬಾರಿ ಯಾ ಬೇಗ ಬೋತೆ ಹೌದಾನೆ ಈಗ ದಾಲ ಆಟ ಎಡ್ಡಾಯ್ತು ಯಾಲ ಬೇಗ ಪೋಯೆ ಆಟ ಎಡ್ಡಾಯ್ತು ಬಂಡೆತ ಕೆಪ್ತ ಅಂಡೆಗೆ ಗುಳ್ಳವಡು ಒಣಸು ಮಲ್ಪಳ ಒಂಜಿಗಳಿಗೆ ತೂದು ಆಟ ಎಡ್ಡಾಯ್ತು ಹಣಪೆತ್ತ ಹಾಗೆ ಪಾಡಂದನ ಫಿಟ್ಟುದೈ ಆಟದ ಬಗ್ಗೆ ಫಣುಡಿಯರಿ ಆಟ ಆರಂಭಾನಗ ಮತ್ತು ಕುಲ್ಲುಡಾಯಿ ಮಂಗಲ ಬಿಟ್ಟ ಕುಲ್ಲುದು ತೂದು ಆಯ ಬಣ್ಣೋಡು ಎಡ್ಡಾತನ ಹಾಳಾತನ ಅಂದ್ರೆ ಆಯ ಪಣ್ಣಕ್ಕೆ ಪ್ರಾಧಾನ್ಯತೆ ಮಾನ್ಯತೆ ಉಂಟು ಈ ಇಡ್ಡೆಟ್ಟು ಪೋಪಣೆ ಆಟ ಎಡ್ಡೆಜ್ಜಿದ ಮಾಡ್ಬೇಕು ಸಣ್ಣಿದ ಕಟ್ಟ ಬೀರೆ ಬಂಜಿ ಮುಟ್ಟ ಅನ್ನಟ ಮಾತ್ರ ಆಟ ಹಿಡಿದಕ್ಕೆ ಆಟ ಎಡ್ಡೆಜ್ಜಿ ಯಾನೆ ಆಟನು ಪೂರ್ಣ ಪ್ರಮಾಣದ ತೂಪುಣ ಮಾತ್ರ ಎರಡು ತೂಪುಡೆ ಒಂಜಿಗಳಿಗೆ ಹೋದು ತೂದು ಬರ್ಪುಣ ಕಲ್ಲೆಂದು ಅತ್ತು ಅಕ್ಕಳು ಅಂಚಿನಕ್ಕಳು ಕೋರ್ದಾಟ ಬರಬೋಲಿ ನೆಟ್ ನೆಟ್ ಅಂಚಿನ ಎಡ್ಡೆ ವಿಷಯ ತಿಕ್ಕೋರ್ದಲ್ಲ ಪೂರ್ತಿ ತೂಡೆ ಇನ್ನು ಎಂಕಿ ಬರ್ರಾಪುಜಿ ದಾಬಡ ಎಲ್ಲೆಂಕಿ ಬಿಡುವಿಜ್ಜನ್ನ ಕಾರ್ಯಕ್ರಮ ಕಾರ್ಯಕ್ರಮ ಉಂಡ ಪಂಡ ಇರೇಗ ಆಟ ಬುಡ್ಚಿ ಇಣಿತ ಮಟ್ಟಿಗೆ ಆಟ ತೂಪುಚಿ ಬೆತ್ತ ತಾಲೂಕಿನ ಬಡ ಕೋರ್ದ ಆಟ ಬೈ ಕೋರ್ದಕಟ್ಟೆ ಎಡ್ಡೆ ಕ್ರೀಡೆ ರೈತಾಪಿ ವರ್ಗದ ಕಲ್ಲ ಮನಸ್ಸದ ಬೇಣೆ ಬೇಜಾರು ದೂರ ಬಲ್ಪರಬಾಡದೆ ಅನಾದಿ ಕಾಲದ ಆಚರಣೆ ಬತ್ತಲಂಚಿನ ಅವಳೊಂದು ಕ್ರೀಡೆ ಅಣ್ಣ ಇನ್ನು ಅವು ಹಾಳಾತನ ಆ ಕ್ಷೇತ್ರ ಎಲ್ಲ ಹಾಳಾತನ ಒಡೆ ಬಿಟ್ಟು ಹಾಳಾತನ ಬಂಡ ಕೋರ್ದ ಬಿತ್ತಿ ಜೂಜು ಎಷ್ಟು ಜನ ಆಯ್ಕೆ ಬಂದ್ರೆ ಆಯ್ಕೆ ದುಡ್ಡು ಕಟ್ಟೋಣ ಪಣವು ಕಟ್ಟೋಣ ದೂದು ದೂದು ಮನ್ಪೇರು ಜೂಜು ಮನ್ಪೇರು ಒಂಜೆ ದುಡ್ಡು ಕಟ್ಟು ಆ ದುಡ್ಡು ಕಟ್ಟಲು ದುಡ್ಡು ಕಟ್ಟಲು ಪರಿಸ್ಥಿತಿ ನಾನೇ ಕೆಲವು ಜನ ಅಟ್ ಅತಿರೇಕಕ್ಕೆ ಪೋಯಿನಕಲು ತನ್ನ ಇಲ್ಲದ ಬೊಡೆದಿನ ಜೋಕುಲನ ಕೆಬಿತ್ತ ಮೂಂಕುದೇನು ಒತ್ತದಿದ್ದು ಅಡವದಿದ್ದು ಪಣವು ಕೊಡತದು ಕೋರ್ದಾಟಡು ಕೋರ್ದ ಮಿತ್ತು ಕಟ್ಟದು ಅಯ್ಯನ ಕಳೆ ಒಂದು ಆ ಬೊಡೆದ ಜೋಕುಲು ಬೀದಿ ಪಾಲಾಪುಡಂಚಿನ ಹಂಚಿನ ಕೋರ್ದ ಕಟ್ಟಗು ಎನ್ನ ಒಲವು ಇಚ್ಚಿ ಯಾನೈನು ಪ್ರೋತ್ಸಾಹಿಸೋದು ತುಂಬ ಅಂಚನೆ ಇತ್ತು ನಾವು ಇತ್ತ ಪೂರ ಅಂಚನೆ ಮೂಂಕುದಮ್ಮಂತ ಅಡವದಿದ್ದು ಕೋರಿಲ ಪೋಂಡು ಬಂಗಾರಲ ಪೋಂಡು ದುಡ್ಲ ಪೋಂಡು ಬೊಕ್ಕ ಮೂಂಕುಗು ಸುಯ್ಯೇ ದಿವಡತ್ತೆ ಕೋರಿ ಮತ್ತೆ ಮೂಂಕು ಓದಿ ಪುಣಂದ ತಕಲ ಬದುಕ ಹಾಳ ಓಡತ್ತಿ ಅಂಚಿನ ಕೋರ್ದ ಕಟ್ಟಗೆ ಎನ್ನ ಪ್ರೋತ್ಸಾಹ ಬೊಡ್ಚಿ ಬಿಡಿ ಅರೆ ಚಿಂಡ ಬೊಡ್ಚಿ ಕಂಬಳ ಪೋಯಿ ನಮ್ಮ ಕಂಬಳ ಪೋಯಿ ಅವ್ವ ಕಂಬಳದ ಬಣ್ಣಗ ತುಳ ಇಂಕೊಂಜಿ ರೀತಿದ ಉತ್ಸಾಹ ಬೇತಿರಿ ಬತ್ತಿರಿ ಕಂಬಳನು ನಮ್ಮ ತುಳುನಾಡದಕ್ಕಳು ಪ್ರೋತ್ಸಾಹ ಮಲ್ಪೊಡೆ ಸಕಾರಣ ಉಂಡು ಕೇಣೆ ಓಂಚು ಗಟ್ಟದ ಬಿತ್ತದಕ್ಕಳು ನಮ್ಮ ತುಳುನಾಡದಕ್ಕಳು ಮಾಡ್ಬೇರಿ ತುಳುನಾಡದಕ್ಕಳು ಬುದ್ಧಿವಂತರಿ ಪೊಕ್ಕಡೆ ಅಪುದರ್ ಬತ್ತಿದೀಯ ಆ ಅವಕ್ಕೇನೆ ಗೋಣಿಂದ ಬಂಡ ಇಂಚ ನಮ್ಮ ಗುರುಮಠಡು ಕಲ್ತೊಂದು ಪುಣ ಕಲ್ಪನೆ ಸುಮಾರು ಆನೆ ಗುರುಕುಲದಲ್ಲಿ ಮಾಡೋದಿತ್ತೀರಿ ನೀನು ಬರೀ ಹೆಡ್ಡ ನೀನು ದಡ್ಡ ನೀನು ಬರೀ ಕೋಣ ಆಂದ ಬಳಿ ಕೋಣ ಬಂಡ ದಡ್ಡೆ ಬುದ್ಧಿಮಾಂದ್ಯ ಪ್ರಾಣಿ ಅಂಚಿನ ಹೆಡ್ಡೆ ಪ್ರಾಣಿ ಗೋಣನೆ ತರಬೇತಿ ಕೊರ್ದು ಜೋಡುಕರೆ ಕಂಬಳಡು ಪಂತೋಡು ಬಲಿಪಾದು ಮಂಜೊಟ್ಟಿನ ಅತಿ ವೇಗಡು ಪೋದು ಮುಟ್ಟುದು ಬಂಗಾರದ ಪದಕವನ್ನು ಪಡೆಪ್ಪಣಾತು ತಯಾರು ಮಲ್ಪೇರು ಬಂಡ ಆ ಎರುನು ಬುದ್ಧಿವಂತಿರತ್ತಂದ ಬೇತೆ ಏರಿನ ಸಾಧ್ಯ ಉಂಟು ಬುದ್ಧಿವಂತೇರಿ ಅಂಚಾದ ನಮ್ಮ ತುಳುನಾಡಿಗೆ ಬುದ್ಧಿವಂತರ ನಾಡದ ಪುದರ್ ಬರ್ತದೆ ಈ ಪುದರ್ ನಮ್ಮ ಒರಿಪೊಡ ಕಂಬಳ ಕ್ಷೇತ್ರలో ಒರಿಪೊಡೆ ನರಮಾಣನ ಮೋನೆಡ್ ಕಣ್ಣೆಂಚೊಂಡ ಅಂಚಿನ ಒಂಜಿ ಯಕ್ಷಗಾನ ಬೊಕ್ಕೊಂಜಿ ಕಂಬಳ ಈ ರಡ್ಡಿನ ನಮ್ಮ ಒರಿತಿ ನಡಿಬಿಟ್ಟ ತುಳುನಾಡಿಗೆ ಅಡಿವಿಜ್ಜಿ ನಮ್ಮ ಸಂಸ್ಕೃತಿಗೆ ನಾಶಜ್ಜಿ ಪಣ್ಪಡ ಘಂಟಾಘೋಷವಾದ ಪಣ್ಪೆ ಇದ ಕಂಬಳ ಬೋಡ್ ನಮ್ಮ ಓಡೆ ಹೋಗ್ಬಿಡಿ ಕಂಬಳ ನಮ್ಮನ್ನ ಮೂಲೆಂಡತೆ ಕೈತಾಳೆ ಬಾರಿ ಉಚಿತ ಓ ಕಟ್ಟದ ಕಂಬಳ ಕಟ್ಟದ ಕಂಬಳ ಹೆಂಗೆ ಹೇಳಿಕೆಲ್ಲ ಬರ್ತೇಳಿ ನಿಕಲು ಕಂಬಳ ಬರೋ ರೈಟ್ ಲಾಸ್ಟ್ ತೀರ್ಥ ವಿಶೇಷ ಸೂಚನೆ ಕಂಬಳ ರಂಜಿ ಬತ್ತದೀರಿ ಐದು ಸುಧಾರಿತ ಕೋರುಡು ನಂದು ಮುಖ ಕಟ್ಟದ ಕಂಬಳ ತಂದು ಈ ಬರ್ಪ ಹೋಯ್ ಮುಟ್ಟುಡುಪ್ಪುನ ಮಂತ್ರಿ ಮಲ್ಲಯ್ಯಲಿದ್ದಾನೆ ಮುಟ್ಟುಡುಪ್ಪುನ ಮಂತ್ರಿ ಮಲ್ಲಯ್ಯನಲೆದ್ದಾನಿ ಹುಟ್ಟು ಗೀಡುವೆ ಮಲ್ತಿ ಬೇಲಿ ಕಟ್ಟ ಸೀಮೆದ ಮಲ್ಲ ಗಡ್ಡ ಏರಿನ ರಾಯಿ ತುಳುವನಾಡದ ಪುಣ್ಯಭೂಮಿ ಪುಟ್ಟೊಡು ನಾಡನೆ ಒಂಜಿ ವಿಶೇಷವಾಯಿನ ಶಕ್ತಿ ಮನೆಗೆ ಕೊಡು ದಾಯೇ ಸತ್ಯ ಧರ್ಮ ನೆಲವಂತು ನಂಚಿನ ಪುಣ್ಯಭೂಮಿ ಒವು ಕೇಂಡವು ತುಳುನಾಡು ದೈವ ದೇವರ ನೆಲೆವಂತು ನಂಚಿನ ಪುಣ್ಯಭೂಮಿ ಒವು ಕೇಂಡವು ತುಳುನಾಡು ಮನನಶೀಲವಾಯಿನ ಮನಸ್ಸಿತ್ತನಕ್ಲೇನೆ ಮಾನವೇರು ಇದು ಬಂಡೇರು ಐತಲ ಪದವಿ ಪೂರ್ವ ಪುಣ್ಯಾನ ಒಂಜಿ ಪದವಿ ಒರಿಯಗ ತಿಕ್ಕೊಡು ನಾಡ ಆಯನ ಪೂರ್ವ ಪುಣ್ಯದ ಫಲವಿಶೇಷ ಅಂತ ಬಂದೇರು ಇನಿ ತುಳುನಾಡು ಬಾರಿ ಪೊರ್ಲದ ಒಂಜಿ ಆಳ್ವಿಕೆರಿಯಾನ ಮಲ್ತೊಂದು ಬತ್ತೊಂದುಲ್ಲೆ ನಾಡ ಅವು ಹಿರಿಯಾಕಲು ಪಾಡದ ಕೊಡ್ನಂಚಿನ ತಾದಿದೇಯಾನ ದುಂಬು ಬತ್ತನವು ಯಥಾ ರಾಜ ತಥಾ ಪ್ರಜಾ ಅಂದ್ ಪಂಡಲೆ ಕಲೆ ಯಾನ ಮಲ್ಪುನಂಚಿನ ಆಳ್ವಿಕೆಗೆ ಬಾರಿ ಪೊರ್ಲುದ ಸಹಕಾರನು ಪ್ರಜೆಕ್ಕುಲು ಮಾತ ಕೊರೊಂದುಲ್ಲೇರು ತುಳುನಾಡು ಪನ್ಪುನ ವಿಶೇಷ ವೈಕ ಪಲ್ಲೆ ಮಾತ ಜಾನಪದ ಕ್ರೀಡೆಲೆಗ್ ವಿಶೇಷ. ಈ ಜಾನಪದ ಕ್ರೀಡೆಲೆನ ಮಾತ ಮಲ್ಪೋಡೈನೆ. ಅರಸು ಆಯಿನಾಯನ ಕರ್ತವ್ಯ ಐಟ್ಲ ಎನ್ನ ಊರುಡು ಬಾರಿ ಗೌಜಿದೊಂಜಿ ಕಾರ್ಯಕ್ರಮವ ಒಂದು ಕೇಂದ್ರನಾಡ ಕಂಬುಲ ಐನೊಟ್ಟಿಗೆ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಲ ಅಂಚನೆ ಕಂಬುಲದ ಗೌಜಿದ ಮಾತೆಲ್ಲ ಬತ್ತದ ಸೇರ್ದಿರು ಅರಸು ಜೋಕುಲುಲ ಬರುಲ್ಲೆರಿಗೆಲ್ಲ ಭಕ್ತಿ ಪುರಸ್ಸರವಾದ ಸೊಲ್ಗಳು ಕಂಬಳದ ಆಮಂತ್ರಣ ಬತ್ತೇಳಿ ಯಾನೆ ಕಡಪಾಡದ ಅರಸು ಜಿತೇಂದ್ರದೆಲ್ಲ ಬದ್ದಾರೆ ಭಾರಿ ಸಂತೋಷ ಬಗ್ಗೆ ಜಯಶೀಲೆ ಯಾನು ಮಧುಕರಿ ಯಾನು ಕಿರ್ತರಿ ಕೋಪಕೊಂಡೆ ಕಿರ್ತರೆ ಅರಸುಲೆ ಉದ್ಯಾವರ ಬೂಡುದ ಅರಸು ಮಗಿ ಕುಕ್ಕ ಮರಂಪುಡು ಎಂಗ್ಲೆಗ್ ಕೇಂಡೇರ್ನ ಕಂಬಳದ ಆಮಂತ್ರಣ ಬರ್ತೇವೆ ಅಂದು ಏತ್ ಬರ್ತು ಏರು ಜಪ್ಪರೆ ಕಂಬಳಗು ನಲ್ಲ ಒಂತೆ ಪೊರ್ತುಂಡು ಯಾನ್ ಪಂಡ ಅವಸರ ಮಲ್ಪೊಟ್ಟಿ ನಿಧಾನಡು ಪೋಯಿ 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 ಮೂರು ಪೊರ್ತುಂಡು ಗತ್ತ ಕಂಬಳ ಏರು ಜಪ್ಪರೆ ನಮರಂಜಿ ಹೋದೋರ್ಕ ಎಂಕುಲು ಪೊರ್ತ ತೂಪುನಂಚಿನ ವ್ಯವಸ್ಥೆ ಇಜ್ಜಿ ನಿಕಲು ಕುಲ್ಲುದು ತೂಪುನಂಚಿನ ವ್ಯವಸ್ಥೆ ಉಂಡು ಕುಲ್ಲುದು ತೂಪು ಹಾ ಕುಲ್ಲು ತೂಪುನ ಹಾ ಎಂಚಿನ ಗೊತ್ತುಂಡ ಇತ್ತೆ ಕಂಬುಲಾಯರ ಪೊರ್ತಿಜ್ಜ ಐಕ್ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ತೀರ್ಮಾನ ಗೊತ್ತಾಯ್ತು ಸಾಂಕ್ರಾಮಿಕ ಕಾರ್ಯಕ್ರಮ ಸಾಂಕ್ರಾಮಿಕ ರೋಗ ನಿಕ್ಕ ಮರಿಯಲ್ಡಿ ಅರ್ಬಂಡೆ ಮುಲ್ಲೇರಿಯಾ ಸಂಸ್ಕೃತಿ ಸಾಂಸ್ಕೃತಿಕ ಹೊಂಡ ನಮ್ಮ ಮಣ್ಣದ ಸಂಸ್ಕೃತಿಯನ್ನು ಪ್ರತಿಬಿಂಬಿಸೋಣ ಕಲಾ ವಿಭಾಗದ ಪ್ರದರ್ಶನ ಪ್ರದರ್ಶನ. ಇದು ಓಮತನ ತುಳುನಾಡು ವಿಶೇಷವಾಯಿನ ಪ್ರಾಧಾನ್ಯತೆ ಇಪ್ಪುನೆ ಒಯ್ಕಂದು ಕೇಂಡ ಮಂಗಳಾಂಬಿಕೆನ ಸನ್ನಿಹಿತ ಬತ್ತನಂಚಿನ ಪಿಲಿನಲಿಕೆ ಓಹೋ ಪೀಲಿ ಪೀಲಿ ಪಿಲಿ ಕರ್ಮು ಪಿಲಿಯ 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 ಪಿಲಿ ಪಿಲಿ ಅತ್ತೆ ಪಿಲಿ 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 ಬೀಲತ್ತಿನ ಪೀಲ ಅರಣ್ಯಗಳಿದೆ ಪಿಲಿ ಪಿಲಿಕ್ ಬಾರಿ ನಮ್ಮ ಪೂಜ್ಯ ಗೌರವ ಭಾವನೆ ಕೊರ್ಪ ಅಲ್ಲಪ್ಪ. ಕಾರಣದಾದ ಗೊತ್ತಲ್ಲ ಅವು ತೆರಿಯು ನೋಡಿಯ ನವರಾತ್ರಿ ಮಾರನೇ ಬಿದ್ದಪ್ಪ ಅಂದಿ ಒರ್ಮ ದಿನ ದೇವಿನ ಪೂಜೆ ಮಲ್ಪುಜಲ್ಲ ನಮ್ಮ ಅಂದಿ ಕುಳ್ಳುನ ಇಟ್ಟು ದೇವಿ ಹೋಯ್ತಿ ಪಿಲಿತ ಬಿತ್ತಿ ಪಿಲಿತ ಬಿತ್ತಿಯ ದೇವಿಗೆ ಅಂತ ನಮ್ಮ ಪೂಜ್ಯತೆ ಗೌರವ ಕೊರ್ಪಣ ಅರ್ಕುಳನ ವಾಹನ ಪಿಲಿಕ್ಕಲಾತೆ ಗೌರವ ಪಿಲಿನ ದೂರೋರ್ತದ ನಮಸ್ಕಾರ ಮಲ್ಪಣ ಹಾಕಾರ ಯಾನು ಎಲ್ಲಿಯಪ್ಪಣ ಬಾಡಂದಿದ್ದಾನ ಯಾನು ಎಲ್ಲಿಯಪ್ಪಣ ಎಲ್ಲಿ ಪುಣತ್ತು ಕೋಡೆ ಬೈಯಡು ಮಾಡ್ದಿದ್ದಲ್ಲ ಪಿಲಿ ಹೆಚ್ಚಿನಿ ಕಾಣಿತೈಟಿ ಮಾಲೊಂದು ಬೋದಿತ್ತೆ ಅವು ಅತ್ತಿ ಬಣ್ಣ ಬಾರದ ಪಿಲಿ ಲಿಂಬೆ ಪುಲಿ ಇಂಚ ಅವು ಹೆಚ್ಚಾಂಡ ಬುಕ್ಕ ಲಿಂಬೆ ಪುಲಿಯೇ ಬಾಡುಡ ಆಯ್ ನಂಜಿರಿ ಬಂತು ಇಂಚ ಪಿಲಿ ಬಾಯಿ ಕೊಡ್ತೀವಿ ಪಿಲಿ ಬೋಡ ಪಿಲಿ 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 ನಲಿಕೆ ಪೂರ ತಯಾರು ಪಂಚವರ್ಣದ ಪಂಚಮಣ್ಣದ ಪುಣ್ಯಬೂಡು ಈ ತುಳುನಾಡು ಪಂಚವರ್ಣದ ಪಂಚಮಣ್ಣದ ಪುಣ್ಯಬೂಡು ಈ ತುಳುನಾಡು ಅಂಕ ಆಯನ ನೇಮ ಕಂಬುಲದ ಅಂಕ ಆಯನ ನೇಮ ಕಂಬುದದ ತೆಲಿಗೆ ತುಳುವೆರೆ ಸಿರಿಬೂಡು ಪಚ್ಚೆ ಪಜಿರದ ಗುತ್ತು ಅಜಲದ ಗುತ್ತು ಮೆರಿಪಿದ ನಾಡು ಪಚ್ಚಿ ಪಜಿರದ ಗುತ್ತು ಅಜಲದ ಗತ್ತು ಮೆರಿಪಿದ ನಾಡು ಸುತ್ತು ಜಾಗುಡು ದೇವತಾನುಡು ಮೀಮಿಸಾರು ನಾ ತುಳುನಾಡು ಸುತ್ತು ಜಾಗುಡು ದೇವತಾನುಡು ಮೀಮಿ ಮೆರೆಪಿನ ತುಳುನಾಡು ಪಿಲಿನಲಿಕೆ ತೋಳೆ ಪಿಲಿನಲಿಕೆ ಪಿಲಿನಲಿಕೆ ತೋಳೆ ಪಿಲಿನಲಿಕೆ ಪಿಲಿನಲಿಕೆ ತೋಲೆ ಪಿಲಿನಲಿಕೆ ಪಿಲಿನಲಿಕೆ ತೋಲೆ ಪಿಲಿನಲಿಕೆ ಪಿಲಿನಲಿಕೆ ತೋಲೆ ಪಿಲಿನಲಿಕೆ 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 ತೋಲೆ ಪಿಲಿನಲಿಕೆ ಪಿಲಿನಲಿಕೆ ತೋಲೆ ಪಿಲಿನಲಿಕೆ ಪಿಲಿನಲಿಕೆ ತೋಲೆ ಪಿಲಿನಲಿಕೆ ಪಂಚವರ್ಣದ ಪಂಚವರ್ಣದ ಪುಣ್ಯಭೂಮಿ ತುಳುನಾಡು ಅಂಗ ಆಯನ ನೇಮ ಕಂಬುಲದ ತಕ್ಕು ತಿಳಿವಿರೆ ಸಿರಿಗೂಡು ತಕ್ಕು ತಿಳಿವಿರೆ ಸಿರಿಗೂಡು ರಟ್ಟು ಜನ ಮುಲ್ಪ ಮಣ್ಣುಗಳ ತಂದಿತ್ತಾರ ಒಡದಿಯರ ಸುಂದರ ಸಂಸ್ಕೃತಿ ಅರಸುವೆ ಬಾರಿ ಬರಲುದ ಪಿಲಿಗೊಬ್ಬಾಡು ನನ್ನ ನನ್ನ ಒಂಜಿ ಯಕ್ಷಗಾನ ಕಾರ್ಯಕ್ರಮವನ್ನು ಒಂದಿತ್ತ ನಿಜ ವಾ ದೇವಸ್ಥಾನದ ದೈವಸ್ಥಾನದ ಓ ಕೆಲಸ ಆಪುಂಡಲ ಕಡೆ ಯಕ್ಷಗಾನ ಬೋಡೆ ಅವು ಇಜ್ಜಿನ ಪೂರ್ತಿ ಆಗ್ತಾವು ಬ್ರಹ್ಮಗಳ ಸಲ ಪೂರ್ತಿ ಆಪುಜಿ ಯಕ್ಷಗಾನ ಆಂಡ ಒಂಜಿ ಸಮಸ್ಯೆ ಆತನಿತ್ತೆ ಯಕ್ಷಗಾನ ಒಂಜಿ ಅತಿಥಿ ಕಲಾವಿದರ್ನ ಕೂಡುವಿಕೆ ಬಾರಿ ಆಸೆ ಇತ್ತು. ಮಲ್ಲ ಮಲ್ಲ ಕಲಾವಿದರನ್ನು ಪೂರ ಸೇರ್ಸಾದ ಬಾರಿ ಪೊರ್ಲುದೊಂಜಿ ಕಾರ್ಯಕ್ರಮ. ಕೆಲವು ಕಲಾವಿದರಿಗೆ ಬರಿಯರೆ ಸಮಸ್ಯೆ ಅಡಿಗೆ ಇತ್ತೆ ಆ ಕಾರ್ಯಕ್ರಮನು ರದ್ದು ಮನ್ಪೊಡಾಯಿನ ಪರಿಸ್ಥಿತಿ ಒಂಜಕ್ಕೆ ಜನ ಬರಕೂಡ ರದ್ದು ರದ್ದತ್ಯ ನಿನ್ನ ಕೆಪಿ ಫುಡಾದ ಬೇರೆ ರದ್ದು ರದ್ದು ಬಂಡ ಇಚ್ಚಿಂದು ಅರಸುಲೆ ಒಂಜಿ ವಿನಂತಿ ನಾನೇ ಆ ಯಕ್ಷಗಾನ ಒಂಜಿ ಕಾರ್ಯಕ್ರಮ ಇಂಚಿನ ಜಾಗಡ ಆವಡೊಂದು ಸಂಕಲ್ಪ ಅಂತದ ಅವು ಆ ಒಂದ ಇತ್ತು ನಾಡ ಊರ್ ತಕ್ಕಲಿಗೆ ಇಟ್ಟು ಬಾಧೆಲ ಉಣ್ಣದ ಹೊಣಮುಣನೆ ಅಣಿಕೆ ಅಂದೆ ಅಂದು ಅದೊಂದು ಪರಿಹಾರ ಪರ್ಯಾಯವಾಣ ಒಂಜಿ ವ್ಯವಸ್ಥೆ ಒಂಜಿ ಅವಕಾಶ ಕೊರ್ಪರ ಖಂಡಿತ ಯಕ್ಷಗಾನಡು ಬೆತ್ತ ಬೆತ್ತ ಅನ್ನುಂಡು ಇಂಚಿನ ವಿವಿಧ ಅಂಗಳುಲ್ಲ ಖಾಲಿ ಆಟ ಮಾತ್ರ ಇತ್ತು ಅಂದು ತಾಳ ಮದ್ದಳ ಉಂಡು ಅಯ್ದು ಗಾನ ವೈಭವ ಉಂಡು ನೃತ್ಯ ವೈಭವ ಉಂಡು ಅಯ್ದೊಕ್ಕ ವಾಕ್ ವೈಭವ ಉಂಡು ಬಣ್ಣ ಭಾತ ಅಂದು ನೆಟ್ಟು ಒವ್ವಾಂಡ ಒಂಜಿ ವಿಭಾಗದ ಕಾರ್ಯಕ್ರಮ ಕೊರ್ಕಣ ಕೊರ್ನ ಭಾರಿ ಸಂತೋಷ ತೂಕ ಇತ್ತ ಕಲಾವಿದರತ್ತ ಅಂದು ಯೋಚನೆ ಮಲ್ಪುವೇನ ನಿಜ ಅಣ್ಣ ಕಾರ್ಯಕ್ರಮ ಪಾಪ ಈತ ಜನ ಬತ್ತಿದಿರಿ ಯಕ್ಷಗಾನ ತೋಡುದು ಅಂದ ಇತ್ತನಕ್ಕಲೆ ನಮ್ಮ ನಿರಾಶೆ ಮಲ್ಪೆರ ಬಲ್ಲಿ ಅತ್ತ ಸತ್ಯನೇ ಒಂಜಿ ಇಂಚ ಮಲ್ಪುಗ ಎಂಚ ವೇದಿಕೆ ಅಂತೂ ಮುಲ್ಪ ತಯಾರುಂಡು ಮುಕ್ಕಳು ಒಂಜಿ ಅವಕಾಶ ಕೊರ್ಕ ಮೂರು ಬತ್ತಲೆ ಇಟ್ಟಿ ಆಯಂಬಿ ಅಂತ ಅಲಜ್ಜಿ ಏರ್ಲಾಪು ನಿಕಲು ಹವ್ಯಾಸಿ ಕಲಾವಿದರಿಪ್ಪರು ಹವ್ಯಾಸಿ ಅಪರೂಪಡು ಒಂಜಿ ತಾಳಮದ್ದಲೇಡು ಭಾಗವಹಿಸೋಣ ಅಪರೂಪಡು ಒಂಜಿ ಕಲ್ಪೊಂದು ಕಲ್ತೊಂದು ಇಪ್ಪಡ ಪೊರ್ತುಗು ಏಸ ಮಾಡ್ದೆ ನಾನು ಒಂಚೂರು ಅನುಭವ ಇತ್ತನ್ನಲ್ಲ ಯಾರು ಇಡೆ ಬರೋಡಿ ವೇದಿಕೆ ಬಲೆ ಪಾತಿರ್ಲಿ ಪಾತ್ರ ಎಂಕ್ಲ ಬಾಯ್ಡೋಲ್ಲ ತಪ್ಪು ಬರೋದು ಮಣ್ಮುಣ ಭಾವನೆ ಪು ತಪ್ಪು ಹಣನೇ ಸರಿಯಾಪಡೆ ಅಂದು ವೇದಿಕೆ ಉಂಡು ನಿಕ್ಕೆಲ್ಲ ವಿದ್ವತ್ತನೆ ಬೊಳಪಾರ ಒಂದೊಂದು ವೇದಿಕೆ ಆಂಜನಕಲು ಮಾತಾಡೋದು ಪಂಜನಕಲಿಗೆಲ್ಲ ಅವಕಾಶ ಉಂಟು ಇನ್ನು ಪಂಜನಕಲು ಒಯ್ಟ್ಲ ಬಿರಾಜ್ಯ ಆಂಜನಕಲಿಗೆ ಸರಿ ಸಮಾನ ಅದು ಸವಾಲುಂಟು ದೇತರ ಬರ್ಪುಳಗಳು ಉಳ್ಳರು ಪೊಂಜನಕಲಿಗೆಲ್ಲ ಅವಕಾಶ ಉಂಟು ಬಲೆ ಒಂದು ತಾಳ ಮೊದಲೇ ಅರ್ಥ ಬಲ್ಲೆ ಬೊಕ್ಕ ಬೈಯಡ್ಬೋದು ಅಂಗಡದ ಬಗ್ಗೆ ಈತು ತುತ್ತ ಬಾತೇರು ಬರತ್ತ ಐನೊಂದು ಕಮ್ಮಿ ಒಳ್ಬಳೆ ಮೂಲ್ ಬತ್ತ ಬಾತೇರು ಮೂಲ್ ಬಾತೇರು ದಾದ ಬೊಕ್ಕ ಅಂಗಡಿ ತಾಪಿನ ಅಂಗಡಿಗೆ ಹೋಗ್ಬಿಡೆ ಮೂಲ್ ದಾದ ಬಾತೇರಿ ಅಂದು ಪಂಡ್ರೆ ಅಂಚದ ಅವಕಾಶ ಉಂಟು ಅಂಕಲ್ ಇಡೀ ಬರ್ಪಣ ಅಂಕಲ್ ಏರಿಗೆ ಬತ್ತೇರಾ ಅಕಲು ಪೋಯಿನಿ ಅಕಲು ಪೋಯಿನ ಅಕಲು ಪೋಡಿ ತಿಂದು ಪೋಯಿನ ಅಕಲು ಬರುವೇರು ಬರುವೇರು ಇತ್ತೆ ಒಯ್ಕು ವಿಷಯ ಇಂಜಿನ ಅಕಲು ಪುಸ್ತಕರ ತಾಳಮದ್ದಳೆ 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 ಯಕ್ಷಗಾನ ಕೂಟ ಕೂಟ ಆಟತ್ತು ಕೂಟ ಕುಳ್ಳುದು ಬಾತೇರು ಕುಳ್ಳುದು ಬಾತೇರ ಐಕ್ ಅಗಲನೆ ಎಲ್ಲಿ ಪುಣತೆ ನಮ್ಮ ಜನ ಪುಣಗ ಹೌದೇ ಅಗಲನೆ ಪುಣತೆ ಜನ ಇಜ್ಜರಿಗೆ ಬರ್ಪು ಜರಿಗೆ ಏರು ಇಜ್ಜಿ ಬಣ್ಣಿ ಇತ್ತೆ ಮುಳ್ಳು ಅರಸುಲಿಯ ಬೊಕ ಎಂಕುಲು ಜನ ಮುಳ್ಳು ರಡಿ ಜನ ತಾಳಮದ್ದಳೆ ಅರ್ಥ ಬಾತೇರೆ ಹೆಚ್ಚಿನ ತಾಳಮದ್ದಳೆ ಅರ್ಥ ಬಾತೇರೆ ಎಂಗ್ಲು ಮೂಲು ಪೆಟ್ಟು ತಿನ್ಪುಣ ಬಾತೇರು ಬಾತೇರು ತಾಳಮದ್ದಳೆ ಅರ್ಥ ಬಾತೇರು ದಾದ ಇವು ಕುಸಾಲ ಜೋಕ್ಲಾಡಿಗೆ ಅದೇನೇನಾ ಮಿರಿಗೆ ವಿಷಯನೇ ಗೊತ್ತು ತಾಳ ಮೊದಲೇ ಆತಂಡು ತಾಳಮದ್ದಳೆ ಎತ್ತ ಆತಡಿ ನಿಗುಳು ಎತ್ತುತ್ತಾರೆ ಎಂಗೆಲ್ಲ ಬಗ್ಗೆ ಕೇಳಿ ಅರ್ಥ ಮಾತಿರ್ಬೇಕು ಎಂಕುಲೆ ಎಂಚೆಂಚಿನ ತಾಳ ಮೊದಲೇ ಆತಂಡು ಎಂಗ್ಲು ಯಾನೊಂಜಿ ಪ್ರಸಿದ್ಧ ಅರ್ಥಧಾರಿಗೆ ತಾಂಟದೆ ಅಂದೆ ಅವ ಅವ ಆರು ಬಿದೆ ಬಣ್ಣಗೆ ಮಿ ಉಲಾಯ್ ಬೋಣಗ ಅತ್ತೆ ಅಕಯ್ಯ ಐನೇ ಉಲಾಯ್ ಬಿದೆ ಬೋಣ ತಾಂಟೊಣ್ಣಕ್ಕೆ ತಾಂಟೊಣ್ಣೆ ತಗೊಂಡ ರಂಗ ವೇದಿಕೆ ಪರಸ್ಪರ ಎದುರಾಳಿ ಅದು ಪಾತ್ರೆರಡು ತಾಂಟುಡು ಪಾತ್ರೆರಡು ಏತ್ತ ಕಟೆಟ್ಟು ಎಂಕಲು ಚಕ್ಕು ಎಂಚಿನ ಏತ ಆತಂಡು ಎನ್ನ ಒಂಜಿ ಅಲೆಗಳು ಕುರ್ಚಿ ಕಾಲಿಜ್ಜ ಕುರ್ಚಿ ಕಾಲಿಡ ಐನ್ ದಿಂಜ ಬೇಣಿತ್ತೆ ದಿಂಜ ಬೇಡ ಮಡ್ತಿ ಇಡ್ಬೇಂದು ಅಂಚ ಗಾಡಿ ದಿಂಜ ಬೇಂದತ್ತು ಇತ್ತೆ ಐನು ಎಕಡೆ ಒಣ್ಣಸ್ ಮಲ್ತು ಪೋತೇರತ್ತ ಪೋತೇರು ಇಲ್ಲಡೆ ಪೋತೇರು ಇರ್ ಜೆತ್ತುಪ್ಪರ್ ನೆನ್ನಿದುಪ್ಪರ್ ಎನ್ನ ಒಂಜಿ ವಾಕ್ಯದ ಅರ್ಥ ಕೆಂಡರ್ನ ಇಲ್ಲಡೆ ಪೋಯ್ನಾಕ್ಲೆ ಪಿರ ಆರ್ಪೇರು ಅಂದೆ ಅವು ಅಕುಲು ಪಿರ ಬತ್ತದ ಇತ್ತಿನಾಕ್ಲೆ ತಗೋಪೇರು ಮಗೆಂಜಿ ಮುಲಿಕ್ಕೆಲ್ಲ ಸಾದಿ ಹೊತ್ತಿದೆ ಇಂದು ಆತೆ ಅಪ್ಪಣೆ ಸತ್ಯ ಪಾತ್ರ ಸತ್ಯ 54 ಪುಸ್ತಕ ಅಟ್ಟೊಡು 54 ಪುಸ್ತಕ ಅಟ್ಟೊಡು ಅಟ್ಟೊಡು ಒಂದು ಸಾವಿರ ಪುಸ್ತಕ ಓದೋರ್ಚ ಜಯಶೀಲ ಮಧ್ಯರಾತ್ರಿ ರಡ್ಡರೆಕ್ಕ ಲಕ್ಕ ಬಂದು ಬಂಡ ಅದ್ಭುತ ಸಾಧಕಿ ಸಾಧಕರ್ಲಗಳು ದಾದಾನ ಒಂಜಿ ಸಾಧನೆ ಮಲ್ಪೊಡು ಪುದರ್ ದೆಪ್ಪೊಡು ಬಂಡ್ಬಣೆ ಸೂರ್ಯೋದಯ ಅದು ಸೂರ್ಯ ಆತ್ಯತ್ತರ ಬಣ್ಣೆಟ ಜೆಪ್ಪುಜೇರಿ ಬೊಲ್ಪಾರ್ದು ಲಕ್ಕದ ಸಾಧನೆ ಮಲ್ಪುಣೇನೆ ಸಾಧಕೆ ರಡ್ಡೆ ಮುಕ್ಕಲಿಗೆ ಜೆತ್ತಾಪು ಸಾವುಗಳ ಲಕ್ಕುನೆ ಇರಡ್ಡಕ್ಕೆ ಕಣ ಕಟ್ಟದ ಲಕ್ಕುನೆ ಪುಸ್ತಕ ಸರಿ ಕೊಲ್ಪುಲಾಗದು ಓದುನೆ ಪುಸ್ತಕ ಸರಿ ಉಂಡಾಯ್ಚ ಅವು ಬೇತ ವಿಷಯ ಈ ಲಕ್ಕದ ಬೀರ ಅಪ್ಪಣೆ ಜೆಪ್ಪು ಬಣ ಯಾಣಿ ಬಾರಿ ಓದುದಿಪ್ಪ ಮನದಾನಿಗೆ ಕಡಲೆ ಕಡಲೆ ನೀರು ಬರಲಿ ಎಪ್ಪಡ ಅವು ಇಪ್ಪಡೆ ಈ ತನಿಖೆಲ್ಲ ಒಂಜಿ ಕೇಳುವೇನೆ ತಾಳಬದ್ದಲಿಗಳು ಪೊರ್ಲು ಬಂತ ನಡಪದ ಇರು ಒಂಜಿ ಕಾರ್ಯಕ್ರಮ ಕೊರ್ದು ತೂಲೆ ಇರ್ನ ಊರು ನಾಲ್ಕು ಕಾರ್ಯಕ್ರಮ ಮಲ್ಪವರು ಬಕ ಮುರಾಣಿ ಮೂಲೆ ಆಯ್ತು ಒಂಜಿ ಪೆರ್ಮುದೆಡೆ ಬಕ ನಮ್ಮ ಅವ್ಳು ಕೇರಳ ಪೆರ್ಮುದೆ ಬೋಟಿ ಜಯಶೀಲ ಅಣ್ಣ ಇತ್ತ ನಮ್ಮ ಮಕ್ಕಳಿಗೆ ಕೇಳಕ್ಕೆ ಅವಕಾಶ ಕೊರ್ಜಿದ್ ನಾನು ಊರು ಬರುವರು ಪಾಪ ಆತ ಉಮೇದಿರಿ ಕೇಂಡೇರಿ ಮೂಲೆ ಕೊಡ್ತಿಲ್ಲ ಮಕ್ಕಳ ಅಮ್ಮನ ಗಂಟು ಬೋತು ಅಂಚನೆ பண்ணுவேன் ಮಕ್ಕಳಿಗೆ ಅವಕಾಶ ಕೊರ್ಪು ಅವಕಾಶದ ಪೊರ್ಲು ಮತ್ತು ಉಪಯೋಗ ಪೊರ್ಲು ಪೊರ್ಲು ಎಂಕಳಿಗೆ ಮೆಚ್ಚುಗಾಡು ಅರಸುಲೆ ಮೆಚ್ಚುಗಾಡು ಮತ್ತು ಸೇರ್ರಗಳೇ ಮೆಚ್ಚುಗಾಡು ಎಲ್ಲ ತಾಳ ಮೊದ್ಲೆ ಅಂಡ ಈರೆ ಪನ್ನುವರು ಛೇ ಇಂಚಿನ ಒಂಜಿ ಆತುದಿ ನಾನು ಒಂದು ಏನು ಅಂಚೆ ಪಡ್ಬಿಡತ್ತಿ ಯಕ್ಷಗಾನದ ಭಾಷೆ ಪಣ್ಪಂದಾಡ ನಭೂತೋ ನೀ ಭೂತೋ ನಿನ್ನ ಕುಟುಂಬದ ಭೂತ ನೀ ಭೂತೋ ನೀ ಭೂತತ್ತು ನ ಭೂತೋ ನ ಭವಿಷ್ಯತಿ ಇಂಚಿನ ಆತಜಿ ನನ್ನ ತುಂಬುಗ ಆರೇಜ್ ಅಂಚ ಮಾಲ್ತು ಬಾಡು ಎಂಕು ಶಬಾಸ್ ಕಡಿಗೆಲ್ಲ ಉಮೇತ್ತುನಾಗ ಕೊರ್ಕ ಅವಕಾಶ ಕೊರ್ಕಂತ ಈತ ಪುರಾಣ ನಿಕ್ಕಲಗಾಪಡ ಓ ಪುರಾಣನೇ ಎಂಕ್ಲೇ ಗೊತ್ತು ಪುರಾಣ ಐತಿಹಾಸಿಕ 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 ಪೂರಲ್ಲ ಕಾಲ್ಪನಿಕ ಕಾಲ್ಪನಿಕ ಐತಿಹಾಸಿಕ ಮಾನಸಿಕ ಪೂರ ಮಾನಸಿಕ ಬಂಡ ಮಾನಸಿಕ ಪ್ರತ್ಯುತ್ಪನ್ನ ಮತ್ತೆ ಅಲ್ಪ ಅಲ್ಪ ಅವು ಮಾನಸಿಕವಾದ ತುಂಬ ತಯಾರು ಬೋಡ ಅಲ್ಲ ಮೇರೆ ಗೊತ್ತು ಮಂತೆ ಅತ್ತೆ ವಿಷಯ ಆಗಲ ಗೊತ್ತುಂಟು ವಿಷಯ ಓತ್ತೆ ಅಪ್ಪ ಒಂಜಿ ಕೆಲಸ ಅಲ್ಪ ಪ್ರಸಂಗ ಯಾನಿತ್ತೊಂಜಿ ಆಯ್ಕೆ ಯಾನ್ ಬಣ್ಣಕ್ಕೆ ತಯಾರ ಬರುತ್ತೆ ಶಬಾಸ್ ಎಂಟರ್ ಅಲ್ಲೇ ಒಂಜಿ ಕಾಲೋಡು ಒಂಜಿ ಕಾಲೋಡು ಈ ಪೊಂಜನಕುಲು ಬಂಡ ಅಡಿಗೆದ ಕೋಣೆಗೆ ಮೀಸಲೊಂದಿತ್ತಿನ ಒಂಜಿ ಕಾಲ ಅಂದಪ್ಪ ಇನ್ನು ಅಡಿಗೆದ ಕೋಣೆ ಹಿಡಿದು ಪೊಂಜನಕುಲು ಬಿದೇ ಬತ್ತೀರಿ ಸಮಾಜದ ಅಕ್ಕಲು ಎಂಕುಲ್ಲ ಆಂಜನಕಲು ಹಿಡಿದು ಕಡಿಮೆ ಅತ್ತೆ ಪಣಪುಣ ಪಾತ್ರ ಪಣಪುಣತ್ತಿ ಸಾಧಿಸದು ತೋದೆ ಏನಕ್ಕಲು ಉಳ್ಳೇರು ಸಮ ಸಮ ಅಕ್ಕಲೆ ಪೂರ ಸ್ಫೂರ್ತಿ ತಿಕ್ಕಿನ ಉಳ್ತಿಕ್ಕೇಂಡ ತುಳುನಾಡದ ಮಣ್ಣದ ಪ್ರತಿನಿಧಿಯಾದ ಪುಟ್ಟುನಾಳು ವರ್ತಿ ತುಳುನಾಡ ಸಿರಿ ನಾಲ್ ಬುದಾರು ಪೊಣ್ಣ ಸಮಾಜವು ಆಲ್ ಆದರ್ಶವಾಯಿನ ಪುಂಜು ಆಲ್ನ ಕಥೆನೆ ಪ್ರಸ್ತುತಪಡಿಸಬರ ತುಳುನಾಡ ಸಿರಿ ಮಹಾತ್ಮೆ ಯಾಕಂದ್ರೆ ಬಂದರೆ ಆಪುಂಡು ಊಲಾಪುಂಡು ಸರಿ ಪೊಂಜು ಎಟ್ಟು ಪುಂಜು ಎಟ್ಟೆ ಬಗ್ಗೆ ಆಳುದೇ ಬಂಡೇರಿ ಅವಂಡ I T ಎಂಕ್ಲೆಗ್ ಈ ಮುಪ್ಪ ನಿಮಿಷತ್ ಎಂಚಿನ ಮುಪ್ಪ ನಿಮಿಷ ಉಪನಿಷತ್ ಸಂಸ್ಕೃತ ಅಶೋಕ ಆ ಶ್ಲೋಕ ಆ ಶ್ಲೋಕ ಆ ಶ್ಲೋಕ ಶ್ಲೋಕ ಪಾಡು ಶ್ಲೋಕ ಪಾಡ್ರೆ ಮಾತ್ರ ಸಿರಿನ ಕತೆ ತಿಕ್ಕು ಚಿಕ್ಕು ವಿಷಯ ಸರಿ ಸಂಸ್ಕೃತ ಶಬ್ದನು ನೆಕ್ಕುಪುರ ಬಳಕೆ ಮಲ್ಪುರ ತ್ರಾಸ ಸರಿ ಸರಿ ಅಕೆಲ ಸಮಸ್ಯೆ ನಂಗೆ ಅರ್ಥ ಅವು ಬೊರ್ಚ ಬಗ ಈ ಒಂಜಿ ಶ್ಲೋಕ ಪಾಡ ಸರಿ ಸರಿ ಅವು ಅಂಚಂಡ ದೇವಪೂಂಜ ಪ್ರತಾಪ ಭಾರಿ ಎಡ್ಡೆ ಕತೆ ದೇವಪೂಂಜ ಪ್ರತಾಪ ದಯ ಗೊತ್ತು ಐಟ್ ಎಂಗುಳು ಪಾತೆರ್ನಾಗ ಐಟ್ ಜುಮಾದಿ ಬರ್ರೇಂಡು ಪೂಂಜಾಗ ಬೂಲೆ ಕೊರಂಡು ದೇವ್ ಪೂಂಜಾಗ ಬೂಲೆ ಜುಮಾದಿ ಬರ್ರೇಂಡು ಅಪ್ಪಗೆ ಎಂಗುಳು ಪಾತೆರ್ವ ಎಂಗುಳು ಸಂಸ್ಕೃತೋಡು ಪಾತೆರ್ನಾಗ ಜುಮಾದಿಗೆ ಅರ್ಥ ಆಯ್ತಿಂದ ತಾಳ ಮೊದಲೇ ಉಂಟು ಓ ಜುಮಾದಿ ಅರ್ಥ ಅಂಚತ್ತು ಬಣ್ಣ ಎಂಗ್ಲಿಗೆ ಜುಮಾದಿನ ಎದುರು ಪಾಡ್ರೆ ಆಪುಜಿ ಜುಮಾದಿನ ಎದುರು ಪಾಡೋಡತೆ ಪಾಡ್ರೆ ವಿಷಯ ಈ ಅಭಿನಯ ಸರಿ ವಿಷಯ ಒಂಚೂರು ಅಲ್ಲಿ ಯಕ್ಷಗಾನ ತಾಳ ಮೊದಲಿಗೆ ಪೌರಾಣಿಕನೇ ಈಗ ಬಂತು ನಾವು ಪೌರಾಣಿಕ ಬಣ್ಣ ನಮ್ಮ ಸನಾತನ ಧರ್ಮಡು ರಾಮಾಯಣ ಮಹಾಭಾರತ ರಡ್ಡು ಗ್ರಂಥ ಅಟ್ಟೆ ರಾಮಾಯಣದ ಒಂಜಿ ಭಾಗನು ಯಾನೆ ಆಯ್ಕೆ ಬರ್ತದೆ ಆಪಣ ಹೂ ಬಂಡ ಸೇತು ಬಂಧ ಅವು ಐಟ ಆ ವೈಟ ತೀರ್ಥದ ತೋಟ ಇರ್ಬೋದು ಎಂಚಿನ ಬಾತಿರ್ಬೇಕು ವೈಟೇ ಇರ್ಬೋದು ನಿಕ್ ಬೇಲೆ ನಂಗೆ ತಿಗಿದಿಜಿ ನಂಗೆ ತಿಗಿದಿಜಿ ತಿಕ್ಕೊಂಡು ನಾನು ಅರ್ಥಪುರ ಸೇರಿದ್ದು ಬಂದ ಆ ಪುಸ್ತಕ ತಿಗಿದಿಜಿ ಒಂಜಿ ಸಾವಿರ ಹೂ ಮಾತಯ್ಯ 1000 ಯಕ್ಷಗಾನ ಪ್ರಸಂಗ 10,000 1,000 ಉಲಾಡಿ ರೈಟ್ ತಿಕ್ಕಿಜಿ ಬಿಡು ಬಿಡು ರಾಮಾಯಣ ಬರ್ಚಿ ಅದು ಇಂಚಿ ಬರ್ಕ ಮಹಾಭಾರತ ದ್ವಾಪರ ಯುಗ ಆನಿದ ಕಾಲುಡು ಪಾಂಡವರಿಗಳ ಕೌರವರಿಗಳ ಭಾರಿ ಮಲ್ಲ ಲಡಾಯಿ ಕೌರವರ ಸರ್ವನಾಶ ಪಾಂಡವರು ಮಾತ್ರ ಒರಿಯರಿ ಅಕ್ಕಲಿಗೆ ಘರ್ಷಣೆಗೆ ಕಾರಣ ಭೂವಿವಾದ ಜಾಗದ ಜಾಗದ ಪ್ರಸ್ತುತ ಇನಿತ ಕಾಲುಡ್ಲ ಪ್ರತಿ ಕುಟುಂಬ ಭೂವಿವಾದ ಪ್ರತಿ ಇಲ್ಲಲು ಮಾತ್ರ ಪ್ರತಿ ಕುಟುಂಬದ ಪ್ರತಿ ಇಲ್ಲಲು ಮೆಗ್ಗಿ ಬಲಾಗಲ ಸಮಸ್ಯೆ ಹೂವೆ ಆ ಕಂಡ ಎಂಕ್ ಸೇರ್ಲ ಈ ಗುಡ್ಡೆ ಎಂಕ್ ಸೇರ್ಲ ಅವು ಕಟ್ಟಬುಣಿ ಎಂಕ್ ಸೇರ್ಲ ಅಂತ ಇಡೀ ಕಲಸು ಮೇಲೆ ಹೋಗೋಣ ಘರ್ಷಣೆ ಒಂದು ಭೂವಿವಾದ ಆಣದ ಕಾಲದ ಘರ್ಷಣೆ ಇತ್ತಲ ಉಂಡುದು ಬಂದ್ಬಿಡವು ಸರಿ ಅಪ್ಪ ಜನಕ್ಕಳಿಗೆ ಬೇಗ ಮುಟ್ಟೋಡ್ದನ ಅಂಚಿನ ಪ್ರಕರಣನೇ ನಮ್ಮ ಕೈಕಿದೆ ತೋರೋದು ಸಮ ಸಮ ಏನಿತ್ತ ಪ್ರಸಂಗ ಎನ್ನ ಮಟ್ಟಿಗೆ ಕುರುಕ್ಷೇತ್ರದ ಒಂದು ಭಾಗ ಕರ್ಣಾರ್ಜುನ ಕಾಲ ಯಾನ್ ಕಾತೊಂದಿ ಯಾನ್ ಅವೇ ಎನ್ನಿಲ್ಲ ಪುನರ್ವತಿನ ಇಟ್ಟೆಂಗ್ಲೆ ಸರಿ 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 3000 ಕರ್ಣಿ 3000 ಅಂತ ಸಾವಿರ ವರ್ಷ ಮೂಜಾಟ ಬಂತಂದ ಕಲಾವಿದರಿ ಯಾನ್ ಅವು ಮಲ್ತೆ ಎಂದು ಮಲ್ತೆ ಅಂದ ಹಣ್ಣು ಬಾರಿ ಬೆಲೆ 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 ತೂಪುಣ ಜನಕ್ಕುಲು ಅಕ್ಕಲು ಬಂಡು 6 ಇಂಚಿನ ಆರು ತೂಲೆ ತೂಪಿನ ಇಂಚ ಪಂಪಿರ್ದಿಲ್ಲ ಅಕ್ಕ ನಿಖಿಲಗೆ ಹಿಮ್ಮೇಳ ವರ್ಷ ಬೋಡು ಮೊದಲೇ ಭಾಗವತರಿ ಬೋಡು ತೇರು ಏರು ಇವರು ಭಾಗವತರು ಇದಾದ ಪುಲಿ ತಿಂದಿನ ಮಂಗದಲ್ಲಿ ಸರಿ ವಿಶ್ವಾಸ ವಿಶ್ವಾಸ ತಗೊಂಡ ಒಂಜಿ ಕೂಟ ಕೂಟ ಅಂದು ಅಪರೂಪೋಡು ಭಕ್ತರ ಬಾರಿ ಕಷ್ಟ ಅಥ ಒಟ್ಟಿಗೆ ಬೋಡು ಮನೋಸ್ಥಿತಿ ಅರ್ಥ ಬೋಡು ಅರ್ಥ ಬಂತೋರು ಸತ್ಯ ಎಣ್ಣ ಆ ಮನೋಸ್ಥಿತಿ ಅರ್ಥ ಆಗಿದ್ದಾಡ ಅಥ ಎಡವಟ್ಟುಲ ಮುಕ್ಕುಲಗೆ ಸರಿಯಾದ ಆರರ ಭಾಗದ ಆರು ಎತ್ತ ಮಲ್ಲ ಮಟ್ಟ ಮುಕ್ಕುಲ ಗೊತ್ತಿಲ್ಲ ಬಿಡು ಆರರ ಮಟ್ಟకు ಮುಕ್ಕುಲಗೆ ಭಾರಿ ಕಷ್ಟ ಕಷ್ಟ ಉಂಟು ಅವೈತ ಭಾಗವತ ಏಕೆ ತಾಳ ಬಂದ ಬರ್ಪಡು ಎಕಡೆ ಬಂದ ಆಟ ಉಂಡು ಬಂಡರತೆ ಅವನ್ ತೂಯರಂದೆ ಬೈದೇರಿ ಬೈದೇರಿ ಎಂಗಲ ತರಗತಿ ತಾರಿ ಉಲ್ಲೆ ಸಬೆಟ್ ಉಲ್ಲೆ ಎಂಗ್ಲೆ ದಿನೋಳ ತಾಳ ಮತ್ಲೆ ಬದ ಅನ್ಪುನಾರೆ ಉಲ್ಲೇರಿ ಉಲ್ಲೇರಿ ಅರೆ ಕೇಳ್ದಾರ ಅಡಿಕಲು ಕೇಳೋಡು ಇಜ್ಜಿ ಉಲ್ಲೇರಿ ಎತ್ತಿ ಬಟ್ಟಿ ಬರ್ಬೇರಾರಿ ಅವು ಎಂಕಲ ತಾಳ ಮತ್ಲೆ ಎತ್ತಿ ಬಟ್ಟಿ ಬರ್ಪುಂಡ ಆತಿ ಅತ್ ಎಂಕಲ ಕಡತಾರ ಅವಿತ ಇಂಕ ಸಂಶಯ ಎಂಚ ನಿಕ್ಕಲ್ನ ಕಡೆತ್ತಾರ ನಿಕ್ಕಲ ಎಡ್ದಲ ಕಡೆತ್ತಾರ ಒಟ್ಟಿ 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 ಕೇಳಿ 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 ಪ್ರತಿಭೆ ಉಳ್ಳತ್ತೆ ಅಣ್ಣ ಕೆಲವದಕ್ಕೆ ಅವಕಾಶ ಕೊರಲ್ಲ ಕೊಡಿದೆ ಅವಳ ಅಂದೆ ಅದು ಮುಗ್ಲು ನಂಗೆ ಗೊತ್ತಿದ್ದ మీరు కిండి పెట్టు ಸಂಜೀವ ಭಾಗವತರು ಹೌದೇ ಕಿಂಡಿ ಬೆಟ್ಟು ಅವಾಗಲ ಅವು ಕುಟುಂಬನೇ ಕಿಂಡಿ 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 ಆತಿ ಬೆರ್ಲ ಬಗ್ಗೆ ಬೆರ್ದಲ ಗೊತ್ತಿಲ್ಲ ಮಗೆ ಉತ್ತೊಲ್ಲೆ ಹೇ ಕುಲಾಯ ಬುರು ಮಾಡಿ ತಂದು ಅಂತ ಭಾಗವತರೇ ತಾನ ಮತ್ತೊಂದು ಆಯೋಜನೆ ಈ ಒಂಜಿ ಸುಧಾರ್ಥ ಕೊರಡು ಐಕು ತುಂಬು ಈರೆಗೆ ರಾಜಸ್ಥಾನದ ಒಂಜಿ ಗೌರವ ರಾಜಸ್ಥಾನದ ಮೊನ್ನೆ ಹಾಗೆ ಆಯ್ತಾ ಪೆರ್ಮುದೆಯಲ್ಲಿ ಆಯ್ತಲ್ಲ ಹಾಗೆ ಪೆರ್ಮುದೆ ಇದು ಪೆರ್ಮುದೆ ಅಲ್ಲ ಅಲ್ಲಿ ಕಳತ್ತೂರು ಪೆರ್ಮುದೆ ಓ ಪೆರ್ಮುದೆ ಒಂಜಿ ಸ್ವಲ್ಪ ಪೂರ ಮಾಡು ಚಿತ್ತೋಜ ಅಂದೆ ಪೂರ ಮಾಡು ಒಂತೆ ಮಾಡಲಿ ಮೋನೆ ಅದು ಅದಾನ ಪುಸ್ತಕ ಈ ಊರ್ದ ಸಮಸ್ತ ನಾಗರಿಕರ ಬರೋದು ಮುಲ್ಪೆಪ್ಪಣ ಕಲಾಭಿಮಾನಿಲ ಬರೋದು ನಿಖಲ ಪ್ರಾತಿನಿಧ್ಯದ ತಂದು ನಿಖಲ ಬರೋದು ಹಾರಾರ್ಪಣೆ ಒಂದು ಪಂಚಪ್ಪಾಳೆ ಹಾಗಾದ್ರೆ ಮೊನ್ನೆ ಹಾಗೆ ಅಲ್ಲಿ ಉಳ್ಳಾಲದಲ್ಲಿ ಅಲ್ಲಿ ಚಪ್ಪಲಿ ಬಿತ್ತಲ್ಲ ಮೊನ್ನೆ ಚಪ್ಪಲಿ ಬಿತ್ತಲ್ಲ ಮೊನ್ನೆ ಚಪ್ಪಲಿ ಬಿತ್ತಲ್ಲ ಹಾಗೆ ಅದು ನೀರು ತಂದು ದೊಂಡೆದ ಪಸೆ ಆಗಿಲ್ಲ ನೀರು ಮುರ್ಕಾದಿ ಕೂಡ ತುಂಡು ನೀರು ಬರ್ರೆ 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 ತಿಂಜೆ ಪೊಡಿ ಓಕೆ ಹಿಂಗೆ ಬೆಲ್ಲ ಬೆಲ್ಲ ಹೆಂಗೊಂದು ಬೆಲ್ಲ ಮಾ ಪಸೆ ಆಯ್ತು ಬೆಲ್ಲ ನೀರು ಮುಂದೆ ಅಂಶ ನೀರೊಂದು ಓಡೆ ಓಡೆ ಅವನು ಕಲೆ ಪೊರ್ತೆ ತುಂಡು ತಾಳ ಮತ್ಲೆ ಕುಸಲ ಕರ್ನಾರ್ಜುನ ಕುಸಲ ಯಾವ ಜನ ಒಂದು ಓಟೇಕಿ ಅವನು ಎಂಗ್ಲೆ ಪಂಚವಟಿಗೆ 12 ಗಂಟೆ ಬೋದು ಕರ್ನಾರ್ಜುನಕ್ಕೆ ಮುಪ್ಪ ಪಂಚವಟಿ ಗಂಟಕ್ಕೆ ದೈ ಜಾಸ್ತಿ ಅತ್ತೆ ಐಕ್ ಮೈಪೇರ ಮಂಡೆಗೆ ಕಳೆ ಕುಸಲ ತಾಳ ಮತ್ತೆಲ್ಲ ಬೇಡ ಎಂಚಿನೆ ಮೀಯರ್ನ ಒಂದು ಯಾವ ಜನ ಇಂದ್ರಜಿತ್ತು 54 ಒಬ್ಬ ಗೊತ್ತನೆ ಸುತ್ತವಾಡಿ ಸುತ್ತವಾಡಿ ಪ್ರಾರ್ಥನಾ ವರ್ಷ ಬೊಲ್ಪು ಕಟ್ತೀರಿ ಬಿಚ್ಚ ವರ್ಷ ಮತ್ತೆ ಬಾಡಿಸುತ್ತಿರೆ ಗಜರುತ್ತಲೆ ಮೂಲಲ್ಲಿ ಮಾತಾಡಿದ ರಾಜ ನತದೃಷ್ಟ ಜೋಕುಲಾದ ಪೋಯ್ದ್ರಿಯಾ ಐದು ಬೊಕ್ಕ ನಮ್ಮ ಬದುಕೊಡು ನಮ್ಮ ಭವಿಷ್ಯತ್ ನಿನ್ನಿದು ಪಡುಮೇಲೆ ಬಲ್ಲಾಳ್ರಿ ಯಾರನ್ನ ಕಾರ್ದ ಕೊಂಬಬ್ರೆಲ್ಗೆ ಕೊಂಟುನು ಸುಂದುದು ಪೇರ್ಗೆ ಮುರ್ಕಾದು ನಮ್ಮ ಬಾಯಿಗೆ ಕೊರ್ದು ನಮ್ಮನ್ ಪೊರ್ಲುಡೆ ತಾಂಕೆರೆ ಸಮ ಮಣಿಪಂದೆ ಕುಲ್ಲೆನ ಬಲ್ಲಿ ಪನ್ಪುಣ ಉದ್ದೇಶಡು ಏರ್ಲಾಜೆ ಅನಿರ್ಲಾಜೆ ಪನ್ಪುಣ ಕಂಡುನು ನಂಗೆ ಬೆನಿಯರು ಕೊರಿಯೇತ ಐರ್ದುಕ್ಕ ನಮ್ಮ ಸ್ಪಂಜದಡೆ ಪೋಯ ಸ್ಪಂಜದಡೆ ಪೋನಾಗ ಅಲ್ಪ ಕೆಮರೆ ಇತ್ತೆ ಅಲ್ಪ ನಮಕ್ ನಂಜಿಕಾರಂದು ಕಂಡುಗಿಡಿ ಪನ್ಪುಣೆ ನಮ್ಮನ್ನು ಸರ್ಪುಡು ಪಾಡ್ದ ಪ್ರಯತ್ನ ಬರ್ತದೆ ಆಂಡ ಈ ಬುಡ್ಜ ನಿಕ್ಕೊಂಜಿ ಕೋಪ ಬರ್ತದೆ ತೂಲ ಅಣ್ಣ ಚೆನ್ನಯ್ಯ ನಿಜ ಕೋಟಿ ಅಣ್ಣ ಚೆನ್ನಯ್ಯನ ನಮ್ಮಪ್ಪೆ ಕಿನ್ನಿದಾರು ಆಣಿದ ದಿನ ಕಂಡದ ಪುಡಿ ಪೋಪುಣ ಚಿತ್ರ ಪೋರ್ತುಡು ನಮ್ಮ ಇರುವೆಲ್ಲ ಗೊಬ್ಬೊಂದಿತ್ತ ಕಂಡೋಡು ಆ ಪೊರ್ತುಗು ಅಡವತ್ತಿನ ರಾಮಜೋಯಿಸೇರು ಚೆಂಡನು ಒಯ್ತುದು ಕೊನೇರು ವಿಷಯ ತೆರಿದು ಕೋಪಡು ನಮ್ಮ ಪೋಪಿಣ ಚಿತ್ತಿನ ಪೊರ್ತುಡು ಲವಕುಶರು ಎದುರು ಬತ್ತೀರು ನಿಕ್ಕಲು ಓಡೆ ಪೋಪುಡು ಇಂದ ಈ ಕೇಂಡ ಅಕ್ಕಲು ನಾಗಗ್ ಪೇರ್ಮೈ ಪೆರೆ ಎಂದು ಪಂಡಿರು ಕುಟುಂಬದ ನಾಗಗ್ ಪೇರ್ ಓ ಪಂಜಿಲೆ ಇಡವರೆ ಓ ಪಂಜಿ ಇಡವರೆ ಯಾರು ನಿನ್ನ ಕುಟುಂಬಕ್ಕೆ ನಾಗಕ್ಕೆ ಬೇಗ ಹೇಳ್ತಾರೆ ಲವಗೂ ಸೇರ ನಿನ್ನ ನೆಲೆಮೆ ಸಿದ್ದೆಮೆ ಬತ್ತಿದ್ಯಲ್ಲ ಅದು ಮುರಳಿ ಪಾತ್ರ ಜಾಗ್ರತೆ ನಿಕ್ಕಲ ಮುಳ್ಪತ್ತಮ್ಮ ಮುಳ್ಪತ್ತು ಓ ಅಡ್ಡಿ ಮೂಜಿ ಮಾರ್ಗ ಒಟ್ಟಾಪುಳಲ್ಪ ಕೊಣದಬೋದು ಬಾವಲಿ ಜಲಕ್ಕೆ ಅಕ್ಕುಡೋಡು ನಿಕ್ಕಲೇನು ಅದು ಉಬ್ಬಾರ ಡೆಡ್ಡೆ ಉಬ್ಬಾರ ಡೆಡ್ಡೆ ಉಬ್ಬಾರ ನಿಕ್ಕಲೆಲ್ಲ ನೀವು ಹದ್ದ ಜೆಟ್ಟು ಪಿಂಡ ಬಿಟ್ರೆ ಸಾಣಿ ನಿಕ್ಕಲೇನೆ ಇಂಚನ ಬುಡ್ಕಂಜಿ ಎಣ್ಣೆ వచ్చి ದಾನ ಭಾಗವತರೇ ಈರಗ ಬೋಡೊಂದು ಅರೆ ಮೊಟ್ಟ ಕಿನ್ನಿಗೋಲ್ಡ್ ಒಂಜುಂಡು ಇದೆಲ್ಲ ಮುಗ್ಗಿಜಮ್ಮ ನಿಕ್ಕಲು ಬೆರಿ ಬುಡಿಪು ಕಟ್ಟೊಂಡರು ನಾಡಿ ನಿಕ್ಕೆಲ್ಲ ಮುಗ್ಗಿರಿ ಹೆಚ್ಚಿನ ಅತ್ಯ ಆ ಕಾರಣಿಕ ಪುರುಷರು ಕೋಟಿ ಚೆನ್ನಯರಿಗೆ ಅಂಚಿತ್ತಿನ ಈ ದಾನೆ ಬಂಡ ಕೋಟಿ ಚೆನ್ನೇರಿ ಇದಾಲಾತಜಿ ಅಂಚತ್ತೆ ಕಾರದ ಕೊಂಬೈರೆಲ್ಲಕ್ಕೆ ಕುಂಟು ತಂದದ್ದು ಮೇರ ಬಾಯಿಗೆ ಮುರ್ಕಾಯ ಮುಕ್ಕಳಿಗೆ ಕಾರ್ಗೆ ಸುತ್ತ ನಿಖಲ್ ಮಾತ್ರ ತಪ್ಪುకు ನಿಕ್ಲೆ ಕ್ಷಮೆನೇ ಇಜ್ಜಿ ಒಳಲ್ಲ ಮುಲ್ಪ ಮುಟ್ಟಾಟ ಗರಡಿ ಇತ್ತಂಡ ತಪ್ಪು ಕೈಗಾಣಿಕೆ ಮಾಡಬಲ್ಲ ಬರ್ಚಿ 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 ತಪ್ಪು ಮಾಡೋಚಿ ಇಡೀ ನಿಖಲ ಕುಟುಂಬದ ಮರಲು ಶುರು ಅವರು ಈ ಕಾರಣ ಆಯ್ ನೀರಿಡ್ದಲ್ಲ ಭಾರತಿ ನಾನು ನೀರಿಗೆ ಸಂಕಾಸನ ಮಾಡಿದ್ದಾರೆ ಬರಲ್ಲ ನೀರ್ ಕಮ್ಮಿ ಅಂದ ನೀರ್ ಕಮ್ಮಿ ಬುಕ್ಕದ ಅಂಚನೆ ಪಾಟ್ನ ಒಂಜಿ ತಪ್ಪಾಂಡ್ ಕ್ಷಮಾಯಾಚನೆ ಬರ್ತದಲ್ಲ ನಿಜವಾದ ಈ ಜಾಗಡೆ ಇಂಚಾರ ವಲ್ಲಿತ್ತದೆ ಮುಗಲು ನಿಜವಾದ ಅರ್ಥ ಹೊಡೆಯರು ಬಂದದ್ದು ಎನ್ನಿದೆ ಅವಕಾಶ ಕೊರು ಕೊರನ ಅವಕಾಶ ದುರುಪಯೋಗ ಪಡಿಸಿಕೊಂಡಿರು ಕ್ಷಣ ತಾಳವತ್ತಾಗಿ ಸುಣ್ಣ ನೀರು ಮುಡಿಯರೆ ಎಂಕ್ಲೆಲ್ಲ ಇರುವರೆ ನಾಲ್ಕ ಕೆರಿಯರಿ ಒಟ್ಟು ಮೂಲಿತರಗಳ ಮಾತ್ರಗಳ ಒಂಜಿ ನಮನದ ವ್ಯವಸ್ಥೆ ಮಾಡ್ತಾರೆ ಈಗೆಲ್ಲ ನಿಕ್ಕೆಲ್ಲ ಜನ್ಮ ಜನ್ಮಗಡಿಗಳು ಉದ್ಧಾರ ರಂಜಿ ಮಹಾರಾಷ್ಟ್ರ ಸಂತಾನಲೆ ಅರಸುಲೆ ಈ ಜಾಗ ಒಂಚೂರು ಅಪವಿತ್ರ ಅನ್ನೊಂದು ತೋಜುಡು ಮುಖಲ್ಲ ಬಾಯಿಗೆ ತಿಕ್ಕಿದಿ ಒಂದು ಎಲ್ಲ ಎಲ್ಲ ಮಟ್ಟದ ಗಣಹೋಮ ಮಲ್ಪಲೆ ಗಣಹೋಮ ಗಣಹೋಮದ ಬೆರಿಕ್ ತಾಳ ಮೊದಲೇ ಗಣಹೋಮದ ಗಣಹೋಮದ ಪ್ರಯುಕ್ತ ನಿಕ್ಕೆ ಗಣಹೋಮ ಮಲ್ಪಬೇಡ ನಿಕ್ಕೆ ಉಚ್ಚಾಟನ ಹೋಮ ನಿಕ್ಕೆ ಗಣಹೋಮ ಅಂಚದ ಅವ್ವನಿ ಮಲ್ಪೊಡು ಬೊಕ್ಕ ತಪ್ಪುಗು ಕ್ಷಮೆ ವಿಷಾದನ ವ್ಯಕ್ತಪಡಿಸೋ ಒಂದು ನನ್ನ ದುಂಬುದ ಕಾರ್ಯಕ್ರಮದಾದಂದು ಅಪ್ಪಣೆ ಮಲ್ಪೊಡು ದುಂಬುದ ಕಾರ್ಯಕ್ರಮ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನನಲುಂಡಿ ತುಳುವ ನಾಡುದ ಆದಿರ್ದ ಬತ್ತನಂಚಿನ ಬಾರಿ ಪುರಾತನವಾಯಿನೊಂಜಿ ನೃತ್ಯ ಕಂಗಿಲು ನೃತ್ಯ ಐನ ಮುಲ್ಪ ಪ್ರದರ್ಶನ ಸಂತೋಷ ಸಂತೋಷ ಬೊರ್ಚಿ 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 ಕಂಗಡ ನೃತ್ಯ ಬೊರ್ಚಿ ತೀರ್ಥ ಮುರ್ನ ಸೊಂಟ ತುಂಡ ಅರ್ಬಂಡೇನ ಕಂಗಡ ನೃತ್ಯ ಅಂದು ನಿನ್ನ ಚೆಡ್ಡಿ ಫುಟಾತ್ ಬೇರೆ ಕಂಗಡ ನೃತ್ಯ ಕಂಗೀಲು ನೃತ್ಯ ಕಂಗೀಲು ಬಂದದ ಈ ನಮ್ಮ ತುಳುನಾಡದ ಮಣ್ಣದ ಶ್ರೇಷ್ಠ ಕಲೆ ಆದಿ ಕಲೆ ಅಂತ ಮಣ್ಣು ಬದಲು ಪಡೆಯಲ್ಲ ಇನ್ನು ಕಂಗೀಲು ನೃತ್ಯ ಪೂರ ಮೂಲೆ ಸೇರ್ತದೆ ಏರಗಳ ಬರ್ಚಾವು ಅಂಚಿನ ಅನಾದಿ ಕಲೆನ ಕೂಡ ಪ್ರಸ್ತುತಪಡಿಸಾರ ಒಂದು ಅವಕಾಶ ಕೊಡ್ತಾರಂತ ಇವಳಿಗೆ ಕಸಾಲ್ಬು ತಾಳಮದ್ದಳದ ಬುಧಾರಡೆ ಬುಧಾರದ ಹಳಮದ್ದು ಮಾಡಿರ್ತ ಇಂದೇನು ತೂಲ ಕಣ್ಣದ ಪಾಪೊತ್ತು ದೂರ ಆಗ್ಬಿಡು ಮತ್ತೆ ಪುಣ್ಯ ತಿಕ್ಕೊಡು ಕಂಗೀಲೋ ಕಂಗೀಲೋ ಮಾಯೆ ಬತ್ತಡುವು ಮಾಯೇದ ಪುಣ್ಣಮೆ ಮಾಯೇದ ಪುಣ್ಣಮೇದು ಮಾಯೇದ ಕಂಗೀಲು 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 ಕೊಡೆ ಕೇಳಿದಿನ ಕೊಡೆದು ಇಡಿ ಮುಟ್ಟ ಗಿಡಿ ನಾಡಿನಿದು ಮಾಯೇರೆ ಬತ್ತುಡುವು ಮಾಯೇದ ಪುಣ್ಣಮೆ ಮಾಯಿದ ಪುಣ್ಣಮೇಗು ಮಾಯಿದ ಕಂಗೀಲು ಕಂಗೀಲು ಪುಟ್ಟಿನಾಡು ಒಲುಗು ಕೆಂಡಾರ ಕಂಗೀಲು ಪುಟ್ಟಿನಾಡು ದೇಶದಾಡ ಕಾಯಿಲ ಜಪ್ಪೂರು ಬಿಲಡಾವು ಜಪ್ಪುಡಾದು ಕಂಗೀಲು ಉಳೂರು ಬಿಲಡಾವು ಉಳುಡಾದು ಕಂಗೀಲು ಮದಿರಾಗ ಬುಡುದಲ್ಪ ಬುಡುದ ಕಂಗೀಲು ಇಟ್ಟಿಯುದು ಇರಿಟಲ್ಪ ಇರಿಟಾದು ಕಂಗೀಲು ರಮಾದೇವಿರ್ ಕಂಗೀಲೂನು ಓಡು ರಮಾದೇವಿರ್ ಕಂಗೀಲೂನು ಲಲಿತದು ಕನವುಳು ನಾಯಿದ ಕುತ್ತಿತ್ತುಂಡ ಕುಣ್ಯಡಿ ಪೋಡು ಕುತ್ತೇದ ಕುತ್ತಿತ್ತುಂಡ பெருடே பூடு ஓதிதா குத்தித்துள்ள உடையே போடு அவுசால பவுசால பட்டேயா புருடு ஓ ஓ ಚಪ್ಪಾಳೆ ಬರಡಿ ನಿಕಲು ಕಣ್ಣು ಉಳ್ಳಾರ ಎತ್ತೆರಡು ಉಳ್ಳಾರ ಗೊತ್ತಾಗ್ಬಿಡಚ್ಚ ಏದು ಕೊರ್ಲಾಂಡ ಯಾಕಂದ್ರೆ ತಾಳ ಮೊದಲೇ ಇತ್ತೆ ಚಪ್ಪಾಳೆ ಯಾಕಂದ್ರೆ ತಾಳ ಮೊದಲೇ ಅಂಡ ಇತ್ತೆ ತುಲಿ ಒಟ್ಟು ಇತ್ತ ಕಂಗಿಲು ನೃತ್ಯ ಐಕ ಕೈ ಚಪ್ಪಾಳೆ ಬಿಟ್ಟಿರಿ ನಿಕ್ಕಲ್ನ ಕಡದ ತಾಳ ಮೊದಲಿಗೆ ಇತ್ತ ಬೊಟ್ಟೇರಿ ಪೋಣಗ ತಾದಿನ ಕಾತುಕೊಳ್ಳುವುದು ನಿಕ್ಕಲಿಗೆ ಬುಟ್ಟು ಬೇರೆ ಬುಟ್ಟು ಬೇರೆ ನಮ್ಮ ನೆಟೆ ಬೋಯ್ ನೆಟೆ ಬೋಯ್ ಇಂಗ್ಲೆಟ್ ಮಾರು ಬರೋದ ಕಾರ್ಯಕ್ರಮ ಇಂಚಿನ ಬರೋ ಕೊರೋಡು ನಮ್ಮ ಒರಿಜಿನಲ್ ಜನಗಳು ಮದತ್ತದೆ ಬಿಡುಪೇರಿ ಅದೇ ಸಂತೋಷ ಅಂಡಿ ನನ್ನ ಕಂಬಳಗೆ ಎರಡು ಜಪ್ಪಳ ಹೊರತು ಆಂಡ ಆಂಡಿ ಪುರುಷೋಣಿ ಪೂಜೆ ಕರಿತದ ಅರ್ಲು ಮೋನಿಡೆ ಬನ್ನಯ ಅರ್ಲು ಮೋನಿಡು ಬನ್ನಯ ಪುರ್ಲು ತೋದ ಜಿತೇಂದ್ರನೇ ಒಂದು ಶ್ರವಣಿ ಒಂದು ಏತು ಸಮಯ ಲೋಟ ನಿನ್ನ ತೋದು ಯಾನೋ ನಿನ್ನ ತೋದು ಯಾನೋ ನಿನ್ನ ತೋದು ಯಾನೋ ಈ ಮಾತ ಮದತದಲ್ಲ ಮೂಲು ಎನ್ನೋ ಕಣ್ಮಣಿ ಈ ಮಾತ ಮದತದಲ್ಲ ಮೂಲು ಎನ್ನ ಕಣ್ಮಣಿ ಓ ಬಲ್ಲ ಶ್ರಾವಣಿ ಅದು ಕೆಡುತ್ತದವೇ ಬಲ್ಲ ಶ್ರಾವಣಿ ಮಾತ ಮದತದಲ್ಲ ಮೂಲು ಎನ್ನ ಕಣ್ಮಣಿ ಎಂದೋ ಸಮಯ ಲೋಡಿ ನಿನ್ನ ತೂದು ಯಾನಲೋ ನಿನ್ನ ತೂದು ಯಾನಲೋ ಶ್ರಾವಣಿ ಶ್ರಾವಣಿ ಈ ಎನ್ನ ಕಣ್ಮಣಿ ಶ್ರಾವಣಿ ಓ ಶ್ರಾವಣಿ ಈ ಶ್ರಾವಣಿ ಅತ್ತ ಆ ಅಂದು ಆ ಏ ದಾನೆ ಎಂಕ್ ಎನ್ನ ಕಣ್ಣಿನೇ ನಂಬಿರೈಚಿ ಹೌದೇ ಗಂಚಾಂಡು ಈ ಊರುಡು ಆ ಅವಳ ದೇವಸ್ಥಾನದ ಎದುರು ಎದುರುಡೆ ಏ ಕಣ್ಣ ಮನಸ್ಸಿಡಿ ಎನ್ನೀಚಿ ಅಂದೆ ನೀನ ನಾನು ಮೂಲು ತೂವೆ ಅಂದೆ ಆ ಹಾ ಹಾ ಎಲ್ಲಿಪ್ಪುಣ ನಮ್ಮ ಗುರು ಮಠಟ್ಟು ಒಟ್ಟಿ ಕಲ್ತೊಂದಿತ್ತಿರಕಲು ಅಂದಪ್ಪ ಆಣಿಗಿಲ ಇಣಿಕಿಲ ಆ ಎತ್ತಿ ವ್ಯತ್ಯಾಸ ತೋಜಿ ಭಯ ದಾದ ವ್ಯತ್ಯಾಸ ತುಯ್ಯರೀರು ಗುರು ಮಠಟ್ಟು ಈ ಪುಣಗ ಆ ಎಂಚೆ ಇತ್ತಂದು ಮಣಪೆ ಬೇಜಾರು ಮಣ್ಪೊಚ್ಚಿ ಇಜ್ಜಪ್ಪ ಸಪ್ರ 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 ಅದೇ ಆ ಎಕ್ಕಲೆ ತಿಂದಿನ ಹುಚ್ಚದ ಲೆಕ್ಕ ಓಹೋ ಒಡೆ ಮುಟ್ಟೋಣ ಆ ಈ ನಡಪಡ ನಿನ್ನ ಮರಂಪು ಮರಂಪು ತಾಂಟೊಂದಿತ್ತೀನಿ ಅಂದಂದು ಅಂದ್ಯ ಆತ ಸಪ್ರ ಇತ್ತ ಹಾ ಇತ್ತ ತೀರವಲ್ಯ ಆ ಪುಂಡಿ ಪೆರ್ಗುಡೆದಲ ಕೊಲ್ಲ ಹ್ಮ್ ಪೆಳತ್ತಾರಿಗೆ ಮಣ್ಣು ಭುಜಿನ ಎಂಚ ತೋಜು ಹಾ ಕಣ್ಣು ಮುಟ್ಟುದೇನು ಹೆಚ್ಚು ಮುಟ್ಟಿ ಆಗಪ್ಪ ಪೊಣ್ಣು ಪೊರ್ಲು ಬೋಡು ಆ ಏರಾಂಡಲ ಹ್ಮ್ ಪೊಣ್ಣು ಪೊರ್ಲು ಬಣ್ಣ ಎಂಚ ಅಂತ ಕೆಣ್ಣ ನಿನ್ನ ತೋಜೋಳಿ ಅಂದೆ ದಯೆ ಆ ಉದ್ದ ಆ ಉದ್ದ ತಕ್ಕ ತೋರ ಆ ತೋರಗ ತಕ್ಕ ನಿನ್ನ ಶರೀರದ ಬಣ್ಣ ಆ ಐಕ ಪೂರಕವಾಯಿನ ನಿನ್ನ ಪಾತ್ರದ ಸ್ವರಭಾರ ಆಹಾ ಇಟ್ಟು ಲಾಲಿತ್ಯ ಉಂಡು ಅಂದ್ ಏ ಓ ಇವು ಬಾರಿ ಸಂತೋಷ ಅಂಡ ಆ ಬಾರಿ ಸಂತೋಷ ಅಂಡೆ ಆ ಯಾನ್ ಏರಂದು ಗೊತ್ತಾಂಡ ಎಂಕ್ ಗೊತ್ತಾಂಡು ಏರ್ ಇರು ಜಿತೇಂದ್ರತೆ ಅನಿಗ್ಲಿಗೆ ಬಾರಿ ವ್ಯತ್ಯಾಸ ಎಲ್ಲಿ ಪುಡ ಏನಂತ ಪೋಲಿ ಪೋಕುರಿಂಜಿ ಎನ್ನ ಬಗ್ಗೆ ಒಂಜಿ ವ್ಯಾಖ್ಯಾನ ಇತ್ತದೆ ಅಂದ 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 ಇತ್ತ ಅಂಚೆ ಪೂರ ಪೂರ ಇಜ್ಜು ಅಂತ ಕಮ್ಮಿ ಮಲ್ತದೆ ಆ ಹಾ ಹಾ ಇತ್ತ ಅಲ್ಲಿ ಕಟಪಾಡಿದ ಅರಸು ಅದಲ್ಲೇ ಅರಸುವಾಯರ ಅರಸು ಓ ಅಂದೆ ಬಾಕಿದ ವಿಚಾರಕ್ಕೂ ಪುರುಸೊತ್ತೇ ಇಜ್ಜಿ ಆ ಯಾನ್ ಕಂಬಳಗ ಬತ್ತಲ ಓ ಅಂದೆ ಇಂಚ ಬಣ್ಣಗ ನೀನನ್ನು ತುಯ್ಯೆ ಹಾ ಎಡ್ಡೆ ತುಲಿ ತೂಪುಡಕ್ಕಲೊಂಜಿ ಕಾರಣ ದಾನೆ ಆ ದೇವರು ಒದಗ ಇನ್ನ ಅಂದೆ ಹಾ ಏನೊಂಜಿ ಅಭಿಪ್ರಾಯ ಪಣೋಡ ಅಯ್ಯಯ್ಯೋ ಮುಕ್ತವಾದ ಪನವಲ್ಲಿ ಐಕ್ಯದಕ್ಕೆ ಸಂಕೋಚ ಪಣರಿತ್ತನ ನೇರವಾದ ಪಣೋಡ ಅಂದಪ್ಪ ಉಡಲ್ ಬಿಚ್ಚಿದ ಪಾತ್ರ ನಿಂದ ಪಣಪುಡಕ್ಕೆ ದಾಕ್ಷಿಣ್ಯದ ಸಹಪಾಠಿ ಇರೆನ್ನ ಪನೊಲಿ ಕೊಲತ್ತ ಅಂದಪ್ಪ ಶ್ರಾವಣಿ ಓ ಎನ್ನ ಜೀವನೋಡು ಜೀವನೋಡು ಒಂಜಿ ಸಾರ್ಥಕ್ಯ ಅವಡ್ದಾಡ ಅವಡ ಒರ್ತಿ ಬಾಳ ಸಂಗಾತಿ ಬೋಡು ಅಯ್ಯೋ ಬೋಡೈತಿ ಮದಿಮೆ ಆವಡೆತ್ತ ಅಂದಪ್ಪ ಮದಿಮೆ ಅವಡ್ದಾಡ ಎಂಕ್ ಒಪ್ಪುಣ ಗುಣ ಸ್ವಭಾವದ ಪೊಣ್ಣ ಉರ್ಚ ಬೋಡೆ ಬೋಡು ಆ ಪೊಣ್ಣು ಏರುಂದುಲ ತೀರ್ಮಾನ ಮಲ್ತೆ ಏರಿ ಏರೇರ್ದಾಯಿ ಆ ನಿನ್ನನೇ ಅವನ ಮದಿಮೆ ಆಪಣ ಅಭಿಪ್ರಾಯ ಗೊತ್ತೆ ದಾನೆ ಮಲ್ಪ ಈ ಪಾತೆರೆ ಬರೋಡ ಜಿತೆ ಮನಸ್ಸು ಕೊಟ್ಟಿಲ್ಲ ಯಾನು ಎದ ಮನಸ್ಸು ಗೊತ್ತಿಲ್ಲ ಯಾನು ಎನ ಮೋಗಿದ ಮನಸ್ಸು ಗೊತ್ತಿಲ್ಲ ಯಾನು ಎನ ಮೋಗಿದ ಪನಿಗೆ ನುಡಿ ಜಿತೇಂದ್ರ ಪನಿಗೆ ನುಡಿ ಜಿತೇಂದ್ರ ಇನೆ ಮಲ್ತೆ ಮೋಳಿಗೆ ಜನಮದ ಜೋಡಿಂದು ಇನೆ ಮಲ್ತೆ ಮೋಳಿಗೆ ಜನಮದ ಜೋಡಿಂದು ಇನಿ ಬಂಬಿಯಾನ ಸತ್ಯನುಲ ಇನಿ ಬಂಬಿಯಾನ ಸತ್ಯನುಲ ಇನಿ ಮಲ್ತೆ ಮೋಳಿಗೆ ಜನಮದ ಜೋಡಿಂದು ಇನಿ ಬಂಬಿಯಾನ ಸತ್ಯನುಲ ಮನಸ್ಸು ಗೊತ್ತಿಲ್ಲ ಜಾನ ಎನ ಪನಿಗೆ ನುಡಿಯೇ ಜಿತೇಂದ್ರ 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 ಕೇ ನುಡಿಯೇ ಜಿತೇಂದ್ರ ಓ ಎನ್ನ ಶ್ರಾವಣಿ ತುಲಿಡ ಪಾತಿರದ ಮನಸ್ಸಿಗೆ ಬಾರಿ ಸಂತೋಷ ಅಂಡ್ ಇರನ ತೂವಡು ಇರಡ ಪಾತಿರಡು ಬಂದು ಎನ್ನೋ ಒಂದು ಎತ್ತೆ ಆ ದೇವೇರ್ನ ದಯೆ ತುಲಿಗೆ ದೇವಸ್ಥಾನದ ಕೈತಳ್ಳಿರ್ನ ಭೇಟಿ ಖಂಡಿತ ಮಸ್ತ್ ಇರಡ ವಿಚಾರ ಪಾತಿರಡು ಬಂದೆನ್ನ ಗೊಂಡತೆ ಪೂರ ಮರತೇ ಪೋಪುಂಡು ಕೆಲವು ಸಂದರ್ಭ ಆಪುಡು ಅತ್ಯಾಯನ ಸಂತೋಷ ಅಂದಂದು ಅತ್ಯಾಯನ ದುಃಖ ಆನಗ ಶಬ್ದನೆ ತಿಕ್ಕುಜಿ ಪಾತೆರ ಪಾತೆರ ಮೂಕಾಪುಡಿಗೆ ಮಾತು ಮೌನವಾದಾಗ ಅಂದ್ಕೊಂಡು ಆ ಇರ್ನ ಉಡಲ್ ದಿತ್ತಿನ ಇರ್ನ ಆಸೆ ನೀರು ನೇರವಾದ ತೆರಿಪಯರ್ ದಾಲನಿಟ್ಟು ಮುಚ್ಚು ಮಾರೇಚಿ ಆಂಡ ಇರ್ನ ಪಾತೆರೆಗು ಒಪ್ಪಿಗೆ ಕೊರ್ರೆ ಅಪ್ಪು ಜೊತೆ ಜಿತೇಂದ್ರ ದಾಲ ಫರಕ್ಕೆ ಉಂಟಾ ಏಸಿದೆ ಫರಕ್ಕೆ ಕೆಲವು ಫರಕ್ಕೆ ಬಿಡು ನೀವು ಈ ತೋರ್ ಸಾಯ್ ನಡೆದು ಕಡೆ ನಾನು ಮದುವೆ ಆಪಣೆ ಅಂಚತ್ ಯಾನೊಂದು ಆಣಗ ಮನಸ್ಸು ಕೊಡ್ದಾತಂದ್ರೆ ಅರಣೇ ಮದುವೆ ಆಪೆ ಬಂದು ನಿಗಂಟು ಮಂತಾತಂಡು ಓ ಅವ ಅಂಚಾ ಪುಚ್ಚಿ ಋಣ ಬೋಡು ಮದುವೆ ಮಾಡ್ದ ನೀ ಋಣ ಅಂದ್ ಮಾಡ್ಬೇರೆ ಬೋಡತಿ ಜೋಕ್ಲಾಟ್ ಕಡೆ ಬಿಡೋ ಪಾತ್ರ ಕೊರೋಡ್ ಬೇರೆ ಪರಸ್ಪರ ಅಂದಂದು ಯಾ ನಿನ್ನ ಮದುವೆ ಆಪೆ ಈ ನನ್ನ ಮದುವೆ ಅಂಚ ಮದುವೆ ಪಾತ್ರ ಅವು ಪಾತ್ರ ನಡಪು ಜವು ಗುರು ಹಿರಿಯರಿದ್ದು ನಿಶ್ಚಯಿಸಲಾಗಿದೆ ಆ ಮದುವೆನೇ ನಿಜವಾದ ಮದುವೆ ಆಪಣೆ ಅಂದಂದು ಏನು ಪಾತ್ರ ಬಂಡ ஒரு ಆಣಗೆ ಪಾತ್ರ ಕೊರ್ತಾರೆ ಅಂದಂದು ಸಾರಾಂಚಿನ ಪ್ರಕರಣ ಆಪುಂಡು ಅಂದೆ ನಿಕ್ಕೊಂಜಿ ಉದಾಹರಣೆ ಕೊರ್ಪೆ ಶಾಸ್ತ್ರದ ಇಪ್ಪುನಂಚಿನ ವಿಷಯನೇ ಒರ್ತಿ ಪೊಣ್ಣಗೆ 7 ಆಣಗೆ 7 ಆಣ್ ಅವು ಎಂಚಂದು ಯಾನೆ ವಿಶ್ಲೇಷಣೆ ಇಂಚ ಮಲ್ತೆ ಎಂಚ ಒಂಜಿ ಇಲ್ಲಲೆ ಪ್ರಾಯಗ ಬತ್ತನ ಜವಂದಿ ಪೊಣ್ಣು ಮದ್ಮೆ ಮಲ್ತು ಕೊರ್ರೆ ತಯಾರಾತನಾಲೆ ಆಣನ ತುಯ್ಯರಂದು ಪೊದು ಸಂಧಾನದ ಮೂಲಕ ஒரு ಆಣು ಬರ್ಪೆ ಚಾವಡಿಡಾಯ್ ಕುಳ್ಳುದಿಪ್ಪು ಈ ಪೊಣ್ಣು ಆಯ್ ತುಯ್ಯರ ಬೋಡಾದಿ ಪರ್ಪುಣ ಬಾಜಲ ತಿನ್ಪುಣ ತೆನಸನ ಕೊಣದ ಬೋದು ಎದುರು ದೀಪಾಲೆ ಓಣಗ ದೇವರೇ ಕೈ ಮುಗಿಬಾಲೆ ದೇವರೇ ನನ್ನ ಮದಿಮಾಪನ ಆಣು ಬತ್ತದೇರಿ ಆರ್ಯನ ಕಣ್ಣಿಗೆ ಆನ ಪೊರ್ಲಾದು ತೋಜೋಡು ಈರೆ ಗೊಂಜಿ ಆನ ಸೇವೆ ಕೊರ್ಪೆ ಪಣಪುಣ ಪ್ರಾರ್ಥನೆ ಮಲ್ತದ್ದು ಕೊಣದ ಬೋದು ಆಣ ಎದುರು ದೀಪಾಲ ಇದು ಆಯ್ ತಿನ್ಪೇನ ಪರ್ಪೇನ ಬೊಕ್ಕ ಪೋಪೇರಿ ಪೋದು ಒವ್ವ ಒಂಜಿ ಕಾರಣಕ್ಕೋಸ್ಕರ ಆ ಪೊದು ಆಪುಚಿ ಪೊದು ತತ್ತಬೋಕುಡು ಅಂಚನೆ ಕುಡೋರಿ ಆಣ ಬರ್ಪೆ ತುಯ್ಯರೆ ಆಯಲ್ಲ ಅವೇ ದೃಷ್ಟಿಕೋನ ತುಪ್ಪಾಲೆ ಏ ನನ್ನ ಮದಿಮೇರೆ ಬರ್ಪುಣ ಅಂಚಿನ ಆಣೆ ದೇವರೇ ಆರಿಗೆ ಆಣೆ ಪುರ್ಲಾದು ತೋಜುಲೆ ಕಮಲ್ಪುಲೆ ಈ ಪ್ರಾರ್ಥನೆ ಮಲ್ತದೆ ಪೋಬಡೆ ಅಂಚ 7 ಜನ ಆಣುಲು ತೀಯರ ಬತ್ತಿಂಡ ಲಾ ತಪ್ಪತ್ತು ಎಂದು ಪಣಪುಣಕ್ಕೆ ಒಂಜಿ ಶಾಸ್ತ್ರದ ಒಪ್ಪಿಗೆ ಇಂದನೆ ತುಂಬುದಿ ಒಂದು ಬಣಕ ಅಂಚನಿಗೆ ಎನ್ನಿಲ್ಲ ಆಗ ಪಾತ್ರ ಕೊರ್ತಾತರೆ ఆయన ಮದಿಮೆ ಆಪುಲೆಕ್ಕ ಇಜ್ಜಿ ಊಟಿ ಬುಟ್ಟ ಈ ಮದಿಮೆ ನಿಶ್ಚಯ ಆಯನಲ್ಲ ತಪ್ಪು ಮಾಡ್ಬಿಡಕ್ಕೆ ಉದಾಹರಣೆ ಬೋಡಾಯ್ನ ಉಂಟು ಮದಿಮೆದ ಮಂಟಪಡು ಪೂತ ಮಾಲೆನ ಪರಸ್ಪರ ವಿನಿಮಯ ಮಲ್ತಾದಿಪ್ಪಡು ಕೊಂಡಗ ಕರಿಮಣಿ ಕಟ್ಟನ ಆಣಿ ಎದುರು ಪೊಣಗ ಮದಿಮ್ಯಾನ ಮದಿಮೆದ ಮಂಟಪುರದು ಕೆಕ್ಕೆಲ್ ಕೈ ಪಾಡ್ದು ಪಿದಾಯಿ ನೂಕುದು ಆಲು ಜತ್ತದ ಬೋತರ ಉಂಟು ಇಂಚಿಪ್ಪ ಭಾರಿ ದಿಂಜ ವರ್ಷದ ದುಂಬುದತ್ತಿ ಮದಿಮೆದ ದುಂಬನಾಣೆ ಮದಿರಂಗಿದಾಣೆ ತನ್ನ ಇಚ್ಛೆಗೆ ವಿರುದ್ಧವಾದ ಹಿರಿಯಕಲು ಸೇರಿದ ಮದುವೆ ಮಾಡ್ತದ್ದು ಬಂಡು ತೇರಿದೆ ಅಲ್ಲ ಅಹಂಕಾರಿ ದುರಹಂಕಾರಿ ಬೊಕ್ಕ ಕಷ್ಟ ಅನುಭವಿಸಬಲೆ ಜತ್ತದ ಗೋತರುಂಡು ದುಮನಾಣೆ ಅಪ್ಪೆಮ್ಮನ ಜೀವಪ್ಪ ಕೀರ್ತಿನ ಈ ಕಾರಣವು ಅಂಚಾದಿ ನಿಶ್ಚಯ ಒಂದ ಪಾತ್ರ ಕುರ್ತ ಪಣಪಣವು ಅವು ಅಸಂಬದ್ಧದ ಒಂಜಿ ಮಾಧ್ಯಮ ಒಂಜಿ ಸ್ಥಿತಿ ಏನು ಫಿರದಪ್ಪು ಯಾಣತುಲ ಸಮರ್ಥಿ ಅರಸು ವಿದ್ಯಾವಂತಿ ಬುದ್ಧಿವಂತಿ ನಿಕ್ಕ ವೀಟ್ಲ ಕೊರತೆ ಇಚ್ಚಿ ಓಟೆ ಮುಟ್ಟ ಪಣಪೆ ಬಂಡ ಯಾನ ನಿನ್ನನ್ನು ಮದುವೆ ಬೇಡ ಮದ್ಬೇಡ ನಿನ್ನನ್ನು ಅಡಿಗೆದ ಕೋಣೆಗೆ ಫಾರ ಬಿಡೆ ಅಯ್ಯೋ ಬೊಕ್ಕಿಂಚ ಉಂಪುನಿ ಇದಕ್ಕಿಂಚ ಬೈಪದ ಈ ತಿಲ ಈ ಮಂಗೇದಿ ಹೆಚ್ಚಿನ ಮಂಗೇದಿ ಅಡಿಗೆದ ಕೋಣೆಗೆ ಪಾರ ಬಂಡ ಅಡಿಗೆ ಮಲ್ಪರೆ ಇಜ್ಜಿ ಬೊಕ್ಕ ಇತ್ತದ ಪೊಣ್ಣು ಅಡಿಗೆದ ಕೋಣೆಗೆ ಹೋಗ್ಬಿಡ ಕಡಿಮೆ ಪಾತ್ರ ಬರೋದಕ್ಕೆ ಕುಜರಿ ಕೈ ಕಪ್ಪಾಪುಡು ಊಟಿ ಮುಟ್ಟ ಎತ್ತಿನ ತೂಲ ನಾನೊಂದು 10 ವರ್ಷ ಪೋಡು ಪಾತ್ರದ ಕೆರೆಚ್ಚಿ ಒಣಸೋಲು ಇದಾಯಿ ಹಂದಿ ದಿನೋಲ ದಿನೋಲ ನೀನಂತ ತಿರ್ಗಾವಣೆ ಏನೇ ತಿರ್ಗಾವಣೆ ತಿರ್ಗಾವಣೆ ಕಾರ್ಯವತ್ತದ ಬೀಜವಣೆ ಬೊಕ್ಕಿಂಚಿನಿ ಪ್ರೇಕ್ಷಣೀಯ ಸ್ಥಳ ಬೇತ ಬೇತ ಜಾಗಗೆ ಒಂಜಿ ವರ್ಷ ನೀನು ತಿರ್ಗಾವಣೆ ಮಂಡ ಯಾರು ಹೊರ ಉಂತಲಿಂದ ಹೊಂಡು ಬೊಕ್ಕ ಒಂಜಿ ವರ್ಷ ಬೊಕ್ಕಿಜ್ಜಿ ಖಾಲಿ ಒಂಜಿ ವರ್ಷ ಮಾತ್ರ ಸುರುಟು ಮಾತ್ರಿ ಮೀನು ತಿಕ್ಕಿರೋದಕ್ಕೆ ಬಕ್ಕದೇ ಕಾಲ ಮಾಡಬೇಕಿ ಓಹೋ ವಿಷಯ ಬಂದಾನೆ ಅಂಚಾದಿ ಯಾನ್ ನಾನು ಮದುವೆ ಆ ವಿಷಯ ಅವು ಕನಟ್ಟಾಯ್ನಂತ ಎಣ್ಣಿದ ಮದತ್ತು ಬಿಡು ಇಜ್ಜಿ ಜಿತೇಂದ್ರ ಈ ತುಲೆ ಎಂಕ್ಲೆಗೆ ಏತ್ ಸಲಿಗೆ ಉಂಡು ಆ ಇಂಚಿ ವ್ಯವಹಾರಿಸ ವ್ಯವಹಾರಿಸ ಒಂದು ಮುಕ್ತವಾದ ಮಾತಾಡಿ ಮುಚ್ಚು ಮಾರೆ ಆಂಡ ಈ ಜಾಪುಜ ಜಿತೇಂದ್ರ ಅರೆಗೆ ಯಾನ ಪಾತ್ರೆ ಕೊರತೆ ಇಲ್ಲದ ಪೂರ ಒತ್ತೊಂದೇರು ಯಾನ ಮದುವೆ ಆಪಿನ ಪೊಣ್ಣತೆ ಒತ್ತೊಂದೇರು ಇಲ್ಲಡು ಅಪ್ಪಾಜಿ ಆಯನೆ ಮದುವೆ ಆಪಣ ಪಣಪಣ ಅಂತಿಮ ತೀರ್ಮಾನ ಅಂದಪ್ಪ ಅಲ್ಲ ಆಕ್ಷೇಪ ಹೆಚ್ಚು ಅಲ್ಲ ಆಯನೇ ಮದುವೆ ಅಲ್ಲ ಆಡ ಇತ್ತ ಒಂಜಿ ಎಂಕೊಂಜಿ ಉಪಕಾರ ಮಲ್ಪು ಅಯ್ಯೋ ಈರವ್ ಕೇನು ಎಂಕೊಂಜಿ ಉಪಕಾರ ಮಲ್ಪೊಡೊಂದು ಚೇಚೆ ಈರ್ ಪಂಡಡೆಯ ವಿರಿಗೆ ದಾದ ಬೋರ್ಡ್ ಬಲ್ಲೆ ಬೇಷ್ ಈ ಪಾತ್ರ ಬತ್ತಲೆ ನಣ ಪಣಪೇನೆ ಆ ಪಲ್ಲೆ ನಿನ್ನನ್ನು ತುಯ್ಯನಾ ತುಯ್ಯಾರು ತುನಗ ಎನ್ನ ಮನಸ್ಸಿನಲ್ಲಿ ಭಾವನೆ ಪುಟ್ಟುಂಡು ಕಾಮನೆ ಕಾಮನೆ అయితే ಕಾಮ ಅಂದ್ರೆ ಪಣ್ಪೇರು ಕಾಮ ಕ್ರೋಧ ಲೋಭ ಮೋಹ ಮತ ಮತ್ಸರ ಪಣ್ಪುಣ ಆಜಿ ಜನ ಪ್ರತಿವರಿ ವ್ಯಕ್ತಿಗಳೆಲ್ಲ ಉಳ್ಳಿವರು ಇಪ್ಪರು ಸಂದರ್ಭ ಬಣ್ಣಗೆ ಪ್ರಕಟ ಆಬ್ಡಾತಿ ಎಂಡೆ ಪುಣ ಆಜಿ ಪಗೆಲಕಲೆ ಒಂಜಿ ಪ್ರಕಟ ಅಂಡಿತ್ತೆ ಕಾಮ ಕಾಮದ ಬಣ್ಣ ಬೇಕಾಗಿ ಅರ್ಥ ಆಸೆ ಅಂದು ಆಸೆ ನಿನ್ನ ವ್ಯಕ್ತಿ ಇಂಕ್ ದಾಯಗೋದಾನ ಒಂಜಿ ಆಸೆ ಆಯ್ತದೆ ಈ ಎಂಕ್ ಬೋಡುದು ಆ ಆಸೆಗೆ ಅನುಗುಣವಾದ ಈ ನಡತಂದಾಣ ಕ್ಷೇಮ ಅಡ್ಡಿ ಮಂತಂದಾಣ ಕಾಮದ ಬೆರಿಕ್ ಬರ್ಪಡವು ಕ್ರೋಧ ಕೋಪ ಪಿಸುರು ಐಕ ಅವಕಾಶ ಕೊರಚಿ ಯಾನ್ ನಿಂಡ ಪಣಪೆ ಯಾನಿನ ಲೆತ್ತೊಂದುಲ್ಲೆ ಹೊರ ನಮ್ಮ ಅಂಚುವರ ಹೋದ್ ಬರ್ಕ ಒಂಚಿ ಒಂಚಿ ಅಡ್ಡು ಮರಕ್ ಬಲೆ ಪಾತಿರ ಬಲೆ ಬರ್ಬಣ ಬಲ ಪಾತಿರತೆ ಕುಸಲ್ ಬರ್ತಾರೆ ಒಕ್ಕದ ವಿಷಯ ಈತ ಬಾ G G ದಾದ ನಿಕಟ್ಟ ಒಂದೇ ಬರ್ತದೆ ಬರೋಡಿ ಅದು ಕುಸಲ್ ಬರ್ತಾರೆ ಅತ್ತ ಮಾಡಿದ ಸಂತೆ ಎಂಕ ಗೊತ್ತಾಂಡ ಜಿತೇಂದ್ರ ದೀನ ದಾದ ಕುಸಲ್ they ಅಂಚಿನ ಪುರ ಈರ್ ಮನವನ್ ಪೆರಬಲ್ಲಿ ಈರೊಂಜಿ ಊರ್ದೊಂಜಿ ಅರಸು ಬೊರ್ಚಿ ಬುಡ್ಲೆ ನಿನಾನ ಯಾನೆ ಕೊಣದು ಪೇಣ ಮಾರಿಗುಡಿಗೆ ತರೆಗಡಪೆರತ್ತಿ ಹಾ ಹಾ ಕೆರ್ರತ್ತಿ ಎನ್ನ ಆಸೆ ಯಾನು ಬರಯ್ಯ ಎಂತ ಮದುವೆ ಆಪಜೆಯಿ ಒಂಜಿ ಗಳಿಗೆ ಎನ್ನೊಟ್ಟಿ ಇತ್ತು ನನಗೆ ದಾನ ಸಂಕಟ ಹೆಚ್ಚಿನ ಪಾತಿರ್ರಿ ಇರು ಜಿತೇಂದ್ರ ಛೇ ಇರ್ಲಬೇಡ್ದು ಈ ಪಾತಿರನ ಯಾನು ಖಂಡಿತ ಮೊದಲ ಬರೆಯ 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 పండు మన్ను తెలియ కైనుల పండు ಹೊಯ್ತೆ ಸಾರಿಗೆ ಸಾರಿಗೆ ಶಾಸ್ತ್ರಡೆ ಪಾತ್ರ ನಿಂಚೊಂಡು ಸಾರ್ದು ಸರ್ಪಲ್ನ ಕೆರುಳಿಗೆ ಪರಿಪರ್ಯಾದ ವಿನಂತಿ ಬರ್ತೆ ತಗ್ಗದ ಬಗ್ಗದ ಕೇಂಡೆ ಬಲ ಏನ ಮದುವೆ ಅಲ್ಲಂದೆ ದಾನೇನ ಅನ್ಬಿಚ್ಚ ಎಂಡ ಯೋಗ್ಯತೆ ಇಚ್ಚ ಏನನ್ನು ಕಡೆಗಡೆ ಸವಣ ಮಂಡ ಅರ್ಥ ಇಚ್ಚಡ ಎನ್ನ ಆಣತನకు ಸವಾಲು ಒಡ್ಲಿಕ್ಕ ನನಗುಡ್ ಬಿಟ್ಟಿನಿ ನಾನು ಎಂಕ್ ಬೋಡೆ ಬೋಡು they ಬೊಚ್ಚಿ ತಮ್ಮಯ್ಯ ಜಿತೇಂದ್ರ ಬಲ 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 ತುಂಡು ಜವನ ಅದು ಬರಿಟು ಬರಿಟು ಆಲ್ಲ ಸೊರ್ಕುಳಿದ ಸಿಕ್ಕದು ನಾನು ಇಲ್ಲಿ ತಪ್ಪದು ಬರ್ತಾರೆ ಅಂದ ಒಂದು ಬರಿಟು ಬಿಚ್ಚಿತ್ತು ಬರೀ ಕುಂತಾರೆ ಬತ್ತೀನಿ ಅತ್ತಿಯ ಅಡ್ಡ ಅಂತಾರೇನಾ ಆಹಾ ನೀವು ಬರಿಕ್ ಮಾಡ್ರೆ ಬತ್ತೀನಿ ಅರ್ಥ ಆಗಿ ನಿನ್ನ ಮಾತಿರ ಯಾನ್ ಏರು ಗೊತ್ತಾನ ಈ ಯಾರು ಇಂಡಿಯನಾ ಮಿತ್ರದ ಆಕಾಶದ ಊರಿನ ತತ್ತ ಭೂಮಿ ಒಡೆದ ಮಿತ್ರ ಬತ್ತಾನೆ ಇರತ್ತ ಬರೀ ನರಂ ಮಾಡಿದ ಬಣ್ಣ ಆತರ ಓದ್ತಾನೆ ಅಂದೆ ನರಮನೆ ಅಂದೆ ಅವು ಎಲ್ಲೇ ಜೋಕ್ಲಿಗೆ ಗೊತ್ತುಂಡ ಎಲ್ಲ ಜೋಕಳ ವಿಷಯ ಆತಿತ್ತು ನಿನ್ನೆ ನೆನಪು ಬರ್ತಾರೆ ಪೊಣ್ಣನ ಹೋಯ್ತೊಂದಲ್ಲ ಆ ಪೊಣ್ಣನ ಮೆಗ್ಗಿ ಆತರ ಆತೆ ನಮ್ಮೆಲ್ಲ ಸಂಗತಿ ಸಂಗತಿ ಆಲೇನು ಉಂಡು ಮಾಡ್ತಾನೆ ಆಲಕ್ಕೆ ಬರ್ತಾರೆ ಬೇ ಎನ್ನ ಅಕ್ಕವು ನಿನ್ನ ಅಕ್ಕಣ್ಣ ನಿನ್ನ ಅಕ್ಕ ಅತ್ತಾಳೆ ಓದುವುದು ಶಾಸ್ತ್ರ ಇಕ್ಕು ಎಂಚಿನ ಗಾಳದು ನಿನ್ನ ನಾಲಿಗೆ ಪಾಡೋನು ಇಂಥ ವಿಷಯ ಎಂಚಿನ ಎಣ್ಣ ಅಕ್ಕ ಅಂದ್ ಮಣಪ ಅಂದು ಅಲ್ಲ ಇಲ್ಲ ನಿನ್ನ ಫೆಟ್ಟಿಗೆ ದಿಗೊಂಡ್ರೆ ಅಪ್ಪಡ ಅಲ್ಲೇನೆ ಇಜ್ಜಿ ಅಳೆ ಎಲ್ಲ ಮದ್ನಾತ್ ಕೊರ್ಪಿಜ ಕೊರ್ಪೆ ಬಕ್ಕತಾದೇನು ಮಣಪ ಅಲ್ಲೇನೆ ಎಲ್ಲ ಕೆಂಡ ತಾಳ ಮಣ್ಬೇರಿ ಅವು ಆಯನ ಅಕ್ಕದ ಮಣ್ಬಿದ್ದೀರಿ ಆಯನ ಬಡಿದ್ದಿಂದ ಮಣ್ಬಿಡೆ ಮದ್ಮೆ ಆಯ್ಪಣ ಆಯನ ಅವು ಮದಿಮೆ ಆಯ್ಬೊಕ್ಕ ನಮ್ಮ ಐಕ್ಯ ತಯಾರಿಕೆ ಅತ್ತ ತುಳುನಾಡು ಈ ಕ್ರಮ ಇಜ್ಜತ್ತ ಆ ಕ್ರಮ ಮದಿಮೆ ಆವಂದಿನಂಚಿನ ಪೊಣ್ಣನ ಮಿತ್ತ ಕೈ ಮಲ್ಪುನಂಚಿನ ಇಂದು ತುಳುನಾಡು ಘಟ್ಟದ ನಾಡು ಸ್ವರ್ಗಂದಿಗೆ ಓಲ್ ಆಪಣವು ನರಮಾಣಿ ಅಂದ ಪುಳಿ ಉಪ್ಪು ಮುಂಚೆ ತಿನ್ಪೇನ ಒಂದು ಉಂಡೆ ನಿಕ್ಕ ಉಂಡು ಇಳಮಲ್ಲ ಗ್ರಾಸ್ತಳಿ ಮಾತ್ರ ಈಗ ಈ ಮಲ್ಲ ಮಠತ್ತ ಸ್ವಾಮಿ ಹತ್ರ ಮಠತ್ತ ಸ್ವಾಮಿ ಅತ್ತ ಎಂಕ್ಲಿಗೆ ಸಂಸ್ಕಾರ ಉಂಡು ಇಂದು ಸಂಸಾರಗೆ ಎಂದುಲ ನಾಂದಿ ಸಂಸಾರ ಬೇತೆ ಸಂಸ್ಕಾರ ಬೇತೆ ಸಂಸ್ಕಾರ ಎಂಚಿನ ಎಂಕುಲು ರಡ್ಡು ಜನಲ್ಲ ಸಂಸ್ಕಾರ ಇತ್ತಿನ ಎಂಚಿನ ಕುಟುಂಬದ ಬತ್ತಿರ ಇತ್ತಿನ ಅಕುಲು ಪಣಪುಜೇರಿ ನಿಂಡ ಅವು ಕೊರತೆ ಉಂಡು ಸ್ಪಷ್ಟ ಉಂಡು ಇತ್ತೆ ಒಯ್ಪುನಾಗ ಕೊರತಾನೆ ತಡೆಪುನಾಗ ಕೊರತಾನೆ ತಡೆಪುನಾಗೆ ಕೊರತೆ ಅವು ಎಂಚ ಇತ್ತ ಯಾನು ಏರು ಎದುರ್ದ ಏರುತ್ತು ವಚ್ಚ ತೂತೆ ಪಾತ್ರೆ ಬಿಡುವಣ್ಣ ಪಾತ್ರೆನಾ ಏರಿಂದಲ ಗೊತ್ತುಂಡು ಆತ ಗೊತ್ತಿತ್ತು ನಾನು ಈ ಅಣ್ಣ ವಿನಂತಿ ಮಾಡ್ಬಿಡ್ತೀನಿ ಎಂಚಿನಂದು ಎನ್ನ ಅಕ್ಕ ಉಪದ್ರ ಕೊರೊಚ್ಚಿ ಎನ್ನ ಅಪ್ಪಾಜಿ ಉಳ್ಳೇರಿ ಒಂಜಿ ಪಾತ್ರ ಬತ್ತೆ ಪಾತಿರ್ಲಿ ಮಾರ್ಲು ಬತ್ತಡು ನಡೈತ ಬಾಕಿನಿ ಕವ್ವೆ ಎನ್ನ ಪ್ರಾಣ ಉಪ್ಪುನೇಟ ಎನ್ನ ಅಕ್ಕನ ಮೇಯಿ ಮುಟ್ಟರ ಕೂಡ ನೋಪರ வெತ್ತಿನ ಇಂದೇ ತಾಂಟುನೈನಾ ಉಲ್ಪಚ್ಚಿ ಉಲ್ಪಚ್ಚ ಇಂದೇ ತಾಂಟುನೈನಾ ಕಟ್ಟಿಲ್ಲೆ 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 ಈ ಗುಜುಗುಂಟೆ ಇಂದೇ ತಾಂಟುನೆ ಏ ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು ಕೀರ್ತಿ ದೊಡ್ಡದು ಕೀರ್ತಿ ಇಂಕು ಬಿಸಿರುವರು ಅಂದ ಬಿಸಿರು ಬತ್ತನ ಕೈ ಬಿಸಿರು ಬರ್ಪುಡದ ಬತ್ತನ ಗೊತ್ತು ಎಂಕೊಂಜ ಆಸೆಂಡು ನಿನ್ನ ಬಿಸಿರು ತೋಡು ಪರಿಣಾಮ ಹಾಳಾವು ಹಾಳಾಡವಲ್ಲಜ್ಜಿ ಇಂಚೆ ಮಂತ್ರಾಡಿ ಓ ಆಳು ನಿಕ ಅಕ್ಕ ಅಂದು ಆಳು ಸಾಂಟ್ರ ಬಂಡ್ಪಳಿ ಅಂದು ಕೋಪಣ ಏರ್ ನೆಟ್ಟಿ ಏರು ಏರು ಈ ಆಹಾ ಎನ್ನ ಮೆಕ್ಕೆಗೆಂದನು ಬಕ ಅಲೆಗೆ ನಿಗಂಟುಂಡು ಗೆಂದುನ್ನ ಓಡೆ ಸಂದುನ್ನ ಇದಿಜಿ ಗೆಂದನೈ ಅಂದ ಈ ಅಡ್ಡೆ ಬರಚ್ಚಿ ಅಡ್ಡಿ ಬರ್ಪೇನೆ ಅಡ್ಡಿ ಬರಚ್ಚಿ ಎನ್ನ ವಿಷಯ ಎಂಚಿನ ವಿಷಯ ಅಯಾನು ಬಿಡ್ಪುಜಿ ಅಕ್ಕ ಈ ಪಡೆ ಎನ್ನ ವಿಷಯ ಇತ್ತವ ಇದು ಸರ್ಪೆ ಸರ್ಪೆ ಇದು ಕಪ್ಪೆ ಅವು ಅವು ಕಪ್ಪೆ ಅವು ಕಪ್ಪೆ ಅವು ಕಪ್ಪೆ ಸರ್ಪೆ ಸರ್ಪೆ ವರ ಒಂಜಿ ಕಪ್ಪೆನ ಬತ್ತೊಂದು ದೃಷ್ಟಿ ಪಾಂಡ ಅವು ಓಡೆ ಬಣ್ಣದ ಬೆರಿ ಬತ್ತದ ಬುರ್ಬುಜಿ ಅಂದ ಅಂತ ಬಣ್ಣ ಅಂದ ಒಂದು ಸರ್ಪೆ ಒಂದು ಮುಂಗುಲಿ ಈ ಸರ್ಪೆನ ಯಾನು ಕೆರ್ಪೆ ಈ ಕೆರ್ಪ ಅಂದು ಕೆರ್ಪ ನಿಗಾಂಟು ಇತ್ತ ಕಡೇತ ನೀರು ಪರ್ಪ ಯಾರು ಜಿತೇಂದ್ರ ಮಂಡೆಯರಿ ಜಿತೇಂದ್ರ ದಾತ ಗೊತ್ತು ಮಲ್ತೇನಾ ಏತ ಪೊರ್ಲೋಡು ಬಂಡೆ ನಿಂದ ಮಲ ಎತ್ತ ನಡಿ ಬಲ ಅಂದೆ ಬತ್ತಿಜ ಪರಿಣಾಮ ನಾಡಿ ನಿನ್ನ ಮಾನನು ಕಳೆಗೊಂಡ ನನನಿಕ್ಕೆ ಈ ಸಮಾಜದಾದ ಬೆಲೆ ಉಂಡು ಮಾನ ಕೆಟ್ಟಿನಾಲೆ ನಿನ್ನ ಜೀವಮಾನಡಿ ಎನ್ನಿದು ಕೊರಗು ಕೊರಗದು ಕರಗದು ನರಕವತ್ತು ಸೈಡು ನಿನ್ನ ಬದುಕು ಬೀದಿ ಪಾಡು ಪೊರ್ಲುದ ಭಾಗ್ಯನ ಗುಣಯನ ಅಯ್ಯೋ ಪೊರ್ಲುದ ಭಾಗ್ಯನ ಗುಣಯನ ಅಲ್ಲನ ದೀಪನು ತೆಗ್ಗದು ಪೊರ್ಲುದ ಭಾಗ್ಯನ ಗುಣಯನ ಅಲ್ಲನ ದೀಪನು ತೆಗ್ಗದು ಮರಳಿದಿ ಆಯನ ಭೂಮಿಡು ಮಲ್ಲನ ಗೈಟಿಡಿಲ ಮರಳಿದಿ ಆಯನ ಭೂಮಿಡು ಮಲ್ಲನ ಗೈಟಿಡಿಲ ಮಲ್ಲನ ಗೈಟಿಡಿಲ ಪೊರ್ಲುದ ಭಾಗ್ಯ ಕೊನೆಯನ ಎಲ್ಲಿ ಪ್ರಾಯಣೆ ನಾನಾ ರೀತಿಯ ಕನನು ಕಟ್ಟೊಂದು ಎನ್ನ ಜೀವನ ಇಂಚನೆ ನಡಪಡು ಬಂದು ನಾನಾ ರೀತಿಯ ಕನನು ಕಟ್ಟೊಂಡೆ ಎನ್ನ ಆಶಾ ಗೋಪುರ ಪೂರ ನುಚ್ಚುನೂರಾದ ಪೋಂಡು ಏರೆಡ್ದು ಏರೆಡ್ದು ಸಾದಿ ಬರಿಟು ತುಯ್ಯರ ತಿಕ್ಕಿನಂತಿನ ಚಿತ್ತೆ ಏಂದ್ರೆಡ್ದು ಯಾರು ದಾದ ತಪ್ಪು ಮಲ್ತಿನಕ್ಕಿ ಎಂಕು ಶಿಕ್ಷೆ ನಮ್ಮ ಮಾನನೇ ದೆತ್ತಿ ಅಪಗನೇ ನುಂಜು ಪಾತ್ರ ಬಂದಿತ್ತೆ ಅಪ್ಪಾಜಿಡ ಒಂಜಣ್ಣನೇ ಮೋಕೆ ಮಲ್ತೆ ಆಯನೇ ಮದುವೆ ಅಪ್ಪೆ ಆಯಗೋಸ್ಕರನೇ ಕಾಪು ಎಂದು ಆಂಡ ಅವು ನನ್ನ ಸಾಧ್ಯನ ಮೋಕೆ ಮಲ್ತಿನಂಚಿನ ರಾಧೆಗೆ ಆ ಮಾಧವಿ ನೆನಪು ಮಾತ್ರ ಕೊರಿಯೆಗೆ ಎನ್ನ ಜೀವನ ಇಂಚನೇ ಆದ ಪೋಂಡ ಅಯ್ಯೋ ಮಾನ ಕಳೆಯನ್ನ ಪೊಣ್ಣು ಈ ಸಮಾಜದ ತರೆದಿರ್ತದೆ ಬದುಕರೆ ಸಾಧ್ಯನಾ ಸಾದಿ ಬೀದಿಡು ನಡತದು ಪೋನಗ ಚೀ ತೂ ಪನ್ಪಿನಂಚಿನ ಇನ್ಕಾರದ ಪಾತೆರ ಅಯ್ಯೋ ಆ ಪೊಣ್ಣಗಳ ಬುರ್ಚಪ್ಪ ಅಪ್ಪನಾಡ ಎನ್ನ ಜೀವನ ಸರ್ವನಾಶ ಅಂಡು ಎನ್ನ ಜೀವನ ಹಾಳಾಂಡು ತಡಿತ ಭಾಷಣ ದೀರ್ಘ ಬಂಧನ ಪುನತ ಬುಡುವೆನೆ ಪುನತ ಬುಡುವೆನೆ ಆಯ ಬಾರದ ತಿಳಿಯೊಂದು ಅಪ್ಪಣ ಈ ಶ್ರಾವಣನ ಜೀವನ ಹಾಳಾಂಡು ಏರೆಡ್ದು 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 ಆ ಜಿತೇಂದ್ರಿ ಎನ್ನ ಪೊರ್ಲುಗು ಮರಲಾದು ಎನ್ನ ಮಾನನೇ ದೆತ್ತಿ ಅಪನಾಂಡ ಇನಿ ಆಗಿ ಯಾನು ಎಲ್ಲೆ ಬೊಕ್ಕೊಡ್ತಿ ಎಲ್ಲಂಜಿ ಕುಡಾಡ್ತಿ ಇಂಚೆನೆ ಆಂಡ ಎಂಕ್ಲ ಸಮಾಜದ ಸ್ಥಿತಿಗತಿ ದಾದ ಇಂಚಾರ ಬಲ್ಲಿ ಇಂಚಾರ ಬಲ್ಲಿ ಐಕ್ ಬೋಡಾದು ఆయన జీవనుడి ఆయన ప్రవేశమల్తుడు ఆయన జీవనుని సర్వనాశమల్తుడి ಯಾನು ಶ್ರಾವಣಿ ಅತ್ತಿ ಯಾನು ಶ್ರಾವಣಿ ಅತ್ತಿ ಯಾನು ಶ್ರಾವಣಿ ಹೆಚ್ಚಿನ ಅವಸ್ಥೆ ಮಾರ್ಯಾರೆ ಏನವನ್ನೆಲ್ಲ ಅಪುಣ ಮಾರ್ಯಾರೆ ಅತ್ತ ಎನ್ನ ಆತ್ಮೀಯ ಮಿತ್ರೆ ಆಯ ಮೋಕೆ ಮಲ್ತಿನ ಚಿತ್ರ ಪೊಣ್ಣು ಶ್ರಾವಣಿ ಅಲೆಗ್ಲ ಆಯನ ಮಿತ್ರ ಮನಸ್ಸಿತ್ತು ಇನ್ನು ಎಲ್ಲೆರಡು ಮದುವೆ ಅಪ್ಪುಣ ತೀರ್ಮಾನ ಮಲ್ತೇರು ಆಯ್ತು ನೋಡು ನಂಜಿ ಕತೆ ಆಡ್ತೇನತ್ತ ಈ ನಮ್ಮನೆ ಒಂಜಿ ಫಲ ಉಲ್ಲೇನಾ ಅಲ್ಲ ಬದುಕಡೆ ಗೊಪ್ಪಿನತ್ತ ಮಾರ್ಯಾರೆ ಛೇ ಈ ವಿಷಯ ಪೋದು ಈ ತೂಯನ ಓಕೆ ನಾನು ತೂ ಅಂದೆ ಈ ನರಮನಿ ಜಾತಿ ಮಾರೆ ಹೌದೇ ಒಂಜಿ ಬಡು ಬತ್ತೊಂದು ಮಂಡೆಗು ಪಾಡ್ರೆ ಇಜೆ ಬಡು ಬತ್ತೊಂದು ಮಂಡೆಗೆ ಪಾಡ್ರೆ ಇಂಜೆ ಕಂಡೋಗು ಅವ್ರು ಪೆತ್ತವ ಇದ್ದೀನಿ ಅವಳು ಮಲ್ಲಕಲ ವಿಷಯ ಸ್ವಾಮಿ ಗೊತ್ತಾಡ ತರೆಬೋವು ಗೊತ್ತಾಡ್ತಾ ನಂಗೆ ಬರ್ಚಿ ತೂಕ ಕಾಲ ಬಣ್ಣಕ ಪಣಕ ಭೋಜ రోజులు తನ್ನ బాలి పేజగు మగడు తోజాన దైవలిని మూలో ఆజాజి కణ నీరుడుల్లే ఆజాజి కణ నీరుడుల్లే నిశోభనిగ బీజముడు మదిమిగు పొరలు ಎನ್ನ ಮಗನ ತೇಜನೇನಿಕನ ಪಟ್ಟದವನ್ನಿಟ್ಟು ಕುಲ್ಲವಡು ಐತ ಪೊರ್ಲು ಪೊಲಿಕೆಡು ತೂವಡದವನ್ನು ಎಣ್ಣೆಂದು ಬತ್ತನೆ ಯಾನು ಈ ಪೊರ್ತುಡು ನಡು ಬೀದಿಡಿ ಇನಿಕನಗೆ ತೇಜನ ನೆತ್ತೆರ್ದ ಓಕುಲ್ಲು ಬೂರ್ದಿಪ್ಪುನಗ ತೂನಗ ಅಯ್ಯೋ ದೇವರೇ ಪಕೆಮಾನ್ನ ಕುಲಡಿಗೆ ಮಾತಾಡ ಊರ್ದ ಜನಕಲಡ ಕೇಂಡ ಎನ್ನ ಮಗನ ಈಗ ಎರ್ತೀನಿ ಏರು ಏರಂದು ಕೇಂಡಗ ಏರ್ನ ಬಾಯಿಡ್ಲ ಉತ್ತಾರೆ ಇತ್ತಿನ ಒಂಜಿ ಬಲತ ಕೈನೇ ಕಲೆಯೊಲ್ಲ ಕಾನ್ ಕಣ್ಣೇ ಒಂಜಿ ಈ ಪೊರ್ತು ಕಲೆಯೊಲ್ಲ ಕಾನ್ ಅಚನ ಇಂಕ ಆಧಾರ ಅಂಡಲಯೇ ಅತ್ರ ಈ ಊರುಗು ಈ ಪಟ್ಟದ ಮನೆಗೆ ನನ್ನ ಉತ್ತರಾಧಿಕಾರ ಅನ್ನಲ್ಲ ಏರು ನನ್ನಲು ಕುಲ್ಲವನಿ ಅವೇ ಯೋಚನೆ ಕೊರಗೊಂದಿತ್ತಿನ ಈ ಪೊರ್ತು ಒಂಜಿ ಮಲ್ಲ ಏನ ನಿರ್ಧಾರಗೂ ಜತ್ತದೆ ತೀರ್ಮಾನದೆತ್ತ ನನ್ನ ಮಗಳಡ ಪನ್ನೋಡಾಗ್ತದೆ ಶ್ರಾವಣಿ ಬಾಲಿಕೆ ನಲಯನನ ಕಾಲ ವೈಪುನ ಪೊರ್ಲು ಬಾಲಿಕೆ ನಿಲಯನನ ಕಾಲ ವೈಪುನ ಪೊರ್ತು ಆಡು ಬೋಲ ನೀರಿಂಗ ಈಲ ಈಲ ಎಂಗಾದಾರೋ ಏಳಿಡಲ ಈ ಮದಿಮ್ಯಾಲ ಪಂಡದು ಎಂದು ಸೊಲುಮೆ ಬಾಲಿ ಕೇರಳ. ಈ ದುಃಖದ ನಡುವೆ ಈ ರೀತಿಯ ನಿರ್ಧಾರದ ತಂದ ಒಂದು ಕನ ಮನಸ್ಸಲ್ಲ ಏನು ಅಲ್ಲ ತೇಜನ ಏರು ಕೆರ್ತಿರುವ ಗೊತ್ತಿಜ್ಜಿ ನೇ ನಿಂತಿರ್ದ ಹೋಗಲು ಅರಿಯೋ ಮುರಿಯೋದು ಮುಲ್ತೊಂದು ಇಪ್ಪನ ಪೊರ್ತುಡು ಕೇಂದ್ರ ಊರ್ದ ಜನಕ್ಲಡ ಕೇಂದ್ರ ಏರ್ನ ಬೈರ್ದಲ ಉತ್ತರ ಇಜ್ಜಿ ಬಾಲೆ ಅಚ್ಚನ ಯೋಚನೆ ಮಂತಿನ ಒಂಜಿ ನಂಗೆ ಇನಿ ಕನಗ ಅರಮಾನತ ಸುತ್ತ ಪಗೆ ಮಾಡಿನ ಕುಲೆ ದಿಂಜಿದೆ ಎಂಕಾಂಡ ನಿಕ್ಕಾಂಡ ಅತನ ಈ ಅರಮನೆಗೆ ಈ ಊರುಗ ಆಧಾರ ಅಂಡಲ ಏರು ಇನ್ನೊಂದು ಬತ್ತನ ತೇಜನ ಈ ಪೊರ್ತು ಕಲೆಯನ್ನ ಸ್ಥಿತಿ ಬರ್ತದೆ ಹೈಕ್ ಬೋಡಾದು ಕೊಂಚ ಮಲ್ಲ ನಿರ್ಧಾರವೂ ಬರ್ತದೆ ಬಾಲೆ ತಪ್ಪು ಎನ್ಯಾಡ ಈ ದುಃಖದ ನೋಡಿದ್ರೆ ಈ ರೀತಿಯ ನಿರ್ಧಾರ ಬತ್ತೆಂದು ಘನ ಮನಸ್ಸಲ್ಲ ಎನ್ಯಾಡ ಬೇತದಾಲತ್ತು ಬಾಲೆ ಒಂಜಿ ಆನಣ್ಣ ಎಡ್ಡೆ ಕುಲ ತಾನಣ್ಣ ತೂದು ನಿಕ್ಕ ಮದುವೆ ಮನ್ಪೋಡು ಒಂದು ಪನ್ಪುಡ ತೀರ್ಮಾನವೂ ಬೈದಿನಿ ಯಾನ್ ಆಂಡಲ ಈ ಪೊರ್ತುಗು ಯಾನ್ ಯೋಚನೆ ಮನ್ಪುಡು ಒಂಜಿ ಮದ್ಮೆ ಅವಡನಲ್ಲ ಎಡ್ಡೆ ಸೂಕ್ತವೇನ ಶಕ್ತಿವಂತೆ ಬುದ್ಧಿವಂತೇನ ಆನೆ ಬೋರ್ಡ್ ಮನ್ಪುನ ತೀರ್ಮಾನ ಬೋರ್ಡ್ ಅದು ಮಲ್ಲ ಪಂತೋನು ದೀತೆ ಆ ಪಂತೋಡು ಬೆನ್ ಗೆಂದದು ಬತ್ತಿನಾಗ ಈ ನನ್ನ ಮದುವೆ ಮಂತು ತೀರ್ಮಾನ ಕೊರೋಡು ಮನ್ಪುನ ತೀರ್ಮಾನ ಬೈದಿನ ಏನ್ ಆ ತೀರ್ಮಾನಕ್ಕೆ ಬರ್ತಾರ ಅದು ಒತ್ತೊನ್ನುವನ ಪಾಲೆ. ಸೊಲುಮೆ ಪಂಡದು ಎನ್ನ ಮರ್ಮನು ಪೊಲಿಪಡಿ ಅಯ್ಯೋ. ಸೊಲುಮೆ ಪಂಡದು ಎನ್ನ ಮರ್ಮನು ಪೊಲಿಪಡಿ ಧರ್ಮ ಸತ್ಯಲಿ ಈರಿ ಅಯ್ಯೋ. ಧರ್ಮ ಸತ್ಯಲ ಈರಿ ಅಯ್ಯೋ. ಪೆರ್ಮೇಡು ಬಲಿ ಮದಿಮೆ ಪೆರ್ಮೇಡು ಬಲಿ ಮದಿಮೆ ಎಂದಂಜಿ ಪೋತಿರು ಗೆಲ್ಮೆಡು ನಡಪು ಓಡಿರು ಗೆಲ್ಮೆಡು ನಡಪು ಓಡಿರು. ಸೊಲುಮೆ ಪಂಡದು ಎಂದ ಮರ್ಮನು ಬಲಿಪಡೆ ಅಯ್ಯೋ. ದಾದಪ್ಪಾಜಿ ಸೊಲ್ಮೆ ಒಂದು ಕೈ ಮುಗ್ಯೊಂದುಲ್ಲಾರು ಎನ್ನಿದ್ರು ಇರು ದಾಯಿಗೆ ಈ ಕೈ ಮುಗ್ಯೊಂದುಲ್ಲಾರು ಎನ್ನ ಮಿಗ್ಗೆ ತೇಜನ ಕಳೆಯೊಂದಿನ ಬೇನೆ ಇಂಕ್ ಇಜ್ಜಿ ಪಂದೆ ನೀಯರ ರಾತ್ರಿ ಪಗಿಲು ಆನನೆ ನೆನಪಾ ಒಂದುಂಡು ಇಂಕ್ ಐತೆ ಎಟ್ಲ ಎನ್ನ ಜೀವನ ಎಡ್ಡಾವಡು ಪಡೆದು ಇಂಕ್ ಮದುವೆ ಪೆರೆ ಪಿದರ್ದರು ಎಲ್ಲ ನಡಪುನಂಚಿನ ಸ್ವಯಂವರ ಐಟಿ ಏರಿಗೆಂದವರ ಆಯ್ನೆ ನನ್ನ ಮದುವೆ ಆಪೆಂದು ಇರ್ನ ಮನಸ್ಸಿಗೆ ಆನ ಬೇನೆ ಮಲ್ಪಯೇ ಇರ್ನ ಪಾತ್ರದಲಕನೆ ಮದುವೆಗೆ ತಯಾರಾದ ಸಂತೋಷ ಬಾಲೆ ಆನಿದ ಒಂಜಿ ದಿನೊಟ್ಟು ಪಣ್ಣ ಪಾತ್ರ ತರಕ ದೆತ್ತನಂದೆ ಈ ಪೊರ್ತುಡು ಮದುವೆ ನಡಪುನಲ್ಲ ಎಂಚ ಗೊತ್ತನ ಬಾಲೆ ಆನೆ ಹಿಡ್ದು ಇನಿ ಮುಟ್ಟಲ್ಲ ಮರ್ಯಾದೆ ಕೊರಂದು ಬತ್ತಿನ ಈ ಸತ್ಯ ಧರ್ಮಗೂ ಕೊಡಾದು ಈ ಸತ್ಯನು ಮೀರಂದೆ ಧರ್ಮನು ದಂಟಂದೆ ಮದ್ಮೆಗೆ ಒತ್ತೊಂದು ಬತ್ತ ನಾವೇ ಎಂಕಿ ನೆಮ್ಮದಿ ಬಾಲೆ ಆಯ್ತು ಸಿದ್ಧತೆಡೆ ಮನ್ಪೆ ಆವಪ್ಪ ಸತ್ತು ಇಂತ ಎನ್ನ ಮಗಲು ಇನಿಕನ ಮದ್ಮೆಗೊಂದು ಒತ್ತಂಡ ಅಪ್ಪಂಡ ಯಾನು ಯೋಚನೆ ಮನ್ಪುಡು ಒಂಜಿ ಊರ್ದ ಅರಸು ಜೋಕ್ಲಿ ಮಾತ ಓಲೇನು ಬರೆದು ಕಡಪುವೆ ಆ ಓಲದ ಒಕ್ಕನೆ ಎಂಚೆಪ್ಪುನು ಕೇಂದ್ರ ಮಲ್ಲ ಪಂತುಡು ಮಾತ ದೀನಂಚಿನ ಪಂತುಡು ಗೆಂದುದು ಬತ್ತನಾಗಿ ಪೊಣ್ಣಲ್ಲ ಮಣ್ಣಲ್ಲ ದಾರ ಬೈತು ಕೊರ್ಪೆಂದು ಡಂಗರು ಸಾರವೇ ಓಲೆನ ಬರೆದು ಕಡಪು. ಿ. Bedra ಸೀಮೆದ ಅರಸು ಮಗೆ ಅಭಿಷೇಕೆ ಆ ಕಾರಣ ಉಂಡು ಒಳಗಾವಳಂಡ ವಿಷಯ ಉಂಡಪ್ಪ ವಿಷಯ ಇಜ್ಜಂದೆ ವರ್ಪಿನ ಅತ್ತಿ ಈ ಜೀವನ ಬನ್ಪಿನವು ನಿರ್ಭರ ಸಾಧ್ಯನೇ ಇಜ್ಜಿಗೆ ಅಂಡ ಆಯ್ ಮಲ್ತಿನಂಚಿತ್ತಿನ ಸಾಧನೆಗಳು ಈ ಪ್ರಪಂಚಡಾಯ ತುಯ್ಯರೆ ಸಾಧ್ಯತೆ ಉಂಟು ಎಂಚ ಮೇಲ್ ಪಂತಿಡುಪ್ಪೀರೆ ಆ ಸಾಧನೆ ಸಾದಿಡಿಯಾನ ಪತ್ತೋಡು ಬನ್ಪಿನಂಚಿತ್ತಿನ ಆಸೆ ಐಕ್ಕೆ ಪ್ರಯತ್ನ ಬನ್ಪಿನವುಲ ಬೋಡು ಪ್ರಯತ್ನದ ಸಾಧಿನೆ ದುಂಬತ್ತವಾದ ಗೋಪಿನಂಚಿತ್ತಿನ ವ್ಯಕ್ತಿ ಇನಿಕ್ಕಾನಗೆ ಎನ್ನ ಜೀವನದ ಒಂಜಿ ಅವಕಾಶ ಬರ್ತೀನಿ ಎಂಚಂದು ತೆರಿನಾನು ಉದ್ಯಾವರ ಮೂಡು ಒಂಜಿ ಓಲೆ ಎನ್ನ ಅರಮನೆಗೆ ಬರ್ತೀನಿ ವಿಷಯ ತೆರಿನಾಗ ದಾದಂದ ಬನ್ಬಾರಿ ಸ್ವಯಂವರೆಗೆ ಅಲ್ಪನಾ ತನ್ನ ಮಗಳಿಗೆ ಮದ್ಮೆ ಮಲ್ಪಡುವ ಉದ್ದೇಶದ ಒಂದು ಸ್ವಯಂವರನು ದೀತೇರಿ ಐಟ್ಲ ವಿಶೇಷತೆ ಮದ್ವೆ ಒಂಜಿಗಳಿಗೆ ಹೋದು ಮದ್ವೆ ಪೋಡಿ ಆಹಾ ವನಸುಗತ್ತಿ ಅವಳೊಂಜಿ ಪಂತನು ದೀತೇರಿ ಪಂತ ಉಂಡ ಊಡುದು ಯಾರು ಗೆಂದುವೇನಾ ಗೆಂದಿನಂಚಿತ್ತಿನ ವೀರಗಿ ತನ್ನ ಮಗಲ್ಲೆಲ್ಲ ಅಂಚನೆ ಮಣ್ಣೆಲ್ಲ ದಾರೆ ಎಡ್ತು ಕೊರ್ಪೆ ಮನ್ಪಿನಂಚಿತ್ತಿನ ವಿಚಾರ ಏನೋ ಪೊಣ್ಣು ಮಣ್ಣು ಬಂಗಾರಿ ಈ ಮೂಜಿ ವಸ್ತು ತಾನಾದೆ ಜೀವನಗೂ ಒಲಿದು ಬರೋಡಿಗೆ ಮತ್ತು ಅಣ್ಣ ಜೀವನ ಬನ್ಪಿನವು ಬೆಳಗಾಯರ ಸಾಧ್ಯತೆ ಉಂಡಿಗೆ ಪ್ರಯತ್ನ ಬನ್ಪಿನವು ಬೋಡು ಪ್ರಯತ್ನ ಬರ್ರೆ ಯಾನ ತಯಾರಾದುಲ್ಲ ಪೀತಾಡುವೆ ಯಾನೆ ಚಂದ್ರಕಾಂತಿ ಗುರುಮಠದ ಅರಮನೆಗೆ ಬಂದಾಗ ಚಂದ್ರಕಾಂತ ಕೈಕೊಂಜಿ ಓಲ ದಿಕ್ಕನು ಉದಯಪುರೋಡು ಸ್ವಯಂ ಮಾರಿಗೆ ಅಡಿಗಂದು ಬಿದಾಡಿನೇ ಯಾನ್ ಉದಾರ ಚಂದ್ರಕಾಂತೆ ಅಂದು ತೂವರೆ ಚಂದ್ರಕಾಂತ ತಡ ಮಲ್ಪುಂದ ಹೇಗೆ ಬಿದಾಡೋ ತುಕ್ಕ ನನ್ನ ನಿನ್ನ ಇಂಚನ ಬುಡ್ಪಂದೆ వచ్చಿ ಮುರಣ್ಯನ ಜೀವಪ್ಪ ಕೆರಿಯವು ಕಂಬಳದಲ್ಪ ಈತು ತುತ್ತ ಭಾತೇನ ತಾಳ ಮೊದಲು ಯಾನು ತಾಂಟಿಯೇ ಯಾನು ಕುತ್ತಮಂಡೆ ಬೂರಿಯೇ ಆಡ ತೈಕವಳು ಮಂಗಳಾರತಿ ನನ್ನ ಆ ಊರಿಗೆ ಹೋಗ್ಲೇಕೊಂಡು ವಿಕ್ರಂಪುರ ಉಂಡತ್ತ ಎಣ್ಣ ಮಂಡಿಗೆ ಅನ್ನೋತ ನೋಡು ರಡ್ಡರ ಹಿಡ್ದು ಐನೂರು ಮುಟ್ಟ ಏತು ಪಣ್ಣೊಳಿ ತಾಳ ನನ್ನ ತಾಳ ಮತ್ತದ ಮರಳಿನ ಬುಡ್ಪದ ಗುರು ನಾನೋರ ನಾನೋರ ತಾಳ ಮತ್ತದ ವಿಷ ಪಾತ್ರ ನಾನ ಇನ್ನು ಅಮ್ಮೇರನ್ನು ಕೆರ್ತು ತಿಂದು ರಾಜೋಂಡು ಕಾರ್ಯಕ್ರಮ ಇದ್ದ ಏಪ ಇರೇಂಕ್ ಓಲ್ಲ ಕಾರ್ಯಕ್ರಮ ಕಾಣಲಕ್ಕದ ಫಿದಾಡು ಬರ ಗೊತ್ತಿಚ್ಚಿ ಎನ್ನ ಭಾವನ ನಿಶ್ಚಯ ಎನ್ನ ತಂಗಡಿನ ಮದುವೆ ಎನ್ನ ನೇಲೆ ಮೆರ್ರ ಇಲ್ಲೋ ಕೇಳಿ ನೇಮ ಕಂಬಳ ಈತ್ ಅಂತ ಐಕ್ಕ ಬಲೆ ಲೆಕ್ಕ ಬಲೆ ಮಾತಾಕ್ಳು ಕೊರ್ಲಿಕ್ಕೆ ಅಲ್ಲೆತ್ತಲಿಕ್ಕೆ ಪೂರ ಫೋಂಡ ನಮ್ಮ ಆಯುಷ್ಯ ಐಕ್ಯ ಸರಿಯಾವು ಅಂತೇರಿ ಮಾತಾ ಕಾರ್ಯಕ್ರಮ ಹೋಗ್ಬಿದ್ದಾರೆ ಅಜಪ್ಪುದಕ್ಕೆ ಮಾತ್ರ ಹೋಗ್ಬಿಡಿ ಇನ್ನಿತ್ತ ನೆಂಪು ಮಲ್ಪರ ಅಂತಾರೆ ಹೋಗಿಯವು ಉದ್ಯಾರಡು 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 ಸ್ವ ಉದ್ಯಾರದಾಗಲೇ ಸ್ವಯ ಹೆಚ್ಚಿ ಮತ್ತೆ ಬೇರೆ ಮೇಲೆ ಕಾರ್ಯಕ್ರಮ ಉದ್ಯಾರಡು ಸ್ವ ಸ್ವಯ ಛೇ ಎಂಚಿನ ಸಾವು ಪಡು ಇವೆಲ್ಲ ಸ್ವಯಂವರ ಸ್ವಯಂವರ ಉದ್ಯಾವರ ಅಂಚ ಮಾಡ್ಬೇಡ ಬಿಡ್ತು ಉದ್ಯಾವರದಾಗಲೇ ಹೇ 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 ಒಂಜಿ ಬರ್ಪುಣೆ ಇದ್ದೇವೆ ಉದ್ಯಾವರ ಸ್ವಯಂವರ ಏರ್ನ ಶ್ರಾವಣಿನ ಸುಂಬರಯೋ ಆರಿಗೆ ಉದ್ಯಾವಂದುಂಡು ಎಂಕು ಮದತ್ತೆ ಪೂತುನಿಯಾ ನಮ್ಮ ಪುರಾಂಡರು ಎಡ್ಡಾಣಿ ಪಡ್ತಾನ ಎಲ್ಲ ಅಂದು ಶ್ರಾವಣಿನ ಸ್ವಯಂವರ ಐಟ್ ಭಾಗವಹಿಸಬೇಡ ಭೂ ಕಾರ್ಯಕ್ರಮ ಇತ್ತಲ್ಲ ಬುಡ್ದೈಟ್ ಭಾಗವಹಿಸೋಡು ಕಾರಣ ಉಂಡು ಆಲು ಏರಿನ ಮದಿ ಮ್ಯಾಪಲ್ಲಿ ಏರ್ನಾಟಿಗೆ ಜೀವನ ಮಲ್ಪಾಳೆ ತೂವರಣ್ಣಕ್ಕೆ ಈ ಬರ್ಪಣ ಸಂತೋಷ ಜಿತೇಂದ್ರ ಅಂದ ಜಯಶ್ರೀ ಅಂದ ಬೆತ್ರ ಸೀಮೆದಾರ ಸುಮಗೆ ಅಭಿಷೇಕವನ್ನು ದಿಯಾನೆ ಓ ದೇವರಿಂದ ಕಾರ್ಲ ಸೀಮೆದಾರ ಸುಮಗೆ ಚಂದ್ರಕಾಂತಿ ಸಂತೋಷ ಅಂಚಂದನಿಗೆ ಮಾತೆಲ್ಲ ತೆರೆದಿತ್ತಿನ ಪ್ರಕಾರ ಸ್ವಯಂವರದ ಒಂದು ನಿಘಂಟು ಮಂತದೆ ಆ ಸ್ವಯಂವರದ ನಡುಟು ಒಂಜಿ ಪಂತಲ್ ನದೀತೆ ಆ ಪಂತಗ ಬಂದು ಸಿದ್ಧತೆ ಆತ ಬೈದಿನ ಜವನರು ಲಕ್ಕಲಪ್ಪ ಸಿದ್ಧತೆ ಲಕ್ಕಲೆ ಲಕ್ಕ ಅವಡಪ್ಪ ಅವೇತು ಲಾಡಾಡು ಗೆಂದದು ಬೈದಿನ ಈ ಚಂದ್ರಕಾಂತಿ ಇನಿ ಸ್ವಯಂ ಮಾಡು ಗೆಂದದು ಇರನ ಮಗಲೆಲ್ಲ ತುಂಬ ಪುನಯಾನೆ ಎನ್ನೆದುರು ಏರುಲೆ ಲಕ್ಲಿಯ ಬರ್ಪುನಾಂಡ ಎನ್ನೆದ್ರು ಒಂಜಿ ಎಡ್ಡೆ ನರಮಣಿ ಎಡ್ಡೆ ಗಟ್ಟದೆ ಎಂದೆನ್ನು ಒಂದು ಬೆದ್ರದ ಚೆಕ್ ಕಡ್ಡಿಲ ಕೊಲ್ಲೈ ಈ ಬಕೇರು ಎಂಚಿನ ಎಂಚೊಲ್ಲ ತೆರಿಯೊಂದನ ಓಲುಲ್ಲ ಎಂಚಿನ ಬಾತೆರೊಂದುಲ್ಲ ನಿಕ್ಕೊಂಜಿ ಅಕ್ಕಲುಂಡು ಉಂಡು ಉಂಡು ಅವು ಸ್ವಯಂವರ ಅವು ಗೊತ್ತುಂಡು ನಿಕ್ಕಲ ಗೊತ್ತುಂಡ ಉರುಡೋಡು ಬಂದ ವಿಚಾರ ನಿಂಗೆ ಗೊತ್ತುಜ್ಜಾ ಗೊತ್ತುಂಡಿಯಾ ಐಕಂದು ತೆರೆದೇ ಬೈದಿನಿ ನಿನ್ನವರ ಜೀವನ ಸರಿಯಾದ ತೂಲನ್ನ ಗುರ್ತುಂಡ ಹೋದ್ರ ಅಟ್ಟುನ ಇನಿ ಎಲ್ಲನೋ ಸೈಪನ ಸ್ಥಿತಿ ತುರ್ಲ ಪುಣ್ಯಾತ್ಮ ನಿಕ್ಕು ಉಂದು ಪೂರ ಒಂದೇ ಇಂದ ಎಡ್ಡೆಡು ಬಂಪೆ ನಿಕ್ಕು ಪೇಟೆ ತಿನ್ಪಿನ ಭಾಗ್ಯ ಇತ್ತು ನನ್ನ ಅಯ್ಯನ್ನ ಕರಿತೆ ಆಯ್ತಿನ ಬರೆಯವಲ್ಲಿ ಗೊತ್ತಾಗತ್ತ ಇಲ್ಲಡೆ ಕುಲ್ಲೋಳು ಅನ್ಸುವೆ ತಿಂದಿನಾಯ ಏರನ್ನು ಗೊತ್ತಾಂಡೆ ಗೊತ್ತಾಂಡು ಈ ಅಭಿ ಸುರುಕಿಂಜಿನ ಅಭಿಷೇಕ ಅಂದ ಒಂದು ಮೋಕೆಡಿ ಅಭಿ. ನನ್ನ ಇರು ಲೆಪ್ಪಡ ಇಂಚ ಗೊತ್ತುಂಡ ಇಂಚನೆ ಅಭಿ. ಅಭಿ ಗೆದ್ದನೇನ? ಕಾರಣ ಉಂಡು they ಮೂಲು ಗೆಂದಿನ ಏರಂದು ಬಂದು ಈರ್ನ ಕರ್ನಾರೆ ಈರು ತೂತಿನಾರೆ ಅಂದು ಬಿರ್ಸೆ ಬಂದ್ಬಿರಾಯ ಮೂಲು ಅಭಿ ಇಪ್ಪುನಗ ಬೊಕ್ಕೊರಿ ಬೋದು ನುಂಡ ಏರ್ಲಜ್ಜ. ಅಂಚಾದು ಏರ್ಲ ಮೂಲು ಇಜ್ಜೇರಿ ಮೂಲು ಏರ್ಲಜ್ಜರ. ಈರ್ನ ಮಗಲೇನೆ ಕಡಬುರ್ದು ಕೊರಿ ಅನುವರ ಕೊತ ದಾದೆ ಕಡಪು ಆರಲ್ಪ ಸೋಜಿ ಮಾರಲೇನ ದ್ಯಾಗ್ ಯಾರ ಬದು ಕೊರಿ ತೆತ್ತದ ಬೊಪ್ಪೆ ಮಗ ಮೂಲು ಗೆಂದಿನ ಯಾನು ಬೈಟ್ ಹೊಸಾಯನ ಲೆಕ್ಕ ಭಾತೇರ್ ಬೈ ಮುಲ್ತಾನೆ ಪೂರು ಮೂಲು ಇಪ್ಪಳಕಲು ಪೂರ ನಿನ್ನ ಲೆಕ್ಕ ಮೂಡಿಸಿ ಮೇತಕಲು ಬತ್ತಲಕಲು ಏನ್ಯಾನ ಕಾರಣ ಉಂಡು ನೆಕ್ ಬನ್ನೋಡಂಡ they ಗೊತ್ತುಂಡ ವಿಚಾರ ಈತೆ ಇತ್ತೆ ಮೂಲು ಲಡಾಯ ಅಂಡ ಗೆನ್ನಿನಾಯ ಏರನ್ನು ಗೆನ್ನು ಈ ಅಭಿ ಒಂಚೂರು ಆಲೋಚನೆ ಮಾಡ್ತು ಮಾತೇರಿ ಈ ಪಾತ್ರ ನಿನ್ನ ಬಗ್ಗೆ ಹೆಂಗೆ ಇಂಚ ಆಪುಡು ಎಂಚವು ಪುಚ್ಚ ಜನ ಕಲಟ್ಟಿ ಎಲಿ ಕರ್ಣ ಕುತ್ತಮಾಗಿರ್ದಿನಿಗೆ ಇಂದ ಎಂಕುಲು ಉಪ್ಪು ತಿಂದನಾತಿ ಉಪ್ಪು ತಿಂತಾನಾಯಿ ಗೊತ್ತು ಜವು ಅಲ್ಲ ಅವೇ ಐತೆ ಉಳ್ಳೈ ನನ್ನಲ ನನ್ನಲ ಆತಿ ಪೀರ ಉಳ್ಳದು ಲೆಕ್ಕ ಆವಡು ಬಿರ್ಸಾತಿ ಅವ್ವತ್ತಿ ಮಣಿಪಂದೆ ಕುಲ್ಲೊಡಿತೀರಿ ಏರ್ ಲಕ್ಕ ಬೇರೆದು ತೂ ಹೊಡಿತೀರಿ ಈ ಪೋತಾರ ಬಾರಿ ಬಾರಿ ಬಾತೇರ್ವ ಏ ನೀನಾನೇ ಈತ ಈ ಗೆಲ್ತದ ಮಾಡ್ಬೇಡ ಯಾರು ಗೆಂದಿನತ್ತ ಮುಳಿತ್ತೆ ಯಾರು ಗೆಂದಿನಿ ನಿಂದ ಪೆಟ್ಟು ಮಲ್ಪುಣತ್ತಿ ನಿಕ್ಕ ತಾರ ಮಾರ ನೋಪು ಬೇಡ ಪಾಡಿ ಪಾಡಿ ಸಾರ ಪಾಡಿ ಹೆಚ್ಚಿನ ಮಾತಾಡ್ಬ ಬಿಂಗಿರ್ಲೆಕ್ಕ ಸಾದಾಂಡು ಸರ ಪಾಡಿ ಬಂಡ ಗೆಲ್ತೇನೋ ಇಜ್ಜಿ ಸೋತನಾಗೆ ಸೋತನಾಗೆ ಸರ ಪಾಡಿಯಾ ಬಗೆಂಚವ ನೋಡು ಸರಿ ಪಾಡಿ ಆ ಸರಿ ಪಾಡಿ ಆಗ ನೆಕ್ಕೆ ಪನ್ಪಿ ನಿಕ್ಕ ಅಕ್ಕಲ್ ಇಜ್ಜಿಂದು ಬಂಡುದು ಈ ಈ ಈ ಆಗ ಬಂಡ್ರೆ ಗುರ್ಚಿ ಗುರ್ಚಿ ಬೋ ಕುಲ್ ಬೋ ಬೋ ನಿನ್ನ ಬುದರ್ದಾದೆಯಾ ಅತಿಯಾ ನಿನ್ನ ಬುದರ್ದಾದ ಅಭಿ ಅಭಿಯಾ ತುನ್ನ ಎಬಿ ಅಭಿಗೆ ಇಂದು ಬರೋ ಬೋಡ ಲೆಕ್ಕೆ ಮನೆ ಬದನೆ ಕೊರ್ದು ಗುದನೆ ದೆತ್ತೊಣ್ಣೆ ಅಂದಿ ಬಾದ ಮಲ್ಪುನು ದಾಲ ಈ ಮಂಡೆ ಚಾಲ್ ಬೊರ್ಚಿ ಸರಿಯಾರೆ ತುಲ ಒಲ್ಪ ಈ ತತ್ತದಂದು ಪಣಪಣ ಪ್ರಜ್ಞೆ ನಿಕ್ಕಿತ್ತನ ಅಂದೆ ನಿಕ್ಕ ನಾನು ಅವಕಾಶ ಬೋಡೈನ ತುಂಡು ಇಜ್ಜಿ ಇತ್ತನವಲ್ಲ ತರಕ ಅಡರ್ನ ನಿನ್ನ ಅವನತಿ ಆರಂಭ ಮಾಡಿದ್ರೆ ಸಾಧ್ಯ ಇಜ್ಜಿ ಇಜ್ಜತ್ತ ಅಪ್ಪಾಗ ಈ ಒಂದು ಕೆಲಸ ಮರ್ಯಾದೆನ ದೆತ್ತದು ಬರಿಸಿ ವಾವೂರ್ ದೇವಂಡಿ ಬೆದ್ರ ಸೀನರಾಯಿ ಅವಳು ಇಂಚೆಂಚಿನ ಸಾಧಕರು ಗೊತ್ತಲ್ಲ ಅಂತ ಗೌರವ ಚ್ಯುತಿ ಬರ್ರಿ ಅವಳು ಮರ್ಯಾದೆ ಒಣಸು ಮಲ್ತು ಪಂತಡು ನಿರ್ಣಾಯಕ ಅವು ಹಂತಗಳ ಬತ್ತೇಚಿ ಈಗ ಒಂಜಿ ಹಂತಡು ಯಾಣ ಗೆಲ್ತನ ಎಂದು ಉಂಡು ಯಾಣನ ಉದ್ಘೋಷ ಮಲ್ಪರ ತಯಾರಿಚಿ ಅವಕಾಶ ನನ್ನನ್ನು ಮುಕ್ತವಾದುಂಡು ಅವಳು ಭಾರಿ ಆತ ಜನ ಇಜ್ಜೇರಿ ಇತ್ತನ ಜನಕರು ಯಾರು ಅವರ ನಿಕ್ಕಲ ಆಂಜನಕಲು ಅವರ ನಿಕ್ಕಲ ಮೋನೆಗೆ ಅವರ ಕೈ ಮಾಡೋಳಿಗೆ ತೂಲೆಗೆ ಅವರ ಮೋನೆಗೆ ಕೈ ಬಡ್ಲಿ ಮೀಸೆದ ಜಾಗಿ ಮೀಸೆ ಉಂಡಂತುಲೆ ಉಂಡತ್ತ ಮೀಸೆ ಇತ್ತನಕಲು ಅವು ಮೀಸೆ ಪೊರ್ಲುಗತ್ತಿ ಅವು ಪೌರುಷದ ಪತಾಕೆ ಮೀಸೆ ಇತ್ತನೇ ಆಣುಮಗಿ ಆಣುಮೆ ಅಂದೆ ಆಣುಮೆ ಬಂಡ ಇಂಚಿನ ಇಂಚಿನ ಸಂದರ್ಭ ಸವಾಲು ಇಪ್ಪುಳಗ ಸವಾಲು ಸ್ವೀಕಾರ ಮಲ್ಪಡು ಆಣುಮೆ ಇತ್ತದಾನ ನಿಕಲ ತಿಗಲೆಡು ತಂಕ ತಾಕತ್ ಇತ್ತದಾನ ಬೆಚ್ಚ ನೆತ್ತರು ಉಂಡುದಾನ ಲಕ್ಕಿ ಮನೆ ಎಂಡೊಂಜಿ ಕೈ ತುಲೆ ಲಕ್ಕಿ ಮನೆ ಈ ಕುಲ್ಲುಲಾಯ್ತು ಯಾನಕ್ಲೆ ತೋಜೆ ಯಾನ ಏರಿ ಎತ್ತದೆ ನಾನು ಏರು ಬತ್ತನ್ನಲಕ್ಲೆ ಉತ್ತರ ಕೊರೆ ಒಂಜಿ ಪ್ರಯತ್ನ ಬರ್ಪೇನೆ ಖಂಡಿತ ಅದಲ್ಲ ಅಂದಣ್ಣ ತಾಯ್ಬಣ್ಣ ನಂಗೆ ಮುಲ್ಪ ಮರ್ಯಾದೆ ಮುಕ್ಕ ಮುಖ್ಯ ಅತ ನಮ್ಮ ಕಡಬಾಡಿದ ಗೌರವ ಚ್ಯುತಿ ಬರ್ರವಲ್ಲಿ ನಮ್ಮ ಪೋಯ್ನಲ್ ಒಲ್ಪಲ ಗೆಲ್ಪಂದ ಬತ್ತಲ ಕುಲೆ ಎತ್ತಿ ಐನು ಒರಿಪೊರ್ಚ ಆ ಗೌರವ ಕಡಬಿಟ್ಟ ಯಾರು ತೂವಲ್ಮೆ ಈ ಕುಲ್ಲು ಹಣಪೇನೆ ಅಣ್ಣ ಇತ್ತು ಜನನು ಗೆಂದನಾಡಿಗೆ ಪ್ರತಿ ಊರಿಲ್ಲ ಚಪ್ಪಾಳೆ ಬಟ್ಟಿರಿ ಏ ಬಿರಿಸೆ ಬಣ್ಣ ಸೋಷ್ಟ ಆಂಡ ಮಲ್ಪ ಆಂಡ ಒಂಜಿ ಪಾತ್ರ ಬಂಡತ್ತೆಯ ಮೋನಿಡ್ ಮೀಸೆ ಇತ್ತನಾಗ್ಲಿ ತಿಗಲಿಡ್ ತಂಕ ಇತ್ತನಾಗ್ಲಿ ಬೆಚ್ಚ ನೆತ್ತಿರದ ಜವಣರೇರ ಲಕ್ಕಲೆ ಏನು ಬಲ ಲಕ್ಕಿ ಬಲ ಇತ್ತಲ ಅವಡೆ ಬಂದ್ಬಿಡೇನೆ ಕೇರಳ ಲಕ್ಕೇರ ಲಕ್ಕು ಜೀರಿಯದ ಆಕ್ಲೆ ದಾಯಿ ಮೀಸೆ ದಾಯಿ ಇದಕ್ಕೆ ಆಂಡ ಒಂಜಿ ವಿಷಯ ತಣ್ಣ ಅವ ನಿನ್ನ ಮೆಗ್ಯಾಗಲ ತಾಗಿಜ ಎಂಕಲ ಆ ಪಾತ್ರ ಓ ಸಬೆಟ್ಟಿ ಈಲುಳ್ಳ ಅತ ಆಣ್ಮೇನ ಪ್ರಶ್ನಿಸನಗ ಈಗ ಉತ್ತರ ಕೊರಡೈನೆ ಆಣ್ಮಗನ ಕರ್ತವ್ಯ ಧರ್ಮ ಲಕ್ಷಣ ನಿಂಡಳ ವೀರತನದ ನೆತ್ತೆರ ಉಂಡು ಬಣಪಣೆತ್ತ ದ್ಯೋತಕವಾದ ಈ ಲಕ್ಕದ ಒತ್ತದೆ ದಾದೈತೆ ನಿನ್ನ ವಿಷಯ ಇಂಚಿನವನೇ ಈ ಒಪ್ಪಿಗೆ ಕೊರಿಯನಾಂಡ ನಿನ್ನನ್ನು ಗೆಂದು ಎಂದತ್ತೆ ನಿನ್ನಟವರು ಉರುಟಿಯಲ್ಲಿ ಅವಕಾಶ ಕೊರುವನ ಐದಿಂದ ಈ ಲಕ್ಕಲ್ಲ ಸಾಲ್ಡೆ ಸೇರ್ಬ ಅವಕಾಶತ ಅವಕಾಶ ಧಾರಾಳ ಕೊರ್ಪೆ ಒಂಜಿ ನೆನಪು ಬೋಡು ಮಾತ್ರ ಒಂದು ಪಂಥ ಪಂಥ ಬಣ್ಣ ಪಂಥಳು ಮಾತ್ರ ಗೆಲ್ಪರ ಒರಿಯ ಗೆಲ್ಪುಡೆ ಆತ ಗೆಲುವೆ ಪ್ರಧಾನ ಅಂದ್ ಲಕ್ಷ ದೀವಣ್ಣಗ ಎದುರಿಪುರ ಎನ್ನ ಮೆಗ್ಗಿ ಎನ್ನ ಅಣ್ಣೆ ಎನ್ನ ಬಾವಿ ಎನ್ನ ಸಿದ್ದಮ್ಮೆ ಅಂಚಿನ ಈ ಸ್ಪರ್ಧೆಗೆ ಪೆರವಲ್ಲಿ ಸ್ಪರ್ಧಾ ಕಡಕು ಬರ್ತದೆ ಗೆಲ್ಪುಡನೆ ಪ್ರಧಾನ ಗುರಿ ಅವು ಬೋಡು ಈ ಫಲ ಪಣಪುಣ ಭಾವನ ಮಮಕಾರ ಬರ್ಚಿ ಯಾಣೋರಿ ಸ್ಪರ್ಧಾಳು ನಿನ್ನ ವಿರೋಧಿ ಸ್ಥಾನ ಉಳ್ಳೆ ಪಣಪುಣ ರೀತಿಲಿ ಈ ಪೊರಂಬಾಟ ಮಲ್ಪೋಡು ನೆಟ್ ನನಂಜಿ ವಿಷಯ ಪಣ್ಣುಡ ಈ ಗೆಲ್ತಿಂಡ ಅಥವಾ ಯಾಣ ಗೆಲ್ತಿಂಡ ಬಹುಮಾನ ನಮ್ಮ ಅರಮನೆಗೆ ತಗೋಗುಣಿ ಇದಾರ ಅಣ್ಣ ಪಣ್ಪುಣ ಗೌರವ ಭಾವನೆ ಬಿಡು ನಿಂಡ ಎತ್ತ ಸಾಮರ್ಥ್ಯ ಉಂಡು ಎಂಡ ತೋಜಲ ಇಂದು ಮಾಡಗರಟಿ ಮುರಿಯಲಿ ಪುಡಿ ಹೇ ನಿಕ್ಕೆ ದಾದಾಡು ಬೇರೆ ಗೊತ್ತುಂಡ ಅಡಿಕಾರ ತತ್ತನ ಆಣಲವ ಗುರು ಸೋಲೆ ಗೆಲುವಿನ ಸೋಪಾನ ನಾನು ಸೋತಲ್ಲಿ ನೀವು ಗೆಲ್ತೀನಿ ರೀ ಎಲ್ಲ ಮೆಗ್ಗಿಯಾ ಹಾಂ ಹುಲಿಗಲಿ ಅಲ್ಪ ಭಾರಿ ಸಂತೋಷ ಉಂಡೆ ಭಾರಿ ಸಂತೋಷ ಉಂಡೆ ನಿನ್ನ ಬಿರ್ಸಾತಿಗೆ ಎಟ್ಟಾಡಿ ಕುಲು ನನ್ನ ನಿರ್ಣಯ ಮಲ್ಪುಣಾರ ನಮ್ಮ ಕುಲು ಸರಿ ಸಂತೋಷ ಉಂಡು ಅವೇತ ದೀನಂಚಿನ ಪಂತುಡಿ ನಿಕನ ಗೆಂದೊಂದು ಒತ್ತೇರು ನನ್ನ ಕಡೆಯಕ್ಕನಗ ಮಾತನ್ನ ಸೋಪಾತ್ ಕಟಪಾಡಿದ ಅರಸು ಎಲ್ಲಿ ಮಗೆ ಗೆಂದೊಂದು ಬತ್ತಿ ಯಾನು ಮನ್ಪೋಡ ಏನ ಕರ್ತವ್ಯ ಮನ್ಪೋಡು ಹಾಲೆ ಶ್ರಾವಣಿ ಈ ಪೊರ್ತುಡು ದೀನಂಚಿನ ಪಂತುಡು ಕಟಪಾಡದ ಎಲ್ಲಿ ಅರಸುನ ಎಲ್ಲಿಯ ಮಗೆ ನಿಕನ ಗೆಂದೊಂದು ಬತ್ತಿ ಧರ್ಮದ ಪ್ರಕಾರ ಸತ್ಯದ ಪ್ರಕಾರ ಈ ಪೂತಮಾಲನೆ ಐಗೇ ಪಾಠ ನಿಲ್ಕೆ ಬಂಗಾರ ಪಾಡೊಂದು ಸಗಮಾಲ ನಿಲ್ಕೆ ಬಂಗಾರ ಪಾಡೊಂದು ಸಗಮಾಲ ವೈಯಾರಿವನ ಪುನನೆ ಬೆಂಬೆ ಕೈಟಂಜಿ ಪೂಮಾಲೆ ಪತ್ತೊಂದು ಬಿರ್ಸಗ ಕೈಟಂಜಿ ಪೂಮಾಲೆ ಪತ್ತೊಂದು ಬಿರ್ಸಗ ಕೈಯಾರೆ ಪಾಡುವಲು ಮಾಲೆ ಮಗಲು ನಿಖಲು ಸೇರ್ದು ಈ ನಾಟಕವನ್ನು ತಯಾರು ಮಾಡ್ತೊಂದಿತ್ತಾರೆ ಪಲ್ಲೆ ತಾಯಿಗಿಂಚಿನ ಮಾಡ್ತಾರೆ ತಾಯಿ ಬರ್ತಾರೆ ಶ್ರಾವಣಿ ಅಲ್ಲಿ ಐಗುಲೆ ಮಠದ ಬರ್ಪಣಂಚಿನ ಪೊರ್ತೋಡು ಕಾತದೆ ನಾನು ಕುಲ್ಯ ವಾ ತಾದಿಡೆಂಬೆ ಬರ್ಪಿ ಎಂದೆ ನಿನ್ನ ಕಪಟದ ಪಾತ್ರಗೆ ಮರಲಾದು ಭಯ ಮರಲಾದು ಭಯ ಎನ್ನ ಅರಮನೆತ ನಂದಾದೀಪಾದಿ ಬರುವ ಒಂದು ತೀರ್ಮಾನ ಮಲ್ತೆ ನಿನ್ನಲ್ಲಿ ಬಿಡದೆ ಅದು ಸ್ವೀಕಾರ ಮಾಡ್ಬಾರ್ದು ಆಸೆ ಮಾಡ್ತೆ ಅಂಡ ಪೂರ ಸರ್ವನಾಶ ಆದುಪೋಂಡು ಸರ್ವನಾಶ ಆದುಪೋಂಡು ನಿನ್ನ ಎಡ್ಡೆ ಪಾತ್ರ ನಾನು ನಂಬಿ ಎನ್ನ ಪಾಲಗೆ ವಿಷತ್ತ ಮುಳ್ಳಾದು ಪೋಯ ವಿಷತ್ತ ಮುಳ್ಳಾದು ಪೋಯ ಆನತ ದಿನಟ್ಟು ಒಂಜಿ ಪಾತ್ರ ನಿಕ್ಕ ಪಣ್ತೊಲಿ ಇಂದೇ ಎಂಕ್ ಇರ್ನ ಮಿತ್ತ ಮನಸ್ಸಿಜ್ಜಿ ಇರ್ನ ಅಣ್ಣನೇ ನನ್ನ ಮದುವೆ ಅಪ್ಪನ ಪಣ್ತೊಲ್ಲ ಸಂತೋಷಡು ಏನು ಬುಡಿದು ಕೊಡ್ತುವೆ ದಯ ನಿಕ್ಕೆ ಅನ್ನ ದಾಲ ದ್ರೋಹ ಮಲ್ತಜ್ಜಿ ಬಾಯಿ ಪಾತ್ರೋಡು ಮಾತ್ರ ನಿಕ್ಕ ವಿಶ್ವಾಸ ಬತ್ತಿಲ್ಲ ಲೆಕ್ಕ ಮಲ್ತ ಅಂಡ ಇನಿಕನಗೆ ನನ್ನ ಜುವೆಪ್ಪ ಕಿರಿಯ ಶ್ರಾವಣಿ ಇನಿ ಮುಟ್ಟ ನಂಗೆ ಸಂಬಂಧ ಪಣಪುರ ಒಂಜಿತ್ತಲು ಮೋಕೆ ಪಣಪುರ ಸಂಬಂಧ ಇನಿಕನಗು ಕಡಿದು ಪೋಂಡು ನನ್ನ ಈಯೇರೋ ಯಾನೇರೋ ಒಂದು ಪಾತ್ರ ನೆನಪದಿಲ್ಲ ಸತ್ಯ ಸತ್ಯನೇ ಅದು ಒರಿಪುಂಡು ಸುಳ್ಳುಗೆ ಜಯತಿ ಜೀವನ ಕೂಡ ಆಲೋಚನೆ ಮಲ್ತೊಲ್ಲೆ ಈತ ಜನತೆ ಎದುರು ಮರ್ಯಾದೆ ಬೇರೆ ಪ್ರಯತ್ನ ಮಾಡ್ತಾರೆ ಏನಾದ್ರು ಪೊರ್ಲು ಎನ್ನ ಅಣ್ಣ ಇರಗೆ ತೋಜೆ ಅದೇ ಈ ಸಭೆತ ಜನಕ್ಕಳಿಗೆ ಬುದ್ಧಿ ಬನ್ನೋಡ ನಂಚಿನ ಈರೆ ಈರೆ ತತ್ತದಾರನಾಡ ಅಂತಿರ್ತ ಮಲ್ಲ ನ್ಯಾಯ ಎಂಚಿನ ಉಂಡ ಪಲ್ಲೆ ಎಂಚಿನ ಉಂಡ ಪಲ್ಲೆ ಇರಗೆ ಅಳಾದ ಪೋಲೆ ಎನ್ನ ನೀತಿಗಳಿಗೆ ಕಲ್ಲು ಮಾಡುದು ಬೋಲೆ ಎನ್ನ ನೇತಿಗಳಿಗೆ ಕಲ್ಲು ಮಾಡುದು ಬೋಲೆ ದುನ್ನನೆ ಕೊರಿಯನು ಹೆಂಗ பொன்னாத ಈ ಮೂಲ ಧರ್ಮ ದಂಡಿಯದು பொன்னாದ ಈ ಮೂಲ ಧರ್ಮ ದಂಡಿಯದು பொನ್ನ ಬೇಗಲ ಮಣ್ಣು ತುಚ್ಚು பொನ್ನ ಬೇಗಲ ಮಣ್ಣು ತುಚ್ಚು ಈ ಊರಿಗೂ ಈ ಅರಮನೆಗೆ ಎಂಕು ನಿಕ್ಕು ಪೂರ ಆಧಾರ ಏನೆಂದು ಕೇಂದ್ರ ನಿನ್ನ ಕೈಪತ್ರ ಖಂಡನೆಡೆದು ಆಧಾರ ಅಂದು ಎನ್ನಿದಿತ್ತೆ ಆ ಆಧಾರಗೂ ಬೋಡದೆ ಈ ನಿಕನ ಮಲ್ಲ ಪಂತನು ದಿಯೆ ಆ ಪಂತಡು ಗೆಂದದ ಬತ್ತನೆಗೆ ಈ ಪೂತ ಮಾಲೆನ ಪಾಡೋಡು ಇತ್ತಿರು ಇನಿಕನಗ ಅವೇ ಧರ್ಮ ಅವೇ ಸತ್ಯ ಆ ಧರ್ಮದ ಪ್ರಕಾರ ಅವೇನ ಧರ್ಮನ ದಂಟದು ಸತ್ಯನ ಮೇರ್ದು ಇನಿಕನಗ ಸೋತಿನ ಕಿಕ್ಕಿಲಿಗೆ ಪೂತ ಮಾಲೆನ ಪಾಡ್ಜನೆ ಇಂಚಮಂತೆ ಈ ಪೊರ್ತುಡು ಈ ಭೋಜರಾಜಗೆ ನಿನ್ನ ಕೈಯಾರೆ ಕಲ್ಲನ್ನು ತುಂಬುದು ಪಾಡೋಡು ಎಣ್ಣೊಂದು ಬತ್ತನ ಇಂಚಮಂತಯ್ಯ ತಾಯಿ ಈ ರೀತಿದ ಪೂತ ಮಾಲೆನ ಪಾಡ್ದು ಏನನ್ನು ಅಪಮಾನ ಮಂತ ತಾಯಿ ಮಂತಯ್ಯ ಅಪ್ಪಾಜಿ ಅಪ್ಪ ಅಪ್ಪಾಜಿ ಪನ್ಲ ಪಂಡದು ಎನ್ನ ಕನೆದಿನ ಕಲ್ಲಿಯ ಅಪ್ಪಾಜಿ ಪನ್ಲ ಪಂಡದು ಎನ್ನ ಕನೆದಿನ ಕಲ್ಲಿಯ ಸಣ್ಣ ನೀರನ್ನು ಪುಂಡಡೆಂದು ಸಣ್ಣ ನೀರನ್ನು ಪುಂಡಡೆಂದು ಇಲ್ಲ ಕಬ್ಬಿನ ಬಾಳು ಹೆಂಗು ಜಿತೇಂದ್ರ ಅಪ್ಪಾಜಿ ಕೈತಲ್ ಭಕ್ತರಲ್ಲ ದೂರ ಪೋವೊಂದು ಪನನುಲ್ಲರು ಯಾರಂಚಿನ ತಪ್ಪು ದಾದಮಂತೆ ಅಪ್ಪಾಜಿ ಇನಿ ಕಾನಗ ಎನ್ನ ಕಣ್ಣುಗೆ ಪೊರ್ಲು ತೋಜಿನಿ ಆ ಜಿತೇಂದ್ರೆ ಮಾತ್ರ ಧರ್ಮನು ದಂಟಿಜ್ಜಿ ಸತ್ಯನಿಯಾನ ಮೀರಿದಜಿ ಅಪ್ಪಾಜಿ ಆನ ಕಿಕ್ಕಿಲಿಗೆ ಪೂತ ಮಾಲೆ ಪಾಡ್ನೆಟ್ಟು ದಾದ ತಪ್ಪುಂಡಪ್ಪಾಜಿ ದಾದ ತಪ್ಪುಂಡು ಬಲ್ಲೆ ತಾಗಿ ನಮ್ನೆ ಕೋಪ ಮಂತಂದುಲ್ಲರ ಅಪ್ಪಾಜಿ. ಸಂತೋಷ ನಿಕ್ಕ ಪಂಡ್ರೆ ನಿಕ್ಕ ಸಂತೋಷ ಮೂಲ ಎಂಕ ದುಃಖ ಈ ಪೊರ್ತು ಮಲ್ಲ ಸ್ವಯಂವರ ದೀತನಾಯ್ತು ಗೆಂದು ನಾಯಕ ಪೂತ ಮಾಲೆ ಬಣ್ಣ ಇನ್ನಿಕ್ಕ ಸೋತಿನ ಕೆಕ್ಕಿನ ಪೂತವನ ಯಾರ ಅವಳ ಧರ್ಮದಂಟಿಜಿ ಸತ್ಯ ಮೀರ್ತಿಜಿ ಸತ್ಯ ಮೀರ್ಲಕ ಧರ್ಮದಂಟಿಲಕತ ಈ ಉದ್ಯಾವರದ ಬೂಡದ ಚಾವಡಿ ಅಂಚಾಗಿ ಸತ್ಯ ಧರ್ಮದ ಬೀಲ ಕೊರೊಂದು ಬತ್ತಿನವು ಹಿರಿಯಕಲ ಕಾಲೊಡ್ದಲ ಇದಕ್ಕೆ ಈ ಭೋಜರಾಜ ಇನಿಕ್ಕನಗಲ ಕೊರೊಂದು ಬತ್ತಿನ ಈ ಪೊರ್ತುಡು ನಿನ್ನ ಕೈಯಾರ ಇನಿಕ್ಕನಗ ಧರ್ಮ ದಂಟಿಲಕ ಮಂತ ಸತ್ಯನ ಮೀರ್ಲಕ ಮಂತ ನಿಂಗೆ ಪಾತ್ರ ಪಂಡಿತ ಬಾಲೆ ಸರಿಯಾದ ಏನೊಂಡ ನಿಕ್ಕೆ ಏಪ ಧರ್ಮ ಸತ್ಯಗೂ ಬಿಲೆ ತತ್ತದು ಬೋಂಡ ಅಪ್ಪಗ ಈ ಭೋಜರಾಜ ಕೈ ತತ್ತದು ಪೋವೆ ಪನ್ಪಿನ ಪಾತಿರವು ಗೇನಗದೆ ತನು ಧರ್ಮ ತಟ್ಟಿ ಜನ ಬಾಲೆ ನಿನ್ನ ಕೈಯಾರೆ ಕಲ್ಲನ್ನು ತುಂಬುದು ಪಾಡಿ ಜನ ಬಾಲೆ ಮದುವೆದ ನೆವನಡು ಇನಿ ಕನಗ ಎಂಟ್ಲ ಜೀವಪ್ಪನೇ ಕೇಳ್ದು ಬಾಲೆ. ಶ್ರಾವಣಿ ಈ ಪೋರ್ತು ಕೊಂಚ ಸತ್ಯದ ಪಾತರಿ ಎಂಕ್ ಪನುಡು ಹೇತದಾಲತ್ ತೇಜೆಂಚ ಸೈತಿನಿಯ ಹೆಂಗ್ ಗೊತ್ತು ಜಪ್ಪಾಜಿ ತೇಜೆಂಚ ಸೈತಿನಿ ಗೊತ್ತು ಜಪ್ಪಾಜಿ ಗೊತ್ತುಂಡಿಯ ನಿಕ್ಕು ನಿಕ್ಕು ಗೊತ್ತುಂಡು ಊರ್ದ ಪ್ರಜೆಕಲ್ ಬಂದಿರು ತೇಜ ಸೈತಿನಿ ಎಂಚಂದು ಗೊತ್ತಿತ್ತು ನಾವು ಈರ್ನ ಮಗಳಿಗೆ ಮಾತ್ರ ಗೊತ್ತುಂಡು ಹಾಡಲೆ ನಾವು ಅಡೇಗೆ ಮುಚ್ಚಿದೀಯ ದಯಗೊಂಡ ನೀನಾಡ್ದಾಂಡಲ ಆಧಾರಾದಿಪ್ಪುವನ್ನು ಯೋಚನೆ ಈ ಪೊರ್ತುಗು ತನ್ನ ಮೆಕ್ಕೆ ಸೈತಿನಲ್ಲ ಮುಚ್ಚಿದೀನಿ ನಡು ಭಾರಿ ಪೊರ್ಲುಡಿತ್ತ ಕೇಂದ್ರ ಎನ್ನ ಮಗನ ಏರು ಕೇರ್ನಿಂದ ನಾನು ನಿನ್ನ ಬಾಯಲ್ಲ ಹೋಗ್ತಾರೆ ಇತ್ತೆ ಗೊತ್ತಂಡಿಯ ಆನಿದ ದಿನೊಟ್ಟು ಮದ್ವೆ ಯಾನ ಗುರುಮಠಡು ಜ್ಞಾನದ ಮದುವೆ ಬಂತು ಕೊರ್ಲೆಂದು ಬಣ್ಣಕ್ಕೆ ಯಾನು ತಿರಸ್ಕಾರ ಮಂತೆ ಹಿರಿಯಕ್ಕನ ಪಾತ್ರಲಕ್ಕನ ನಡುಪುಡು ಬಾಲೆಂದು ಬಣ್ಣಕ್ಕೆ ಬೋಡಾದು ಅವೇ ಪಗೆನ ದೀದೇನ ಕನಕ ಈ ಸ್ವಯಂವರದ ನಡುಟು ಎನ್ನ ಮೋನೆಗೆ ಮಚ್ಚಿ ಪೂಜಿಚನೆ ಆ ತೇಜ ಸೈತಿನಲ್ಲ ಪಣದ ಕುರಿತು ಈನ ಕನಕ ಎನ್ನ ಮರ್ಯಾದೆ ತೆತ್ತಿಚನೆ ಇದು ಒಂದು ವಿಷಯ ಕೊಡ್ತೇನೆ ಈ ಲೋಕನ ಬಿಡ್ದು ಪರಲೋಕ ಸಂದದೆ ಬಿಡು ಈತಿನ ಮಗನ ಕಲಿಯೊಣ್ಣ ಸ್ಥಿತಿ ಬಂತು ಶ್ರಾವಣಿ ಆಧಾರಾದಿಪ್ಪಲು ಪನ್ನೊಂದು ಎನ್ನೆಂದು ಬತ್ತನೆ ಈ ಭೋಜರಾಜಗ್ ಶ್ರಾವಣಿ ಮದುವೆ ದಾ ಪ್ರಜೆಗಳು ಒಂಜಿ ಪೊರ್ತುಲು ಭೋಜರಾಜಗ ಜಯವಾಡು ಪಂಡದ ಮಲ್ಲ ಕೈದೆತ್ತ ಆಶೀರ್ವಾದ ಮಂತೇರು ಕೇವಲ ನಿನ್ನ ಒಂಜಿ ಮದುಮೆಡೆ ಇನಿ ಕನಗಂದುವೆ ಪ್ರಜೆಕುಲು ಛೀ ತೂಂದು ಈ ಮರ್ಯಾದೆ ಕಲೆಂದ ಇದಕ್ಕೆ ಈ ಮುಂಡ ಸಂಡಲ ಬೋಡೆಯ ಛೇ. ಶ್ರಾವಣಿ ಏಜೆ ಮದುವೆ ಶ್ರಾವಣಿ ಧರ್ಮದಂಠ್ಯ ಸತ್ಯ ಮೀಡಿಯ ಶ್ರಾವಣಿ ಅಪ್ಪಾಜಿ ಒಡಿಪುದ ಕೃಷ್ಣನು ತೋವಡ ಬಂಡದ ಪಿದಳದ ಗಿರಿಧರಿ. ಎಂಚಿನ ಅವಸ್ಥೆ ಮಾಡಿದೆ ಅತ್ತ ಮಗಲೆ ಕೊಂಚ ಮದುವೆ ಪ್ರಾಯ ಬಾಯ್ದಿನಪ್ಪ ಓಲ ನಾನು ತೂದು ಮದುವೆ ಅಲ್ತು ಬಿಡ್ತೀನಿ ಒಂದು ದಾಲಂಜಿ ಏರು ಪೆಟ್ಟಿಡು ಕೆಂದಿಯರ ಆಗ ಕೊರ್ಪುಣು ಮಣದು ಓಲೆ ಬರೆದು ಕಳಪುರಿಯರು ಅವ ಇಂಜಿನ ಸುಯ್ಯವರ ಏ ಸುಯ್ಯವರ ಸ್ವಯಂವರ ಆ ಸ್ವಯಂವರ ಅದು ತನಿ ಓಲೆ ತುಯ್ನ ಮಾತ ಊರ್ದಾರ ಸುನಕುಲ ಬತ್ತೇರು ಕೆಲವು ಮಾತ ಬೈದ ಮರ್ಯಾರೆ ಸರ್ತಲ್ ಅಕದು ಉಂತೇರು ಅಗಲ ಮೈಟ್ಗ ಬಲ ಇಜ್ಜಿ ಬೊಕ್ಕಲ ಬೈದಿನಿ ಪೆಟ್ಟಿಗೆ ಪೆಟ್ಟಿ ಅಂಡ ಪೆಟ್ಟಿಡು ತೀರ್ಮಾನ ಎಂಚಿನ ಆಯ್ನಿ ಏರು ಪೆಟ್ಟಿಡ ಗೆಂದೇನ ಆಯಗ ಪೂತ ಮಲೆ ಬಾಡೋಡು ಮೂಳು ನಡತಿನ ಎಂಚಿನ ಮೂಳು ಪೋದು ಬಾಡ್ಲಿ ಏರೇಕ್ ಅಲ್ಲ ಬದುಕಡು ಗೊಬ್ಬಿನ ಆಗತಿ ಆ ಜಿತೇಂದ್ರ ಕೆಕ್ಕಲು ಬಾಡ್ಲತ ಅಪ್ಪ ನಾವು ಪೊಣ್ಣ ಮನಸ್ಸಿನ ಎಂಚಿನ ನಮ್ಮೂಡು ಬಲ್ಲೆ ಇಮ್ಮೆನ ಪರಿಸ್ಥಿತಿ ಗೊತ್ತುಲ್ಲ ಶ್ರಾವಣಿ ತಿಕ್ಕಿ ಚಲ್ ಬಂದು ಇಮ್ಯಾಗ ಮಂಡೆ ವೆಚ್ಚಗೆ ಮಂಡೆ ವೆಚ್ಚ ಆದಿತ್ಯ ಎಂಚಿನ ಮನೆತನ ದಯಿ ಇತ ಮೂಂಕು ಮುಟ್ಟ ಪರ್ಪುಣಿ ಓಳೋಳು ತಿರ್ಪುಣಿ ಪರಿಸ್ಥಿತಿ ತುಲೆಗೆ ಲೋಕುಡು ಪೊಣ್ಣುಲೆಗೆ ಬರಗಾಲನ ಪಕ್ಕ ಅಂಚ ಆಯವಂತೆ ಹುಷಾರ ಹೊಡತ್ತ ಮರ ಎನ್ನೊಟ್ಟು ಕಿತ್ತಿನ ಆಯ್ತಾ ಅಂಚೆ ಉಡುಪಿ ಒಂಜಿ ಬರಕೆ ಬಂಡಿನಿ ಎಂಗ್ಲೆ ಮುಟ್ಟ ಬಣ್ಣ ಮುಲ್ಪಣೆ ಕೃಷ್ಣ ಮಠ ಅಡೆಯವರ ಪೋದು ಬರ್ಕ ಅದು ಬಿದಡು ಮತ್ತಿನೇ ತೂಕವರ ಪೋದು ಬರ್ಪೆ ಒಕ್ಕಡ ಪೂಬೋಡಿ ಅಮ್ಮ ಪರಿಮಳದ ಪೂಬೋಡಿ ಪೂಬೋಡಿ ಅಮ್ಮ ಪರಿಮಳದ ಪೂಬೋಡಿ ಅಕ್ಕ ಪರಿಮಳದ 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 ಪೂಬೋಡಿ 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 ಅಮ್ಮ ಪರಿಮಳದ ಪೂಬೋಡಿ ಅಮ್ಮ ಪರಿಮಳದ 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 ಮಲ್ಲಿಗೆ ಸಂಪಿಗೆ ಜಾಜಿ ಸೇವಂತಿಗೆ ಮಲ್ಲಿಗೆ ಸಂಪಿಗೆ ಜಾಜಿ ಸೇವಂತಿಗೆ ಜಾಜಿ ಸೇವಂತಿಗೆ ಮಲ್ಲಿಗೆ ಸಂಪಿಗೆ ಮಲ್ಲಿಗೆ ಸಂಪಿಗೆ ಜಾಜಿ ಸೇವಂತಿಗೆ ಜಾಜಿ ಸೇವಂತಿಗೆ ಎಡ್ಡೆ ಗುಲಾಬಿ ಈ ಪಾರಿಜಾತ ಎಡ್ಡೆ ಗುಲಾಬಿ ಎಡ್ಡೆ ಗುಲಾಬಿ ಈ ಪಾರಿಜಾತ ಎಡ್ಡೆ ಗುಲಾಬಿ ಈ ಪಾರಿಜಾತ ಪೂಬೋಡಿ ಅಮ್ಮ ಪರಿಮಳದ ಪೂಬೋಡಿ ಅಕ್ಕ ಪರಿಮಳದ ಅರಳಿನ ಮಲ್ಲಿಗೆ ಒಂದು ಸಿರಿ ಸಂಪಿಗೆ ಅರಳಿನ ಮಲ್ಲಿಗೆ ಒಂದು ಸಿರಿ ಸಂಪಿಗೆ ಕೆದೈ ಪಿಂಗರ ಗಮ ಕಮಲ ಕೆದೈ ಪಿಂಗರ ಗಮ ಕಮಲ ಗಮ ಗಮ ಕೆದೈ ಪಿಂಗರ ಗಮ ಕಮಲ ಗಮ ಕಮಲ ಗಮ ಕಮಲ ಉಡಿಪೋದ ಕೃಷ್ಣಗೆ ತುಳಸಿದ ಮಾಲೆ ಉಡಿಪೋದ ಕೃಷ್ಣಗೆ ಉಡಿಪೋದ ಕೃಷ್ಣಗೆ ತುಳಸಿದ ಮಾಲೆ ತುಳಸಿದ ಮಾಲೆ ಮುಡಿ ಬರದರಿಗೆ ಈ ಪುತ್ತರಿ ಮುಡಿ ಬರದರಿಗೆ ಈ ಪುತ್ತರಿ ಈ ಪುತ್ತರಿ ಈ ಪುತ್ತರಿ ಪೂಗೋಡೆ ಅಮ್ಮ ಪರಿಮಳದ ಪೂಗೋಡೆ ಅಕ್ಕ ಪರಿಮಳದ ಪರಿಮಳದ ಓಕ್ಕ ಓಣ್ಣ ಬಲೆ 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 ಪೂಬೋಡೆ ಪೂಬೋಡೆ the ಮಲ್ಲಿಗೆ ಸಂಪಿಗೆ ಕಾಕಡ ಸೇವಂತಿಗೆ the ಬಾರಿ ಅಗ್ಗ ಉಂಡು ಬಾರಿ ಅಗ್ಗ ಉಂಡು ಇಡಗ ಬಲೆ ಆತ ಮಾತ್ರ ಆತ್ ಒಡಿಪುದ ದೇವರಿಗೆ ತುಳಸಿ ಮಾಲೆಲ ಉಂಡು ಇಡಬೆಲೆನ್ನ ಓ ನಾನೇನಲ್ಲ ಸುದ್ದಿ ಐಜಿ ಹಿರಿಗಳೇನು ಪರಿಚಯ ಐಜಿ ಅಂಚಿ ಮೋನೆ ಬಾಡುದು ಅಂತ ಅಂಚಿ ತಗಲೆ ಕಾಂಡು ಅಂದಪ್ಪ ಅಂತ ಇಂಚಿ ತಿರ್ಗಂಡ ನಂಗೆ ಒರ ತೂಲೆಗೆ ಮೇರ್ಲ ಅಂತ ಬರ್ತದೆ ಅದು ಪರಿಚಯ ಅದೇ ಓಲು ಅತ್ತು ಈ ಕಡೀರ್ದು ಕೊಡಿ ಮುಟ್ಟ ತೂಲೆಗೆ ಇತ್ತಲ ಪರಿಚಯ ಐಜಿ ಏಪನು ಏಪನು ಹಾ ಅಂಚ ತೂತೆಂದ they ಏನು ಸ್ವರ ತುಲೆಗೆ ನಾಡುಪತ್ಲೆ ತುಲೆ ಕಣಿಪನ್ಪೆ ಕೇಳಿ ಕಣಿಪನ್ಪೆ ಗೊತ್ತಾಂಡೆ ಕೈಟ್ ಒಂಜಿತ್ತಂಡ ತೈನು ಅಂದ್ ಅವೇನು ಬುಡ್ನಿ ಉದೇನು ಬತ್ತೊಂಡು ನಿಂದು ದಾಯಿ ಗೊತ್ತುಂಡಿ they ಎನ್ನ ಮಿತ್ತು ಏರೆಗಳ ನಂಬಿಕೆನೆ ಪೋತುಂಡಿ ನರವಾಣಿ ಎನ್ನ ಮಿತ್ತು ನಂಬಿಕೆ ಇಜ್ಜಿ ಪನ್ಪೆ ಯಾನ್ ಎಲ್ಲ ಮನ ಸಾಕ್ಷಾತ್ ಕಣಿಪನ್ನೊಂದಿತ್ತು ನಾಲು ಅಂಡ ಎನ್ನ ಮಿತ್ತು ನಂಬಿಕೆ ಉಂಡೆ ಪಲ್ಲೆ ಏರೆಗಳ ನಂಬಿಕೆ ಇಜ್ಜಿ ಯಾನ್ ಕೈತಲ ಬತ್ತಂಡ ಮಾರುದ್ದ ಬಲ್ಪೀರು ಐಕ ಬೋಡಾದು ಕಣಿಪನ್ಪನವೆನು ಬುಡ್ನಿ ಅಲ್ಲಿ ಉದೇನು ಪತ್ತೊಂಡು ನಿಂದು ಇತ್ತ ಪೂ ಪೂ ಮಾರೇರೆ ಪೋಪುನಿ ಯಾರು ಅವನ ಓಲು ಒಡಿಪುದ ಕೃಷ್ಣರು ತುಳಸಿ ಮಾಲೆಲ ಸಿದ್ಧಪಡಿಸದೆ ಅಂಚಾದು they ಇತ್ತ ಇರುಣ ಮಿನಿ ಪಾತಿರಂದು ಕುಲ್ಲುಣ ಮಿನಿ ಪೊಟ್ಟು ಕಡೆ ಸೌರನೆ ಗೊತ್ತಾಪು ಬೊಕ್ಕ ಅವು ಬಾಡುಜಿ ಐಕ್ ಬೋಡಾದು ಆಯ್ನಾತು ಬೇಗ ಒಡಿಪುಗಳ ಪೂಬೋಡಿ ಅಮ್ಮ ಪರಿಮಳದ ಪೂಬೋಡಿ ಪರಿಮಳದ ಒಡಿಪುದ ಕೃಷ್ಣನ ತೋದುಲ ಬನ್ನಗ ಮಡಿ ಬಲ್ಪುದ ಪೊಣ್ಣನ ತೂಯೇ ಮಡಿ ಬಲ್ಪುದ ಪೊಣ್ಣನ ತೂಯೇ ನಡು ನಡು ಬಳುಕುನ ಬಳುಕುನ ನಡು ಬಳುಕುನ ಸೊಂಟನು ನಿಜ ತುದುಲ ಸೊಂಟನು ನಿಜ ತುದುಲ ಅಡಿಬಿಡಿ ಅಡಿಬಿಡಿ ಆತು ಗೋಡಿ ಬಿಡಿ ಲೋಕಜ್ಜಿ ಮಾರೆ ಮುಗಿದಣ್ಣ ನಡು ಬಲುಕುನ ಸೊಂಟನು ನಿಜ ತುದುಲ ಅಡಿಬುಡಿ ಗಿರಿಧರೆ ಗಿರಿಧರೆ ಗಿರಿಧರ ಗಿರಿಧರೆ ಆ ಚಂಡ ಮಲ್ಲಿಗೆ ಹೇ ಚಂಡ ಮಲ್ಲಿಗೆ ಓ ಕೆಟ್ಟ ಸೊಪ್ಪಿಗೆ ಚಂಡ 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 ಮಲ್ಲಿಗೆ ಚಂಡ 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 ಮಲ್ಲಿಗೆ ಓ ಕೆಟ್ಟ ಸೊಪ್ಪಿಗೆ ಕೆಟ್ಟ ಸೊಪ್ಪಿಗೆ ಒಂದು ಕೇದೈ ಬಾರಿ ಪುಲ್ಗಿ ಒಂದು ಕೇದೈ ಬಾರಿ ಪುಲ್ಗಿ ಬಾರಿ ಪುಲ್ಗಿ ಗುಂಡು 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 ಮೋನೆ ಹೇ ಗುಂಡು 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 ಮೋನೆ ನಡಗೆದಾನೆ ಗುಂಡು ಮೋನೆ ನಡಗೆದಾನೆ ಓಡಿ ಪೋವ ಕುದುರದಾನೆ ಓಡಿ ಪೋವ ಕುದುರದಾನೆ ಗುಂಡು ಮೋನೆ ನಡಗೆದಾನೆ ಕುದುರದಾನೆ ಚಂದ ಮಲ್ಲಿಗೆ ಕೆಟ್ಟ ಸಪ್ಪಿಗೆ ಒಟ್ಟುಗೆದೈ ಬಾರಿ ಕೊಲ್ಲುಗೆ ಒಟ್ಟುಗೆದೈ ಬಾರಿ ಕೊಲ್ಲುಗೆ ಚಂದ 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 ಮಲ್ಲಿಗೆ ಯಾರು ಅಣ್ಣಯ್ಯಾಡ ನಂಗೆ ಕಾಣುವರು ತೂವರ್ ಸಿಕ್ಕಿದ್ದೀನಿ ಪುಣ್ಯ ಎಲ್ಲಮ್ಮ ದುವೋ ದುವೋ ಈ ನಾವಿನ ಬುಡ್ತು ಸರಿ ಯಾಲೆತ್ತ ಅವಿತ್ತ ಬುಡ್ನಿ ನಿಂದು ಒಂದು ಪಾಕ ಸಮಯ ಮಾರದೆ ಅಂದು ಈ ತೂವರ್ ಸಿಕ್ಕಂದೆ ದೂರ ಹೋದಿತ್ತಾಯಿ ಯಾನ್ ದೂರ ಪೋದಿಪ್ಪನ ಪಲ್ಲೆಗೆ ನಂಗಿನ ಪೂ ಅಂದು ಪೂ ಬೋಡೆ ಪೂ ಒಡೆ ದೇವಸ್ಥಾನ ಬಿದ್ದಾನೆ ಅಂದಿಗೆ ಪೂ ಮಾರ ಬಿದ್ದಾನೆ ನಿಂದು ಆ ಪೂ ಮಾರ್ಲವೇ ಬುಕ ಬಗ ದುಮ್ಮನಿ ಕೈಟ್ ಕೋಲ್ ಬತ್ತಂದು ಅವೇನು ಬುಡ್ನೆ ಉನೇನು ಪತ್ತೊಂದು ಎಲ್ಲ ಮಣ್ಣು ಬುಡ್ನೆ ಅವು ಅಂದು ದಾದೆ ಮಲ್ಪುನ್ ಪಲ್ಲೆಗೆ ಎನ್ನ ಮಿತ್ತು ನಂಬಿಕೆನೆ ಪೋತುನುಂದು ಆ ವಾತಿ ಐಕ ಅವೇನು ಬುಡ್ತಿತ್ತೆ ಉಂದೇನಾ ಏರ್ಲ ನಂಬುಜೇರು ಆಡ್ ಬಂಜಿ ಇಂಜರೆ ಬೋಡದಿ ಕಸು ಮಲ್ಪುಣತ ಮಲ್ಲೆತ್ತವು ನಮ್ಮ ಬೆಂದು ತಿನ್ನ ದೇವರ ದಯ ಏಪಲಪ್ಪು ಏಪಲ ಮನುಷ್ಯ ಆದ ಬತ್ತಿನೇ ಕಂಡದು ತಿನ್ನಿಯರೆ ಬಲ್ಲಿ ಬೆಂದು ತಿನ್ನೋಡು ಐಕೆ ಏರ್ಲ ದೇವರ ದಯ ಒಪ್ಪುಡು ಇದಕ್ಕೆ ಪೂ ಬೋಡಿ ಇತ್ತೆ ಪೂವ ಎಂಕ ಚಕ್ಕೆ ಇನ್ನ ಪೂ ದಕ್ಕೆ ಇನ್ನ ಪೂ ದಕ್ಕೆ ದಕ್ಕಂಡ ಹಾಳಪುಜಿ ಪುರ್ಬ ಪಕ್ಷಿ ಎಂಕ ನಿನನ ಗೆತನು ನಾಶಯ ಈ ಬರ್ಬ ಪಂಡ ದಾಂಡ ನಿನನ ಮದಿಮೆಯ ಪೆಯ ಮದಿಮೆಯ ಪೆಯ ಹೇ ಪುರ್ಬ ಪಕ್ಷಿ ಎಂಕ ನಿನನ ಗೆತನು ನಾಶಯ ಹೇ ಪುರ್ಬ ಪಕ್ಷಿ ಎಂಕ ನಿನನ ಗೆತನು ನಾಶಯ ಈ ಬರ್ಬ ಪಂಡ ದಾಂಡ ನಿನನ ಮದಿಮೆಯ ಪೆಯ ಈ ಬರ್ಬ ಪಂಡ ದಾಂಡ ನಿನನ ಮದಿಮೆಯ ಪೆಯ ಯಾನ್ ಮದಿಮೆಯ ಪೆಯ ಯಾನ್ ಮದಿಮೆಯ ಪೆಯ ಮುಲ್ಪ ಬ್ಯಾರ ಬರ್ಜನಿಕ್ಕ ಸತ್ಯಗೇನಿಯ ಮುಲ್ಪ ಬ್ಯಾರ ಬರ್ಜನಿಕ್ಕ ಸತ್ಯಗೇನಿಯ ಯಾನ್ ಗತ್ತು ಗತ್ತು ಗುರುವೇ ಕೊರಿಯ ಕೊರಿಯ ಗತ್ತು ಗತ್ತು ಗುರುವೆ ಪಡವು ಯಾನ್ ಮದಿಮೆಯ ಪೆಯ ಯಾನ್ ಮದಿಮೆಯ ಪೆಯ ಯಾನ್ ಓಡೆ ಯಾನ್ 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 ಓಡೆ ಅವಳು ಅಭಿವೃದ್ಧಿ ತಿಳಿದಾದ ಪೋರೆ ನಿಕ್ಕಾಪುನ ಎಂಕ ಎಂಕಾಪುನ ಓ ಬೊಣ್ಣೆ ಪಾಕ ಸಮಯ ಎಂಕ ತಿಕ್ಕಂದೆ ಓಡು ತಿಕ್ಕುವ ಎದುರ್ದು ತಿಕ್ಕುವ ಪಂಡ ಯಾನ್ ಖಾತೆ ಕುಳ್ದಿತ್ತೆ ನೆಕ್ಕ ಬಂದ್ಕೊಂಡು ದೇವರ ದಯ ಅಂದ್ ಆಣಿದ ದಿನ ಎಂಕು ತುವರ ದಿಕ್ಕಿಯತ ಆಣಿ ಏನಿನಡೆ ಯಾನ್ ಪೂರ್ವ ವಿಷಯನ ಪರಡು ತಿತ್ತೆ ಅಂಡ ಸಂದರ್ಭ ಸರಿಗಟ್ಟು ಕೂಡುದು ಬತ್ತಜಿ ದಪಣ ಎನ್ನುಟ್ಟು ಆಜನ ಇತ್ತಿರತ ಅಣ್ಣ ಇನ್ಯಾಲ ತಿಕ್ಕಿಯತ ಓಡೋ ನಾ ಯಾನ್ ಎಂಚಿನ ತಿನ್ನ ನೇರ ನರಮಣಿ ಸೀದಾ ಪಾತೇರ್ನೆ ಮನಸ್ಸು ನೊಂಜಿದ್ದಿ ಒಂದು ಬಿದೇಂಜಿ ಪಾತೇರ್ನ ಕ್ರಮ ಇಜ್ಜಿ ಒಂದು ನಿಕ್ಕ ಮದುವೆ ಮೀನಿ ಆತನ ಇನ್ನ ಕಣ್ಣು ಪುಡನುಂಡೆ ಹಾಗೆ ಕಾರ್ ತುಲೆ ಹಾಗೆ ಕೈ ತುಲೆ ಕೆಕ್ಕಿಲ್ ತುಲೆ ಗೊತ್ತಾಪುಂಡೆ ಕರೆಮಣಿಜಿಂದ ಇಜ್ಜಿ ಅವುತೆ ಬಣೇರ ಪೂಜವು ತುಂಬದೊಂಜಿ ಕಾಲಘಟ್ಟತ್ತಿನ ದೂರೋಡು ಪೊಣ್ಣು ಬಣ್ಣಗಣೆ ಗೊತ್ತಾಪಡು ಅಲೆಗೆ ಮದುವೆ ಆತಿನಂದು ಈ ತುದ್ದದ ಕರೆಮಣಿ ಪೂರ ಬಾಡೊಂದು ಬರ್ಪಲ್ ಅವು ಪೊಣ್ಣುಲೆಗೆ ಒಂಜಿ ಲಕ್ಷಣ ವಾಯಿನ ಒಂಜಿ ಸೊತ್ತು ಅಂಡ ಇತ್ತದ ಕಾಲಘಟ್ಟ ಬದಲಾತಿನ ಮಾರೇದಿ ಇತ್ತ ಮತ್ತ ಕರೆಮಣಿ ಬಾಡುವೇರು ಇತ್ತಿತ್ತು ಸಪ್ರದ ಗೊತ್ತಾಪುಜಿ ಐಕ್ ಸಂಶಯ ಇದೆ ಹೇಗೆ ಐಕ್ ಬಾಯಿ ಬಿಡ್ತೀನಿ ನಾನು ಕೇಳಿ ಇತ್ತ ನಿಕ್ಕ ಮದುವೆ ಆತ ಜತ ಎಂಕಲ ಮದುವೆ ಆತಜಿ ಅಂಡ ಜೀವನ ಒಂಜಿ ತೀರ್ಮಾನ ಮಲ್ತೊಂಡೆ ಮದುವೆನೇ ಬೊರ್ಚಿ ಬಂದ್ಕೊಂಡು ಕ್ರಮ ಇತ್ತೇನೆ ಆಂಡ ನಿನ್ನ ತುಯಿನ ಹಿಡಿದು ಬೊಕ್ಕ ಆಂಡ ನಿನ್ನಂಚಿನ ಹೊಣ್ಣನೆ ಆವಡು ಬಂದೊಂಜಿ ಮನಸ್ಸಿತ್ತೇನೆ ಈ ಗಲಿಗೆಡೆ ತಿಕ್ಕ್ಯತ ನಿನ್ನ ಅಭಿಪ್ರಾಯ ನಾನು ಕೇಳಂದುಲ್ಲೆ ಯಾನು ನಿಕ್ಕ ಮೆಚ್ಚುಗೆ ಪಡೆಯಿನ ಆನು ಯಾನು ಮದುವೆ ಅಂಡಿ ಬರುವಾಣ ಎನ್ನ ಅಭಿಪ್ರಾಯ ಕೇಳಂದಿಲ್ಲ ಯಾವುದು ಬರುವೆ ಇರೆನೋ Oh, ತೋಜುಂಡು ಅಂದ ದಾಯಪಲ್ಲಿಗೆ ಯಾರೈಕೋಸ್ಕರ ನಿನಗೆ ಆತಂದಿತ್ತೆ ಅಂದ ಅಂದಿ ಅಪ್ಪ ನಿಕ್ಕಲ ಮಿತ್ತ ಮನಸ್ಸಿತ್ತಿನ ಬೊಕ ಓ ಆನಿ ಕಲಿಪನ ನಿಪ್ಪುನಂಚಿತ್ತಿನ ಸಂದರ್ಭಡು ಕಂಬಳದ ಪಿತ್ತಲಡಿ ಏರಿಯಂಕ ತಿಕ್ಕೇರ ಅಂದಿ ಅಲ್ಪನೆ ಎಂಕಿರಿ ಅಂತೂದು ಮನಸ್ಸಾತಿಂಡಿ ಓ ದೇವರೇ ಅಂಡ ಯಾರೊಟ್ಟಿ ಪೊಣ್ಣು ಬಾಲತ್ತೆ ನಿಕ್ಕ ಆನಿ ನಿಕ್ಕ ಪಣಿಯರ ಸನ್ನಿ ಮಿರ್ತಿಲ್ಲ ಆನೆ ಬಂತು ನೀನು ಮದುವೆ ಆದ ಪತ್ತು ಪತ್ತೆರಡು ಜೋಕ್ಲ ತಂದ ಅವು ಅಂದಿ ಅಂಡ ದಾದ ಮಲ್ಪನ ಪಲ್ಲಿಗೆ ಇರ್ನೊಟ್ಟಿಗೆ ಏರಿತ್ತೇರು ಅವೇನೊಟ್ಟಿಗೆ ಆಯನ ಮಿತ್ರ ಪಣಿಯರ ಆಯ್ತು ಅರಣ್ಯ ಎದುರು ಯಾಣ ಇಂದನ್ ಮತ್ತ ಪ್ರಸ್ತಾಪ ಮಲ್ಪನ ಸರಿಯ ಪಲ್ಲಿಗೆ ಕಡೆಕ್ಲ ಎನ್ನ ಎದುರುಗಿ ತಿಕ್ಕೇತ ಐಕೆ ಬಣ್ಪುಣು ಯೋಗ ಅಂದ್ ಏರ್ನ ಹನ್ನೆಟ್ಟು ಎರೆ ಎರೆಗೆ ಬರೀತಿನ ಅವು ತಪ್ಪರೆ ಸಾಧ್ಯ ಇಜ್ಜಿ ಬಣ್ಪುಣು ನಮ್ಮನೆ ಒಂಜಿ ನಿದರ್ಶನ ದೇನ ಪಾತ್ರೆ ಕೇತಾನಗ ಬರಡು ಭೂಮಿಗೆ ಪನಿವರ್ಷ ಪೂರ್ಣಗ ಎಂಚ ಅನುಭವ ಆവുന്നുണ്ടത്തെ ಅಂಚನೆ ಅನುಭವ ಆവുന്നുണ്ട് ಅಂದ ಅವಳ ನಿಕ್ಕಿತೆ ನನ್ನ ಮದುವೆ ಮನಸ್ಸುಂಡು ಆಡ ಒಂಜಿ ಸಂಗತಿ ನಮ್ಮ ಮದುವೆ ಅಂಚೆಂಚ ಆರೆ ಬಲ್ಲಿ ನಂಗೆ ಕೇಳ್ನಕ್ಲು ಒಂಜಿ ತಮೇರು ಬಣದುಂಡು ಎಂಕ ಇಲ್ಲಡೆ ಎನ್ನ ಅಪ್ಪೆ ಉಳ್ಳ ಕಾತೊಂದುಂಡು ನಿಕ್ಕ ನಿನ್ನ ಇಲ್ಲಡೆ ಇಜ್ಜರ ಅಪ್ಪೆ ಮೆಚ್ಚುರು ಬೊಕ ಇರ್ಲೆ ಅಜ್ಜಿ ಉಲ್ಲೇರು ಅಜ್ಜುಲ್ಲೇರ ಹುಷಾರುಲ್ಲೇರತ ಹುಷಾರುಲ್ಲೇರಿ ಅಲ್ಲಜ್ಜಿ ಅರೆನ್ ಲೆತ್ತೊಂದು ಬಲ ಎಲ್ಲ ದೇವಸ್ಥಾನ ಬತ್ತಿದೆ ಅವಳು ಪಾತೆರೆ ಕತೆ ಮಲ್ಪಾಡು ನಮಕ್ ನಮಕ್ ಒಪ್ಪಿಗೆ ಉಂಡತ ತಡ ಮಲ್ಪುಂಡಾಗ ಎಲ್ಲ ದಿಕ್ಕ ಎಲ್ಲ ಮದಿಮೆದೈ ದಿನಗೆ ಶುಭರಾತ್ರಿ ದೈಗಳಿಗೆ ಮದಿಮೆದೈ ದಿನಗೆ ಶುಭರಾತ್ರಿ ದೈಗಳಿಗೆ ಮದಿಮಾಯಿ ಮದಿಮಾ ಪಂಜಾಬಿನ ನಡಿಗೆ ಮದಿಮೆದೈ ದಿನಗೆ ಶುಭರಾತ್ರಿ ದೈಗಳಿಗೆ ರಕ್ಕಸಿ ಮನುಷ್ಯತ್ವನು ಮುಗಿತದ ತಿಂತನಾಲಿ ಪಾಪ ಪುಣ್ಯ ಕರುಣ ನಿನ್ನ ಉಂಡೆಯ ದೇವರ ರೂಪ ಸಂಪತ್ತು ಕೊಡ್ತೀರಿ ಆಕರ್ಷಣೆ ದೇವಸ್ಥಾನದ ಎದುರು ನಿಂಡ ಎನ್ನ ತನನು ಬುಡ್ದು ತಗ್ಗದು ಬಗ್ಗದಿ ನಾನಾ ರೀತಿಯ ವಿನಂತಿ ಬಲ್ತೆ ಧಿಕ್ಕರಿಸಯ ಎಲ್ಲ ಆಣ್ಮೆಗೆ ಸವಾಲಾಡ್ರಿ ಪರಿಣಾಮ ನಿನ್ನ ಮಾನವನು ಗೊಬ್ಬೆ ಮಾನವನು ಗೊಬ್ಬೆ ಬಲತ್ಕಾರ ಬಲ್ತೆ ಮಾನ ಕೆಟ್ಟಿನಾಳಾಯೈ ಇದು ಈಯೇ ತಾದಿಡಿತ್ತಿನ ತಿಗಲಿನ ಕಲ್ಲಿನ ತಿಗಲಿಗೆ ಬೈತು ಮಾಡೋಣ ಕಾಡು ಐದು ಬೊಕ್ಕ ಈ ಬರ್ತಾರ ಜನ ಒಂಜೊಂಜಿ ತಪ್ಪು ಲೆಕ್ಕ ಕ್ಷಮೆ ಉಂಡೆಯ ಸ್ವಯಂವರದ ವ್ಯವಸ್ಥಾನ ನಿನ್ನ ಹೊರಡು ರಾಜಕುಮಾರನ ಮಾತ ಬರ್ತೀರಿ ಎಲ್ಲ ಮೆಕ್ಕಡೆ ಸೋತೆ ಜಗತ್ತದ ಇತಿಹಾಸಡೆ ಸೋತುನಾಗಿ ಮಾಲೆ ಬಾಡಿದ್ರೆ ಇಚ್ಚಿ ಹೆಂಗೆ ಮಾಲೆ ಬಾಡಿಯನ ಗೆಲ್ತನ ಎನ್ನ ಮೆಗ್ಗಿಪ್ಪಣಗೆ ಆಗ ಪಾಡೋಣ ಅನ್ನಿನ ಭೂತ ಮಾಲೆನೆ ಎಂಕ್ ಬಾಡಿಯ ದಾನೆ ಗೊತ್ತೇ ಜಿಂದ ಅರ್ಥ ಮಲ್ತೊಂಡೇನೆ ದಾಯಕ್ಕೋಸ್ಕರ ಇಂಕ ಭೂತ ಮಾಲೆ ಬಾಡಿಯ ಮೆಗ್ಗೆಗೆ ಭೂತ ಮಾಲೆ ಬಾಂಡ ಮದಿಮ್ಯಾದ ಬರ್ಪೈ ಅರಮನೆಗೆ ಆಣಿ ದೇವಸ್ಥಾನದಲ್ಲಿ ಇಂಕ ಆಯನಂಚಿನ ಅಪಮಾನಕ್ಕೂ ಪ್ರತಿಕಾರ ಮಲ್ಪದ ಬುಡುಬುಜಿ ತಣುಪುಣಂಚಿನ ದೂರ ದೃಷ್ಟಿಡಿ ಏನನೇ ಪೂತ ಮಾಲೆ ಬಾಡ್ದು ಮದಿಮೇಣ ನಿನ್ನ ಕೈಗೊಂಬೆದಲಕ್ಕೆ ನನ್ನ ನಲಿಪೋಲಿಂದ ಲೆಕ್ಕಾಚಾರ ಪಾಡ್ದಿಬ್ಬ ಸತ್ಯ ಭಗವಾನ್ ಶ್ರೀಕೃಷ್ಣ ದೇವರಿ ಭಗವದ್ಗೀತೆಯ ಒಂದು ಸಂದರ್ಭ ನಿಂಚವಂತೀರಿ ರಭಸಡು ಪರಿತದ ಬೋಪಣಂಚಿನ ನೀರಿಡಿ ಮೀನದ ಭಜ್ಜೆಯನ್ನು ನಾಡದ ಬತ್ತೊಲಿಗೆ ಅಪರೂಪಣ ಅಪರೂಪ ಅಂಚಿನ ಬೊಲ್ದು ಕಕ್ಕೆನಾಂಡಲ ತೂವಲಿಗೆ ಸಾಧ್ಯನೇ ಇಜ್ಜಿ ಪಣಪಣಂಚಿನ ಅರ್ತಿದ ಪೂಣಾಂಡಲ ತೂವಲಿಗೆ ಪೊಣ್ಣನ ಮನಸ್ಸಿನ ಅರ್ಥ ಮಂತ್ರ ಸಾಧ್ಯ ಇಜ್ಜಿ ಪಣಪಣನೆ ಭಗವಾನ್ ಶ್ರೀಕೃಷ್ಣ ದೇವರ ಮಂತ್ರ ಪಾತ್ರ ಸಾರ್ವಕಾಲಿಕ ಸತ್ಯ. ನಿನ್ನ ರೂಪ ಮಾತ್ರ ಪೊರುಳು, ನಿನ್ನ ಉಡಲಿ ಕಂದಡಿ ಕಂದಡಿದ ಹೃದಯ ನಿನ್ನ ನಿನ್ನ ಬದುಕಡಿ ಯಾರಂದು ಅನುಭವಿಸಿರೋನು ನನ್ನಲ್ಲ. ಇನಿ ಪ್ರಥಮ ರಾತ್ರಿ ನಿನ್ನ ಬದುಕಡೊಂದು ಕಡೇತ ರಾತ್ರಿ ಕಡೇತ ರಾತ್ರಿ ಏನಾನು ಈ ತೆರಿಯೊಂದರೆ ಇಂಚಾತ ಇಜ್ಜಿ ನಿಕ್ಕ ಕ್ಷಮೆ ಇಜ್ಜಿ ಕಂಡನೆ ಬಡಿದು ಬಂದ್ಬಡ ಸಂಬಂಧ ಎಪ್ಪಣ ಕರಿತೀನಿ ಆ ಕರುಣಿಗೆಲ್ಲ ಬಡಿದತ್ತಿ ನಿನ್ನ ಖಂಡನತ್ತಿ ಅನುಭವಿಸಲ್ಲ ಅನುಭವಿಸ. ಸಲ ಅರ್ಥ ಮಲ್ತಲು ಜಿತೇಂದ್ರ ದಾದಂದ್ರೆ ಈ ಬಾಳ್ಬೇಡಿ ಸುಡುಗಾಡೆ ತುಯನ ಈ ಬಾಳ್ಬೇಡಿ ಸುಡುಗಾಡು ತುಯನ ಸುಡುಗಾಡು ತುಯನ ವಿಧಿ ನಿನ್ನ ಪೋಲಗ ಮುಳ್ಳಾದ ಪೂಯನ ವಿಧಿ ನಿನ್ನ ಪೋಲಗ ಮುಳ್ಳಾದ ಪೋಯನ ಮನಸ್ಸದನೆ ಆಸೆ ಸಾರ ಮನಸ್ಸದನೆ ಆಸೆ ಸಾರ ಮಸನಗುಲ ಪೋಡು ಪೂರ ಮನಸ್ಸದನೆ ಆಸೆ ಸಾರ ಮಸನಗುಲ ಪೋಡು ಪೂರ ಬಸೆದಾಂತಿ ಭೂಮಿಗೆ ಭಾರ ನನ್ನ ನಿಕ್ಕ ಏನ ಈ ಬಾಳ್ಬೇಡಿ ಸುಡುಗಾಡು ತೂಯನ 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 ವಿಧಿನ ಮನವನ್ನು ಮೀರಿದ ಸಾಂಜನ ಮೋಜಿದಿನದ ಪಯಣ ವಿಧಿನ ಬರವನ್ನು ಮೀರಿದ ಸಾಂಜನ ಮೋಜಿದಿನದ ಪಯಣ ಜನನ ಒಂಜಿ ದಿನ ಮರಣ ಒಂಜಿ ದಿನ ಜನನ ಒಂಜಿ ದಿನ ಮರಣ ಒಂಜಿ ದಿನ ಇನಿ ಬಲ್ಪಿನ ಸುದಿನ ಜನನ ಒಂಜಿ ದಿನ ಮರಣ ಒಂಜಿ ದಿನ ಇನಿ ಪಲ್ಪಿನ ಸುದಿನ ಇನಿ ಪಲ್ಪಿನ ಸುದಿನ ಏರೆಗೋ ಭಾಷೆ ಏರೆಗೋ ಮದಿಮೆ ಏರೆಗೋ ಭಾಷೆ ಏರೆಗೋ ಮದಿಮೆ ನಮ್ಮನ ಜಾತಕನ ಏರೆಗೋ ಬಡವೋ ಏರೆಗೋ ನಮ್ಮೋ ಏರೆಗೋ ಬಡವು ಏರೆಗೋ ನಮ್ಮು ಆಸದ ಗೋಪುರನ ಆಸದ ಗೋಪುರನ ಏರಿನ ಪಣವು ಏರುಗು ಜಾತ್ರೆ ಏರಿನ ಪಣವು ಏರಿಗು ಬದುಕೇ ಮೋಜಿ ದಿನ ಬದುಕೇ ಮೋಜಿ ದಿನ ವಿಧಿನ ಬಲವನ್ನು ಮೀರಿದ ಸಾಧನ ಮೋಜಿ ದಿನದ ಪಯಣ ಜನನ ಒಂಜಿ ದಿನ ಮರಣ ಒಂಜಿ ದಿನ ಇನಿ ಬಂದಿನ ಸುದಿನ ಜನನ ಒಂಜಿ ದಿನ ಮರಣ ಒಂಜಿ ದಿನ ಇನಿ ಬಲ್ಪಿನ ಸುದಿನ ಏರಿಗೋ ಭಾಷೆ ಏರ್ನೊಟ್ಟುಗೋ ಮದಿಮೆ ಏರಿಗೋ ಬಡವು ಏರಿಗೋ ನುಪ್ಪು ಏರ್ನ ಬಡವು ಏರಿಗೋ ಜಾತ್ರೆ ಅಂಜಾಣ ಈ ಪೊಣ್ಣುಲೇನು ನಂಬೋಳಿ ಅಲ್ಲೋ ಕೊಡು ಎಂಕ ಅನ್ಯಾಯ ಮಲ್ತಲ್ಲ ಎಂಕ ಶ್ರಾವಣಿ ದ್ರೋಹ ಮಲ್ತ್ರಿಯಲ್ಲ ಎಂಕ ಭಾಷೆ ಗುರಿಯಲ್ಲ ಅಣ್ಣಗೆ ಪೂತ ಮಾಲೆ ಬಾಡಿ ಅವನು ಉಂಡ ಲೋಕ ಒಂಜಿ ಚೂರು ಸಮಾಧಾನ ಆವಡ್ನಾಂಡ ಒಂಜಿ ಬೊಟ್ಟು ಪರಿಯರ ಸುರುಮಾಲ್ತೆ ಪರಿಯರ ಸುರುಮಾಲ್ತೆ ನಡೆದಕ್ಕೆ ಪೂರ ಮರತ್ತೆ ನಾಂಡ ಪಣಿತ್ ಕಮ್ಮಿ ಅನ್ನೋದು ನೆನಪಾಪಂಡು ಇನಿ ಈ ಪ್ರಪಂಚ ಪೂರ ಹಾಳಾದ ಪೋಂಡು ಈ ಲೋಕಡು ನರಮಣಿ ಯಾರು ಸರಿ ಉಳ್ಳೇರು ಯಾರು ಸರಿ ಉಳ್ಳೇರು ಯಾರು ಸರಿ ಉಳ್ಳೇರು ಲೋಕಡು ಎನ್ನ ಇಂಚಿನ ಮಾರ್ಯ ತಾಯಿ ಮಾರ ಈ ನಮ್ಮನೆ ಬರ್ತಾಯಿ ದಾದ ನಿನ್ನ ಸಮಸ್ಯೆ ಇಂಜಿನ ನಿನ್ನ ಎಲ್ಲ ಸಮಸ್ಯೆ ನಿಕ್ಕೆ ತಾಳ ಗೊತ್ತಿಜ್ಜ ತುಳ ಶ್ರಾವಣಿ ಶ್ರಾವಣ ದ್ರೋಹ ಮಲ್ತಿಜಲ ಓ ಪುಣ್ಯಾತ್ಮ ಎನನ್ನೇ ದೇವರು ಎನನ್ನೇ ದೇವರು ಅಂದ ಮಾರೆ ಅಣ್ಣ ಮಾಲೆ ಬರ್ಜಾಲ ಅವನ ನಂಬೋಳಿಯ ಇಂದಾ ಶ್ರಾವಣಿ ಇದಕ್ಕೆ ಕೈ ಕೊರಿಯಲ್ಲ ಆತೆತ್ತ ಇನ್ನೇನು ಬುಡ್ದು ಪೋಯಲ್ಲ ಆತೆತ್ತ ಲೋಕುಡ್ದಾನೆ ಪೊಣ್ಣುಲೆಗ್ ಬರಗಲ್ಲ ಮನೆಗೆ ಪೊಣ್ಣುಲೆಗ ಮಕ್ಕ ಬೇತ ಪೊಣ್ಣು ಅಂತ ಮದುವೆ ಅಲ್ಲ ಎಂಕ್ ನಿಕ್ ಮರಲಿ ನಿಕ್ ಪರದು ಲೋಕ ಐತಿ ಮರ್ತು ನಿಕ್ಕಿച്ച ಬಡಿನ ಅರ್ಥ ಒಂದಿಚ್ಚಿ ಮದಿಮೆ ಏರ್ಲ ಹೆರಲಿ ವಾ ಪೊಣ್ಣಲೆಲ್ಲ ನಂಬರ್ಚಿ ವಾ ಪೊಣ್ಣಲೆಲ್ಲ ನಂಬರ್ಚಿ ಲೋಕಡು ಮದಿಮೆ ನಜ್ಜಾರಗಳ ಓ ಪುಣ್ಯಾತ್ಮ ಮಾತಾ ಸಮಸ್ಯೆಗೆಲ್ಲ ಫರ್ದು ಕುಳ್ಳು ಆಪುಣ ಮಾರಾಯ ಲೋಕ ದಾನೆ ಆತು ಗೊತ್ತಲ್ಲ ನಿಕ್ಕೆ ಈ ನಿನ್ನ ಜೀವನ ಹಾಳು ಮಂತನೊಂದುಲ್ಲ ನಿಕ್ಕೆ ಎಂಜಿನ ಮಂಡಲ ಅರ್ಥ ಒಂದಿಚ್ಚಿ ಗೊತ್ತ ನಿಕ್ಕೆ ಎಂಕ್ ದಾಲ ಪೊಡ್ಚಿ ನಾ ಈತೆ ಎನ್ನ ಇಲ್ಲಡೆ ಬಲ ಎನ್ನ ಇಲ್ಲಡೆ ಬಲ ನಿನ್ನ ಇಲ್ಲಡೆ ಗಂಗಾ ಸರ ಯಾನು ಕೊರ್ಪೆ ಬಲ ನಿಕ್ಕೆ ಇಲ್ಲಿ ಬರ್ಬೋದು ನಿಕ್ಕೆ ಎಲ್ಲ ಬರ್ಕ ಬಲ ಅವಸ್ಥೆ ಮಾಡಿದೆ ಬಾರಿ ಸಿತಾರಡುಲ್ಲ ದುಗ್ಗೊಕ್ಕ ಅಂದು ಒಂದೇ ಇಸೆ ಅಂದು ದಾದವನ್ನಾಗ ಭಾರಿ ಸಂತೋಷ ಭಾರಿ ಸಂತೋಷ ಎನ್ನ ರಡ್ಡು ಜೋಕ್ಲೆಗ್ ಯಾನು ಸೈಪಿಲೆಗ್ ತುಂಬ ತರಕಲೆ ದಾರಿ ಪಾದ ಸೈಯಡೊಂದು ಆಲೋಚನೆ ಮತ್ತೊಂದಿತ್ತೆ ಎಂಚನೆ ಈ ವಿಷಯ ಎಲ್ಲಿ ಎಲ್ಲಿ ಎನ್ನಿದು ಎನ್ನೆನ್ನಿದು ಭಾರಿ ಖುಷಿ ಅಂಡು ಭಾರಿ ಖುಷಿ ಗೌಜಿ ಗಮ್ಮತ್ತು ಭಾರಿ ಗೌಜಿಂದು ಮದಿಮೆ ಆಂಡ್ ಗೌಜಿಂದು ಬಣ್ಣಂದನ ದಾದ ಪನ್ಪರನ್ನ ಏತು ಸಾ ಏತು ಜನ ಏತು ಜನ ಎಂಕಲಕ್ಕಲು ನನ್ನ ಆನ ಇಲ್ಲ ಪೊನ್ನ ಇಲ್ಲದಕ್ಕಲು ನೆರೆಕೆರೆ ತಕ್ಕಲು ಅಕ್ಕಲು ಮುಕ್ಕಲು ಬಾದ ಮಾತೆಲ್ಲ ಸೇರ್ತೀನಿ ಭಾರಿ ಗೌಜಿಡು ಮದುವೆ ಮದುವೆ ಬಂಡ ವನಸ್ಸು ಭಾರಿ ಗೌಜಿದ ವನಸ್ಸು ಎತ್ತದ ಬಗ್ಗೆ ತೆನಸು ಇತ್ತುಂಡು ಹೋಲಿಗೆ ಜಿಲೇಬಿ ಲಾಡು ಅವು ಒಂಜಿ ಬೊಕ್ಕೊಂಜಿ ನಾನೊಂಜಿ ಬಣ್ಣದು ತಿಂದು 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 ಬಾರಿ ಬಂಜಾರ ತಿಂದೆ ಐತೆ ಎಂಕ್ ಬಾರಿ ಅಂಗಲಪ್ಪದ ಒಂಜಿ ವಸ್ತು ಬಂಡ ಅದು ಹೋಲಿಗೆ ಅಂಡ ಅನ್ನ ಹೋಲಿಗೆ ಬಂಡ ಇಂಕ್ ಬಾರಿ ಖುಷಿ ಅಂಚ I ಹೋಲಿಗೆ ಬರಸೊಂದು ಬತ್ತಿ ಬರಸೊಂದು ಬನ್ನಕ್ಕ ಒಂಜಿ ರಡ್ಡು ಪಾಡಿಯೇ ಕುಡ ರಡ್ಡು ಪಾಡು ಬಂಡೆ ಐಲ ಪಾಡಿಯೇ ಆನ ಕೈ ವೈತಿಗೆ ತೊಂದೆ ತೊಂಡೆ ತಿಂದೆ ತಿಂದು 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 ತಿಂದಿದ್ದು ಭಾರಿ ಖುಷಿ ಆನಂದು ಕುಡೊಂಜಿ ತುಂಡು ತಿನ್ಪೆ ಅಂತ ಆಲೋಚನೆ ಮಾಡ್ಕೊಂಡು ಪಕ್ಕ ಎಚ್ಚರಿಗೆ ಅಂಡು ಎಚ್ಚರಿಗೆ ಅಂಡು ಆತು ಕೊಡ್ತಾನಗೆ ಯಾನು ತಿಂತೀನಿ ಅಂತ ಆಲೋಚನೆ ಅಪ್ಪನಾಗ ಯಾನು ಚೈತ್ರ ಪಲೆ ಪಜೆತ್ತ ಒಂಜಿ ಮೂಲೆಯನ್ನೇ ಹೆಜ್ಜಿ ಆ ಜಾಗಡ್ ಪೂರ ಖಾಲಿ ಆತಂದು ಯಾನು ಹೋಲಿಗೆ ತಿಂತೀನಿ ಅಂತೀನಿ ಪಜೇನು ಅಲ್ಲೇ ನಿದ್ರೆ ನಿದ್ರೆಡ ನಿದ್ರೆ ಬೊಕ್ಕ ಎಂಚಿನ ಎನ್ನ ಆಸೆಯಲ್ಲಿ ಪೂರ ಕನತ ಗಂಟ ಅಪ್ಪನ ದಾದನ ನೆತ್ತ ಬಗ್ಗೆ ಆಲೋಚನೆ ಮತ್ತೊಂದು ಖುಷಿ ಇಟ್ಟು ಒಂಜಿ ಮೇಟು ಖುಷಿ ಒಂಜಿ ಮೇಟು ಬೇಜಾರು ಎನ್ನ ಜೋಕ್ಲಿಗೆ ಯಾಪ ಮದುವೆ ಆಪುಂಡ ಆಲೋಚನೆ ಒಂಜಿ ಮೇಟು ಅಲ್ಲ ಎಂದಿನ ಮಾತು ಎಣ್ಣೆ ಜೊತೆ ಖುಷಿ ಇನ್ನು ಖುಷಿ ಪೂರ ಕನೋಟೆ ಪೊಡುಂಡ ಪೊದು ಎನ್ನ ಜೋಕ್ಲಿಗೆ ಏರನ್ನ ಪೊದು ಕೊರ್ಪೇರು ಐಕಲ್ನ ಅವಸ್ಥೆಯಲ್ಲಿ ಮಾತ್ರ ತೂನುಂದಾಂಡ ಅಕಲ್ ಮಲ್ಪುನ ಅರೆಟ್ಟೆಲು ಪೂರ ತೂನುಂದಾಂಡ ಐನ್ ಯಾನ್ ಪಣದ ಬ್ರಜ್ ಅಪ್ಪೈನಲ್ಲಿ ಯಾನ್ ಪನಿಯಾರ ಆಪುಂಡ ಎನ್ನ ಜೋಕ್ಲೆನ ಅಂತ ಓಡೆ ಪೋತೆರ ಮಾರು ರಡ್ಡಲ ಇಜ್ಜ ಒಂಜಿ ಗಳಿಗೆ ಇತ್ತಂದ್ರೆ ಬೊಕೊಂಜಿ ಗಳಿಗೆ ಪೂಜೆರು ಓಡೆ ಪೋತಾರ ಮೇ ಓ ಜೋಕ್ಲೆ ಅಲ್ಲ ಊಟದ ಬರ್ತಾ ಪೇ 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 ಹಿರಿಯರಿಗೆ ನೆನಪು ಎಲ್ಲ ಅಮ್ಮಗ ಪೋತಿನೇ ಅತ್ತಿಗೆ ಪೋಣಗಲ್ಲಿ ಆಯ್ ಪೋದಾತು ನೆಂಕದಾರಗತ್ತು ಪೋಪಿ ಅಂದ ಖುಷಿ ಪೋಡಿ ಗಜ್ಜಿನ ಖುಷಿ ನನ್ನ ನನ್ನ ಖುಷಿಯ ನಾನೊಂಜ ಆಯಕ ಕಾತೊಂದುಲ್ಲೆ ಯಾಪ ಬರ್ಪ ಅಂದ ತಗೊಂದುಲ್ಲೆ ಎನ್ನ ಅಮ್ಮೆ ಕೊಡೆಗು ಕೊಡೆಗು ಬಲೆ ಪೊಯ್ಯಗ ಪೋತಿನ ಬೇರೆ ನಮಗ ತುದಕ್ಕೆ ತಂಗಿನ ಮಾರಾಡು ಯಾನು ಸೈಪಿನಕ್ಕೆ ತುಂಬ ನಿಕ್ಲ ರಡ್ಡು ತರೆ ಕಾರಿ ಬಾಡು ಏಸಾರ್ತಿ ಪಂಡೆ ಸೈಪುನ ಸುತ್ತಿ ಪಾತೆರಚಿ ಸೈಪುನ ಸುತ್ತಿ ಪಾತೆರಚಿಂದು ನನ್ನ ಮೀನಿ ಹೊರ ಸೈಪುನ ಸುತ್ತಿ ಪಾತೆರ್ಯಾರನ್ನ ಕೆರ್ಪೆ ಐದಾರು ಸೈಯಡಿಯಾ ಮಂಡ್ಯ ಸಮಾಜ ಇಲ್ಲೇ ಗುರುಕುಲು ನಮ್ಮ ತಪ್ಪು ಮಲ್ತೇನೆ ಗಿಡವಾಗಿ ಬಗ್ಗದ್ದು ಮರವಾಗಿ ಬಗ್ಗೀತೆ ಅತ್ತ ಬಕ್ಕ ಸುಳ್ಳಾತಾವು ಎಲ್ಲಿಡು ಬಗ್ಗದಿನ ಮಲ್ಲಡು ಬಗ್ಗುಡ ಬಗ್ಗುಂಡು ಅಪ್ಪೆ ದುಂಬು ಸರ್ತ ಇತ್ತೇರಿ ಇತ್ತ ಬಗ್ಗು ಕರ್ಮ ನಿನ್ನ ಅವು ಅಂಚತ್ತಮ್ಮ ಇಂದ ಜೋಕುಲು ಎಲ್ಲಿ ಎಪ್ಪುನಗನಕ್ಲೆ ಬುದ್ಧಿನೈತಿನ ಪನೋಡು ಪಂಡಿನ ಕೇಳಿಜರ ನೋತು ದಾನ್ಲ ಬುದ್ಧಿ ಬುದ್ಧಿ ಕಲ್ಪವಡು ತಾಯೇ ಮಲ್ಲಯ್ಯನ ಕಲ್ ಕೇನ್ವೇರ ಮಗ ಐಕ ಅನ್ಪು ನಾವು ಎಲ್ಲಿ ಪುನಗ ಹಾಕಿದಿನ ಮಲ್ಲ ಅನಗ ಊರ್ದಾಕ್ಲ ಹಾಕು ಊರ್ದಾಕ್ಲ ಹಾಕುವೇರು ಬಾರಿ ಖುಷಿ ಇರ್ನಾನ ಉನಾರೆಜ್ಜಿ ಅಂದಿ ಹೌದನಮೆ ಪಂಡ ಕುಲೊಂದು ಉನೇರೆಜ್ಜಿ ಜೆತೊಂದು ಉನೇರೆ ಜೆತೊಂದು ಅಟೇಕಿ ಚಮಚೋಡ್ ಕೊರ್ಪು ಹೌದನ ಕೈಕಾರ್ ಪೊಲಿಪಾರನ್ನ ತಪ್ಪ ಇರೇಗ ಇನಿರ್ದು ಬೊಕ್ಕ ಖುಷಿ ದಾನ ಖುಷಿ ಇರೇಗ ರಟ್ಟಿ ಎರ್ಮಲ್ ರಡ್ಡಿ ಎರ್ಮಲ್ ಒಂಜಿ ಬಡ್ಡೆ ಇದ್ರ ಮಂಡ್ಯ ಸಮಾಜ ಮರ್ಪುನಿ ಮಗ ಮರ್ಮಲಿ ಮರ್ಮಲ್ ಅಲ್ಲ ಮಗ ಇಲ್ಲ ರಡ್ಡಿ ಜನ ಬರ್ಬೇರು ಎಂಕ್ ಮರ್ಮಲ್ ಆವಡು ನಿಕ್ಲೆಗ ಮದುವೆ ಆವಡು ಎಂಚಿನ ಮರ್ಲು ಬಾತಿರ್ ಮೇಲೆ ಎಂಕುಲು ಪೊಣ್ಣು ನಾಡ್ರಿ ಇದ್ರ ಪಂಡನ ಪಂಡಿಜ ದಾಯೆ ದಾಯ ಪಂಡಿಜರು ಎಂಕ್ಲು ಎಂಕ್ಲೆ ನಾಡ್ದು ತೂತ ಎಂಕ್ ದಾಯ ನಾಡು ದಾಯ ಪಂಡಿಜರು ಮೇ ಈರೇನ್ ಪನ್ಪುನದೇ ಅದು ಈರೇನ್ ಪೊಣ್ಣು ನಾಡ್ರ ಕಡಪುಂಡ ಈರ್ನಾತೆ ಪ್ರಾಯದ ಬತ್ತೊಂಬತ್ತಾರ ಬಕ ತಾನೆ ಆತ್ರ ಮಲ್ಲೆ ಸಮಾಜ ಮೆಂಕ್ ಕುಸಿಯಲ್ಲಿ ಬಾತೇನಿ ಅಬೆ ಪೊಣ್ಣು ಎಂಕುಲೆ ತೂತ ಎಂಕು ತೂತರ ಮಗ ಇರೇಗ ಬಂಗಾರ ಬಲ್ಯತೆ ಇಲ್ಲಾಡ್ರೆ ನಿಲ್ಕೆ ಬೇಲೆ ಉಂಡತೆ ಆಕೆ ಎಂಕುಲೆ ತೂತ ತೂತರ ಮಗ ಅಂದ ಮಗ ನಿಕ್ಲು ತೂತರ ಅಂದು ನಿಕ್ಲೆಗೆ ಖುಷಿ ಆಡಿ ಎನ್ನ ಮರ್ಮಲ ಯಾರ ತೂವಚ್ಚಬೆ ಯಾರ ತೂಪ ಕೂಪಾಯ ತೋಡೇನ ತೋಡೇನ ತೋಡ ಬಗಿಯಾ ಬಗಿಯಾ ವಾ ಬಗಿಯಾ ಬೆ ಮೋಕೆಲ್ಲಿ ಭಾಗ್ಯ ದೇವರೆಡ್ಡೆ ಮಲ್ಪಡು ಎಂಚಿನ ಮಗ ಪುದಾರೆ ಇದು ಭಾಗ್ಯ ಇದು ಭಾಗ್ಯ ಭಾಗ್ಯ ಇದು ಭಾಗ್ಯ ಒಂದು ಬೆಣ್ಣಿ ಈ ಪರ್ಪುಣ ಒಂದು ಚೆನ್ನಿ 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 ಆತ ಅದೇ ಕಾರ್ ಬತ್ತೀರ್ ಮಗ ಪೊರ್ಲುಡೆ ಕಾರ್ ಬತ್ತೀರ್ ತಿಲೆಗೆ ಅಂದು ರಡ್ಡು ಮರ್ಮಲಾರ್ಲು ಬತ್ತೀರ್ ನಾ ಕಾರ್ ಬತ್ತೀರ್ ಅಂದ್ ಮಗ ಭಾರಿ ಎಂಟೆ ಜೋಕುಲ ಮೂಜಿ ವರ್ಷ ಕರಿಯಾಡ್ರಿ ಈರ್ ಕಾರ್ ಬತ್ತೋಡ ಹೌದೇ ಕೆಲವು ಲೋಕದ ಕ್ರಮ ಅಪ್ಪೆ ತುಲೆ ಒರಿಯಾಗ ಮದ್ವೆ ಅಂಡ I ಒಂಜಿ ವರ್ಷ ಓಲ್ಲ ಪೋಪುಜಿ ಏತ್ ಕತ್ತಲೆ ಅಂಡಲ ಏರ್ ಬಿನ್ನೇರ್ ಉಂತರ ಬಂಡಲ I ಇಲ್ಲಡಿಗೆ ಬರ್ಪೆ ಉಡೇಜಿ ವರ್ತಿ ಕಾತೊಂದುಲ್ಲ ಮೋಕೆ ಮೋಕೆ ಮೂಜಿ ವರ್ಷ ಕರಿಯಡಪ್ಪೆ ಓಲಾಂಡಲ ಉಂಟು ಇಲ್ಲಡೆ ಅರ್ಬಿ ಹೌದಾಯೇ ಪರಿಸ್ಥಿತಿ ಅಡೆ ಮುಟ್ಟ ಎತ್ತು ತುಪ್ಪುಂಡು ಆಯ್ತು ಬನ್ನಿಯಪ್ಪ ಒಂಜಿ ಪೊಣ್ಣನು ನಮ್ಮ ನನೊಂಜಿ ಇಲ್ಲಡೆ ಕೊರ್ಪ ಬುಕ್ಕೊಂಜಿ ಪೊಣ್ಣನು ನಮ್ಮ ಇಲ್ಲಡೆ ಕಣಪ್ಪ ನಮ್ಮ ಕಣತ್ತನ ಪೊಣ್ಣನು ಪೊರುಳುಡೆ ತುಂಡ ಈ ಪೊಣ್ಣುಲು ಅಲ್ಲ ಕುಸಿ ತುಪ್ಪ ಅಲ್ಲ ಲೆಕ್ಕ ಬತ್ತನಾಲೆಗೆ ಶಿಕ್ಷೆ ಕೊರ್ನ ಅಲ್ಲ ನಂಗೆ ಗೊತ್ತಿಜಂದ ಲೆಕ್ಕ ಕಣ ನೀರು ಪಾಡು ಅಲ್ಲ ಲೆಕ್ಕ ಒಂಜಿ ಅಪ್ಪೆಮ್ಮ ಗೊತ್ತಿಯೇ ಪೊಣ್ಣು ಮಗಲ್ ಇತ್ತಲಂದಂಡ ಎಂಕ್ಲಿಗೆ ಮಗೇಜ್ಜಿಂದ ಕಣ ನೀರು ಪೊರ್ನಿಜ್ಜಿ ಬತ್ತನ ಮರ್ಮೆ ಎಡ್ಡೆಂದಿನ ಅಂದಂಡ ಅಯನೇ ಮಗಿ ಬತ್ತಿನ ಮರ್ಮೆ ಎಡ್ಡೆಜ್ಜಿ ದಾಲ ಸುಖಜ್ಜಿ ಶಿಕ್ಷೆ ಕೊರ್ಪೆ ಪರ್ಪೆ ನಂಡ ಇತ್ತನ ಮಗಲ್ಲ ಸಾಹಿತ್ಯ ಲೆಕ್ಕ ಈ ಸರಿ ಬಗ್ಗಲ್ ನೀನಿಯ ಮಗ ಈ ಬಗ್ಗಲ್ ಸರಿ ಜೋಕುಲೆ ನಿಕುಲು ಪನ್ಪಿನ ಪಾತಿರಕ್ಕೆ ನಂಗೆ ಕರ್ತಾಪುನಮ್ಮ ದಯಬನ್ನಗ ಬತ್ತಿಂಚಿ ಪೊಣ್ಣನು ಪೊರ್ಲುಡು ತೂಲೆಪ್ಪೆ ಅಂದ್ ಕಲ್ಲು ದಕ್ಕು ನೆಂಕ್ ಆ ತಂದ ಜಾಪ್ತೆ ಬರಬಾದಪ್ಪು ಮಗ ಮಲ್ಲೆ ಉಂದವ ಇಂಕ್ ಇರೇಗ ರಡ್ಡ ಅಣ್ಣ ಜೋಕುಲತ ಪೊಣ್ಣುಳಿತ್ತಾನ ಇಜ್ಜಿ ಎನ್ನ ಜೋಕುಲಕ್ಕೆ ಇತ್ತೆಲ್ಲ ಯಾವ ಅಪ್ಪೆನ ಕಕ್ಕುಲಿನ ಎಲ್ಲ ಅಲ್ಲ ಮಗ ಇಂದು ನಮ್ಮೆ ಆ ದೇವರ ಮಾಲೆ ಉಡ್ಬೇಕನ ಮಾಲೆ ಬೇ ಮಾಲೆ ಕಣ ಕೊರು ಆಗಲ ಕೊರು ಅಂಚೆಂಚು ಮಲ್ಪ ಕಣೆ ಅತ್ತಿಯ ಮಾಲೆ ತಿಗಲೆ ಮತ್ತೊಂದು ಬರುತ್ತೆ ಮಾಲೆ ಬಾಡಿ ಮಾಲೆ ಪಾಡ್ಲೆ ಮಗ ಪಾಡ್ಲೆ ಓ ಅಪ್ಪೆ ಸುರುಕೇರು ಬರ್ರೆ ಈ ಪಾಡ್ ಅಯ್ಯ ಪಾಡ್ ಪಾಡ್ ಆರು ಬಗ್ಗುಜೀರು ಮಾಮಿ ನಮ್ಮೆ ಬಾಲೆ ಆಲು ಗುದ್ದೆ ತಮ್ಮೆ ಬಗ್ಗು ಬೇ ಇನಿ ಬಗ್ಗುಂಡ ಬುಕ್ಕ ಜೀವಮಾನ ಇಡೀ ಬಗ್ಗೊಂದೇ ಸೇಂದು ಮಗ ಲೆಕ್ಕದ ಬಾಡು ಬಾ ಬಾಡ್ ಈ ಬಾಡ್ ಈ ಬಾಡ್ ಅತ್ತತ್ತು ಕಾರಗ್ ಅತ್ತಿಗೆ ಈ ಬಾಡ್ ಪಾಡು ಮಗ ಓಡಿ ಈ ಸಾಹೇಬ ಈ ಬಾಡಿಯ ಎಂಗಿನ ನೀವು ಏಡಿನ ಗುಣ ಅಯ್ಯೋ ಬೇವ್ರೆ ದೇವ್ರೆ ದೇವ್ರೆ ಬಾರದಿರ ಕುಂತಲೆ ಅದೇ ಆತಿ ನಿಮ್ಗೆ ಹುಲ್ಲೊಂದು ಗೊಬ್ಬುಣ ಮದುವೆ ಬುಕ ಮದುವೆ ಅವೇರು ಎನ್ನ ಡುಬೇದಿ ಡುಬೇದಿ ಗುಡೇದಿ ಬೇ ಡುಬೇದಿ ಬೇ ಎನ್ನ ಕಂಡನಿ ಇಂದ ಮದುವೆ ಉಡ್ಚಿನ ಕೈ ಮುಗಿಪೆ ಅಲ್ಲ ಅಂದ ನಿನ್ನ ನಿಕ್ಕಿದ್ದ ಮಾಲೆ ಮಾಡಿ ಅಲ್ಲ ಒಂಜಿ ಕಳಿಗೆ ಬುಕ್ಕೊರಿ ನೊಟ್ಟು ಬಲಿಪ್ಪಾಲು ಒಡೆ ಬಾರಿ ಹೋದ್ ಬಾರೋಡ್ದು ಗೊತ್ತು ಎಂಚೆ ಸಂತೆ ಹೋಗಿ ನಾವು ಪೋದು ಬತ್ತಿ ನನ್ನ ಕೂಡ ಆಪಣ ಯಾರಾಗ್ಲ ಮದುವೆ ಇಜ್ಜಿ ಮಾತಾಡಲು ಉಂತಾಳೆ ಮದುವೆ ಉಂತಾಳೆ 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 ಅವಸ್ಥೆ ಇಂಚೆನೆ ಊರು ಓಲೆ ಮದುವೆ ನಡಪಾಡು ಮದುವೆ ದೊಂಪ ಹೋಪಿನಿ ಮದುವೆ ಉಂತಾಲೆ ಒಣ್ಣು ಸರಿ ಇಜ್ಜಿ ಒಣ್ಣು ಮಾತ್ರ ನಂಬೋಡ್ಚಿ ಉಂದುವೇ ರಾಗ ಮಂಡೆ വെച്ച ಆಯನ ಜೀವನದನೆ ಮಂಡೆ വെച്ച ಇಂಚೆನೆ ಕುಟುಂಬ ಊರ್ದ ಕನ್ನಡ ಹಾಕುಡೆ ಮೇ ಸರಿಯಾವಡ ಮೇಕ್ ಸತ್ಯ ಗೊತ್ತಾವಡು ಇಲ್ಲಿ ಮುಟ್ಟ ಎನ್ನ ಉಡಾಡು ಒಂಜಿ ಸತ್ಯ ಒಂದು ದೆಂಗಾದೀತ್ಯಾನ ಅಣ್ಣ ಮೇಕೊಂಜಿ ಫಲ ಇಲ್ಲಿ ಇತೇಂದ್ರೆ ಬಣದು ಬಾರೆಟ್ಟಿಂತಿನ ನರಮಣಿ ಸತ್ಯಾದಿಗೆ ಸ್ವಾಮಿಷ್ಠೆ ಪೂರ ಬಣದಿ ಬೇ ಎನ್ನುದೀನಿ ಆಯನ ಆತ್ಮಲ ಕಂದೋಡಿ ಜಾತಿ ಬೊಕ್ಕೋರಿಜ್ಜಿ ಆಯನ ಗುಣ ಇಂಚಿನ ಬಣದು ಎಲ್ಲಿರ್ದಿಂಚಿ ಆನು ತೂಯಿನೇ ಅಂಡ ಗುರುಮಾಟ ಟುಕ್ಕುಣಗ ಶ್ರಾವಣಿ ಮಂಕುಣಂಚಿ ತೊಂಜಿ ಪೊಣ್ಣನಿ ಮೇ ಮೋಕೆ ಮಲ್ತಿ ಅಲೆಗಲ ಮೇಲೆ ಮಿತ್ತು ಮೋಕೆ ಎತ್ತೀನಿ ಇನಿ ಎಲ್ಲೆಡಕ್ಲು ಮದ್ಮೆ ಆಗುನಟ್ಟು ಇತ್ತೇರು ಅಂಡ ಅಲ್ಲ ರೂಪೋಗು ಸೋತಿನ ಚಿತ್ರ ಮೇಲ ಪಲಯೆ ಅಲ್ಲ ಜೀವ ಬದುಕಡೆ ಗೊಪ್ಪಿಯೆ ಅಲ್ಲ ಶೀಲದ ಮಿತ್ತು ಕಣ್ಣು ಬಾಡಿ ಅಲ್ಲ ಮಾನಗೆತ್ತೆ ಅಂಚಿನ ಕಂದೋಡಿ ಜಾತಿ ನಿನ್ನ ಪಲಯೆ ಮರೆಯ ನುಡಿನಗೆ ಶೀಲ ಉಡಲಿಡ ಮಡಿಯೇ ಮಾಯಿದ ಕೊಂಡು ನುಡಿನಗೆ ಶೀಲ ಉಡಲಿಡ ಮಡಿಯ ಮಾಯಿದ ಕೊಂಡು ದೇವರೇ ನಡೆನ ತತ್ತದ ಬೋರಿ ಭೂಮಿಗೆ ಮಡಿತ ಶ್ರಾವಣಿ ನೆನ್ನದು ಹಾ ಅಯ್ಯೋ ದೇವರೆಯನ್ನ ಶ್ರಾವಣಿ ಬಾಳ್ವೆಗೆ ಅಯ್ಯೋ ದೇವರೆಯನ್ನ ಶ್ರಾವಣಿ ಬಾಳ್ವೆಗೆ ಮುಳ್ಳಾದ ಪೋಯಿ ಜಿತೇಂದ್ರೇ ಮುಳ್ಳಾದ ಪೋಯ ಜಿತೇಂದ್ರೇ ಪೊಲ್ಲುದ ಬದುಕಿಗೆ ಕೊಲ್ಲಿನ ದೀದಾಯೇ ಪೊಲ್ಲುದ ಬದುಕಿಗೆ ಕೊಲ್ಲಿನ ದೀದಾಯೇ ಕಲ್ಲಿದ ಪೇರಾದ ಪೋಯೇ ಕೊಲ್ಲುದ ಬದುಕಿಗೆ ಕೊಲ್ಲಿನ ದೀದಾಯೇ ಕಲ್ಲಿನ ಬೇರಾದ ಪೋಯೇ ಅವು ಸತ್ಯನಾ ಅದು ಒಂದು ಸತ್ಯನಾ ಒಮ್ಮೆಲ್ಲ ಜೀವನದ ಸತ್ಯ ದೇವರೇ ಓ ಸತ್ಯ ಇನ್ನು ಶ್ರವಣೆ ಪಂಡು ಎಟ್ಟೇನು ಅಲ್ಲ ಅಲ್ಲಿ ಎಟ್ಟೇನು ಅಲ್ಲ ಅಂದಂಡ ಎನ್ನಾಂಡಂಗ ಮಾಲೆ ಪಾಡ್ಪಾಲ ಅಂಚನ ಪುರುಸುಳ್ಳು ಅವನ ಇಂಕ ದ್ರೋಹ ಮಲ್ತನೆ ಎನ್ನ ಅಣ್ಣೇನ ಎನ್ನ ಅಣ್ಣೇ ಇಂಕ ದ್ರೋಹ ಮಲ್ಪೇನ ನಿಜ ಚೆನ್ನಣ್ಣನೇ ತತ್ತನ ಎನ್ನಣ್ಣನೇ ದ್ರೋಹಿ ಆಯ್ದ ಎನ್ನಣ್ಣೆ ರಕ್ಕತೆ ಒಕ್ಕರಣಗಳ ನೀನಂತೀವೇ ನಿನ್ನ ಸಾವು ಎನ್ನ ಕೈಟ್ಲುಂಡು ಒಕ್ಕರಣಗಳ ನಿನ್ನ ನೀನ ಈ ಇನ್ನ ಅಮಾಸೆರಡು ಮೂಳೆ ಎನ್ನ ಅಪ್ಪನ ಅವಸ್ಥೆ ತುಲ ಕನಕದ ಗಾಡಿ ಮಾತ್ರ ಕಾತನು ಇದು ಗುತ್ತೇವನು ಮಾರ ಕಾಲ ಕರ್ಮುಡು ಮಗಲ್ ಮಾತೆಲ್ಲ ಗೊಂಬೀಲು ಕಾಲ ಕರ್ಮುಡು ಮಗ ಮಾತೆಲ್ಲ ಗೊಂಬೀಲು ಲೀಲೆ ದೇವಿರಿ ಮಾತು ಇದು ನಿನ್ನಪ್ಪಿನ ಜಾಗಿಗೆ ಸೇರಿಳು ಶ್ರಾವಣಿ ನಿನ್ನಪ್ಪಿನ ಜಾಗಿಗೆ ಸೇರಿಳು ನಿನ್ನಪ್ಪಿನ ಜಾಗಿಗೆ ಸೇರಿಳು ಈಲ ಬುಳಿಪಡ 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 ಈಲ ಬುಳಿಪಡ ಬಂದು ದುಗ್ಗ ಆ ಆ ಆ ನರಮನಿ ಪಣ್ಣೊಂಜಿ ಬೊಂಬೆಲು ಮಗ ಸೂತ್ರಧಾರಿ ಮಿತ್ತು ಕುಲೊಂದು ಮಾತ್ರ ನಲಿಪವನುಲ್ಲೆ ಆಯ್ ನಲ್ತಿಲೆಕ್ಕ ನಮ್ಮ ಈ ಭೂಮಿ ಮಿತ್ತು ನಲಿಪೊಡು ಮಗ. ಹಿರಿಯರೊಂಜಿ ಗಾದೆ ಪಂತೆರಮ್ಮ, ಕೋಲು ಕಟ್ತನ ತುಂಡಾವು ನೀರು ಕಟ್ತನ ತುಂಡಾವ ಇಜ್ಜು ಮಗ. ಈ ಪಾತ್ರ ದಾಯ ಪಂಡ ತೆರಿವ ಒಂಜಿ ಅಪ್ಪೆನ ಬಂಜಿಡು ಬತ್ತಿನ ರಡ್ಡು ಜೋಕುಲನ ಮಗ ಒಂಜಿ ಕರ್ಲು ತುಂಡಾದ ಈ ಭೂಮಿಗೆ ಜನನಾಯರು. ಎಲ್ಲ ಪ್ರಾಯಡು ಅಪ್ಪೆನ ಕೈಪತ್ತೊಂದು ಅಮ್ಮ ಅಮ್ಮ ಅಂದು ನಲ್ತೊಂದು ತೆತ್ತೊಂದು ಆ ಅಪ್ಪೆನ ಬೆರಿಯ ರಡ್ಡು ಜೋಕುಲು ಪೋಯಿದ್ರಿ ಯಾರು. ಅವೇ ಜೋಕುಲು ಮಲ್ಲ ಒಂದು ಬಂದಾಗ ಇರುವೆರಲ ಪಗೆ ಮಾನಲು ಆಪುನಂಚಿನ ಆ ಕಾಲ ಕೂಡುದು ಬತ್ತಂದು ಐಕ್ಯ ಬರ್ಪಿನಿ ಕಾಲ ನಿಯಮ ಅಂದು ಮಗ. ಆ ವಿಧಿ ವಾಹನಮನ ಈ ಭೂಮಿನ ಮಿತ್ತು ನಮ್ಮನ್ನು ನಲಿಪವೇನ ಅಂಚೆ ಈ ಭೂಮಿ ಮಿತ್ತು ನಲಿಪವಡು. ಸತ್ಯ ವಿಷಯ ತೆರಿದಾನಗ ಕನ್ನಡ ಕಣ್ಣೀರಿ ಜತ್ತ ಮಗ ನಿಕ್ಕು ಒವು ಸತ್ಯ ಒವು ನಿತ್ಯ ಅಂದು ಪನಿಯರ ಸಾಧ್ಯ ಜಮ್ಮ. ಆಂಡ ನಾನು ಪಾತೆರ ಪನ್ಪೆ ಮಗ ನಿಕ್ಕು ನಿನ್ನ ಫಲೆ ಈ ಮೋಕೆ ಮಲ್ತಿನ ಪೊಣ್ಣನ ಮದುವೆ ಆಯೆ ಅತ್ತು ಅಲ್ಲಿನ ಹಾಳು ಮಲ್ತೆ ఆయన ಹಿಡಿದ ಬಕ್ಕ ಆ ಪೊಣ್ಣು ಆಗ ಸೇರ್ನ ಆಗ ಸೇರ್ನಂಚಿನ ಪೊಣ್ಣು ನಿಕ್ಕದಾನೆ ಅವಡು ಮಗ. ಫಲಯನ ಬೊಡೆದಿ ನಿಕ್ಕ ಅತ್ತಿಗೆ ಅತ್ತಿಗೆ ಬಂದ ಅಪ್ಪೆಗೆ ಸಮಾನ ಮಗ. ಇಂದ ಈ ಪಾತ್ರದ ದಾಯ ಬಂದ ಬನ್ನಗ ಆನಿದ ಕಾಲಡು ಶ್ರೀರಾಮಚಂದ್ರ ದೇವರ ಮೆಗ್ಗಿಯ ಲಕ್ಷ್ಮಣೇ ಪರ್ಪನಾರು ಅತ್ತಿಗೆ ಅಣ್ಣನ ಬಡಿದಿನ ಎಂಚ ತೂವಡು ಪನ್ಪ್ರೇನ್ ನಂಗೆ ಸಾದಿ ತೂಪಾದ ಕೊಡ್ತೇರು. ನಮ್ಮ ನರಮನೆ ಅದೇ ಆರು ತೂಪ ಏನಂಚಿನ ಸಾದಿ ನಮ್ಮ ನಮ್ಮ ಕೋಡು ಮಗ ಬಲೆ ಅಂಚಾದ ಪನ್ಪೆ. ನಿನ್ನ ಅಣ್ಣನ ಬುಡೆದಿ ನಿಕ್ಕ ಅತ್ತಿಗೆ ಬಂದ ಅಪ್ಪೆಗೆ ಸಮಾನ ಮಗ. ಅಲ್ಲಿನ ಅಪ್ಪನ ಜಾಗೃತಿ ಇಲ್ಲ ಅಪ್ಪನ ಜಾಗೃತಿ ಇದು ಪೂಜೆ ಮಲ್ಪು ಅಲ್ಲಿನ ಪೋ ಅಮ್ಮ ಕನ್ನಡಿ ಕಣ್ಣಲ್ಲಿ ಜಪ್ಪಡಾವಚಿ ಮಗ ಪೋ ಮಗ ಪೋ ಅಮ್ಮ ಪೋ ಅವ. ಕಣನೀರು ಪಾಡುವ ಕಣನೀರು ಪಾಡುಂದು ಪನಿಶೋ ಕೊಡುಲ ಶೀಲೆ ಪನಿಶೋ ಕೊಡುಲ ಶೀಲೆ ಆ ಮನೆ ಮಂಬು ದಾಂತಿನಿ ದುಂಬು ಮನೆ ಮಂಬು ದಾಂತಿನಿ ದುಂಬು ಮನೆ ಮಂಬು ದಾಂತಿನಿ ದುಂಬು ಪನಿ ಪಜ್ಜಿ ಒಂದು ಬಿದಡಿಯೇ. ಉಡಲಿಗೆ ಕಣಕಂತಿ ಬೇಡಲಾಯೇ ಕಣಕಂತಿ ಬೇಡಲ ಆಯೇ ಪನಿ ಪಂಚದಿ ಒಂದು ಪಿದಡಿ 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 ಆ ಆ ಛೇ, ಎಟ್ಟೆ ಪೊರ್ತುಗೆ ಬತ್ತೆ ಮಾರೆ ಮದುವೆ ಆಯ್ನ ಬಾರಿ ಖುಷಿಟಿತ್ತನಮ್ಮ ಆಯ್ತು ನಾನು ಕಾಣಸ್ತೀನಿ ಆಯ್ನೊಂಜಿ ಈಗಲ್ಲ ಕಟ್ಟ ಏ ತೂಪಿನಿ ತೂಪಿ ಮಂಗಲಕ್ಕ ಬಲಿ ಬರ್ಪಿನಿ ಮಗ ಬಲಿ ಬರ್ಪಲ ತುಳಸಿ ಬಲಿ ಬತ್ತಲಕ್ಕ ತುಳಸಿ ಅಟ್ಟೆ ಮಂಡೆ ಸರಿಜಿ ಗೊತ್ತುಂಡ ಬಾಕಿದ ಸರಿಜಿನ ಸರಿ ಮಾಡ್ಬಾರ ಮಂಡೆ ಸರಿಜಿ ತುಳಸಿ ಕತ್ತಿ ಬತ್ತೊಂದು ಪೋಯಿನ ಕತ್ತಿ ಬತ್ತಿ ಬಂದು ಮುಂತಾವಡೆ ಈಗ ಬರಬಡು ಸುತ್ತವಡೆ ಬಲಿ ಸುತ್ತವರಂದೆ ನಂಬರ ಪುಣೆ ತುಳಸಿ ಕಟ್ಟೆ ನಡುಟು ಬುಕ್ಕ ಗುಡ್ಡಪ್ಪ ಪೂಜಾರಿ ಮುರ್ತೆ ಪೋಯಿಲ್ಲ ಪೋಯಿನ ಕತ್ತಿ ಗುಡ್ಡಪ್ಪ ಪೂಜಾರಿ ಮಂಜದ ಅಂದ ಓಕೆ ನೀ ಇಂಬೆಂಜಿ ಈ ಆ ಸಮಯ ಉಲ್ಲ ಸತ್ಯದಾದನ್ ಪಂಡ್ರಬ್ದೆ ಅನಿಕೆ ಇಂಗಿನ ಇಂಜ ಮರಳು ಬಾತೇರು ನೀ ಅವು ಆಗ ಒಂಜಿ ಕುಟುಂಬದ ಇಲ್ಲದ ವಿಷಯ ಗೊತ್ತು ನನಗೆ ಪನ್ನಡ ದಾನೆ ಹಾಪುಡು ನೀ ಗೊತ್ತುಲ್ಲ ಮೆಕ್ಕಿಬಲ ವಿಷಯ ಇತ್ತೆ ಪತ್ತದ ಬಾಂಡ ದಾನೆ ಹಾಪುಡು ಮೆಕ್ಕಿಬಲ ಎಲ್ಲ ಕಂಟೆಂಡು ಬೇರು ಅವು ಗೊತ್ತು ನನಗೆ ದಾದ ಮಗ ವಿಜ್ಞಾನ ಫಲಾಡ ಫಲಾನ ಮಿಗ್ಗಡ ಬಂದ ಅಗಲ ರಡ್ಡು ಜನ ಕಂಟೈನರ್ ಹೆಚ್ಚಿ ಕಂಟೈನರ್ ನಿನ್ನ ಎಂಚಿ ಲಡೈ ಬರ್ತಾನೆ ಮಗ ಅದು ಸುಲಭ ಬಂದ್ರೆ ಆಪುಣೆ ಅಪ್ಪೆ ಅಂದ ಮಗ ಅಂದ ಮೆಕ್ಕೆ ಮೊಕ್ಕೆ ಮಂದಿರ ಪೊಣ್ಣು ఆయన ಫಲ ಬಲತ್ಕಾರ ಮಂದಿರ ಒಂದು ಫಲ ಆಪುಣೆ ವಿಷಯ ಗೊತ್ತ ನ್ಯಾಯ ಒಂಜಿ ಕತ್ತಿ ಬತ್ತ ಮಾರಾಡಿ ಇಂಚಿನ ಫಲಕ್ಕೆ ಬೆಚ್ಚಾಡು ಫಲ ಒಂಜಿ ಕತ್ತಿ ಬತ್ತ ಮಾರಾಡಿ ಎರಡು ಜನ ಕೊರನಾಡು ಅವ್ರು ಜಾಲ రెండు ಪುನಃ ಪೂರಾಡು ನೇ ಬಣ ಬಣ ಪಣ್ಪೆತ್ತ ಮೇಕ ಒಂಜಿ ಲಕ್ಷ ಒಂಜಿ ಸಾರ ಹೋಗಿರಲ್ಲ ಅಮ್ಮೆಂದಲೆ ಲೆಪ್ಪರೆ ಆಪುಣು ಏರಿಯಾ ಈಯಸ ಬರ್ಚಿ ಮಗ ಆಯ್ಸೆ ಬಿಡು ಬೇತೆ ಬಾತೀರ್ ಜೋಕ್ಲೆ ಎಂಚಿನ ನಾವುಡು ಮಗ ಎನ್ನೊಂಜಿ ಬಾರಿ ಮಲ್ಲ ಆಸೆ ಇತ್ತು ಎಂಜಿನ ಮದುವೆ ಕೂಡ ಮಂಡೆ ಮುಲಿತ ಮಾಡ್ದಲ್ಲ ಕಾತಂಡೆ ಐನ ಮರಲು ಬತ್ತು ನನವರಿಗೆ ಎಂಕ್ ಮದುವೆ ಆಗಿ ಅದು ಗೊತ್ತಾಪು ಎಂಕ್ ಎಂಕ್ ಆಸೆ ಬಂಡ ಎಂಚಿನ ಮಣ್ಣಾಗ ಯಾನ ಸೈಪಿನ ದುಂಬು ನಿಕ್ಕನ ತರೆಕ್ ಹರಿಬಾರೋಡು ಆಸೆ ಇತ್ತು ಮಗ ಎಂಕ್ ಓ ಅವು ಚೂರೆ ವ್ಯತ್ಯಾಸ ಎಂಚಿನಮ್ಮ ಮರಣಗುಲ ಮದುಮೆಗಳ ಚೂರೆ ವ್ಯತ್ಯಾಸ ಎಂಚ ಒಂಜಿ ಕಡೆ ಇಟ್ಟು ಅರಿ ಬಿರ್ಪುಣು ಒಂಜಿ ಕಡೆ ದಕ್ಕು ಆತು ಬಲೆ ಚಿನ್ನೋಡು ಅಯ್ಯ ಏ ಪಲ್ಲೆ ಗೊತ್ತು ಸೈಪುಣ ಸುದ್ದಿ ಬಾತೇರು ಏ ಪಲ್ಲೆ ಎಪ್ಪೆಂದು ಎಲ್ಲ ರಜೆ ಉಂಟು ಪೋದು ಕೇಂದ್ವಲೆ ಏಪ ಬರೋದು ಜೋಕ್ಲೆ ಐಕಾತ್ರ ತುಟ್ಲೂಡೊಂಜಿ ಮದುವೆ ಒಂಜಿ ಅದು ಪೋಯ್ತಿರ ಮಗ ಎಂಕೊಂಜಿ ಆಸೆ ಉಂಡು ಆಸೆ ಎಂಚಿನ ಗೊತ್ತುಂಡ ಪುಲ್ತಿಂದಾಗಿ ತಿಲ್ತಿಂದಾಗಿ ಪೂರ ಇರ್ಲನೆ ಪೂರ ಇರ್ಲನೇನ ಮದುವೆ ವಿಷಯ ಬಂದಾಗ ತೆರಿಗೆ ಬರ್ಪುಂಡು ನೆರೆಗೆ ಪೂರ ನೀ ಖಾನ ಆಡುದು ನಿಗೆ మీరు ಪಜೆಟ್ చేయిದ್ದೀನಿ ಹೋಲಿಗೆ ತಿನ್ಪುನ ಖಾನ ಕಟ್ಟದು ಅರ್ಧ ಪಜೆನ್ ತಿಂತೇರಿಗೆ ಮನದ ನೀ ಹೋಲಿಗೆದ ಮಿತ್ತು చేయిದ್ದೀನಿ ಖಾನಾನೇ ಕಟ್ಟದು ಮಧುಕರ ಹೋಲಿಗೆ ನುಂಗುದು ಅಜ್ಜ ಮದುವೆ ನಿಕ್ಲೆಗಾಂಡ್ಯ ಕೂಡ ಇಂಚಿನ ಆಸೆಯ ಆಸೆ ರಾಜಕ್ಕೆ ಮದುವೆ ಆಡೋದು ಅಲ್ಲೇ ನಿಕ್ಲೆ ಮದ್ವೆ ಮಲ್ಪೋಡು ಮದ್ವೆ ತಾನೆ ಬಂಜೋರ ಪಾಯಸ ತಿನ್ನೋಡು ಆಸೆ ಇತ್ತು ಮಗ ಆತೇನ ಈರೆಗೆ ಬೆಚ್ಚ ಬೆಚ್ಚ ಪಾಯಸದ ವ್ಯವಸ್ಥೆಗಳು ಎಂಕ? ಮುಳುಪುನ ಪಾತ್ರೋಳು ಪೂರ ಈರೆಡ್ದು ಮಲ್ಲನೆ ಉಪ್ಪು ಪಾಯಸ ಕೊಚ್ಚೊಂದು ಉಪ್ಪುನಗನೇ ಈರೆ ನಾಯ್ಕ ಚಾಪುಡು ಏತ ತಿಂದದ್ದು ಬಲೆ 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 ಈ ಜಿತೇಂದ್ರಕ್ಕೆ ಬತ್ತಿನ ಅಹಂಕಾರನೇ ಧರ್ಮನು ದಂಟಿದು ಅಧರ್ಮನೇ ಮಲ್ತಂದು ಬರುವುದಿಲ್ಲ ಪಜ್ಜೆ ಪಜ್ಜೆಗಳ ಅನ್ಯಾಯ ಅನಾಚಾರನೇ ಮಲ್ತಂದು ಬರುವುದಿಲ್ಲ ನಿಮಗೆ ತಕ್ಕ ಶಾಸ್ತಿ ಮಲ್ಕೊಡು ಎಂಚ ಎಂಚ Thank ಪಾತೆರೆ ಕಡರ್ದಿನ ಅಹಂಕಾರ ಹಿರಿಯಗಳ ಮಲ್ತಿನ ಪಾತಿನ ದಂಡ ನಡತಿ ದೈವ ದೇವರ ದಂಡ ನಡತಿ ನಿಮಗೆ ಬುದ್ಧಿ ಕಲ್ಪವಡು ಎಂಚ ನಿಮಗೆ ಕನ್ನಡ ತೋಜಿದ್ ಬರ್ಬೇಕು. ರಡ್ಡು ಮೂಜಿ ದಿನ ಅಂಡಿ ನಿದ್ರೆ ಮಲ್ಪಂದೆ ಒಣಸು ಮಲ್ಪರ ಪೋಣಗ ಬಟ್ಟಲ್ಡಿ ಅಮೇಧ್ಯ ತೋಜೊಂದುಂಡು. ಹಾಸಿಗೆಡೆ ಜೆತ್ತಂಡ ಅನುಭವ ಮುಳ್ಳುದ ರಾಶಿಡೆ ಜೆತ್ತಿನ ದಯಿಂಚ ಏರೋ ಈರ್ನ ಕುದರಡಿ ಈಡ್ದೆ ಇದ್ದೀರ ಖಂಡಿತ ನಿಜ. ಅವೇನ ಮಿತ್ತೆಂಗ ನಂಬಿಕೆ ಹೆಚ್ಚಿ ಪೂರ ಸುಳ್ಳು. ಯಥಾರ್ಥ ದಾದನ ಕೇಂದ್ರ ಎಂಕು ಒಂಜಿ ರೀತಿದ ಮಾನಸಿಕವಾದ ಉದ್ವಿಗ್ನತೆ ಅಂಚ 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 ಪೂರ ಅಂಚ ಆಪುಂಡು ಸಹಜ. ಅವು ಸರಿ ಆರೋಗ್ಯದ ಏರುಪೇರನ ಗಂಜ ಮತ ಆಪುಂಡು. ಪಿತ್ತದ ಉಪಶಮನಗಾಪುಣ ವ್ಯವಸ್ಥೆ ಎಲ್ಲ ಐಕೆ ಎಡ್ಡೆ ನಿದ್ರೆ ಅಲ್ತಂಡ ನಿದ್ರೆ ಎಡ್ಡೆ ನಿದ್ರೆ ನಿದ್ರೆ ಮಲ್ಪುಡು ಮಾತೆಕಲ ಪರಿಹಾರ ಒಣಸು ಮಲ್ತನ ಜೀರ್ಣವಡು ಜೆತ್ತಿ ಬೆಟ್ಟಿಗೆ ನಿದ್ರೆ ಬರಡು ಒಂದು ಆರೋಗ್ಯವಂತನ ಲಕ್ಷಣ. ಎಂಕ ಹೂವೆ ರಡ್ಡಿತ್ತ ಸಮಸ್ಯೆ ತುಕ ಇನ್ನಿತ ಪೊರ್ತು ಕಂತು ದಾಂಡಿ ಜೆತ್ತದ ನಿದ್ರೆ ಮಲ್ಪುವೆ ಎಲ್ಲ ಬಗ್ಗೆ ಯೋಚನೆ ಮಾಡು. ಸರಿ. ಜಿತೇಂದ್ರ ಯಾರು ಸಾಮಾನ್ಯ ದೈವತ್ತು ಯಾನೇ ಗುಳಿಗೆ ಧರ್ಮನು ದಂಡು ನಡತ್ತನ ಒಂಜಿ ಪಣ್ಣನ ಜೀವನಡು ಗೊಬ್ಬ್ಯನ ಆಹಾ ಕೊರವಂಜಿನ ಮೂಲಕವಾದ ನಿಕ್ಕು ಬುದ್ಧಿ ತಿರಿಪೇರೆ ಪ್ರಯತ್ನ ಬತ್ತಂದಾಂಡ ದಂಟದು ನಡತ್ತನ ದಾ ನಿಕ್ಕು ಕೇರಿದ ಅವಕಾಶ ಏನನ್ನು ನಮ್ಯಂದಾಂಡ ಈ ಮಲ್ತಿನ ಮಾತ ತಪ್ಪುಲ್ಲ ಮನ್ನಿಪುವೆ ಇಜ್ಜಿಂದಾಂಡ ದಾದಾ ಮಲ್ಪೆ ದೂರ. ಕರಡು ದೂದ ಮಲ್ಲ ಶಕುಲದ ಇದೇನು ದೂದ ಕರಡು ದೂದ ಮಲ್ಲ ಶಕುಲದ ಇದೇನು ದೂರ ಕರಟ ದೂರ ದೈವ ಗುಳಿಗ ಪೂಡಿಬಿನೆ ಪೂಡಿಬಿನೆ ಮತಿ ವಿಕಲ್ಪ ತೆಗೆತಾನೊಳಗಾದ ಮಲ್ಲಿನಿ ತಾನಾಯೇ ಮಲ್ಲಿನಿ ತಾನಾಯೇ ಗುಳಿಗನ ನಿನದೆ ಗುಳಿಗ ಓ ಗುಳಿಗ ಒಬ್ಬಲ್ಪ ತೋಟಲ ಗುಳಿಗ ಅಲ್ಪ ಗುಳಿಗ ಅಲ್ಪ ಗುಳಿಗ ಅಲ್ಪ ಗುಳಿಗ ಅಲ್ಪ ಗುಳಿಗ ಒಬ್ಬಲ್ಪ ತೋಟಲ ಗುಳಿಗ ಒಬ್ಬಲ್ಪ ತೋಟಲ ಗುಳಿಗ ಮಲ್ಲೆರು ಮತ ಮಲ್ಲೆರು ಮಲ್ಲೆರು ಮತ ಮಲ್ಲೆರು ಮಲ್ಲೆರು ಮತ ಮಲ್ಲೆರು ಮೂಲು ಯಾಮರಿಯ ಸರಿ ಹುಲ್ಲೆ ಮೂಲು ಯಾಮರಿಯ ಸರಿ ಹುಲ್ಲೆ ಮಲ್ಲೆರು ಮತ ಮಲ್ಲೆರು. ಗುಳಿಗ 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 ಯಾನೆ ಗುಳಿಗೆ ಯಾನೆ ಗುಳಿಗೆ. ಮುಲ್ ಪೂರ ಬರ್ಲಿ ಯಾನು ಒರಿಯೇ ಸರಿತೆ ನುಡಿಗೊರಡು ನುಡಿಗೊರಡು ಪಕ್ಕನೆ ಪೂರ ಬರ್ಲಿ ರೀ ಪೂರ ಬರ್ಲಿ ಆಯ ಮಲ್ಲ ಬರ್ಲಿ ಬೇತನೆ ಬುಲ್ಲುದೆ ಇದೆಲ್ಲ ಸಂಕಟ ಹೌದನೆ ಇದು ಕಾಪದಿತ್ತು ನಾನು ನಡು ಕಂಡೋಡು ಸಂಸಾರ ಗುಡಿಟ ಕುಲದಿನ ದೈವ ಗುಳಿಗ ಓ ಗುಣಯನ ಗುಳಿಗ ಗುಳಿಗೆ ಆನು ಗುಳಿಗೆ ಭೂತಾಯಿ ಭೂತಾಯಿ ಈ ಭೂತಾಯಿ ಭೂತ ಭೂತಾಯಿ ದಾದಾಟಿ ಗುಳಿಗೆ ಗುಳಿಗೆ ಬಂದ ನಲ್ತದಲ್ಲ ಎಂಕ್ಲ ಸಂಸಾರಗ ಗುಳಿಗೆ ಮುನಿಯನ ಗುಳಿಗ ಎಂಕ್ಲ ಸಂಸಾರ ಬೀದಿ ಪಾಲ ಒಂದುಂಡು. ಅಯ್ಯೋ ಇಜ್ಜಿ ಎನ್ನ ಕಂಡನ ಎಂಕ ಬೋಡು ಆರು ಸರಿ ಆವಡು the ನಿನ್ನ ಸನ್ನಿಧಾನಗಳೆತ್ತದು ಕನಪ್ಪೆ ಕರಿತಲ್ಲ ಕರಿತಲ್ಲ ಈ ಪುನರ್ಜನ್ಮ ಕೊರ್ನಂಜಲ ಪುಣ್ಯಾತ್ಮಜಿ ರಾತ್ರಿ ಜತ್ತಿ ಇತ್ತೆ ನೇನೆ ಒಂದು ಪರ್ವತ ಮತ್ತಿದೆ ಮಂಡಿಗೆ ಮೂರನ ಅನುಭವ ವಿಕಾರ ಸ್ವರೂಪ ಯಾನ ಗುಳಿಗೆ ಪಣ್ಪುಣಂಚಿ ಪಣ್ಪುಣಕ್ಕೆ ಎಂದಿವೆ ಬೊಕ್ಕ ದಾದಾನು ನಿಂಗೆ ಗೊತ್ತಿಚ್ಚಿ ಉಳಿಗನ ಕಟ್ಟಿದವನು ಹೋದ ಪ್ರಾರ್ಥನೆ ಬರ್ತದೆ ಈಡು ದೆತ್ತದಿದೆ ಪ್ರಸಾದಂಕಿ ಪಾಡ್ಯ ಅಂದಿ ಮಾತ ನೆನಪು ಬತ್ತೊಂದು ಯಾನ ತತ್ತೆಯ ಎನ್ನ ಬದುಕಿನ ತಪ್ಪು ಬಜ್ಜೆಡೆದಿಯೇ ಅವಿಟ್ಟಿಲ್ಲ ನಿನ್ನ ಬದುಕಿನ ಯಾನ ಗುಬ್ಬಿ ಈ ಪೊಣ್ಣು ಬಣಪಣೆ ತೆರೆಯದೆ ದ್ರೋಹ ಮಲ್ತೆ ನಿನ್ನ ಬದುಕಿನ ಹಾಳು ಮಲ್ತದ ಪರಮ ಪಾತಕಿಯಾನ ವಾ ಇಲ್ಲಲಿ ಪೊಣ್ಣು ಕಣನೀರು ಜಪಡ ಒಂದುಳ್ಳಲ ಆ ಇಲ್ಲಿಗೆ ವಾ ಕರುಣ ಕ್ಷೇಮಜ್ಜಿಗೆ ವಾ ಇಲ್ಲಲ ಪೊಂಜಲ ತೆಲ್ತಂದು ನೆಲ್ತಂದು ಉಳ್ಳೆರ ಅವು ನಂದನವನ ಪುಡಿಯ ಸ್ವರ್ಗ ಪುಡಿ ನಿನ್ನ ಬದುಕಿನ ಹಾಳು ಮಲ್ತೆ ಎಲ್ಲ ಕುಟುಂಬದ ನೆಮ್ಮದಿ ಹಾಳಾಡಿ ಎಲ್ಲ ಬೆಗ್ಗಿನ ಮಾನಸಿಕ ರೋಗಿ ಆದುಲ್ಲಿ ಎನ್ನದು ತಪ್ಪಾಡಿ ಎಂಕು ಕ್ಷಮೆ ಕೊರಲ ಶ್ರಾವಣಿ ಈರ್ ತಪ್ಪು ಮಂತಿನ ಅರತ್ತು ತಪ್ಪು ಮಂತಿನಿ ಯಾನಿಯೇ ಹಾ ಸರಿಯಾದ ನೆನಪು ಮಂತೊಲ್ಲೆ ಆನೆ ದೇವಸ್ಥಾನದ ಎದುರು ಯಾನಿರ್ನ ಕಣ್ಣುಗ ತುಯರ ದಿಕ್ಕೆ ಎನ್ನ ಪೊರ್ಲು ಪೊಲಿಕಿನ ತೂದೊಂಜಿ ಇರ್ನ ಉಡಲ್ಡು ಆಸೆ ಉಂಡಾಂಡು ಶ್ರಾವಣಿ ನಿನನೆ ಯಾನೆ ಮದುವೆ ಆಪೆ ಮದುವೆ ಆಪೆ ಬಂದ ಹಠ ಕಟ್ಟಿಯರು ಅಪ್ಪಗೇನೊಂಜಿ ಪಾತೆರೆ ಪಂಡೆ ಯಾನೊಂಜಿ ಅಣ್ಣನ ಮೋಕೆ ಮಲ್ತಂದುಲ್ಲೆ ಆಣ್ ಬೇತೆ ಏರ್ಲತ್ತಿ ಈರ್ನ ಮೆಗ್ಗೆ ಅಪ್ಪಗನೇ ಯಾನೆ ಪಾತೆರೆ ಪಂತುಂಡಾಂಡ ಈರ್ನ ಮೆಗ್ಗೆನೆ ಯಾನೆ ಮೋಕೆ ಮಲ್ತಂದುಲ್ಲೆ ಅರಡಿ ಯಾನೆ ಮದುವೆ ಆಪೆ ಬಂದ ಪಂತುಂಡಾಂಡ ಈರ್ ಇರ್ನ ಸಾದಿಗೆ ಪೋತ್ವರೆ ಯಾನೆ ಎನ್ನ ಸಾದಿಗೆ ಯಾನೆ ಪೋತ್ವೆ ಪ್ರಕರಣ ಇಡೆಮುಟ್ಟ ನಡಪರೆ ಸಾಧ್ಯ ಜನ್ ಉದ್ದಟತನ ಮಲ್ತೆ ಸುರುಕು ತಪ್ಪು ಮಲ್ತೀನಿ ಯಾನಿಗೆ ಯಾನು ಯಾನು ಈ ಬಗ್ಗೆ ಈ ಕೊರಗುರ್ಚಿ ದೇವಸ್ಥಾನದ ಎದುರು ನಿನ್ನ ಪಣ್ಣಗ ಮೆಗ್ಗನ ಪುದರ್ ಪಂಡ್ರಿ ಜೀಂದು ಪನ್ಪುನ ಒಂಜಿ ಕಾರಣ ಎದುರುದಿಯ ಈ ಪುದರ್ ಪಣೆರ ಆಪೂಜಿ ಎನ್ನ ಬದುಕಡ ಇಂಚಿನ ಮಾತ ದುರಂತ ನಾನು ಅನುಭವಿಸೋಡು ನಿತ್ತುನಾಡ ದೇವರನ್ನ ತರಟವೇನು ಬರೆದಿತ್ತಾರೆ ನಾನು ತಪ್ಪಾರೆ ಏರಿಗೆ ಸಾಧ್ಯ ಉಂಡು ನಿನ್ನ ಬಾಯಿ ಕಟ್ಟಿನಿ ದಾಯ ಬಂಡ ಆ ದೈವ ಮುನಿಂಡಿಯ ದೈವ ಮುನಿಂಡಿಯ ತಪ್ಪು ಮಲ್ತರಾಗಿ ಶಿಕ್ಷೆ ಉಪ್ಪು ತಿಂದ ನಾಯಿ ನೀರು ಪರೋಡೆ ಎನ್ನ ಬದುಕು ಒಲ್ಪ ತತ್ತಿನದು ಪಣ್ಪೆಕ್ಕೇನೆ ಗುರುಮಠ ವ್ಯಕ್ತಿನ ನಿರ್ಮಾಣಾಪುನ ಜಾಗವು ಅವು ದೇವಸ್ಥಾನಯ ವಿದ್ಯಾರ್ಜನ ಮಲ್ಪುಣಂಚನ ಕ್ಷೇತ್ರವು ದೇವಸ್ಥಾನ ದೇವಾಲಯಕ್ಕೆ ಸರಿ ಸಮಾನ. ಅವನು ಅಧ್ಯಾಪನ ಮಲ್ಪುಣ ಗುರು ಸಾಕ್ಷಾತ್ ತ್ರಿಮೂರ್ತಿಲ್ನ ಮೂಜಿ ಮೂರ್ತಿನ ಅಂಶನು ಪಡೆಯಿನಾರು. ಒಂದು ಸಂದರ್ಭ ಕೇಳಿನ ಪ್ರಶ್ನೆ ಸರಿಯಾದ ಪ್ರಶ್ನೆ ಕೇಳಿದೆ. ಅಪ್ಪೆ ಶ್ರೇಷ್ಠನ ಅಮ್ಮೆ ಶ್ರೇಷ್ಠನ? ಸಮರ್ಪಕನ ಉತ್ತರ ಬಂಡ ಅಮ್ಮೆಲ್ಲ ಶ್ರೇಷ್ಠ ಅಪ್ಪೆಲ್ಲ ಶ್ರೇಷ್ಠ ಅಂತ ಪನುಡಿತೇನೆ ನಾನು. ಅಹಂಕಾರಿಯಾದಿ ಅಮ್ಮೆನೇ ಶ್ರೇಷ್ಠ ಅಪ್ಪೆ ದಾಲತ್ತಂದು ಬಂಡೆ ಗುರುಕುಲ ಮೀತ ಮಿತ್ತ ಕೈಪಾಡ್ರೆ ಪೋಯೆ ಹರ ಮುನಿದರೆ ಗುರುಕಾವ ಗುರು ಮುನಿದರೆ ಹರ ಕಾವರೆ ಗುರು ದ್ರೋಹಿನ ಪಣ್ಪುಣ ಒಂಜಿ ಪುದರ ಪಡೆಂಡ ಆಗಿ ಕ್ಷೇಮ ಇಚ್ಛೆ. ಸಾಕ್ಷಾತ್ ಪರಮೇಶ್ವರ ದೇವರು ಮುನಿದು ಉಂತುಲ್ಲಲ್ಲ ಎದುರು ಗುರು ಪೋಂದಾನ ಪೋದು ಉಂತುಂದಾಣ ಶಾಂತ ಅವರಿಗೆ ಗುರಿ ಗುರು ಮುನಿಂದಾಂಡ ಆಯನ ಬದುಕದ ಗುರಿ ತಪ್ಪುಡು ಪಣ್ಪುಡಿಗೆ ಯಾನ ನಿದರ್ಶನ. ಗುರುಮಠದ ತಪ್ಪು ಮಲ್ತೇನೆ ಗುರುಕುಲಿಗೆ ಸವಾಲು ಪಾಡ್ದು ನೆತ್ತೆರ್ದ ಅಹಂಕಾರುಡು ಯಾನೆ ಶ್ರೇಷ್ಠದ ಪಣ್ಪುಣ ಆ ಹಮ್ಮು ಬಿಂಬುಡು ಗುರುಮಠತ್ತ ಕೈತಲಿತ್ತಿನ ನಾಡದೇವತೆ ನಾಡದ ಸಮಸ್ತರಿ ಆರಾಧನೆ ಮಲ್ಪುಣ ಜನ ಗುಳಿಗ ದೈವದ ಕಟ್ಟಿಡ್ಬೋದು ಕುಲ್ಯ ಯಾರು ಬರ್ತಾರ ಪಾಪತ್ತು ಎಲ್ಯಣ ಅಪ್ಪ ನಮ್ಮ ಇಡೀ ನಮ್ಮ ಸಂಸಾರ ಇಂಜಿನ ದುರಂತ ದೈವತ್ತನೆ ಕಾರಣ ಒಂದು ಐಕ್ಲ ನಮ್ಮ ತಾದೆ ನಡತದ ಪೋನಗ ಪಿಜಿಂದ ಸಾಲ್ಗೆ ನಮ್ಮ ಕಾರದೀಪ ಹೂವ ಒಂಜಿ ಎರಡು ಪಿಜಿನ ತುಚ್ಚುನು ತುಚ್ಚಿನ ಪಿಜಿನ ಹೂವು ನಮ್ಮ ನಾಡುಜ ಅಲ್ಪ ಇತ್ತಿನ ಪಿಜಿಂದ ಸಾಲಿನ ತನ್ನ ಕಾರ್ಡ್ ಇರುತ್ತದೆ ಅನಾವಶ್ಯಕವಾದ ಬಾಕಿದ ಪಿಜಿಲೆಲ್ಲ ನಮ್ಮ ಕೆರ್ಪ ಕುಟುಂಬದ ಅಂಚೇನೆ ಒರಿ ತಪ್ಪು ಮಲ್ತೇನೆ ನಾನು ತಪ್ಪು ಮಲ್ತನಾಗಿ ಮಾತ್ರ ಶಿಕ್ಷೆ ಇಡೀ ಕುಟುಂಬಗೈನ ಬಾಧೆ ತಪ್ಪನ್ನು ಪಡ್ಬಿಡಕ್ಕೆ ದೈವಾರಾಧಕ್ಕೆ ನಂಬಿಕೆ ಯಥಾರ್ಥಲ ಒಂದು ಹಿರಿತುಲ ಸಂತೋಷದ ನಂದನವನ ಆದಿಪುರಾಣ ಕಟಪಾಡಿದ ಅರಮನೆ ಇಡೀ ದುಃಖದ ಕಡಲು ಮುರ್ಕೊಂದುಂಡು ಊರು ನಾಳು ಅರಸು ಜಾನೆ ಮರಲೆ ಅದು ಪೋಯೆ ಎನ್ನ ಮೆಗ್ಗೆನ ತುಯ್ಯಲ ಮನೋರೋಗಿ ಆದುಲ್ಲೆ ಈ ಕಣನೀರಡೆ ಕೈ ದೆಕ್ಕೊಂದುಲ್ಲ ಒಟ್ಟು ನಮ್ಮ ಬದುಕಡೆ ತಪ್ಪು ಮಾಡ್ತೆ ನಮ್ಮ ಏರಿ ನಮ್ಮ ಬೇಲೆದಾದ ನಮ್ಮ ಇಡೆ ದಾಯೆ ಬತ್ತಂದು ಪಣ್ಬಿಡುತ್ತ ಬಗ್ಗೆ ಒಂಜಿ ಚೂರು ಯೋಚನೆ ಮಲ್ತಂದಾಡ ಉತ್ತರ ನಂಗೆ ತಿಕ್ಕುಡಿಯ ದಾದೆ ಒವ್ವೋ ಒಂಜಿ ಜನ್ಮಡು ಮಲ್ತಲಂಚಿನ ಪುಣ್ಯನ ಪಾಪನ ಪತೊಂದು ನಮ್ಮ ಈ ಭೂಮಿಗೆ ಬರ್ಪ ಅಪ್ಪೆನ ಬಂಜಿಡ್ದು ಗೋಡೆ ಭೂಮಿಗೆ ಬತ್ತ ಇನಿ ಉಲ್ಲ ಎಲ್ಲದ ಗೊತ್ತುಚ್ಚಿ ಯಾನು ಎನ್ನವು ಎಂಕೆ ಪಣಪುಣಂಚಿನ ಪಾತ್ರನೆ ಒರಿ ವ್ಯಕ್ತಿನ ಅಧಪತನಗೂ ಸಾಧ್ಯತೆ ಕಾರಣ ಅದು ಸತ್ಯ. ಅವು ಆಯ್ನ ನಮ್ಮ ಬದುಕು ನಮ್ಮ ಬದುಕಿನ ಆಯ್ನ ಅವ್ಯ ನಮ್ಮ ಸಂತೆಗೆ ಬತ್ತನ ವ್ಯಾಪಾರಿಲಿಯ ನಮ್ಮ ಮಾತ ಸಂತೆಗೆ ಬತ್ತನ ವ್ಯಾಪಾರಿಗೆ ದಾದ ಮೇಲೆ ನಂಗೆ ಬೋಡಾಪುರ ಸೊತ್ತು ತಂದು ಸಂತೆರ್ದು ಕೋವಡಿ ಅವಳು ಕುಲ್ಲೆರಿಚ್ ನಮ್ಮನ್ನು ಆ ಉದ್ದೇಶವಿದೆ ಕಡಪಡ್ದೇರ ಆ ಉದ್ದೇಶ ಮುಗೀತದೆ ನಮ್ಮ ಪಿತಾಡೋಡಿ ಹಿಂಗೆ ಬಾಲೆ ಉಂಡು ಹಿಂಗೆ ತಂಗಡಿ ಉಳ್ಳಲ್ಲ ಅಲ್ಲ ಮದಿಮಾಡು ಎನ್ನ ಇಲ್ಲ ಅರ್ಧಡು ಉಂತುದುನು ಇಂದೇನು ಮುಂದುವರಿಸೋಡು ಎನ್ನ ಕುಟುಂಬದ ತರವಾಡದ ಇಲ್ಲದ ಬ್ರಹ್ಮಕಲಶವಡು ಹೆಜ್ಜೆ ನಂಗೆ ಅಧಿಕಾರ ಇಜ್ಜಿ ಅಲ್ಪರ್ದು ಕಡಪು ನಾಣೆ ಈತ ಪೊರ್ತು ಬಿಟ್ಟ ಇಪ್ಪುಲ ಲೆಪ್ಪುಣ ಬಲ ನಮ್ಮ ರಂಗ ವೇದಿಕೆ ಪುನಃ ಕಲಾವಿದರ್ಲೆಕ್ಕ ಭಾಗವತರು ವಾ ಪೊರ್ತುಗು ವಾ ಸೂಚನೆ ಕೊರ್ಪೇರ ಐದು ಪಾಲನೆ ಮಲ್ಪಡಾಯಿನ ನಮ್ಮ ಧರ್ಮ ಕರ್ತವ್ಯ. ನಮ್ಮ ಬದುಕಡೆ ನಮ್ಮ ಮಲ್ಪಡಾಯಿನ ಬೇಲನ್ನು ಬಿಡಿದು ಅತಿರೇಕವು ಎತ್ತಂದಾಡ ತಾನೆ ಅప్పుడు ಪಂಪಿನ ನಿದರ್ಶನ. ಈ ಭೂಮಿದ ಬಗ್ಗೆ ಒಂಜಿ ಪಾತ್ರ ಪಂಪಿಕೇನು. ಇನಿ ನಮ್ಮ ಭೂಮಿ ನಮ್ಮ ಊರು ಇಂದು ಎಂಕು ಸೇರ್ನ ಆ ಪಂಡದ ಏರೆರಡ ಕಚ್ಚಾಟ ಮಲ್ತದ್ದು ವಿರೋಧ ಮಲ್ತದ್ದು ಬೊಕ್ಕರೆಡ ಮನಸ್ಸಿಗೆ ಘಾತಿನ ಕೊರ್ಪಡ ಕೆಲಸವನ್ನು ಮಲ್ತು. ಈ ಮಣ್ಣು ನಮ್ಮ ಅತ್ತಿಯ ಇನ್ನು ನಮ್ಮ ಅತ್ತಿ ನಮ್ಮ ಬಾಡಿಗೆದ ಜನಕ್ಕೂ ರಡ್ಡು ದಿನಕ್ಕೂ ಬತ್ತರಕ್ಕೂ ಬಿನ್ನರ್ ಲೆಕ್ಕ ಬತ್ತದ ಬಿನ್ನರಾದೇ ನಮ್ಮ ಮುರ್ತು ಕೋಡಾಯನಕು ಓವೆಲ್ಲ ಒರ್ತಿದು ಪೋಯರ್ಲಾಪಜಿ ಓವೆಲ್ಲ ಪತೊಂದು ಪೋಯರ್ಲಾಪಜಿ. ಈ ಮಣ್ಣು ಏತ್ತು ಸಾವಿರ ಕೋಟಿ ಜನಕ್ಕೂ ನೆಕ್ಕ ದುಂಬಿಡೆ ಬತ್ತದೇರಾ ಗೊತ್ತಿಚ್ಚಿ. ನನ ಏತ್ತು ಸಾವಿರ ಕೋಟಿ ಜನಕ್ಕೂ ಈ ಮಣ್ಣಿಗೆ ಬರ್ರೆ ಉಳ್ಳೇರ ಗೊತ್ತಿಚ್ಚಿ. ಈ ಮಣ್ಣು ஒரு ವ್ಯಕ್ತಿ ಮಲ್ತನತ್ತಿ ದೇವೇರು ಸೃಷ್ಟಿ ಮಲ್ತನ ಒಂದು ದೈವದ ಮಣ್ಣು. ಈ ಮಣ್ಣು ತಂದು ದೈವ ದೇವರ ಗುರು ಹಿರಿಯರ ಕಲೆಯನ್ನು ದಂತಿಂದಾಣ ಹಾಗೆ ಬದುಕಿಜ್ಜಿ ಹಾಗೆ ಬಾಳುವೆಜ್ಜಿ ಇದು ಸತ್ಯ. ಈ ಮಣ್ಣು ದೇವರ ಮಣ್ಣಿಗೆ ಉದಾಹರಣೆ ಕೊರ್ಪುದಾಣ ಭೂಮಿಡು ಆವ್ಯಾಧಿ ಪುಣಂಚಿನಂಚಿನ ನೀರ್ದ ಹೊಸ ಹೊರತೆ ಬೆಚ್ಚಗು ಆವ್ಯಾಧಿ ಆಕಾಶ ಹೋದು ಮೋಡಾಪು ಕಾಲ ಪಕ್ವಾನಗ ಮೋಡ ಬರ್ಸಾದ ಭೂಮಿಗೆ ಊರು ಭೂಮಿದ ನೀರು ಪೋದು ದುಮ್ಮು ದುಮ್ಮು ಪೋದು ಕಣಿக்கு ಪೋದು ತೋಡುಗೆ ಪೋದು ಸುಧ ಸೇರ್ದು ಕಡಲ್ನ ಸೇರು ದೈವ ದೇವರ ಅಂಚನೆ. ಈ ವಾ ದೇವರಿಗೆ ಕೈ ಮುಗ್ಗಿಲ ವಾ ದೈವಗೆ ಸೇವೆನ ಕೊರು ಅವು ಸಂದನೆ ಒರಿಯಾಗಿ ಜಗತ್ತಿನ ಸೃಷ್ಟಿ ಮಲ್ತದೆ ಪಾಲನೆ ಮಲ್ತದೆ ನಮ್ಮನೆ ಕೊಣದು ಪೋಪಡಂಚಿನ ಆ ದೇವರು. ಪತ್ರಂ ಪುಷ್ಪಂ ಚಲಂ ತೋಯಂ ಯಥಾಗಚ್ಚತಿ ಸಾಗರ. ಆ ನೀರು ಎಂಚ ಪೋದು ಕಡಲ ಸೇರ್ನ ನಮ್ಮ ವಾದೇವರಿಗೆ ಕೈ ಮುಗ್ಗಿಂಡಲ ಅವು ಸಂದನ ಉರಿಯೇ ದೇವರಿಗೆ. ಏಕಂ ಸತ್ವಿಪ್ರಹ ಬಹುಧಾ ವದಂತಿ ದೇವರು ಉರಿಯೇ ಆಗ ವಾಪುದರ್ನ ಕೊರಲಿ ದೈವದ ವಿಚಾರಣೆ ಪಣ್ಪುಂದಾಣ ಕೊಡಮಂದಾಯಿ ಪಂಜುರ್ಲಿ ಗುಳಿಗೆ ಲೆಕ್ಕೆಸಿರಿ ಕೊರಗಜ್ಜೆ ಕೋರ್ದಬ್ಬು ವಾ ದೈವನೇ ಫಣೆ ಶಕ್ತಿ ಉಂಜಿ ಶಕ್ತಿ ಉಂಜಿ ನಮ್ಮ ಭಕ್ತಿಗೆ ಸರಿಯಾದ ಶಕ್ತಿನ ಆ ದೈವಲ್ ಕೊರ್ಪ ದೈವವನ್ನು ಒರಿಯೇ ಅವು ಮಾತ ವಾ ದೈವಗೆ ಕೈ ಮುಗಿ ಅವು ಪೋದು ಸಂದನ ಅಡೇಗೆ ಒರಿಯಾಗೆ. ಕೆಲವು ಜನ ಐಕ್ಕೋಸ್ಕರ ನ್ಯಾಯ ಮಲ್ತನಗಳು ಎನ್ನ ದೈವ ಶ್ರೇಷ್ಠ, ಎನ್ನ ಕುಟುಂಬದ ದೈವನೇ ಶ್ರೇಷ್ಠ, ಯಾಣ ಆರಾಧನೆ ಮಲ್ಪಡ ದೈವನೇ ಶ್ರೇಷ್ಠ. ಹಾಂ ಮಾತ್ರ ಒಂಜೇ ನಮ್ಮ ಬುದ್ಧಿದ ಮಟ್ಟಡು ನಮ್ಮ ಐನು ವಿಭಾಗ ಮಲ್ತದೆ ವಿಭಜನೆ ಮಲ್ತ ತುಪ್ಪ ಸತ್ಯ ಓಡಿಗೆ ಕೈ ಮುಗ್ಗಿಲ್ಲ. ಮಣ್ಣುಡು ದೇವರೇನು ತುಯ್ನಕಲು, ಮರಟ್ಟು ದೇವರೇನು ತುಯ್ನಕಲು, ಕಲ್ಲಡು ದೇವರೇನು ತುಯ್ನಕಲು, ಬಾಯಿ ಬರಲ್ಲ ಪಶುಟ್ಟ ದೇವರೇನು ತುಯ್ನಕಲು, ವಿಷದಿಂಗಿನ ಸರ್ಪಡ ದೇವರೇನು ತುಯ್ನ ಸಂಸ್ಕೃತಿ ನಮ್ಮ ದೈವ ದೇವರನ್ನ ದಂಕ ಧ್ಯಾನ ಮೀರಿದವರೆ ಇಪ್ಪೊಂದು ಮೂರು ಖಂಡಂದಾಣ ಹಾಯ್ ಬದುಕುನ ಅರ್ಹತೆ ಕಳೆವಂದೆಂದು ಲೆಕ್ಕ. ಇಂಚಿನ ತಪ್ಪು ಮಲ್ತ ಈ ತಪ್ಪು ಪ್ರಾಯಶ್ಚಿತ್ತದಾದ ಗೊತ್ತಲ್ಲ. ನಾಡದೈವ ನಾಡದೈವ ಹಾಯನ ಸೇವೆಯನ್ನು ಮಲ್ತದೆ ಹಾಡ ಪಾಪದ ಈ ಒಂಜಿ ಅನ್ಯಾಯಗೂ ಪ್ರಾಯಶ್ಚಿತ್ತ ನಟ್ಟುನ ಒಂಜೇ ಸಾಧಿ ಮುಂಡ ಬೇತ ಉಳಚಿ ಮೆಗ್ಯ ನಿನ್ನ ಬದುಕಿನ ಹಾಳು ಮಲ್ಪರ ಕಾರಣ ಯಾಣ ಹಿಂಗೆ ಕ್ಷಮೆ ಕೊರಲ ಮೆಗ್ಯ. ಅಣ್ಣ ಕೈ ನೆಲಪತ್ತಿನಾರಿನಿ ಅಣ್ಣ ಕೈ ನೆಲ ಪತ್ತಿನಾರಿನಿ ಎನ್ನ ಪಾಲದ ದೇವತೆ ಜನ್ಮ ಜನ್ಮಡು ಈರಿಯತಿಯೇ ಪಾದ ಇರುಗುವೆ ಯಾನೇ ಅಣ್ಣ ಕೈಲಿ ಪತ್ತಿನಾರಿನಿ ಎನ್ನ ಪಾಲದ ದೇವತೆ ಆ. ಕಿನ್ಯ ಜೋಕ್ಲ ದಿಪ್ಪನಗನೆ ಪೆದನಪ್ಪೆನ ನಮ್ಮ ಕಳೆಗೊಂಡ ಒಂಜಿ ಕರ್ಲ ರಡ್ಡು ತುಂಡಾದ ಈ ಪ್ರಪಂಚದ ಬುಳುಪುನ ನಮ್ಮ ತುಯ್ಯ ಅಂಡ ಅಪ್ಪೆ ಪನಪುಲಂಚಿನ ದೇವತೆನ ಒರಿತೊನ್ನ ಯೋಗಲಂಕಿಜ್ಜಂಡು ಮಲ್ಲೆ ಒಂದು ಪೊಯ್ಲೆ ಕೊಲೆ ಎನ್ನ ಭವಿಷ್ಯದ ಬಗ್ಗೆನೇ ಚಿಂತನೆ ಮಲ್ತನೆ ಎತ್ತಂದೆ ನಿನ್ನಡ್ಡಿನ ಈ ಬಯಕ್ಕ ಜಣ್ಣ ಎನ್ನ ಮೆಗ್ಗಿ ಅಡ್ಡ ಅವಳೊಂದು ತೀರ್ಮಾನ ಮಲ್ತ ಆಲಿತ ತಿರುಟ್ಟು ಕಟ್ಟದ ಕಂಬಳಗ ಪೋಪುಲಂಚಿನ ಪುರ್ತುಡಣ್ಣ ಕೊರವಂಜಿ ಬತ್ತದೊಂಜಿ ಪಾತೆರ ಪಂಡಲು ನಿಗಲೆ ಗುಳಿಕನ ದೃಷ್ಟಿ ಉಂಡು ಗುಳಿಕನ ದೋಷ ಉಂಡು ಐನ ನಿವಾರಣೆ ಮಲ್ಪಲೆ ಕಟ್ಟ ಕಟ್ಟಲೆ ಕಲ್ಲು ಪಾಡ್ದು ನಂಬುಲೆ ಇಜ್ಜಿನಂಡು ನಿವಾರಣೆ ಯಾರು ಸಾಧ್ಯ ಇಚ್ಚಿಂದ ಪಣ್ಣೇನು ನೀನಡ ಪಣಪೆಯನ್ನು ಪಾರೊಂದು ಬತ್ತೇತನ ಪನಪನಂಚಿನ ಪೊರ್ತಿ ಎಂಕ ತಿಕ್ಕುಜೋ ಕೇನಂಚಿನ ತಾಳ್ಮೆ ನಿಕ್ಕಿತ್ತುಜೋ ಗೊತ್ತೆಜ್ಜಿ ನಮ್ಮ ಒಡೆಗ ಪೋಯೋ ಮರತದೆ ಅವೇನು ಬುಡಿಯೋ ಅವಿಡ ತಾತ್ರ ಈತ ಗಂಡಾಂತರ ನಂಗೆ ಬರೆಯರ ಸಾಧ್ಯ ಅಣ್ಣ ಎಂಚಿನ ಗೊತ್ತಿಜ್ಜಿ ಅಣ್ಣ ಮರಲೇನೆ ಆದಿತ್ತನಂಚಿನ ಯಾನೆ ಗುಳಿಗನ ಕಟ್ಟದಡೆಗೆ ಬರ್ಪುಣಂಚಿನ ಪೊರ್ತುಡಿ ಎಂಕ ದುಂಬು ತಾನೇ ಎಂಚಲ ಅಡತ ನೋಡುದು ಈತ ಮಾತ್ರ ಎಂಕ ಗೊತ್ತಾಂಡು ಅಣ್ಣ ತುಂಬುದಲಕ್ಕೆ ಇಚ್ಛೆ ಮಾಡಬಳವು ಸತ್ಯ ಅಣ್ಣ ಎನ್ನ ಅತ್ತಿಗೆ ನಿನ್ನ ಬುಡದಿ ಏನಿಡ್ದು ಬುಕ್ಕ ನಿಕ್ಕಲೆ ಎನ್ನ ಅಪ್ಪೆಮ್ಮೆ ನಿಕ್ಕಲೆ ಎನ್ನ ಜೀವನ ಏನನ್ನು ವಾ ಕಾರಣಗಳ ಬುಡಡೆ ಏನನ್ನು ವಾ ಕಾರಣಗಳ ಬುಡಡೆ ಅಣ್ಣ ಸಮುದ್ರ ಮತನಾನಗ ಸುರುಟು ವಿಷ ಬತ್ತನಿಗೆ ಅಮೃತ ಬತ್ತನಿಗೆ ನಮ್ಮ ಬದುಕಿನ ವಿಷನೇ ಅನುಭವಿಸೆ ಕಷ್ಟನೇ ಅನುಭವಿಸೆ. ನಾನು ಆ ದೈವನ ಆರಾಧನೆ ಮನ್ಪುಣ ಮೂಲಕ ಸುಖತ್ತ ಆ ಮೋನಿನ ತೂಪಣ ಅವಕಾಶ ನಮ್ಮ ಬದುಕಿನ ಕುರುವಿರ ಮನ್ಪುಣ ವಿಶ್ವಾಸ ಹೊಡೆದೀತ. ನಮ್ಮ ಏತು ದಿನ ಬದುಕು ಬಂದು ಗೊತ್ತುಜ್ಜಿ ಬದುಕಿನಾತ ದಿನ ದೈವಾರಾಧಕರಾದಿ ದೇವರ ಭಕ್ತರಾದಿ ಸತ್ಯ ಧರ್ಮ ನ್ಯಾಯ ನೀತಿ ಉದನ ಪ್ರತಿಪಾದನೆ ಬಂತಂದು ಈ ಸಮಾಜಡು ಆದರ್ಶ ವ್ಯಕ್ತಿಲಾದ ಬದುಕುನಂಚಿನ ವಿಚಾರನು ಎದುರು ಜೀವನದ ಈ ಸಂದರ್ಭಡು ನಿಕ್ಕೊಂಜಿ ಪ್ರಮುಖವಾದ ವಿಚಾರನು ತೆರಿಪಬೆ ಸರಿ ಒರಿ ಭಗ್ನ ಪ್ರೇಮಿನ ಬದುಕಡೆ ಬದಲಾವಣೆ ಎಂಚಾಪಣ ಪಣಪಣಕ್ಕೆ ಈ ಸಾಕ್ಷಿ ಆದಿಲ್ಲ. ಒಟ್ಟು ಒಟ್ಟು ನಮ್ಮ ಬದುಕಡು ಗೊಂದಲನ ಇಡಿಬಿಟ್ಟ ನಿಕ್ಕೆ ಪರಿಹಾರ ದತ್ತಾದಿಯಾನ ತೆರೆಯುವಂದೆ ನಮ್ಮ ನಾಡದೇವತೆ ಗುಳಿಗ ದೈವ ನಮ್ಮ ಹಿರಿಯಕಳು ದೇವಸ್ಥಾನ ದೈವಸ್ಥಾನ ಪೊಕ್ಕಡೆ ಕಟ್ಟದ ಕುರ್ತುಜೇರು ತಪ್ಪು ತಾದಿರಿ ಪೋವಡಿ ದೈವ ದೇವರನ್ನು ನಂಬುಲೆ ನಿಕ್ಕಲಿಗೆ ಶಕ್ತಿ ದಿಂಜವಣಂಚಿನ ಶಕ್ತಿ ಕೇಂದ್ರವು ಐನು ಮೀರ್ದು ಪೋಯರ್ದಾನ ನಿಕ್ಕಲ ಬದುಕಿನ ಏಳಿಗೆಜ್ಜಿ ಆರಾಧನೆ ಮಲ್ಪುಲೆ ಪಣಪುಣ ಆ ಕಾರಣ ಹಿರಿಯಕುಲ ಐನು ಮಾತ್ರ ನಂಗೆ ಕೂರ್ತೇನೆ ಐನು ಉರ್ತೊನ್ನೆ ಮಾತ್ರ ಅತ್ತಿ ನಮ್ಮ ಪೀಳಿಗೆಗೆ ನನದ ಬೊಕ್ಕದಕ್ಕಲಿಗೆ ಪೀಳಿಗೆಗೆ ಹಸ್ತಾಂತರ ಮಲ್ಪುಣ ಹೊಣೆಗಾರಿಕೆ ನಂಕುಂಡು. ಸತ್ಯ ಧಾರ್ಮಿಕ ಕ್ಷೇತ್ರಗೂ ಅಪಚಾರ ಅವಲಿಕ ಧರ್ಮ ಕ್ಷೇತ್ರಡು ಬಹು ಧರ್ಮ ಕಾರ್ಯ ಆಪಡ ಅವು ನಿತ್ಯ ನಿರಂತರ ಆಪಡಂಚಿನದ ಬಗ್ಗೆ ಜವಾಬ್ದಾರದ ಸ್ಥಾನಮಾನವನ್ನು ಪಡೆಯ ನಮ್ಮ ಏನು ಕರ್ತವ್ಯ ಅವು ನಮ್ಮ ಧರ್ಮ ಅಂದ್ಕೊಂಡ್ಬಣ ರೀತಿಯಲ್ಲಿ ಏಪ ಮಲ್ತದ ಗೋಪನ ಸಮಸ್ತ ಜನಕುಲಿಗೆ ಕ್ಷೇಮ ಆಪಡು ಲೋಕ ಸಮಸ್ತ ಸುಖಿನೋ ಭವಂತು ಅಂದ್ಕೊಂಡ್ಬಿಡ ವೆಟ್ಟಿ ಧರ್ಮ ಕಾರ್ಯ ಉಂಡ ಬೇತ ಒಯ್ಟಲ ನಂಕಿಚಿ ನಮ್ಮ ಈ ಮಣ್ಣಿಗೆ ಶಕ್ತಿ ಉಂಡಿಯಾ ಈ ಮಣ್ಣಿಗೆ ಶಕ್ತಿ ಉಂಡಿಯಾ ಪೊನ್ನೊರ್ತಿ ಮುಂಡಗು ದೀತನ ಕುಂಕುಮದ ಬೊಟ್ಟು ಸಿಂಧೂರದ ಗೌರವ ಎಂಚಿನ ಐನು ತೀರ್ಥಪತ್ರಂಚಿನ ವ್ಯವಸ್ಥೆಗೆ ನಮ ಏನಿರ್ಬೇಕ ಆದ್ಯತೆ ಕೊರ್ಕ ಪ್ರಾಧಾನ್ಯತೆ ಕೊರ್ಕ ಈ ಮಣ್ಣುಡಿ ದೈವನೇ ಸತ್ಯ ದೇವರೇ ಸತ್ಯ ಅಪಗ ಒಂದು ಕಾಲವು ಕಲಿಯುಗ ಕಲಿಯುಗವು ಸತ್ಯ ಕಲ್ಯುಗದ ಸತ್ಯ ದೈವನೇ ಸತ್ಯ ಕಲ್ಯುಗದ ಸತ್ಯಕ್ಕೇನು ಕಲ್ಯುಗದ ಸತ್ಯಕ್ಕೇನು ಕಲ್ಯುಗದ ಸತ್ಯಕ್ಕೇನು ಮರ್ಜಿ ಜೀವನ ಮೂಲ ಮಜ್ಜಿಯಾದಲ ಪೋ ಮರ್ಜಿ ಜೀವನ ಮೂಲ ಮಜ್ಜಿಯಾದಲ ಪೋ ಸಂಜೆ ನಮ್ಮನೆ ಒಕ್ಕಿ ನೋಟಿಗಳು ಕಲ್ಯುಗದ ಸತ್ಯಕ್ಕೇನು ಕಲ್ಯುಗದ ಸತ್ಯಕ್ಕೇನು ಕಲ್ಯುಗದ ಸತ್ಯ ಕಲ್ಯುಗದ ಸತ್ಯ ಉಡಲು ದೂಲಯಿಗೇನದಿಂಜಿ ಉಡರೆ ಅಲ್ಲುಲಿಕ್ಕು ಮಂದಿ ಉಡಲು ದೂಲಯಿಗೇನದಿಂಜಿ ತುಡರೆ ಅಲ್ಲುಲಿಕ್ಕು ಮಂದಿ ಕವಿದಿ ಮಾತು ಕೊಡನ ಐದು ಪತ್ತು ಭಗವತಿ ಓ ಭಾವರಿ ಮಂಗಲ ಜಯ ಜಯ ಶಂಕರಿಗೆ ಮಂಗಲ ಜಯ ಜಯ ಶಿವಕರಿಗೆ ಮಂಗಲ ಭಕ್ತರ ಪರಿಯುವ ಮಂಗಲ ಬೋಲಸಿ ಭಗವತಿ ಮಂಗಲ ಜಯ ಮಂಗಲ ಶುಭ ಮಂಗಲಂ ಮಂಗಲಂ ಮಹಾಗಣಪತಿ ಮಂಗಲಂ ಬಲೆ ಬಲೆ ಬಲೆ. ಬಲೆ ಬಲೆ ಮಾತಾಡ ಬಲೆ ಒಂದು ಸಾವಿರ. ಮತ್ತು ಅಹೋ ಸಸಿ ತುಳಸಿ ಭಗವತಿ ಅಮ್ಮನವರಯ್ಯ, ಸಸಿ ತುಳಸಿ ಭಗವತಿ ಅಮ್ಮನವರಯ್ಯ. ಸರ್ವಮಂಗಲ ಮಾಂಗಲ್ಯ ಶಿವ ಸರ್ವಾರ್ಥ ಸಾಧಿಕೆ ಶರಣ್ಯ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮಸ್ತುತೆ. ನಂಬಿಕೊಂಡು ಬಂದಂಥ ಭಕ್ತಕೋಟಿ ಸಂಪ್ರೀತಿಯಿಂದ ಕೊಟ್ಟಿರ್ತಕ್ಕಂಥ ಬೆಳಕಿನ ಸೇವೆ ಕಾಂಚನವೀಳ್ಯ ಶಿವಾರ್ಪಣಮಸ್ತು. ದೇವರಪ್ಪಣೆ. ದೇವತಾರಾಧನ ಯಕ್ಷಗಾನ ಕಲಾ ಸೇವಾರಾಧನ ಸರ್ವಮಂಗಳ ಪೂಜಾರಾಧನ ಸರ್ವವಿಘ್ನ ನಿವಾರಕ ಮಹಾಗಣಪತಿ ತ್ರಿಗುಣ ಸ್ವರೂಪಿಣಿ ಭಗವತಿ ಪ್ರಿಯತಾಂ ಇಷ್ಟಾರ್ಥ ಸಿದ್ಧಿ ದ್ವಾರ ಪುರಿಡೆ ಪಾಡ್ಲೆ ಬ್ರಹ್ಮಾರ್ಪಣ ಭವತು ಆರೋಗ್ಯ ಒಳ್ಳೆಯದಾಗಲಿ. ಇಷ್ಟಾರ್ಥ ಸಿದ್ಧಿ ದ್ವಾರ ಮನ ಸಂಕಲ್ಪ ಸಂಘಟನೆ ಜೊತೆ ಬೇವ ದೇವತಾರಾಧನ ಸರಹ ತೀರ್ಥ ಬರಲಿ ಅನುಗ್ರಹ ತೌರದ ಬಲೆ ಕೊಡಲಿ ದೇವತಾ ಸಮಿತ ಬೇತೆ ಬಲೆ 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 ಇಷ್ಟಾರ್ಥ ಸಿದ್ಧಿ ದ್ವಾರ ತೀರ್ಥ ಬರಲಿ. ಆಯುರ ಆರೋಗ್ಯ ಪ್ರಸಾದ ಸಿದ್ಧಿ ದ್ವಾರ ಬಲೆ ಮನ ಸಂಕಲ್ಪ ಸಿದ್ಧಿ ದ್ವಾರ ಅನುಗ್ರಹ ತೌರದೋ ಭವ ಅಧಿಷ್ಠಾನ ಪ್ರಣಶ್ಯಂತು ದುರಿತಾನ್ ಭಯಾನಿ ಚ ಶಾಂತಿರಸ್ತು ಶುಭಂ ಚಾಸ್ತು ಗೃಹ ಕುರುವಂತ ಮಂಗಲಂ ಇಷ್ಟಾರ್ಥ ಸಿದ್ಧಿ ದ್ವಾರ ಆಯುರಾರೋಗ್ಯ ಪ್ರಸಾದ ಸಿದ್ಧಿ ದ್ವಾರ ಮನಸ್ಸು ಆ ಮೇಳದ ಮಹಾಗಣಪತಿ ತ್ರಿಗುಣ ಸ್ವರೂಪಿಣಿಯಾಯಿತು ನಂಚಿನ ಭಗವತಿಯ ಪ್ರಾರ್ಥನೆ ಮತ್ತು ಕೊರ್ಪನ ಪ್ರಸಾದ ಬೆತನ್ನ ಪ್ರಸಾದ ಫಲಿತ ಬರಡಿ ನಿಗಳಿಗೆ ಮಾತಿರಲೇಟೆ ಇಷ್ಟಾರ್ಥ ಸಿದ್ಧಿದ್ವಾರ ಯಜಮಾನಸ್ಯ ಮನಸಂಕಲ್ಪ ಸಿದ್ಧಿರಸ್ತು ತಲೆ ಮನಸ್ಸು ಬೇನೆ ಮಾತು.